ಮಂಡಲಕ್ಕೆ ಪಾಂಡುರಂಗ ವಿಠಲ ಪರ ದೈವವೆಂದು ರಂಗುರಾವತಾರಿ ಹರಿಯ ಹಿಂಗರೀಗ ಎಲ್ಲರೂ ಒಡಲ ಜಟಿಯ ಮಾಡಿ ನುಡಿವನಾಳಗೆಯ ಪಿಡಿದೋ ಒಡಲ ಜಟಿಯ ಮಾಡಿ ನುಡಿವನಾಳಗೆಯ ಪಿಡಿದೋ ಬಿಡದೆ ಬಡಿದು ಚಾಪಾರೆ ಕುತ ಬಿಡದೆ ಧನ ಧನಾರೆಂದು ಬಡಿದು ಚಾಪಾರೆ ಕುತ ಗುರಾವತಾರೆ ರಂಗುರಾವತಾರಿ ಹರಿಯ ಹಿಂಗರಿಯ ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೇರೆ ತನ್ನ ಮಲ್ಲಿಗೆದಲಂಕಾರವು ತಿಳಿದಿರಿ ಸಂತೋಷನು ಪಡೆದೆ. ತನ್ನ ಮಲ್ಲಿಗೆ ನಲಗಾರೊಡು ತಿಳಿತೇನೆ ಸಂತೋಷನು ಪಡೆದೆ. ಸಂತೋಷನು ಪಡೆದೆ. ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ, ಮಲ್ಪುಲೆ ಆರತಿ ಪರಮೇಶ್ವರಿಗೆ, ದುರ್ಗಾ ಪರಮೇಶ್ವರಿಗೆ, ಬೆಳಗಡೆ ಆರತಿ ಕಟೀಲೇಶ್ವರಿಗೆ. ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೇರೆ. ಮಹಾದೇವಿ ಕಟೀಲೇಶ್ವರಿ ಸಿಂಗಾರೊಡು ಮೇರೆ. ಸಿಂಗಾರೊಡು ಮೇರೆದೆ. ಸುತ್ತಲ ಮಲ್ಲಿಗೆ ಪೂ ಬರಡಿನ ಪೊರ್ಲುದ ಕಮ್ಮೆನ, ಒರ್ಮೆಲ ಮಲ್ಲಿಗೆ ಪೂ ಅರಳಿನ ಸಿರಿದೇವಿನ. ಸುತ್ತಲ ಮಲ್ಲಿಗೆ ಪೂ ಬರಳಿನ ಪೊರ್ಲುದ ಕಮ್ಮೆನ, ಒರ್ಮೆಲ ಮಲ್ಲಿಗೆ ಪೂ ಅರಳಿನ ಐಸಿರ ದೇವಿನ. ಬಂಗಾರದ ಕಿರಣ ಬೀರ್ದು ಬಂಗಾರದ ಆರತಿ ಸೂರ್ಯ ದೇವನ. ಬಂಗಾರದ ಕೆರೆಯೇದು, ಬಂಗಾರದ ಕಿರಣ ಬೀರ್ದು, ಬಂಗಾರದ ಆರತಿ ಸೂರ್ಯ ದೇವನ. ಕೋಟಿ ದೇವತೆಲು ಅಕ್ಕ ಸೊಡುವಟ್ಟು ಸೇರೊಂದು. ಕೋಟಿ ದೇವತೆಲು ಸೊಡು ಒಟ್ಟು ಸೇರೊಂದು. ಸುಗಿದೆ ರಕ್ತ ಸಾರ ತರುಟು ಮಹಿಮೆ ದುರ್ಗೇನ, ಮಹಿಮೆ ದುರ್ಗೇನ, ಮಹಿಮೆ ದುರ್ಗೇನ. ಮಲ್ಪುರೆ ಆರತಿ ಪರಮೇಶ್ವರಿ. ಶರಣು ಬೆನಕನೆ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ ಶರಣು ಸಾಂಬನ ಪ್ರೀತಿ ಪುತ್ರನೇ ಶರಣು ಜನರಿಗೆ ಮಿತ್ರನೇ ಶರಣು ಬೆನಕನೆ ಕನಕ ರೂಪನೇ ಕಾಮಿನಿ ಸಂಗದೂರನೇ. ಮಹಾಗಣಪತಿ ದೇವರನ್ನ ಕಾರಿಗೆ ಅಡ್ಡಬುರ್ದು ನಮ್ಮ ಮಾಗಣದ ಆರಾಧ್ಯ ದೇವರಾಯನೆಂಚಿನ ಸೋಮನಾಥ ದೇವರನ್ನ ಕಾರಿಗೆ ಅಡ್ಡಬುರ್ದು ಅಂಚನೆ ಮಾಗಣದ ಆರಾಧ್ಯ ದೈವವಾಯನಂಚಿನ ಗಿರವು ದೈವದ ಕಾರಿಗೆ ಅಡ್ಡಬುರ್ದು ಅಂಚನೆ ಕ್ಷೇತ್ರಡು ಬ್ರಹ್ಮಕಲಶೋತ್ಸವ ಉತ್ಸವವು ತಯಾರಾದ ಪರ ದೇವಸ್ಥಾನವ್ರದ್ದು ಹೊಸ ದೇವಸ್ಥಾನಗೂ ಬತ್ತದ ಪ್ರತಿಷ್ಠಾಪನೆ ಆಪನಂಚಿನ ಕ್ಷೇತ್ರದ ನಮ್ಮ ಆರಾಧ್ಯ ಅಪ್ಪಾಯನ ಶ್ರೀ ಮಹಮ್ಮಾಯಿ ದೇವಿನ ಪಾದಗು ಅಡ್ಡಬುರ್ದು ಮಾಗಣೆದ ಪೂರ ದೈವ ದೇವರೆಲ್ಲ ಮನಸಾರೆ ನೆನೆತಂದು ನಮ್ಮ ಪೆದಮಲೆತ ಶ್ರೀ ಮಹಮ್ಮಾಯಿಯಪ್ಪನ ಬ್ರಹ್ಮಕಲಶೋತ್ಸವದ ರಡ್ನೇ ದಿನದ ಧಾರ್ಮಿಕ ಸಭೆ ಈ ಮಹಮ್ಮಾಯಿಯಪ್ಪನ ವೇದಿಕೆಡು ಭಾರಿ ಪೊರ್ಲುಡು ದಾನಿಂದ ಬಂಡ ಕಾಕಜಿಡು ಪುದರ್ ಪಂಡ ಅತಿಥಿಗಳು ಬರ್ಪುನಿ ಭಾರಿ ಕಮ್ಮಿ ದಿಂಜಿದಿ ಒಂಜಿ ವೇದಿಕೆ ಆ ಅಪ್ಪನ ಕಾರ್ಣಿಕಗೂ ಸಾಕ್ಷಿಂದ ಪನಿಯರೆಯನ್ನು ಇಷ್ಟಪಡೆಪೆ. ಇನ್ನಿತ ಈ ರಡ್ನೇ ದಿನದ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನೆ ಮಲ್ತದೆ ಉದ್ಘಾಟನೆ ಮಲ್ಪೆರಲ್ಲೇರಿ ನಂಗೆ ಮಾತರೆಗಳ ಮಾರ್ಗದರ್ಶಕರೇನ ಶ್ರೀ ಕುರಿಯಾಡ್ತಾಯ ದೈವದ ಗಡಿಬತ್ತನಾರ್ ಗುಣಕರ ಆಳ್ವ ಯಾನೆ ರಾಮರೈ ಬೋಳಿಯರ್ ಗೊತ್ತು ಬೇರ್ನ ಶುಭ ಹಸ್ತೊಡಿನಿ ದೀಪ ಪ್ರಜ್ವಲನ ಎರண்டு ಭಾರಿ ಸಾಧು ಸ್ವಭಾವದ ಗುಣಕರನ್ನೇ ಮಾತ ಜನಗಳೆಲ್ಲ ಒಟ್ಟಿಗೆ ಕೊಂದೊಂಪುನಂಜಿನಂಜಿ ಸಾಮರ್ಥ್ಯದಾರು ದಾನಿಂದ ಬಂಡ ಗಡಿ ಬತ್ತದ ಇತ್ತಂಡಲ ಐಕ್ ಕೆಲವು ನೈರ್ಮಲ್ಯ ಕಟ್ಟುಪಾಡುಂಡು ಕೆಲವು ಟಿಕೆಟ್ ಈ ಗಡಿ ಬತ್ತನಗಳು ಒಂಚೂರು ನಂಗೆ ಹೊಂದಾಣಿಕೆ ಆಪನಿ ಬಾರಿ ಕಮ್ಮಿ ಅಕ್ಲೆ ಬಣ್ಣನೇ ಅಕ್ಲ ನಾವಡು ಐಕ್ ಪೂರ ವಿರುದ್ಧವಾದ ನಮಕ್ ಎಂಚ ಅನುಕೂಲ ಆಪುಂಡ ಐಕ್ ಬೋಡಾಪುಲೆಕ್ಕ ನಂಗೆ ಒಂಜಿ ಎಡ್ಡೆ ಒಂಜಿ ಗಡಿ ಬತ್ತನಾರ್ ಬಂಡ ಗುಣಕರನ್ನೆಂದು ಪಣಿಯರೇನೆ ಇಷ್ಟಪಡೆಪೆ. ಮಾರ್ಗದರ್ಶಕರು ಎಂಚಿನ ಬಂಡ ಯಾನ್ ತೂಯ ಮುರಣಿ ಧರ್ಮ ಬಾಳಿಕೆಡೆ ಅಕ್ಲನ ಕುರಿಯಾಡ್ತಾ ದೈವದ ಚಾವಡಿದ ಬೇಲೆ ಅಂತುಂಡು ಜವನೇರ್ನ ನಡುಟು ಜವನೇರ್ ಲೆಕ್ಕ ಸೇರ್ದಾರು ಆ ಬೇಲೆನೆ ಮಲ್ಪುನೊಂಜಿ ಪೊರ್ಲುನೆ ಅನುಮುರಣಿ ಇಂಕ ದಾನ್ ನಾವು ಕಾಕಾಜಿ ಕೊರ್ರೆ ಪೋನಾಗ ತೂಪುನೊಂಜಿ ಯೋಗ ಬತ್ತನೆ ಅಂಚಿನ ಭಾರಿ ಮಲ್ಲೊಂಜಿ ವ್ಯಕ್ತಿತ್ವದ ಆ ದೈವಗು ಯೋಗ್ಯವಾಯಿನ ವ್ಯಕ್ತಿಯಿಂದ ಮನ್ಮನ ದೃಷ್ಟಿಯನ್ನ ಎನ್ನ ಅಂದಾಜು ದಾನೆ ಬಂಡ ಆ ದೈವಗ ಅಂಚಿನೊಂಜಿ ವ್ಯಕ್ತಿ ಬೋಡಿತ್ತನು ಅಂಚಾದ ಹೊಸತಾದರೆಗ ದುಂಬುದು ಬತ್ತನ ಗಡಿ ಮುರಣಿ ಇಂಚಿಪ ತಿಕ್ಕಿನ ಗುಣಕರಣಗ ಅಂಚಿನ ಗುಣಕರಣಿನಿ ಉದ್ಘಾಟನೆ ಮಲ್ಪೆರಲ್ಲೇರು ಅರೆನೆ ಯಾನೆ ಎಂಗ್ಲ ಸಮಿತಿ ಅಂಚನೆ ಊರ್ದಕ್ಲ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದಲ್ಲ. ಗುಣಕರ ಆಲ್ವ ಯಾನೆ ರಾಮರೈ ಮೇರೆಗೆ ಮಂಜುನಾಥ್ ಕೊಲಾಲು ಮಜಲು ನಿತ್ತ ಚಾವಡಿಗೆ ಪೋದು ಬೆಪ್ಪುದ ಸಾಲು ನೆಂಪುದ ಕಾಣಿಕೆ ಪಡೆದು ಗೌರವ ಮಲ್ಪೊಡು. ಅಂಚನೆ ಚಂದ್ರಸ್ಪುಂಜ ಕಿಲ್ಲೂರು ಗುತ್ತು ಮೇರೆನೆ ಯಾನೆ ಭಾರಿ ಸಮಯದಿಂದ ಎಂಗುಲು ಒಟ್ಟಿಗೆ ಇತ್ತನಗಲು ಸಾಧಾರಣ 10-25 ವರ್ಷದ ಒಡನಾಟ ಭಾರಿ ಸಜ್ಜನ ವ್ಯಕ್ತಿ ಗುಣಕರಾಳ್ವೇರು ಎಂಚ ಸಜ್ಜನ ವ್ಯಕ್ತಿಯ ಅಂಚನೆ ಚಂದ್ರಾಸ್ ಪೂಂಜರ್ ಕೂಡ ಅಂಚಿನನೇ ಒಂಜಿ ವ್ಯಕ್ತಿತ್ವದಾರು ಭಾರಿ ಸರಳ ಸಜ್ಜನಿಕೆ ಹಿಂದುವಾದಿತ್ತನಾರು ಜೀವನೋಡು ವ್ಯವಹಾರೋಡು ದಿಂಜ ಕಷ್ಟ ಬತ್ತನಾರು ಆ ಕಷ್ಟ ಕಾಲೋಡ್ಲ ನಮ್ಮ ಇನೋಳಿ ಶ್ರೀ ಸೋಮನಾಥೇಶ್ವರ ದೇವಸ್ಥಾನ ಶಿಥಿಲವಾಯಿನಂಚಿನ ಒಂಜಿ ದೇವಸ್ಥಾನನು ಇಡೀ ಮಾತರ್ನಲ ಸಹಕಾರೋಡು ಆರ್ನ ಒಂಜ ನೇತೃತ್ವಡು ಭಾರಿ ಶೋಕದ ದೇವಸ್ಥಾನ ಮಲ್ತದೆ ಬ್ರಹ್ಮಕಲಶ ಮಲ್ತಿರೋದು ಬಂಡ ಆರ್ನ ಸಾಧನೆನೇ ನಿಜವಾದ ಮೆಚ್ಚುನ. ಆ ದೇವಸ್ಥಾನದ ಬ್ರಹ್ಮಕಲಶ ಮಲ್ತೊಕ್ಕ ಆ ಟೈಮ್ ಕೆಲವು ಜನ ಪಂಡೇರು ಸೋಮನಾಥ ದೇವರನ್ನ ಆಡಳಿತ ಪಂಡ ಭಾರಿ ಸುಲಭ ಆತಂದು. ಆಂಡ ಚಂದ್ರಸ್ ಪೂಂಜೆರೆ ಆ ದೇವಸ್ಥಾನಕ್ಕೆ ಏಪ ಕೈಪಾಡ್ದು ಇನಿ ಒಂಜಿ ಅವೊಂಜಿ ಪ್ರವಾಸಿ ತಾಣವಾದ ಮಾರ್ಪಾಡು ಮಲ್ಪರೆ ಭಾರಿ ಇತ್ತನಕ್ಲನ ಮುಂದು ಮಲ್ತ ಪ್ರಯತ್ನ ಬತ್ತೇರ. ಅರೆಗೆ ದೇವೇರು ಅಂಚನೆ ಒಲಿಯೊಂದು ಬೈದೇರು. ಇನಿಲ ಭಾರಿ ಒಂಜಿ ನೆಟ್ಟು ಈ ಸಮಾಜೋಡು ಮಾತ ದೇವಸ್ಥಾನ ದೈವಸ್ಥಾನ ಮಾತೆಕ್ಲ ಯೋಗ್ಯವಾಯಿನ ಕಾಣಿಕೆಯನ್ನು ಕೊರಪುನಂಚಿನ ಶಕ್ತಿನಿ ಆ ಸೋಮನ ದೇವರಿಗೆ ಅನುಗ್ರಹ ಮಲ್ತೇರು. ಅಂಚನೆ ಇನಿ ನಮ್ಮ ಈ ಮಹಮ್ಮಾಯಿನ ಕ್ಷೇತ್ರ ಬರ್ಪುನಂಜಿ ಯೋಗಲಾರಿಗೆ ಬೈದನು. ಅಂಚಿನ ಚಂದ್ರಸ್ ಪೂಂಜೆರೆ ನಾನು ಊರ್ದಾಕ್ಲ ಪರವಾದ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಚಂದ್ರಸ್ ಪೂಂಜ ಕಿಲ್ಲೂರು ಗುತ್ತು ಮೇರೆಗೆ ಗೋಪಾಲ್ ನಾಯ್ಕ ಕೋಟೆಕ್ಕನಿ ಮಿತ್ತಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರತು ಗೌರವ ಮಲ್ಪಡು. ಕುಡೋರಿ ಬಿನ್ನೆ ನಮ್ಮ ರಮೇಶ್ ಕುಮಾರ್ 12 ಮುಡಿ ಮೇರ್ಲಂಚನೆ ಸಾಧು ಸ್ವಭಾವದ ನಮ್ಮ ಕೈತಳ್ಳಿ ಬಾರಿ ಶೋಕದ ದೇವಸ್ಥಾನ ಕಟ್ಟದು ನಮ್ಮ ಜನಕುಲ್ನ ಕಷ್ಟನು ಪರಿಹಾರ ಮಲ್ಪುನಂಚಿನ ಒಂಜಿ ಆರ್ನ ನಮ್ಮುದನಂಚಿನ ಒಂಜಿ ನಾಗಬ್ರಹ್ಮ ಆದಿಮಯ ದೇವಸ್ಥಾನಗೂ ಅನೇಕ ಕಷ್ಟೋಡು ಬತ್ತನ ಜನಕುಲಿಗೆ ಅಕ್ಲಿನ ಕಷ್ಟವನ್ನು ಪರಿಹಾರ ಮಲ್ತದೆ ಅಕ್ಲಿನ ಜೀವನ ಸುಖ ಮಲ್ತನಂಚಿನ ರಮೇಶನ್ನೇ ಬಾರಿ ಮೆದು ಸ್ವಭಾವದಾರು ಮೋಲ್ ತಿಕ್ಕಿಂಡಲ ಬಾರಿ ಒಂಜಿ ಎಡ್ಡೆ ಪಾತೆರೋಡು ಏರೆಡಲ ಬೇನೆ ಒಂದು ನಂಚಿನ ಪಾತೆರ್ನ ರಮೇಶನ್ನೇ ಬಾರಿ ಮಲ್ಲ ಕೊಡುಗೈ ದಾನಿಲ ಓಲು ಇಂಚಿನ ಕ್ಷೇತ್ರೋಡು ಬೇಲೆ ಆಪುಂಡಲ ಐಕ್ ಬೋಡಾಪುನ ವ್ಯವಸ್ಥೆ ಮಲ್ಪುನಾರು ಜನಕುಲ್ನ ಕಷ್ಟ ಸುಖಕ್ಕೂ ಸ್ಪಂದಿಸವನ ರಮೇಶ್ ಕುಮಾರ್ ನಮ್ಮ ಈ ವೇದಿಕೆಡುಳ್ಳೇರು ಅರೆಲ್ಲ ಯಾನೆ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಧರ್ಮಚಾವಡಿದ ಸುಧರ್ಮ ಸಭೆಡಿತ್ತಿನ ಬಿನ್ನೇರು ರಮೇಶ್ ಕುಮಾರ್ ಪದರಾಡ್ ಮುಡಿ ಮೇರೆಗೆ ಚಂದ್ರಾಸ್ ಪೂಜಾರಿ ಬಿಜಮಾರ್ ಮೇರೆ ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರತು ಗೌರವ ಮಲ್ಪಡು. ನನ್ನೊರಿ ಬಿನ್ನೆ ಶ್ರೀಕರ್ ಶೆಟ್ಟಿ ಮಾಗಂದಡಿ ಗೊತ್ತು ಎನ್ನ ಹಿರಿಯರು ಮಾರ್ಗದರ್ಶಕರು ಅಂಚನೆ ನಮ್ಮ ಮಾಗಣದ ರಡ್ನೆ ಇಲ್ಲದಾರು ಶ್ರೀಕರನ್ನೇ ಬಾರಿ ಆರ್ಲಂಜನೆ ಸಮಾಜೋಡು ಮಾತಾಡಲ ಎಡ್ಡೆ ಪುಡಿತದು ಪ್ರತಿಯೊರಿಯನಲ ಕಷ್ಟ ಸುಖಕ್ಕೂ ಸ್ಪಂದಿಸದು ಸುಮಾರು ದೇವಸ್ಥಾನದ ಬ್ರಹ್ಮಕಲಶ ಆದಪ್ಪು ಜೀರ್ಣೋದ್ಧಾರ ಆದಪ್ಪು ಪ್ರತಿಯೊಂಜೆಟ್ಲ ತನ್ನನ್ನು ತಾನು ತೊಡಗದು ಊರುಡು ಒವ್ವೆ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ನಡಪುಂಡಲ ಐಕ್ ಕೊಡುಗೈ ದಾನಿಯಾದ ಬಾ ಸಹಕಾರ ಕೊರ್ನಂಜಿನ ಶ್ರೀಕರನ್ನೇ ಎನ್ನ ಹಿರಿಯಾರು ಎನ್ನ ಬಾರಿ ಆರೊಂಜಿ ಮಾರ್ಗದರ್ಶಕರ್ಲ ಅಂಚಿನ ಶ್ರೀಕರನ್ನೇ ಈ ವೇದಿಕೆಡುಳ್ಳೇರು ಅರೆಲ್ಲ ಯಾನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶೇಖರ ಶೆಟ್ಟಿ ಮಗಂದರಿ ಗುತ್ತು ಮೇರೆಗೆ ಪುರುಷೋತ್ತಮ ನಾಯ್ಕ ಪಿದಮಾಲೆ ನಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲೆ ನೆಂಪದ ಕಾಣಿಕೆ ಕುರ್ದು ಗೌರವ ಮಲ್ಪಡು. ನನರಿ ನಮ್ಮ ಬಿನ್ನೆ ಎಂಗ್ಲ ಹಿರಿಯಾರು ತ್ಯಾಂಬಣ್ಣ ರೈಕುಲು ತ್ಯಾಂಬಣ್ಣ ರೈಕುಲ್ನ ಬಗ್ಗೆ ಯಾನ ಪನೊಡೊಂದಿಜ್ಜಿ ಮಾತರಿಗ್ಲ ಗೊತ್ತಿತ್ತಿನ ವಿಷಯ. ಕುಂಟಾಲಗಿರಿದ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಮಜಿ ಮಹಾಮಾಯಿದ ದೇವಸ್ಥಾನ ಆದಪ್ಪು ನೆಕ್ಕೆ ಈ ರಡ್ಡು ದೇವಸ್ಥಾನದ ನಿರ್ಮಾಣಗೂ ಮೂಲ ಕರ್ತೃ ಬಂಡ ತ್ಯಾಂಪಣ್ಣೆ ಮಜಿ ಮಹಾಮಾಯಿನ ಊರ್ದಕ್ಲ ಸಹಕಾರೋಡು ಪೂರ ದೆತೊಂದು ಬಾರಿ ಶೋಕುಡು ಮಲ್ತೆಂಡಲ ಆರ್ನೊಂಜಿ ಭಗೀರಥ ಪ್ರಯತ್ನದ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಯಾನೆ ಪನೋಡೆ ಆಪುಂಡು ದಾನೆಂದು ಬಂಡ ಒಂಜಿ ದೇವಸ್ಥಾನ ಮಲ್ಪೊಡುಂದಂಡ ಸಾಮಾನು ಸಾಗಾಯರೆ ನಂಗೆ ಯೋಗ್ಯವೈನ ಮಾರ್ಗ ಅಂದು ಬೋರ್ಡು ಆಂಡಲ ಆ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಆತ್ಮಲ್ಲ ದೇವಸ್ಥಾನವನ್ನು ಕೇವಲ ಪಿಕಪ್ಡು ಸಾಮಾನುಗೊಂದೋದು ಆತ್ಮಲ್ಲ ದೇವಸ್ಥಾನ ಕಟ್ಟನಂಚಿನ ತ್ಯಾಂಪಣ್ಣೆ ಇನಿ ಸಭೆಟುಲ್ಲೇರು ಅಂಚನೆ ಆ ದೇವರನ್ನ ಸೇವೆಲ್ನ ಆರು ಯಥಾ ಪ್ರಕಾರ ಮೂಜಿ ಪೊರ್ತದ ಬಟ್ಟೆಂದಿದ್ದು ಇನಿಕ್ ಮುಟ್ಟ ಸೇವೆನು ಮಲ್ತೊಂದುಲ್ಲೇರು ಅಂಚಿನ ತ್ಯಾಂಪಣ್ಣ ರೈಕುಲಿ ಸಭೆಟುಲ್ಲೇರು ಅರೆಲ್ಲ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕೆಂಪಣ್ಣ ರೈ ಪಾಲೆಮಾರ ಗುತ್ತು ಮೇರೆಗೆ ಬಾಲಕೃಷ್ಣ ಪದರಾಡು ಮುಡಿ ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರತು ಗೌರವ ಮಲ್ಪಡು. ನನರಿ ಬಿನ್ನೆ ಜಯರಾಮ್ ಶಾಂತ ಬೋಳಿಯರ್ ಗೊತ್ತು ಮೇರ್ನ ಬಗ್ಗೆ ಯಾನೆ ಎಕಡೆ ಸುಮಾರು ಪಂಡೆ ಬುಗ್ಲಾಯಿ ಎಂಜಿನ ಮಂಡ ಜಯರಾಮ್ ಶಾಂತಿರ್ಲಂಚನೆ ಭಾರಿ ಮೃದು ಸ್ವಭಾವದ ವ್ಯಕ್ತಿ ಮಾತಿರ್ನಲ ಕಷ್ಟ ಸುಖಕ್ಕೂ ಸ್ಪಂದಿಸವನಾರು ಯಥಾ ಜನ ಪಾಪದಕ್ಲಿಗೆ ವೆಲ್ಲ ಕೂಡಾರು ನಮ್ಮ ವೈದ್ಯಕೀಯ ವಿಭಾಗದ ಅಧಿಕಾರಿಯಾದ ಪುನಗ ಅನೇಕ ಜನಕ್ಕಳಿಗೆ ಆ ವೆಲ್ಲ ಕೂಡ ಇಂಚಿನ ಸವಲತ್ತು ಕೂಡ ಐಕ್ ಪ್ರತಿಯೊಂಜಕ್ಲ ಎಂಚಿನ ಫೋನ್ ಮಲ್ತನಲ್ಲ ಸ್ಪಂದಿಸಾದು ಐಕ್ ಬೋಡಾಪುನ ವ್ಯವಸ್ಥೆಯನ್ನು ಮಲ್ತನ ಅರಂಚನೆ ಬೊಕ್ಕ ರಡ್ನೆದಾದ ಇಂಚಿನ ಬಂಡ ನಿಜವಾದ ಆರು ಬಂಟರ ಸಂಘದ ಒಂಜಿ ನಮ್ಮ ಪ್ರತಿನಿಧಿಯಾದ ಯಾನ್ ಈತ ಜನ ಪಾಪದ ಪುಣ್ಣುಲ್ನ ಒಂಜಿ ಅರ್ಜಿ ಮದ್ಮೆಗೆ ಐಕ್ ನೆಕ್ಕೆಂದು ಕೊಂಡ ಪ್ರಾಮಾಣಿಕವಾದ ಯಾನ್ ಬಂಟರ ಸಂಘಡು ಬೇಲೆ ಮಲ್ಪನೇನು ತೂತುನಿ ಬಂಡ ಜಯರಾಮ್ ಶಾಂತೇರೇನು ಮಾತ್ರ ಯಾನ್ ಮೆಚ್ಚುವಾರೇನು ದಾನೆಂದು ಬಂಡ ನಮ್ಮ ಕುಡ್ಲದ ಬುಡಿ ಮೆಡ್ರಾಸ್ರದ್ದು ಸನೆ ನಂಗೆ ಈ ಮದ್ಮೆಗಾರ ಕಾಸನೆ ದೆಪ್ಪದು ಕೊಡ್ತೇವೆ ಅಂಚನೆ ಊರ್ದಾಕ್ಲು ಏರು ಬೊಂಡಲ ಎಂಚಿನ ಬೇಲೆವಾಡು ಐಟ್ ಮುಂಚೂಣಿ ಉಂಟದು ಪ್ರತಿಯೊಂಜಿ ಬ್ರಹ್ಮಕಲಶ ಆದುಪು ಅತ್ತಂಡ ಒಂಜಿ ಯುವಕ ಮಂಡಲ ಆದುಪು ಒಯ್ತನೆ ಒವ್ವೇ ಬೇಲೆಂಡಲ ಭಾರಿ ಶೋಕುಡು ಐನ ಕಾರ್ಯನಿರ್ವಹಣೆ ಮಲ್ತದೆ ಎಡ್ಡೆ ವಾಗ್ಮಿ ಎಡ್ಡೆ ಒಂಜಿ ಪಾತೆರುನ ಜಯರಾಮ್ ಶಾಂತೇರು ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚಿನ ಎನ್ನ ಹಿರಿಯರಾಯಿನ ಜಯರಾಮ್ ಶಾಂತೇರು ನಾನು ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಜಯರಾಮ್ ಸಂತ ಗೋಲಿಯರ್ ಗುತ್ತು ಮೇರೆಗೆ ಹರ್ಷಿತ್ ನಾಯ್ಕ್ ಕುತ್ತಾರು ಮಿತ್ತ ಚೌಡಿಗೆ ಪೋದು ಬೆಪ್ಪುದ ಸಾಲು ನೆಂಪುದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ನಾನು ಬಿನ್ನೆ ಡಾಕ್ಟರ್ ಶ್ರೀಪತಿ ಕಲ್ಲುರಾಯ ಬೇರೆ ಯಕ್ಷಗಾನ ಕಲಾಕೇಂದ್ರ ಮಂಗಳ ಗಂಗೋತ್ರಿ ನೆತ್ತ ನಿರ್ದೇಶಕರೇ. ಆ ಯಕ್ಷಗಾನ ಅಧ್ಯಯನ ಪೀಠೋಡು ಅನೇಕ ಕಾರ್ಯಕ್ರಮ ಚಟುವಟಿಕೆನ ಮಲ್ತೊಂದು ಯಾನೆ ಯಾನ್ಲ ಐತ ಹೈತಲೆ ಉಲ್ಲ ಯೂನಿವರ್ಸಿಟಿ ನಮ್ಮ ಮಂಗಳ ಗಂಗೋತ್ರಿದ ಕಡಿಟೆ ಒಂಜಿ ಹೋಟೆಲ್ದ ಉದ್ಯಮ ಮಲ್ತೊಂದುಲ್ಲೆ ಏಪದುಂಡಲ ಆ ನೆಟ್ಟು ಯಕ್ಷಗಾನದ ಕಾರ್ಯಕ್ರಮ ನಡ್ತೊಂದುಂಡು. ಮುರನೇ ಯಾನ್ ಉದಯವಾಣಿ ಒಂಜಿ ಲೇಖನದುಯ್ಯ ಅನೇಕ ಅಧ್ಯಯನ ಪೀಠಗಳು ನಮ್ಮ ಮಂಗಳ ಗಂಗೋತ್ರಿಡುಂಡು ಹೆಚ್ಚಿನವು ಪೂರ ನಿಷ್ಕ್ರಿಯವಾದುಂಡೊಂದು. ಆಂಡ ಶ್ರೀಪತಿ ಕಲ್ಲುರಾಯರ್ನ ನೇತೃತ್ವದ ಯಕ್ಷಗಾನ ಅಧ್ಯಯನ ಪೀಠ ಭಾರಿ ಶೋಕು ಕಾರ್ಯನಿರ್ವಹಣೆ ಆ ಕ್ಷೇತ್ರೋಡು ಮಲ್ತೊಂದುಂಡು. ಆರು ಅವು ಎತ್ತಂದೆ ಪಿದೈಡ್ ಒವ್ವೆ ಒಂಜಿ ಕಾರ್ಯಕ್ರಮ ಆಪುಂಡಲ ಎಡ್ಡೆ ಕಾರ್ಯಕ್ರಮ ದುಂಬುರ್ದೊಕ್ಕ ಇನ್ನ ಪರಿಚಯದಾರೆ ಪೂರ ಕಾರ್ಯಕ್ರಮ ಉಡ್ಲ ಭಾಗವಹಿಸವನ ಅಕಲು ಏತೇ ದೂರ ಆಟ ಪಡೆ ಖಂಡನೆ ಬಡಿದಿ ರಡ್ಜನಲ ಆ ಆಟೋಗು ಬರ್ತದೆ ಸಾಧಾರಣ ಬೊಲ್ಪು ಮುಟ ಆಟ ತೂಪುಣೆ ನಾನು ಕೆಲವು ಆಟೋಡು ಯಾನಾರೇನು ತೂತೆ ಅಂಚಿನ ಒಂಜಿ ಯಕ್ಷಗಾನಾಭಿಮಾನಿ ಅಂಚನೆ ಪೂರ ದೇವಸ್ಥಾನ ಅತ್ತಂಡ ಹೂವೆ ಒಂಜಿಂದು ಪಡ ಇಟ್ಟು ಮಾತೆಟ್ಲ ಪಾಲ್ ಪಡವನಂಚಿನ ಒಂಜಿ ಶ್ರೀಮಂತ ಮೃದು ಸ್ವಭಾವದ ವ್ಯಕ್ತಿ ಶ್ರೀಪತಿ ಕಲ್ಲುರಾಯರ್ ನಮ್ಮೊಟ್ಟಿಗೆ ಅರಣ್ಯಾನೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಶ್ರೀಪತಿ ಕಲ್ಲುರಾಯ ಮೇರೆಗೆ ಶಿವಾನಂದ ನಾಯ್ಕ್ ಪರಪ್ಪು ಇರ ಮೇರೆ ಮಿತ್ತ ಚೌಡಿಗೆ ಬತ್ತದೆ ಬೆಪ್ಪುದ ಸಾಲು ಪಡೆದು ನೆಂಪುದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ಎನ್ನ ಭಾರಿ ಆತ್ಮೀಯ ಭಾರಿ ಆತ್ಮೀಯ ಬಂಡ ಒಂಜೆ ರಡ್ಡೆಗೆ ನಾನು ಇಂಚಿನ ಎತ್ತಂಡಲ ರಾಧಣ್ಣ ನಡಿ ಓಲು ಇಂಚಿನ ಒಂಜಿ ಬೊಡ್ಚಂದ್ರನ ಬೇಲೆಗೆ ನಿಮಿಟ ಪೋದುಪ್ಪಂದು ಒಂಜಿ ಏರ್ನಾಡಲ ಮದ್ಮೆನ ಅತ್ತಂಡಾಯ ಬಂಗುಡಿತ್ತನಾಯ ಒಂಜಿ ಒಂಜಿ ಕಿಂಟೋಲ್ ಅರಿಮಿನಿ ಕೊರ್ಪುಂಡಂಡ ಎನ್ನ ಸುರುತ ಫೋನು ರಾಧಣ್ಣಗೆ ಜಗ್ಗ ನಿನ್ನ ಏಪತುಂಡಲ ಒಂಜಿ ಉಪದ್ರ ಮಾರಾಯ ಅಂದ ಪಂಡ ಆರು ಮನಸ್ಸೊಲ್ಲ ಇರ್ತತೆ ಬಾಯಿಡು ಪನ್ಪುನಿ ಮನಸ್ಸೊಲ್ಲ ಪಂಡಾರಿಗೆ ಬಾರಿಂದು ಒವ್ವೆ ಒಂಜಿಂದು ವಾದುಪ್ಪಡು ಈ ನಿಮುಟ್ಟ ನಮ್ಮ ಕೇಂದ್ರೇನ ಇಜ್ಜಿಂದು ರಾಧನ್ನೆ ಪಂತಜೇರು ನಮ್ಮ ಲಕ್ಷ್ಮೀ ನರಸಿಂಹದ ಬ್ರಹ್ಮಕಲಶ ಆದುಪ್ಪು ಆ ಸಮಯಡು ನಂಗೆ ಆ ಟೈಮುಡೆ ಬ್ರಹ್ಮಕಲಶೋತ್ಸವದ ದಿನತ ಒಂಜಿ ದಿನತ ಸಂಪೂರ್ಣ ಅನ್ನ ಸೇವೆದ ಖರ್ಚಿನೇ ಆ ಟೈಮುಡು ರಾಧನ್ನೆ ಕೊಡ್ತೀರಿ ಆರೆಗೆ ಭಾರಿ ಎಂಕ ಖುಷಿಯಾದ ಅಂಚಿನ ರಾಧನ್ನೆ ನಮ್ಮೊಟ್ಟಿಗೆ ಆರೆ ದೇವರಿಗೆ ಏತ್ ಕೊರಂದು ಬತ್ತೇರ ದೇವರು ಅಂಚನೆ ಅರೇನೆ ಮಿತ್ತುಕೊಂದು ತೀರ್ಪನ್ಮೆ ಒಂಜಿ ನಿದರ್ಶನ ನಮ್ಮ ರಾಧಾಕೃಷ್ಣ ರೈಕುಲು ಇಂದು ಯಾನು ಅರೇನು ಮುಖಸ್ತುತಿ ಅತ್ತು ಎನ್ನ ಅನುಭವ ಯಾನು ತೂಯಿನ ರಾಧನ್ನೆ ಏಪಮುಟ್ಟ ಪಾಪದಕ್ಲೆಗ್ ದೇವರಿಗೆ ಅಂಚನೆ ಸಮಾಜಗೂ ಕೊರಂದು ಬತ್ತೇರ ದೇವರ್ಲ ಅಂಚನೆ ಬೆಳಗದು ಇನಿ ಈ ಒಂಜಿ ಎತ್ತರ ಕೊನ ಇದ್ದೀರಿ ಎಂಡ ವಾಮನ್ ನಾಯ್ಕರು ಮುರಾಣಿ ಫೋನ್ ಅಲ್ಪ ಪಂಟಂಡು ಜಗನ್ನ ರಾಧನ್ನಡ ಯಾಮಂಡ ಇರು ಮಂಡೆ ಚಾನಲ್ ಪೋಡ್ಚಿ ರಾಧನ್ನೆ ಇತ್ತಂಡ ನಂಗೆ ಪೂರೈಕಲ ಕೊರ್ಪುಣಾರು ಅಂಚಾದ ದಾಲಂದು ಮಲ್ಪ ಅಂಚ ಅಂಚಿನ ರಾಧನ್ನೆ ಇನಿ ನೆಟ್ಟುಲ್ಲೇರು ಅರೆ ನಾನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರಾಧಾಕೃಷ್ಣ ರೈ ಉಮ್ಮಿಯ ಮೇರೆಗೆ ಮನೋಜ್ ನಾಯ್ಕ್ ಮೂಲೂರು ಮೇರೆ ಮಿತ್ತ ಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪುದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ನಾನೋರಿ ಬಿನ್ನೆ ಸುಭಾಷ್ ಧರ್ಮನಗರ ಯಾನ ಮಾತೆರೆಗಳ ಪರಿಚಯ ಇತ್ತಿನ ವ್ಯಕ್ತಿ ಚತುರ ಸಂಘಟಕೆ ಮಾತ ಜವನಿರೆಲ್ಲ ಒಟ್ಟು ಸೇರಿದು ಎಂಚಿನ ಬೇಲೆ ಮಲ್ಪಡ ಐಟ್ ಮುಂಚೂಣಿಡುಂತದು ಬೇಲೆ ಮಲ್ತದೆ ನಮ್ಮ ಸಮಾಜದ ಪ್ರತಿ ಒಂಜಿ ಸಮಸ್ಯೆಗಳ ಸ್ಪಂದಿಸೈನ ಧೀಮಂತ ವ್ಯಕ್ತಿ ಯಾನೆ ಪನ್ಪುಡ ಸುಭಾಸನ ದಾನೆಂದ ಪಂಡ ಒಂದು ಮುಖಸ್ತುತಿ ಅತ್ತೆ ಯಾನೆ ಸತ್ಯನೆ ಪನ್ಪುಣೆ ಸುಭಾಸನಂಜನ ಒಂಜಿ ಸಂಘಟಕೆ ಆತಂದೆ ಜವನಿರ ಒಂಜಿ ಒಗ್ಗೂಡಿಸಾವನ ಶಕ್ತಿ ಮುರಣಿ ಧರ್ಮ ಬಾಳಿಕೆದ ಶ್ರಮದಾನ ತುಯ್ಯ ಶ್ರಮದಾನ ತೂನಾಗ ನಮ್ಮ ಗುಣಕರಣ್ಣನ ಒಟ್ಟಿಗೆ ಸುಭಾಸನ ಟೀಮ್ ಉಂಡು ಬಾರಿ ಶೋಕುದ ಓಲು ಇಂಚಿನನೇ ಕಾರ್ಯಕ್ರಮ ಪಡೆ ಅಕ್ಲನ ನೆತ್ತ ನಡುಟ್ಲ ನಮ್ಮ ಮೂಲ ಶ್ರಮದಾನ ಮಲ್ಪೆರೆ ಇಡೇಗ್ಲ ಬರ್ಪೆಂದು ಬಂಡಿತ್ತೇರು ಅಂಚನೆ ಹೊರ ಕಾಣಿಕೆ ಆದ ಪಡು ಪ್ರತಿಯೊಂಜಿ ವಿಷಯ ಉಡ್ಲ ಬಾರಿ ಒಂಜಿ ಯುವ ನೇತಾರೆ ಸುಭಾಷ್ ನಮ್ಮೊಟ್ಟಿಗೆ ಅರೆಲ್ಲ ಯಾನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. Subhash Dharmanagara ಮೇರೆಗೆ ಸತೀಶ್ ನಾಯ್ಕ್ ಪಡೀಲು ಮಿತ್ತಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ಅಂಚನೆ ನನೊರಿ ಬಿನ್ನೆ ರವಿ ರೈ ಮೇರೇನ ಎನ್ನ ಬಾರಿ ಮಲ್ಲ ಆತ್ಮೀಯ, ಎನ್ನ ಪರ್ಸನಲ್ ಕಷ್ಟ ಸುಖಕ್ಕೂ ಸರಿಯಾದ ಸ್ಪಂದಿಸೈನ ಒಂಜಿ ವ್ಯಕ್ತಿ ರವಿ ರೈ. ಎನ್ನ ಪರ್ಸನಲ್ ತಂದೆ ಸಮಾಜದ ದುಪ್ಪು ಹೂವೆ ಒಂಜಿ ದೇವಸ್ಥಾನ ದುಪ್ಪು, ನಮ್ಮ ಅರಸು ಮುಂಡಿತ ದುಪ್ಪು, ಕುಂಟಾಲಗಿರಿತ ಲಕ್ಷ್ಮೀನರಸಿಂಹ ದೇವಸ್ಥಾನ ದುಪ್ಪು, ಮಜಿ ಮಹಾಮಾಯಿನ ದೇವಸ್ಥಾನ ದುಪ್ಪು, ಅಂಚನೆ ಕುರುನಾಡದ ಸೋಮನಾಥೇಶ್ವರ ದೇವರನ ದೇವಸ್ಥಾನದ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ದುಪ್ಪು ಮುಂಚು ನೀಡೊಂದುದು ಬಾರಿ ಒಂಜಿ ಲವಲವಿಕೇಡು ದೇವರನ ಸೇವೆ ಮಲ್ಪುನಾರು. ರಾಧನ್ನ ಲೆಕ್ಕನೆ ಅರೆಗಿಲ್ಲ ಆ ಸಮಾಜಗೂ ಅಂಚನೆ ದೇವರೇ ಕೊರ್ನ ಸೇವೆನು ದೇವರ ಅರೆಗೆ ಒಲಿದು ಅರೆಲ್ನ ಅಂಚನೆ ಮಿತ್ತು ಉತ್ತರೋತ್ತರ ಅಭಿವೃದ್ಧಿ ಮಲ್ತಿದ್ದೇರು. ಅಂಚಿನ ರವಿ ರೈಕುಲು ಇನಿ ನಮ್ಮ ಸಭೆಟುಲ್ಲೇರು ಅರೆಲ್ನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರವಿ ರೈ ಪಜೀರ್ ಮೇರೆಗೆ ಸಂತೋಷ್ ನಾಯ್ಕ್ ಪೋಲ್ಯಾರು ಮಿತ್ತಚಾವಡಿಗೆ ಪೋದು ಬೆಪ್ಪದ ಸಾಲೆ ನೆಂಪುದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ಅಂಚನೆ ನನ್ನೊರ್ತಿ ಬಿನ್ನಿದಿ ಶ್ರೀಮತಿ ಲೋಲಕ್ಷಕ್ಕ. ಲೋಲಕ್ಷಕ್ಕ ಕುರುನಾಡ್ದಾಗಲೇ ಮಾತಾಡಿಗಳ ಗೊತ್ತಿತ್ತನಾರು. ಬಾರಿ ನಮ್ಮ ಪಂಚಾಯತ್ದ ಅಧ್ಯಕ್ಷರಾದ ಎಡೆಡ್ಡೆ ಬೇಲೆ ಮಲ್ತದ್ದು ಜನಕ್ಲೇನ ಕಷ್ಟ ಸುಖಕ್ಕೂ ಸ್ಪಂದಿಸೈನಾರು. ಅಂಚನೆ ಆರ್ನ ಬೇಲೆರ್ದವರ ಈ ಸರ್ತಿ ಪುನಃ ನಮ್ಮ ಪಂಚಾಯತ್ ಒಂಜಿ ಸದಸ್ಯರಾದ ಚುನಾಯಿತರಾತೇರು. ನಮ್ಮ ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ದ ಮಹಿಳಾ ಶಕ್ತಿ ಮಹಿಳಾ ಸಂಘದ ಅಧ್ಯಕ್ಷ ಅದು ಇತ್ತನ ಪೊಂಜನಕ್ಲೆ ಪೂರ ಸಂಘಟನೆ ಮಲ್ತದ್ದು ಓಲು ಬ್ರಹ್ಮಕಲಶನ ಎಂಚಿನ ಎಡ್ಡೆ ಬೇಲೆ ಉಂಡ ಐಟು ಪೂರ ಭಾಗವಹಿಸದು ಬಾರಿ ಶೋಕದ ಬೇಲೆ ಮಲ್ಪೊನಂಚಿನ ಲೋಲಕ್ಷಕ್ಕ ನಮ್ಮೊಟ್ಟಿಗೆಲ್ಲೇರು ಅರೆಲ್ಲಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಲೋಲಾಕ್ಷಿ ಶೇಖರ್ ಶೆಟ್ಟಿ ಮೇರೆಗೆ ಸುಚಿತ್ರಾ ಮೋಹನ್ದಾಸ್ ನಾಯ್ಕ್ ಮಿತ್ತಚಾವಡಿಗೆ ಬತ್ತದೆ ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ನಾನೋರಿ ಬಿನ್ನೆ ಎನ್ನ ಆತ್ಮೀಯ ಮಿತ್ರೆ ಪ್ರದೀಪ್ ಶೆಟ್ರೆ ಕುರ್ನಾಡು ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ದ ಅಧ್ಯಕ್ಷರಾದ ಬಾರಿ ಶೋಕದ ಒಂಜಿ ಸಭಾಂಗಣನು ನಮ್ಮ ಮಾತ ಜವಣಿರೇನು ಸೇರ್ಸಾದು ಅಂಚನೆ ಊರ್ದಗ್ಲೇನು ಸೇರ್ಸಾದು ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ಗೂ ಬಾರಿ ಮ ಶೋಕದ ಒಂಜಿ ಕಟ್ಟೋಣ ಮಲ್ಪುನೆಟ್ಟು ಬೇರ್ನ ಬಾರಿ ಮಲ್ಲ ಕೊಡುಗೆ ಉಂಡು. ಬಾರಿ ಶೋಕದ ಕಟ್ಟಣನು ನಮ್ಮ ಈ ಜನಕ್ಲೇಗ ಐಟ್ ಕಾರ್ಯಕ್ರಮ ಮಲ್ಪೆರೆ ಒಂಜಿ ಅನುವು ಮಲ್ತು ಕೊಡ್ತೇವೆ. ನಮ್ಮಲ ಒಂಜಿ ಸಭೆ ಐಟ್ ನಡತಿತ್ತು. ಅಂಚನೆ ಊರ್ದ ಪಾಪದಕ್ಲೆಗ್ ಸಹಾಯ ಆವಡ ಪಂಡದು ಒಂಜಿ ಆಂಬುಲೆನ್ಸ್ನ ನಮ್ಮ ಈ ಸಮಾಜಗೂ ಅರ್ಪಣೆ ಮಲ್ತನಂಚಿನ ಒಂಜಿ ಕೀರ್ತಿ ಆ ಪ್ರತಿಬಂಧಗೊಂಡು. ಆರೆ ಶ್ರಮಜೀವಿ ಅಂಗಡಿ ಬುಡ್ದು ಓಡೆಗಿಲ್ಲ ಪೋಪುಜೇರು ವ್ಯವಹಾರೋಡು ಬಾರಿ ಕ್ಲೀನ್ ಜನ ಆಂಡ ಕೊರ್ಪುನೇನು ದೇವರಿಗೆ ಅತ್ತಂಡ ಸಮಾಜಗೂ ಎಂಚಿನ ಕೊರಡ ಐಕ್ ಯೋಗ್ಯವಾಯಿನ ಒಂಜಿ ಕೊರ್ಪುನ ಒಂಜಿ ಮನಸ್ಸರಿಗೆ ದೇವರು ಕೊಡ್ತೇರು. ಬಾಗಿ ಈ ಮುಜ್ಜನನ್ನು ಬೆಳಗಾಯಿಲೆಕನೆ ಅರೆಲ್ಲ ದೇವರು ಮಿತ್ತು ಬೆಳಗಾವಂದೇ ಇಲ್ಲೇರು ಅಂಚಾದ ದೇವರೇ ಕೊರ್ಪುನೆಟಾರು ಏಪಲ ಪಿರಾಜಾರು ಜೇರು ಅಂಚಿನ ಪ್ರದೀಪ್ ಶೆಟ್ಟರು ನಮ್ಮೊಟ್ಟಿಗೆ ಇಲ್ಲೇರು ಅರೆಲ್ಲ ಯಾನ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಯೋಗ ಉಚಿತ ಆರೋಗ್ಯ ಖಚಿತ ಪ್ರದೀಪ್ ಶೆಟ್ಟರಿಗೆ ಮನೋಜ್ ಇರ ಮೇರೆ ಬೆಪ್ಪದ ಸಾಲೆ ನೆಂಪದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ನನೋರಿ ಬಿನ್ನೆ ಬೆರ್ಲಯನ್ನ ಭಾರಿ ಆತ್ಮೀಯ ಮಿತ್ರೆ ಕಾರ್ಯಕ್ರಮದ ಕಾಗಜಿ ನನ್ನೆಲ್ಲ ಗುರ್ತು ಜರಿಗೆ ಖಾಲಿ ಫೋನ್ ಮಾತ್ರ ಏರ್ಲ ಗೆಸ್ಟ್ನಗಲು ಕಾಗಜಿ ಕೊರ್ಜಿಂಡ ಎಂಕ ಕಾಗಜಿ ಬೈಜಾನ ಕಾರ್ಯಕ್ರಮಕ್ಕೆ ಎಂಚ ಬರ್ಪು ಬರ್ಪುನ ಓಲ್ಲ ತೂತು ಜಾರು ಕಾಗಜಿ ಕೊರ್ದೆ ಬರ್ಪುಜಾರು ಕಾಗಜಿ ಕೊರ್ಜಿಂಡಲ್ಲ ಖಾಲಿ ಫೋನ್ಡು ಸಂಪರ್ಕ ಆತೆ. ಏರೆ ನಮ್ಮ ಮಂಜುನಾಥ್ ಮಾಣೈ ಮೂಳೂರು ಯುವ ತರುಣೆ ಶ್ರಮಜೀವಿ ಎಡ್ಡೆ ಬೆಂದದು ಸ್ವಂತ ನೆಟ್ಟೆ ಮಿತ್ತು ಬತ್ತನೊಂಜಿ ವ್ಯಕ್ತಿ ನಮ್ಮ ಎಡ್ಡೆ ಬೇಲೆ ಒವ್ವೆ ದೇವಸ್ಥಾನ ವಾ ನೆಟ್ಲ ಆರೆ ತೂತೆ ತೊಂಜರಿ ಎಂಜಿನ ಅಧ್ಯಕ್ಷ ಗಿಧ್ಯಕ್ಷ ಒಬ್ಬರು ಆಪುಜಾರಿಗೆ ಎಂಚಿನಲ್ಲ ಪೂರ ಬುಡ್ದು ಬೆನ್ಪುನಿ ದಾಲ ಇತ್ತಿನೇನು ನಮ್ಮ ಸಮಾಜದ ಪಾಪದಕ್ಲೆಗಾವಡು ಓಲ್ಲ ಬ್ರಹ್ಮಕಲಶ ಅವಡು ಜೀರ್ಣೋದ್ಧಾರ ದಪ್ಪು ಪೂರ ಎಡ್ಡೆ ಬೇಲೆಗೆ ತನ್ನ ಒಂಜಿ ಸಂಪತ್ತನ್ನು ವಿನಿಯೋಗ ಮಲ್ತದೆ ಬಾರಿ ಎಡ್ಡೆ ಜೀವನ ಮಲ್ತಂದುಲ್ಲೇರು ದೇವರ್ಲ ಆರೇನ ಅಂಚನೆ ಬೆಳಗಾವೊಂದು ಬೈದೇರು ಅಂಚಿನ ಮಂಜುನಾಥ್ ಮಾಣೈ ಎನ್ನ ಆಪ್ತ ಮಿತ್ರೆ ಆರ್ಲ ಈ ವೇದಿಕೆಡುಲ್ಲೇರು ಅರೆಲ್ಲ ಯಾನ ಹಾರ್ದಿಕವಾದ ಈ ಸಭೆಗೆ ಸ್ವಾಗತ ಮಲ್ತಂದುಲ್ಲೆ. ಧರ್ಮಚಾವಡಿದ ಸುಧರ್ಮ ಸಭೆಟಿತ್ತಿನ ಮಂಜುನಾಥ್ ಮಾನಾಯಿ ಮೇರೆಗೆ ಚಂದ್ರಶೇಖರ್ ನಾಯ್ಕ್ ಇರ ಮಿತ್ತಚಾವಡಿಗೆ ಪೋದು ಬೆಪ್ಪದ ಸಾಲು ನೆಂಪದ ಕಾಣಿಕೆ ಕೊರ್ದು ಗೌರವ ಮಲ್ಪಡು. ಅಂಚನೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿ అయిన ಮೋಹನ್ ದಾಸ್ ನಾಯ್ಕಲು ಬೇರೆ ವೇದಿಕೆಡುಲ್ಲೇರು ಬಾರಿ ಬೆನ್ಪಾಡಿಗದ ಮೋಹನ್ ರಣಿ ನಮ್ಮ ವೇದಿಕೆಡುಗುಲ್ಲದ ಅಂಚನ ಮೋಹನ್ ನಾಯ್ಕ್ ಬೇರೆಲ್ಲ ಯಾನೆ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ರಾಜೇಶ್ ನಾಯ್ಕ್ ಬೋಲಿಯರ್ ಮೇರೆ ಮೋಹನ್ ದಾಸ್ ನಾಯ್ಕ್ ಮೇರೆಗೆ ಶಾಲಪಾರ್ದೆ ಗೌರವ ಮಲ್ಪಡು. ಬ್ರಹ್ಮಕಲಶೋತ್ಸವ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಮೋಹನ್ ದಾಸ್ ನಾಯ್ಕ್ ಮೇರೆ. ಎಂಗಲ್ನ ಟ್ರಸ್ಟ್ದ ಗೌರವಾಧ್ಯಕ್ಷರಾಯನ ಸದಾನಂದ ನಾಯ್ಕರು ದಯಮಲ್ತ ವೇದಿಕೆಗೆ ಬರೋಡು. ಅರೆ ನಾನು ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದೆ. ಎಂಗ್ಲ ಟ್ರಸ್ಟ್ ಸಮಿತಿದ ಲೆಕ್ಕೊಡು ಬರೋಡು ನಾನು ವಿನಂತಿ ವಿನಂತಿ ಮಲ್ತೊಂದಿಲ್ಲ. ಅಂಜನೆ ಯಾನೆ ರಡ್ಡು ಪಾತ್ರ ಪ್ರಾಸ್ತಾವಿಕ ರಡ್ಡು ಪಾತ್ರ ಪನೋಡ ಉಂಡು. ಸುಮಾರು 500 ವರ್ಷದ ದುಂಬು ಚಪಟಿಗಾರ್ ಸಮುದಾಯದಕಲು ಸಾಧಾರಣ 7 ಕುಟುಂಬ ಸೇರಿದು ಈ ಅಪ್ಪನ ಆರಾಧನೆ ಮಲ್ತೊಂದು ಬತ್ತಿತ್ತೇರು. ಆ 7 ಕುಟುಂಬಡು ಒಂಜಿ ವರ್ಗ ಪೂಜೆಯನ್ನು ಮಲ್ಪನಂಜನ ಇತ್ತೆ ಪ್ರಸ್ತುತ ಪೂಜೆ ಮಲ್ತೊಂದುಲ್ಲೆ ರಾಮನಾಯ್ಕ್ ಆರ್ನ, ಅಂಚನೆ ರಡ್ನೆ ದರ್ಶನ ಪಾತ್ರಿ ಉಮೇಶ್ ನಾಯ್ಕ್ ಅಕ್ಲ ಕುಟುಂಬ, ಅಂಚನೆ ಬಾಕಿ 5 ಕುಟುಂಬದಕಲು ಈ ಮಹಾಮಾಯಿ ಅಪ್ಪೆಗೆ ದೊಂದಿ ಸೇವೆ ಪಂಡ ಬಾರಿ ಪ್ರಿಯ. ಈ 5 ಕುಟುಂಬದಕಲ್ಲ ಆ ಗೋಂದೋಲನಗ ದೊಂದಿ ಸೇವೆಯನ್ನು ಮಲ್ಪನಂಜನ 5 ವರ್ಗ ಆ ಕುಟುಂಬದಕಲ್ಲ ಸೇರ್ದು ಬಾರಿ ಪುರಾತನ ಕಾಲೋರ್ಂಚ 5 ಆರಾಧನೆ ಮಲ್ತೊಂದಿತ್ತೇರು. ಸಾಧಾರಣ 1925ನೇ ಇಸ್ವಿಡು ಎಂದು ಬ್ರಹ್ಮಕಲಶಾತನಿಗೆ ಆ ನೀರು ದಿನಿ ಮುಟ್ಟ ಅಂಚೆನೆ ನಮ್ಮ ಪೆದಮಲೆ ಪನ್ಪುಣ ಒಂಜಿ ಎಲ್ಲಿಯ ಕ್ಷೇತ್ರಡು ಸಾಧಾರಣ ನಮ್ಮ ಈ ಸಭಾ ವೇದಿಕೆ ದಾತ್ ಮಲ್ಲೆಪ್ಪು ಆತ್ಮಲ್ಲ ಜಾಗೆಡು ಬಾರಿ ಭಕ್ತಿಡು ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಆ ದೇವಿ ಕಾರಣಾಂತರುಡು ಅವಳು ಐಕ್ ಆರಾಧನೆ ಮಲ್ಪರೆ ಸಾಧ್ಯ ಐಜಿ. ಐಕ್ ಬೇತನೆ ಕಾರಣ ಪುರ ಉಂಡು. ಅವು ನರಮಾಣಿಯನ್ನ ಮನೆಟ್ಟು ದಾಲ ದೂರ್ದು ಪ್ರಯೋಜನ ಅಜ್ಜಿ ದೇವಿಗೆ ಆ ಇಕ್ಕಟೈನ ಜಾಗೆ ಸಮಾಧಾನ ಇಜ್ಜಾಣ ದಾನ್ನ ಅಂಚಾದ ಆ ದೇವಿನ ಅಲ್ತರ್ದು ರಡ್ಡು ಜನ ದಾನಿಲು ಒಂಜಿ ಬಾಲಕೃಷ್ಣ ನಾಯ್ಕ್ ಬುಕ್ಕೊಂಜಿ ರಮೇಶ್ ನಾಯ್ಕ್ ರಡ್ಡು ಜನ ಒಂದುವೆ ಕುಟುಂಬದ ರಡ್ಡು ಜನ ಬಾರಿ ಶೋಕದ ಅಕಲ್ನ ಕಂಗನ ಕರ್ತದು ಒಂಜಿ 25 ಸೆಂಟ್ಸ್ ಜಾಗೇನು ಆ ದೇವಿಗೆ ಅರ್ಪಣೆ ಮಲ್ದೇರು. ಆ ದೇವಿ ಆ ಜಾಗೆರ್ದು ಇಡೀ ಬರಡುಂದಾಂಡ ನೆಕ್ಟ್ ನರಮಣೆನತ್ತು ದೇವಿನ ಸಂಕಲ್ಪ ಅದಪ್ಪು ಪಂಡ ಬಾರಿ ಶೋಕದ ದೇವಸ್ಥಾನ ಕಟ್ಟಿಯರು. ಮೊಗ್ಲೆಗೆ ಶಕ್ತಿ ಇಜ್ಜಿಂಡಲ್ಲ ವಾಸುದೇವ ನಾಯ್ಕನ್ ಪಣಪನರೋರಿ ಮೊಗಲ ಕುಟುಂಬಡೋರಿ ಇಲ್ಲೇರು ಎಡ್ಡ ಸಾಧಕೇರಿ ಕಾರಣಾಂತರೋಡು ಬರ್ರೆ ಹತ್ತು ಜಾರಿಗೆ ಎಲ್ಲ ಬರ್ಪೇರು. ಆರು ಸೇರ್ದು ಕುಡ್ಲಾಡಿತನ ಕಿಶೋರನ್ನ ಆರೆ ರಾಘವೇಂದ್ರ ಫಾರ್ಮಾಟಿಕಲ್ ಬಂಡ್ಪನ ಒಂಜಿ ಹೋಲ್ಸೇಲ್ದ ಮರ್ದದ ವ್ಯಾಪಾರ ಮಲ್ತೊಂದುಲೇರು ಬಾರಿ ಮಲ್ಲ ಸ್ಥಿತಿವಂತೆ ಆರೇನ್ಲೆ ತೊಂಬತ್ತದು ಬಾರಿ ಶೋಕದ ದೇವಸ್ಥಾನ ನಿರ್ಮಾಣ ಮಲ್ತದು. ಈ ಸಮಾಜಗೂ ಕೊರ್ನಂಜನ ಕೀರ್ತಿ ಆ ಕಿಶೋರನ್ನಾಗ ಬರೋಡು. ಆರ್ನ ಪೂರ ವ್ಯವಹಾರನ ಬುರ್ದು ಮಾತ ಏತು ಜನ ಒಂಚೂರು ಕುಡ್ಲಾಡು ನೆತ್ತಾಗುಲ್ಲೇರು ಅಕ್ಲೇನು ಮಾತೆರೆಲ್ಲ ಪತ್ತದು ಬಾರಿ ಶೋಕದ ದೇವಸ್ಥಾನವನ್ನು ನಿರ್ಮಾಣ ಮಲ್ತೇರು ಮಲ್ತದೆ. ಇನಿ ಬ್ರಹ್ಮಕಲಶೋತ್ಸವಕ್ಕೆ ತಯಾರಾದುಂಡು. ಈ ದೇವಸ್ಥಾನದ ನಿರ್ಮಾಣೋಡು ಮಕ್ಕಳನ್ನ ಈ ವರ್ಗದಕ್ಕಲ್ಲ ಭಾರಿ ಶೋಕದ ಬೇಲೆ ಮಲ್ದೇರು. ನಿಜವಾದಂಡ ಈ ಮಹಾಮಾಯಿ ಸೇವಾ ಸಮಿತಿದ ಜವನಿಯರ್ನ ಬೇಲೆನು ಯಾ ನಿಜವಾದ ಮೆಚ್ಚೋಡು ದಾನೆಂದು ಬಂಡ ಪೂರ ದೇವಸ್ಥಾನದ ಬೇಲೆಲ್ಲ ಖಾಲಿ ಶ್ರಮದಾನ ಮುಖಾಂತರ ಮಲ್ತದೆ. ರಾತ್ರಿ ಬಗೆಯಲ್ಲಿ ಇತ್ತಿನ ನಮ್ಮ ಗ್ರಾಮದ ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ನಂತೂ ಯಾನೆ ನೆಟ್ಟು ಮರಪೆರ್ನಿಜ್ಜಿ ದಾನೆ ಮಂಡ ಪೂರ ಕುರ್ನಾಡು ಫ್ರೆಂಡ್ಸ್ ಕ್ಲಬ್ ದತ್ತಾತ್ರೇಯ ಭಜನಾ ಮಂಡಳಿ ದಕ್ಕಲು ದಿನೋಲ ರಾತ್ರಿ ಪಗೆಲಿ ಏಪ ಪುರ್ಸೋದುಂಡ ದೇವಸ್ಥಾನದ ಬೇಲೆಡು ಈ ನಮ್ಮ ಜವನೀರ್ನೊಟ್ಟಿಗೆ ಸೇರಿದು ಬಾರಿ ಶೋಕದ ದೇವಸ್ಥಾನ ಇನಿ ನಿರ್ಮಾಣ ಆತಂಡು. ಅಂಚನೆ ಬ್ರಹ್ಮಕಲಶೋತ್ಸವ ತಯಾರಾದಿತ್ತಂಡು. ದೊಡ್ಡ ಸರ್ತಿ ಕೊರೋನಾದ ಮುಖಾಂತರ ಬ್ರಹ್ಮಕಲಶೋತ್ಸವ ಪಿರಪೊಂಡಲ ಈ ಅಪ್ಪೆಗೆ ಒಂಜಿ ಆಶೆ ಪೋಡು ದಾನೆಂದು ಬಂಡ ಬಾರಿ ವಿಜೃಂಭಣೆಡೆ ಯಾನಿ ಜಾಗೆಡು ಮತ್ತು ಕುಲ್ಲುವ ಬಂದ್ಬಿಡ ಒಂಜಿ ಅಪ್ಪೆನ ಆಶಯನು ನಂಗೆ ತಪ್ಪಾರೆ ಸಾಧ್ಯನೇ ಇಜ್ಜಿ. ಮತ್ತು ಮಾಮಾಯಿ ಆದಿಮಾಯಿ ಅಪ್ಪೆ ಪೆದಮಾಲೆದ ಮಾಮಾಯಿ ನಂಗೆ ಆಶೀರ್ವಾದ ಮನ್ಪಡಿ. ಅಜ್ಞಾನೋಡುತ್ತಿನ ನಮ್ಮ ಮಾತ ಜ್ಞಾನದಂಚಿ ಬರ್ಕ ಈ ತುಡರು ನನಾತ್ ಬೆಲಗಡೆ ಅಪ್ಪೆ ಮಾಮಾಯಿ ಕ್ಷೇತ್ರ ಪೊರ್ಲುಡು ಬೆಲಗದೆ ಮಾಮಾಯಿ ಅಪ್ಪೆ ನಂಗೆ ಆಶೀರ್ವಾದ ಮನ್ಪೆರು ಪನ್ಪಿನ ನಂಬೊಲಿಗೆಡೆ ಈ ಕತ್ತಲೆದ ಪೊರ್ತುಡು ತುಡರು ಅರ್ಲಾದು ಈ ಲೇಸನೆ ಉದಿಪನ ಮಲ್ತೊಂದೊಲ್ಲೆರೆ ಗುಣಕರ ಆಲ್ವಯಾನೆ ರಾಮರೈ ಮಾಥೆರ್ಲ ಚಪ್ಪಾಲೆದ ಹೊರಟು ಈ ಲೇಸನೆ ಪೊರ್ಲು ಮಲ್ತು ಕೊಡು ಪಂಡದೆ ನಿಕಲ್ ನಿಕಲು ವಿನ್ನಯಿತೊಂದಲ್ಲ. ಅಪ್ಪೆ ಮಾಮಾಯಿ ನಂಗೆ ಮಾತಿರಿಗಲ ಆಶೀರ್ವಾದ ಮನ್ಪಡು. ದೇವೇರ್ನಗ್ಲ ಮನುಷ್ಯರಿಗ್ಲ ಪ್ರತಿಯೊಂದು ಆ ಕಾರ್ಯಕ್ರಮ ಮಲ್ಪುಲ್ಲ ಆ ಒಂಜಿ ಕಾಲಾವದ ಕುಡ್ದು ಬರಂದೆ ಓಲ ಆಪುಜಿ ಮೂಲ ಯಾರು ಏರ ಪಂಡೆ 25 ಸೆಂಟ್ ಜಾಗ ಆರು ಬುಡ್ದು ಕೊರಿ ಇರಂದು ಅವಲರಿಗೆ ಆ ಬುದ್ಧಿ ಕೊರ್ಪಿನ ದೇವರೇ ಆ ಬುದ್ಧಿ ಯಾರು ದೇವಿ ಕೊರ್ಜಿನಂದ ಅರೆಗೆ ಆ ಜಾಗದ ಕೊರೆ ಸಾಧ್ಯನೇ ಇಜ್ಜಿ. ಕೆಲವು ತಿಕ್ಕಡು ಕೆಲವು ಸಮಸ್ಯೆ ಒಂದೇ ಪೋಪುಂಡು ಕೊರ್ರೆ ಮನಸ್ಸು ಎತ್ತನಾಕ್ಲಿ ಕೊರ್ರೆ ಕೊರೆ ಮನಸ್ಸಿಜ್ಜಿ ದುಡ್ಡು ಉಪ್ಪುಂಡು ಏತುಲ ಉಪ್ಪುಂಡು ಕೊರ್ರೆ ಮನಸ್ಸು ಉಪ್ಪುಜಿ ಮೂಲ 2 ಜನ ತುಯೆ ಒಂಜಿ ಯಾರು ಕುಲೊಂದು ಯಾರು ಪುದರ್ ಗೊತ್ತು ಜನ ಅಂದು ಒಂಜಿ ಆರು ಸದಾನಂದ ನಾಯ್ಕರನ್ನು ಬುಕ್ಕರು ಯಾರು ಕಿಶೋರ್ ಅಣ್ಣೆ ಅಕ್ಲು ಪೂ ಅಕ್ಲ ಪೂರ ವಿಚಾರ ಕೇಂಡಾನೆ ಅಕ್ಲು ಓಲ ಕುಡ್ಲಾಡು ಉಪ್ಪು ಅಕ್ಲ ವ್ಯವಹಾರ ಮಾಡ್ತಂದು ದಾನ ಅಕ್ಲ ಇಡೀ ಎಪ್ಪಡಾದಿರ ದೇವಿ ಎಪ್ಪಡು ಅಕ್ಲ ಕೈಟು ಪೂರ ಅವನು ಪೋಂಪುಡು ತಾಪಣ ಎಲ್ಲೇ ಮಾಗಣೆ ನಮ್ಮ ಈ ಮಾಗಣೆ ಸುಮಾರು ದೈವ ದೇವರು ದೇವರು ಪೂರ ಉಂಡು ಮಾತೆಕ್ಲ ಕೊರಡಾಪುಡು ಮಾತೆಲ್ಲ ಆತೆ ಕೂಡ ಅತ್ತ ಸದೃಢ ಏರ್ಲ ಇಜ್ಜೇರು ಮೂಲು ಆಂಡಲ ತನ್ನ ಶಕ್ತಿ ಮೀರಿ ಅಕ್ಲ ಅಕ್ಲ ದೇವರನ್ನ ದೈವ ಭಕ್ತಿ ಮಿತ್ತಿದ್ದು ಅಕ್ಲ ಅಕ್ಲ ಶಕ್ತಿ ಅನುಸಾರ ಕೊರಂದು ಪೋಪೇರು ಆಂಡ ಈತ ಮಲ್ಲ ಕೆಲಸಗೂ ಮುಲ್ಪ ಸಾಧ್ಯ ಇಜ್ಜಿ ಅಂಚ ಅದಕ್ಕೆ ದೇವರೇ ಅಕ್ಕನಲ್ಲಿ ಬಿಡೋದು ಇಡೀ ಅಕ್ಕನ ಕೈಟು ಅವನು ಪೋಣುಂದು ಅಂಚಾದ ಪಂಪುನಿ ದಯ ಪಂಡ ಹೆಚ್ಚಿಗೆ ಪಾತ್ರ ಒಪ್ಪುಜಿ ಬಾರಿ ಶೋಕುದ ದೇವಸ್ಥಾನ ಆತನ ನಂಕೊಂಜಿ ಮಾಗಣೆಗೆ ಕೆಲವು ಅವನು ಪೋಂದು ಉಂಡು ಪ್ರತಿ ವರ್ಷ ಒಂಜಿ ದೇವಸ್ಥಾನ ಬ್ರಹ್ಮಕಲಶಲು ಅವನದೇ ಪೋಂದು ನಮ್ಮ ಮಗ ನಂಗೆ ಭಾರಿ ಖುಷಿತ ವಿಚಾರ ಒಂದು ಪೂರ ದಯ ಪಂಡ ನಮ್ಮ ಮಗನ ಇಡು ನಮ್ಮ ದೇವಸ್ಥಾನ ಅವನು ಪುಂಚೆನ ಅವನು ಪಂಡ ನಂಗೆ ಕೈತಾತ್ಮಲ ಖುಷಿ ಓಲತ್ತು. ಒಂದು ಒಳ್ಳೆ ಒಳಿತಾಗುವ ಲಕ್ಷಣಗಳು ಮತ್ತು ದಿನ ಅಂತ ನಾವು ಭಾವಿಸಬೇಕು. ಯಾಕೆಂದರೆ ಇಡೀ ವಿಶ್ವದಲ್ಲಿ ದೇವರ ದೈವದ ಶಕ್ತಿಯನ್ನು ನಂಬಿ ಬಾಳುವ ಒಂದು ಸಮಾಜ ಭಾರತ ದೇಶದ್ದು. ನಮ್ಮ ಸನಾತನ ಧರ್ಮದ ಸಂದೇಶವೇ ಅದು. ಈ ಭೂಮಿಯಲ್ಲಿ ನಮ್ಮ ಭರತಖಂಡದಲ್ಲಿ ಬೀಸುವ ಗಾಳಿ, ಬೀಳುವ ಬೆಳಕು, ಭೂಮಿಯ ಧೂಳಿನ ಕಣಗಳಲ್ಲೂ ಕೂಡ ನಾವು ದೇವರನ್ನು ಕಾಣುತ್ತೇವೆ. ಅಷ್ಟು ಗೌರವದಿಂದ ಪ್ರಕೃತಿಯನ್ನು ಪೂಜಿಸ್ತೇವೆ. ಕೆಲವೊಮ್ಮೆ ನಾವು ದೇವರ ನಂಬಿಕೆಯಿಂದ ದೇವರ ಸೇವೆಯನ್ನು ಮಾಡಿ ಬದುಕುವ ನಮ್ಮ ಸಮಾಜಕ್ಕೆ ಧರ್ಮ ಎನ್ನುವ ಒಂದು ನೀತಿ ಸಂಹಿತೆಯ ಚೌಕಟ್ಟು ಇರ್ತದೆ. ಧರ್ಮದ ಬಗ್ಗೆ ಬಹುಶಃ ಬೇರೆ ಯಾವ ದೇಶದಲ್ಲೂ ನಮ್ಮ ದೇಶದಲ್ಲಿ ಬರೆದಷ್ಟು ಗ್ರಂಥಗಳನ್ನು ಎಲ್ಲಿಯೂ ಬರೀಲಿಲ್ಲ. ಆದರೆ ಜನಸಾಮಾನ್ಯರಾದ ನಾವು ಧರ್ಮವನ್ನು ಹೇಗೆ ಅರ್ಥ ಮಾಡಿಕೊಳ್ಳಬೇಕೆಂದರೆ, ಇದು ಸಮಾಜ ಒಟ್ಟಾಗಿ ಬಾಳಲಿಕ್ಕೆ ಬೇಕಾದ ಒಂದು ನೀತಿ ಸಂಹಿತೆ. ನಾವು ಸಂಘಜೀವಿಗಳು, ಬೇರೆ ಬೇರೆ ಕಾರಣಕ್ಕೆ ಬೇರೆ ಬೇರೆ ಅಂತರಗಳಲ್ಲಿ ಇರ್ತೇವೆ. ಒಂದು ಮಾಗಣೆಯಲ್ಲಿ ಅಥವಾ ಒಂದು ಪ್ರದೇಶದಲ್ಲಿ ಹೇಗೆ ಒಟ್ಟಾಗಿ ಜೀವಿಸಬೇಕು ಎನ್ನುವುದನ್ನು ಸೂಚಿಸುವ ಸೂಕ್ಷ್ಮವೇ ಧರ್ಮ. ಜನಸಾಮಾನ್ಯರಿಗೆ ನಮಗೆ ಅಷ್ಟು ತಿಳುವಳಿಕೆ ಇದ್ದರೆ ಸಾಕು. ಆದರೆ ಕೆಲವೊಮ್ಮೆ ನಾವು ಏನು ಮಾಡ್ತೇವೆ ಅಂದರೆ, ಈ ವೇದಾಂತಗಳನ್ನು ನಾವು ವ್ಯಾವಹಾರಿಕ ಆಲೋಚನೆಗಳಲ್ಲಿ ಯೋಚಿಸಿ ನಮ್ಮ ಧರ್ಮದ ಬಗ್ಗೆ ನಮಗೆ ಅಸಡ್ಡೆಯನ್ನು ಯೋಚಿಸ್ತೇವೆ. ಇದು ತಪ್ಪು. ನಮ್ಮ ಧರ್ಮವನ್ನು ರಕ್ಷಿಸುವ ಕೆಲಸ ನಾವು ಮಾಡಬೇಕು. ಹಿಂದೂ ನಾಗರಿಕತೆಯ, ಹಿಂದೂ ಧರ್ಮದ ರಕ್ಷಣೆಯ ಹೊಣೆ ನಮಗಿದೆ. ಇದು ಹಿಂದಿನಿಂದ ನಡೆದು ಬಂದಂತಹ ಈ ಕ್ರಮಗಳನ್ನು ಮುಂದುವರಿಸಿ ಅದಕ್ಕೆ ರಕ್ಷಣೆ ಕೊಡುವಂಥ ಕೆಲಸ ನಮ್ಮದಿದೆ. ಬೇರೆಯವರು ಅದನ್ನು ದೂಷಿಸಿದರೆ ಅದನ್ನು ರಕ್ಷಿಸುವುದು ಕೂಡ, ಅದರ ಮೂಲಕ ಹೋರಾಡಿ ರಕ್ಷಿಸುವುದು ಕೂಡ ನಮ್ಮ ಹೊಣೆಯಾಗಿದೆ. ನಾನು ಯಾಕೆ ಹೇಳಿದೆ ಅಂತ ಹೇಳಿದರೆ, ಪರಕೀಯರ ದಾಳಿಯ ಪರಿಣಾಮವೇ ಪಿದಮಲೆಯಲ್ಲಿ ಮಾಮಾಯಿಯ ಒಂದು ಕಾರಣಿಕ ಕ್ಷೇತ್ರ ಕಾರಣವಾಗಿದೆ. ಸುಮಾರು 600 ವರ್ಷಗಳ ಹಿಂದಿನ ಇತಿಹಾಸದಲ್ಲಿ ನೋಡಿದರೆ, ಪೋರ್ಚುಗೀಸರು ನಮ್ಮ ದೇಶಕ್ಕೆ ಆಕ್ರಮಣ ಮಾಡಿದಾಗ ಅವರಿಗೆ ನಮ್ಮ ದೈವ ಭಕ್ತಿ, ನಮ್ಮ ದೇವರ ಭಕ್ತಿ, ನಮ್ಮ ಜನಸಾಮಾನ್ಯನ ಈ ನಂಬಿಕೆಯ ಈ ನೀತಿ ಸಂಹಿತೆ, ಈ ಧರ್ಮದ ಬಗ್ಗೆ ಏನೂ ಅರಿವಿಲ್ಲದವರು ಜನಸಾಮಾನ್ಯರನ್ನು ಓಡಿಸುವ ಹೊತ್ತಿಗೆ ಮಹಾಮಾಯಿಯನ್ನೇ ನಂಬಿಕೊಂಡಿದ್ದಂತಹ ಒಂದು ಸಮುದಾಯದ ಜನ ಆ ಮಹಾಮಾಯಿಯನ್ನು ಸಮೇತವಾಗಿ ಎತ್ತುಕೊಂಡು ದಕ್ಷಿಣದ ಈ ಕಡೆಗೆ ಬಂದಾಗ ಬೇರೆ ಬೇರೆ ಕಾರಣದಿಂದ, ಐತಿಹಾಸಿಕವಾದ ಕಾರಣದಿಂದ ಈ ಕ್ಷೇತ್ರಕ್ಕೆ ಆ ಮಹಾಮಾಯಿ ಬಂದು ನೆಲೆಸುವಂತಾಯಿತು. ನಾವು ಮಹಾಮಾಯಿ ಅಂತ ಹೇಳೋದು ಕೇವಲ ಒಂದು ವ್ಯಾವಹಾರಿಕ ದೃಷ್ಟಿಕೋನದಲ್ಲಿ ಇಲ್ಲಿ ಒಂದು ದೇವಸ್ಥಾನ ಇತ್ತು, ಅದನ್ನು ಈಗ ಸಣ್ಣ ಮಟ್ಟಕ್ಕೆ ಇತ್ತು, ಈಗ ದೊಡ್ಡಕ್ಕೇರಿಸಿದ್ದೇವೆ ಅಂತ ಯೋಚಿಸುವುದು ಇದು ವ್ಯವಹಾರ. ಅದರ ಹಿಂದೆ ಕಾರಣಿಕ ಶಕ್ತಿಗಳಿರ್ತದೆ, ಅದು ವೇದಾಂತ. ನಾವು ಈ ವೇದಾಂತವನ್ನು ವೇದಾಂತ ವಿಚಾರಗಳನ್ನು, ವ್ಯಾವಹಾರಿಕ ವಿಚಾರಗಳನ್ನು ಸರಿಯಾಗಿ ಅರ್ಥ ಮಾಡಿಕೊಳ್ಳದೆ ಕೆಲವೊಮ್ಮೆ ಅದರ ಬಗ್ಗೆ ಅಪಪ್ರಚಾರ ಮಾಡುವುದೂ ಇದೆ. ಆದ್ದರಿಂದ ನಮ್ಮ ದೇಶದ ಧರ್ಮದ ಬಗ್ಗೆ ಇರುವ ಕಠಿಣವಾದ ನೀತಿ ಸಂಹಿತೆಯ ಬಗ್ಗೆ ನಮಗೆ ತಿಳಿಯದೆ ನಾವು ಮಾತನಾಡುವುದು ಕೂಡ ತಪ್ಪು. ಕೆಲವೊಮ್ಮೆ ಏನಾಗ್ತದೆ ಅಂದರೆ ಧರ್ಮವನ್ನು ನಮ್ಮ ವ್ಯಾವಹಾರಿಕ ಲಾಭಕ್ಕಾಗಿ ಬಳಸಿಕೊಳ್ಳುವುದೂ ಉಂಟು, ಧರ್ಮವನ್ನು ನಮ್ಮ ವ್ಯಾವಹಾರಿಕ ಲಾಭಕ್ಕೆ ಹೇಗೆ ಬೇಕೋ ಹಾಗೆ ವ್ಯಾಖ್ಯಾನಿಸುವುದೂ ಉಂಟು. ಹಾಗಾಗದೆ ಕಾರಣಿಕ ಶಕ್ತಿಗಳನ್ನು, ಅದು ಕಣ್ಣಿಗೆ ಕಾಣುವುದಿಲ್ಲ ಮತ್ತು ಅದು ತಕ್ಷಣಕ್ಕೆ ನಿಮಗೆ ಕಾಣುವುದಿಲ್ಲ, ಯಾವುದೋ ಒಂದಷ್ಟು ಸಮಯದ ಬಳಿಕ ಅದರ ಪರಿಣಾಮಗಳು, ಅದರ ದುಷ್ಪರಿಣಾಮಗಳು ನಮಗೆ ಕಾಣಿಸಿಕೊಳ್ಳುತ್ತವೆ. ಅದಕ್ಕೆ ನಾವು ಇತ್ತೀಚೆಗೆ ಅನೇಕ ಉದಾಹರಣೆಗಳನ್ನು ನೋಡಿದ್ದೇವೆ, ಅನೇಕ ಉದಾಹರಣೆಗಳ ರಿಪೋರ್ಟನ್ನು ಪೇಪರಲ್ಲಿ ಓದ್ತಾ ಇದ್ದೇವೆ. ಸೊ ಆದ್ದರಿಂದ ಕ್ಷೇತ್ರಗಳು ಮತ್ತು ಅಲ್ಲಿ ನೆಲೆಸಿರುವ ಕಣ್ಣಿಗೆ ಕಾಣದ, ಗೋಚರಿಸದ ಈ ಶಕ್ತಿಗಳ ಬಗ್ಗೆ ನಮಗೆ ಅಪಾರವಾದ ಗೌರವ ಬೇಕು, ಭಕ್ತಿ ಬೇಕು. ಅದರ ಬಗ್ಗೆ ವಿಶೇಷ ಗೊತ್ತಿಲ್ಲದೆ ನಾವು ಏನೂ ಹೆಚ್ಚು ಮಾತನಾಡದೆ, ಅದನ್ನು ನಮ್ಮ ವ್ಯವಹಾರಕ್ಕೆ ಲಾಭಕ್ಕಾಗಿ ಬಳಸಿಕೊಳ್ಳದೆ ನಾವು ಬೆಳೆಸಬೇಕಾದ ಅವಶ್ಯಕತೆ ಇದೆ. ಇದು ಹಿಂದೂ ಸನಾತನ ಧರ್ಮವನ್ನು ಉಳಿಸಿಕೊಳ್ಳುವ ನೆಲೆಯಲ್ಲಿ ಬಹಳ ಮುಖ್ಯವಾಗಿ ಬೇಕಾದ ಒಂದು ವಿಷಯ. ಆದ್ದರಿಂದ ಇಲ್ಲಿಯ ಜನ ಸಮುದಾಯದ ಈ ಈ ಪ್ರದೇಶದ ಧರ್ಮಬಂಧುಗಳು ಇದರ ಬಗ್ಗೆ ಬಹಳ ಶ್ರಮಪಟ್ಟು ಕೆಲವು ವರ್ಷಗಳಿಂದ ಅದಕ್ಕೆ ಕೆಲಸ ಮಾಡುತ್ತಾ ಬಂದು, ಬಹುಶಃ ಆ ಮಹಾಶಕ್ತಿಯೇ ಅವರಿಗೆ ಗೊತ್ತಿಲ್ಲದೆ ನಾವೆಲ್ಲ ದೇವರ ಅಥವಾ ಈ ವೇದಾಂತಗಳ ಮಧ್ಯದಲ್ಲಿ ನಾವೆಲ್ಲ ಮುಗ್ಧರು, ಚಿಕ್ಕ ಮಕ್ಕಳ ಹಾಗೆ, ವಿಷಯ ಗೊತ್ತಿರೋದಿಲ್ಲ. ಸಣ್ಣ ಮಗು ಒಂದು ಹುಲಿ ಹತ್ರ ನಾಯಿ ಅಂತ ತಿಳಿದು ಹೊತ್ತರ ಹೋದ ಹಾಗೆ, ಅದು ಹುಲಿ, ಇದು ನಾಯಿಯಲ್ಲ, ಅದಕ್ಕಿಂತ ಭಿನ್ನವಾದಿ ಕ್ರೂರವಾಗಿದೆ ಅಂತ ಅದಕ್ಕೆ ಗೊತ್ತಿಲ್ಲ. ಸೊ ಆ ರೀತಿ ದೇವರ ದೃಷ್ಟಿಯಲ್ಲಿ, ದೇವರ ಸಂದರ್ಭದಲ್ಲಿ ನಾವೆಲ್ಲ ಜನಸಾಮಾನ್ಯರು ಸಣ್ಣ ಮಕ್ಕಳ ಹಾಗೆ ಮುಗ್ಧರು, ಶ್ರಮ ಪಡಲಿಕ್ಕೆ ಗೊತ್ತುಂಟು, ಸಂಘ ಜೀವನದಿಂದ ಒಟ್ಟಿಗೆ ಎಲ್ಲರೂ ಕೆಲಸ ಮಾಡಲಿಕ್ಕೆ ಗೊತ್ತುಂಟು. ಈ ಶ್ರದ್ಧೆಯಿಂದ ನಾವೆಲ್ಲ ಸೇರಿ ಈ ಈ ಪ್ರದೇಶದ ನೀವೆಲ್ಲ ಸೇರಿಕೊಂಡು ಇದನ್ನು ಮಾಡಿದ್ದೀರಿ. ಆ ಸಣ್ಣದಾಗಿದ್ದ ದೇವರ ಗುಡಿ ಈಗ ದೊಡ್ಡ ದೇವಸ್ಥಾನವಾಗಿ ಮಾರ್ಪಟ್ಟಿದೆ. ಬಂದುಲೆ ಒಂದು ಕ್ಷೇತ್ರದ ಶಕ್ತಿ ಏಪುಗ್ಲ ನಷ್ಟ ಆಪುಜಿ, ಶಾಶ್ವತವಾದ ಉಪ್ಪುಂಡು. ಈ ಕ್ಷೇತ್ರದ ಶಕ್ತಿಲಿರ್ದಾದದೆ ಇನಿ ಈ ವೇದಿಕೆಡವಡೆ ಈ ನಮ್ಮ ಈ ಮಹಾಮಾಯಿ ಕ್ಷೇತ್ರೋಡು ಪದಾಧಿಕಾರಿಗಳು, ಸಮಿತಿ ಸದಸ್ಯರುಗಳು ಪ್ರತಿಯೊಂದಿಲ್ಲ ಮೆಕ್ಕಲ ಆದುಪ್ಪುಂಡು ನನ್ನಂಡ ಖಂಡಿತವಾದ ಈ ಕ್ಷೇತ್ರದ ಅಪ್ಪನ ಶಕ್ತಿ ಇರ್ತದೆ. ಐಡ್ದ ಆದ ಮೂಲ ಮಾತೆಲ್ಲ ಒಟ್ಟಾತನೆ ತಂದೆ ಎಡ್ಡೆ ವಿಷಯಕ್ಕೂ ಬೋಡೋದು ನಾವು ಮಾತೆಲ್ಲ ವೈಕಲ ತಯಾರಾವಡಮ್ಮನ ವಿಚಾರವನ್ನು ಈ ವೇದಿಕೆ ನಮ್ಮ ನಮ್ಮ ಹಿರಿಯಕಲು ಮಸಿಯನ್ನು ಪನ್ಪೇರೆ ಐನ ಮಾತ ಕೇಳು ನಂಗೆ ಮಾತ್ರ ಗೊತ್ತುಂಡು. ಇನಿ ಸುಂದರರಾಯರನ್ನ ತಮಾಷೆದ ಪಾತ್ರನು ಕೇಳಿ ಮಸ್ತ್ ಜನ ಮುತ್ತು ಕಾತು ಎಣ್ಮರೆ ಗಂಟೆ ಹಣ್ಣು ನಲ್ಲ ಮೂಳು ಕೈದಾಪುಜ ಬಂದುಲೆ ಯಾ ಪ್ರಪ್ರಥಮವಾದ ಎಂಕ ಮೂಳು ಭಾಷಣ ಕೆರುಣೆತ್ತು ಅವಕಾಶ ಕೊರ್ನ ದಯಬಣ್ಣನ ಈ ಅಪ್ಪನ ಸಾನ್ನಿಧ್ಯದ ಬತ್ತದ ಮೂಳು ವೇದಿಕೆ ಹಿಡಿತನ ಈತ್ ಜನಲ ಮೆಕ್ಕಲು ಪ್ರತಿ ಒರಿಲ್ಲ ದೇವಸ್ಥಾನದ ಇದ ಯಾನೆ ಎಂಕೆ ಆಕಸ್ಮಿಕವಾದ ಒಂದು ಗ್ರಾಮದ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾದ 100 ವರ್ಷ ಮುಟ್ಟ ಆ ದೇವಸ್ಥಾನದ ಅಲ ಅವಕಾಶ ಇಜ್ಜಾಂಡು 100 ವರ್ಷದ ಪಕ್ಕ ಆಕಸ್ಮಿಕವಾದ ಏನನ್ನ ಲೆತ್ತೇರು ಕಯ್ಯಾರು ಗ್ರಾಮದ ದೇವಸ್ಥಾನ ವಿಷ್ಣುಮೂರ್ತಿ ಮಹಾವಿಷ್ಣು ದೇವಸ್ಥಾನ ಲೆಪುಡಾದ 2007ನೇ ಇಸವಿಡ್ ಆಕಸ್ಮಿಕವಾದ ಎರಡು ಲೆಪುಡಾದ ಬಂಡೇರಿ ಇದು ಜವಾಬ್ದಾರಿ ತಂದು ಆ ಪೊರ್ತುಡು ಯಾನ ಮನೆ ದೇವಸ್ಥಾನ ಶಾಸ್ತಾವೇಶ್ವರ ಅಂಜನೆ ಎನ್ನ ದೈವಸ್ಥಾನ ಕುಟುಂಬದ ದೈವಸ್ಥಾನ ರಡ್ಡೆತ ಬ್ರಹ್ಮ ಕಲಸ ಜೀರ್ಣೋದ್ಧಾರ ಜತ್ ಸಾಧಿತ್ತಂದ್ರೆ ಸಾಧ್ಯನೇ ಇಜ್ಜಿ ಪಂಡಲ ಒತ್ತ ಎರಡು ಏನು ಮಂತೇರು ಆಂಡ ಯಾನು ಜವಾಬ್ದಾರಿ ಗೆತ್ತೊಂದು 2007ನೇ ಇಸವಿಡ್ ಆ ಕಯ್ಯಾರು ಜನಾರ್ದ ಶ್ರೀ ಮಹಾವಿಷ್ಣು ದೇವಸ್ಥಾನದ ಜವಾಬ್ದಾರಿ ಗೆತ್ತೊಂದು ಐನು ಪೂರ್ಣ ಮಂತದ ಐನ ಜವಾಬ್ದಾರಿ ಬೇತ ಜನಕ್ಕೂ ಕೋರಿದ ಇನ್ನು ಮಾತಾಡೋಣ ಯಾನು ಮಂತ್ರಿ ಯಾನು ಮುಖ್ಯ ಉದ್ದೇಶ ಏನು ಪನಿಯರ ಶುರು ಅಂತೀನಿ ಯಾನ ಇಡೆ ಬತ್ತಣ ಯಾನ ಹತ್ತು ಬತ್ತೀನಿ ಅಪ್ಪೆಲೆ ಪಡಾದನೆ. ಅಮ್ಮೆಂಬಲ ಮಾಗಣೆನ್ ಪಣ್ಣಂದಾಂಡ ನೆಕ್ ಅಧಿಪತಿ ಶ್ರೀ ಸೋಮನಾಥೇಶ್ವರ ದೇವರು ಕುರ್ನಾಡದ ಆಯ್ತ ಒಟ್ಟಿಗೆ ಈ ಭಾಗಗಳು ಮಾತ ಇಂಚ ಕುರ್ನಾಡದ ಸೋಮನಾಥೇಶ್ವರ ದೇವರನ್ನ ಬ್ರಹ್ಮಕಲಶೋತ್ಸವ ಅಂಡ ಐಡ್ದು ಬುಕ್ಕ ಈ ಬಾಗೋಡಿಪ್ಪುನ ಮಾತ ದೈವ ದೇವರನ್ನೆಲ್ಲ ಒಂಜೆತ್ತು ಒಂಜಿ ಜೀರ್ಣೋದ್ಧಾರ ಒಂದು ಬತ್ತಂದು ಒಂದು ಇಂಚಿನ ಪಂಡ ಈ ಬಾಗೋಡಿಪ್ಪುನಂಚಿನ ಮಾತ ಹಿಂದೂ ಬಾವೇರ್ನ ಬಂದವೇರ್ನ ಶ್ರದ್ಧಾಭಕ್ತಿದ ಕೇಂದ್ರವಾದ ಇಂಥ ದಿನ ಪರಿವರ್ತನೆ ಒಂದುಂಡು. ಈ ಪಿದಮಲೆ ಈ ಮಜ ಮಹಾಮೈನ ಅಪ್ಪೆನ ಕ್ಷೇತ್ರ ಒಂಜಿ ಕೇವಲ ಒಂಜಿ ಸಮುದಾಯಗೂ ಸೀಮಿತವಾದಿಜ್ಜಿ ದಾಯನ್ ಪಂಡ ಮುರಣಿ ನಡತಂಚಿನ ಅನೇಕ ನಿದರ್ಶನ ಹೊರೆಕಾಣಿಕೆ. ಈ ಹೊರೆಕಾಣಿಕೆ ಕಾರ್ಯಕ್ರಮಗೂ ಈ ಭಾಗದ ಮಾತ ಹಿಂದೂ ಬಾಂಧವ್ಯರ್ಲ ಬತ್ತು ಸೇರಿದು ಆ ಹೊರೆಕಾಣಿಕೆಯನ್ನು ಏತು ಪೊರುಳು ಮಲ್ತು ಕೊಡ್ತೇರು ಪಂಡ ಈ ಕ್ಷೇತ್ರ ನನ್ನ ಎಂಚ ಬೆಲೆಗುಣೊಂದು ತೊಜ್ಪಾದು ಕೊಡ್ತೇರು. ನಿಜವಾದಾಂಡ ಒಂಜಿ ದೇವಸ್ಥಾನ ಕಟ್ಟುನು ದಾಯಂದ್ ಪಂಡ ಅಲ್ಪ ಮತ್ತದು ನಾವು ಮಾತೆರ್ಲ ಪ್ರಾರ್ಥನೆ ಮಲ್ಪಡು ಒಟ್ಟುಗು ಸಮೂಹವಾದ ಬತ್ತದು ಪ್ರಾರ್ಥನೆ ಮಲ್ತಿರ್ನ ದೇವರು ನಂಗೆ ಒಲಿವೇರೆಂದು ಹಿರಿಯಾಕಲು ಪಣಂದಿತ್ತೇರು. ಆ ಪ್ರಕಾರ ನಾನೊಂಜಿ ಈ ಈ ಕ್ಷೇತ್ರ ಒಂಜಿ ಸೇವಲ ಒಂಜಿ ಸಮುದಾಯಕ್ಕೂ ಸೀಮಿತ ಒಂದೇ ನಾವು ಮಾತೆರ್ಲ ಹಿಂದೂ ಬಾಂಧವರು ಬತ್ತು ಮೂಲು ಪ್ರಾರ್ಥನೆ ಮಲ್ಪಂಚಿನ ಭಾಗ್ಯ ನಂಗೆ ಮಾತೆರ್ಲ ತಿಕ್ಕಡಂದು ಆ ದೇವರಡ ನಟ್ಟೋಡು ಆಯ್ತು. ಒಟ್ಟಿಗೆ ನಮ್ಮ ಹಿಂದೂ ಬಾಂಧವ್ಯರು ಒಂಜಿ ವರ್ಗಗ್ ಸೀಮಿತವಾದಿಪ್ಪಂದೆ ಮಾತೆರ್ಲ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಇತ್ತದು ನಾವು ಮಾತೆರ್ಲ ಒಗ್ಗಟ್ಟಾದಿತ್ತನ ಮಾತ್ರ ನಮ್ಮ ಹಿಂದೂ ಧರ್ಮ ಏಳಿಗೆಗೆ ಸಾಧ್ಯತೆ. ಇತ್ತೆ ಶಿವತ ಎಡ್ಡೆ ತಿರಿನಾರು ಶಿವತ ಕಲ್ಲೂರಾಯರು ನಂಗೆ ಕೆಲವಾತ್ ವಿಚಾರಣೆಯನ್ನು ಪಂಡೇರು. ನಮ್ಮ ಇಂಚ ಹಿಂದೂ ಸಮಾಜನು ನನ್ನ ದುಂಬುಗು ಮುಂದುವರಿಸೋದು ಬೋಡು ನಂಗೆ ಬತ್ತನಂಚಿನ ಸಮಸ್ಯೆ ನಮ್ಮ ಇಂಚ ಪರಿಹಾರ ಮಲ್ಪಡೊಂದು ವಿಸ್ತಾರವಾದ ಪಂಡೇರು. ದಾಯ ಪಂಡ ಒಂಜಿ ಧಾರ್ಮಿಕ ಸಭೆ ದಾಯ ಮಲ್ಪೇರು ಪಂಡ ನಾವು ಮಾತೆರ್ಲ ಹಿಂದೂ ಬಾಂಧವ್ಯರು ಒಂಜಿ ಧಾರ್ಮಿಕ ಕ್ಷೇತ್ರದ ಒಂಜಿ ಇಂಚಿನ ಬ್ರಹ್ಮಕಲಶ ಇಂಚಿನ ಕಾರ್ಯಕ್ರಮ ಇತ್ತಿನಾಡ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬು ಒಂಜಿ ಧಾರ್ಮಿಕ ಸಭೆ ಮಲ್ಪೇರು ನಾಲ್ ಎಡ್ಡೆ ಹಿರಿಯಾಕ್ಲಲ್ಲಿ ಇತ್ತದು ಎಡ್ಡೆ ರಡ್ಡೆ ಪಾತ್ರೆನ ಕೇಂದು ಐತ ಮುಖಾಂತರ ಅಂಡಲ ನಮ್ಮ ಸಮಾಜ ಇತ್ತೆ ಇತ್ತಿನ ತಪ್ಪುನು ಪರಿವರ್ತನೆ ಮಲ್ತದು ನಮ್ಮ ಎಡ್ಡೆ ಸಾದಿ ನಡಪಡು ನಮ್ಮ ಜೋಕುಲು ನನಾಂಡಲ ದೈವ ದೇವರನ ಎಡ್ಡೆ ಭಕ್ತಿಡು ಶ್ರದ್ಧೆಡು ನಡಪಡು ಮನ್ಪುನ ಉದ್ದೇಶಡು ಇಂಚಿನ ಎಡ್ಡೆಡ್ಡೆ ಕಾರ್ಯಕ್ರಮಗಳು ಮಾತ ಮಲ್ತೊಂದುಲೇರು. ಅಂಚ ಮಸ್ತ್ ಜನ ಹಿರಿಯಾಕಲು ಈ ವಿಚಾರದ ಬಗ್ಗೆ ಪಾತ್ರರುಲೇರು. ದಯದೀದು ಅಪ್ಪನಕಲು ಮಾತಿರಲ ಅಕಲು ಪಣ್ಣಂಚಿನ ಪಾತ್ರನು ನಮ್ಮ ಜೀವನ ಅಳವಡಿಸೊಂದು ನಾವು ಮಾತಿರಲ ಜೀವನದು ನಮ್ಮ ಹಿಂದೂ ಧರ್ಮದ ಏಳಿಗೆಗೆ ಪ್ರಯತ್ನ ಮಲ್ಪುಗಂದು ಪಣ್ಣೊಂದು ಆಯ್ತ. ಒಟ್ಟಿಗೆ ಈ ಒಂಜಿ ಈ ಕ್ಷೇತ್ರದ ಒಂಜಿ ಉಸ್ತುವಾರಿನ ವಹಿಸೋನಂಚಿನ ಜಗದೀಶ್ ಆಳ್ವೆರೆ ಕೋಯ್ತಬೈಲು ಅವಿರತ ಶ್ರಮ ವಹಿಸಂದು ಭಾರಿ ಪೊರ್ಲುಡು ಈ ಜೀರ್ಣೋದ್ಧಾರನು ಮಲ್ಪೆರೆ ಪ್ರಯತ್ನ ಮಲ್ತದು ಭಾರಿ ಪೊರ್ಲು ಕಾರ್ಯಕ್ರಮ ಮಲ್ತೊಂದು ಬರಲೇರು. ಇನಿ ರಡ್ಡು ದಿನದ ಕಾರ್ಯಕ್ರಮ ಆತನು ನನ್ನ ದುಂಬುಗು ಅಪ್ಪೆನ ಆ ಬ್ರಹ್ಮಕಲಶೋತ್ಸವ ಭಾರಿ ಪೊರ್ಲುಡು ನಡತದು ಈ ಕ್ಷೇತ್ರ ಮಾತ ಬೆಲಗದು ಈ ಊರೇ ಎಡ್ಡಾವಡು ನಂಗೆ ಮಾತೆರೆಗ್ಲ ಆ ಒಂಜಿ ಗೋಂದಲು ಸೇವೆ ಮಲ್ಪೇರಂದು ಎಕಡಾರು ಪಂಡೇರು. ಆ ಗೋಂದಲು ಸೇವೆ ಪಂಡ ಹೆಚ್ಚಿನಕ್ಲಿಗೆ ಈ ಭಾಗದಕ್ಲಿಗೆ ಹೆಚ್ಚಿನ ತೆರೆದಿಪ್ಪರೆಜ್ಜಿ ಅವು ದಾದನ್ ಪಂಡ ನಂಗೆ ಇಲ್ಲಗ ಊರುಗು ಬತ್ತು ನಂಚಿನ ಒಂಜಿ ಮಾರಿನ ದೇರು ಅಂಚಿನೆ ಅಂಚಿನ ಕೆಲಸ ರೋಗ ರುಜಿನೇನು ದೂರ ಮಲ್ಪನಂಚಿನ ಕೆಲಸ ನಮ್ಮ ಹಿರಿಯಕ್ಲಿಂಗ್ಲಿ ಪಣ್ಣೊಂದಿತ್ತೇರು. ಅಂಚ ನಂಗೆ ಈ ಬತ್ತನಂಚಿನ ಊರುಗು ಬತ್ತಿನ ಮಾರಿನ ಆ ಅಪ್ಪೆ ನಾವು ಮಾತಿರ್ಲ ದೂರ ಮಲ್ತು ನಾವು ಮಾತಿರ್ಲ ಆ ಅಪ್ಪೆನ ಶ್ರದ್ಧಾ ಭಕ್ತಿ ಬದುಕಂಚಿನ ಭಾಗ್ಯ ನಂಗೆ ದೇವರು ಕರುಣಿಸೋಣ ಪಾತ್ ಪನ್ಪುಲೆಕನೆ ಒಂಜಿ ಪೆದ ಮಲೆ ಮಲ್ಲ ಮಲೆತ್ತ ನಡುಟು ಒಂಜಿ ದೇವಿನ ಸಾನ್ನಿಧ್ಯ ನಮ್ಮ ಹೆಚ್ಚಿನ ಕೇನೊಂದಿತ್ತಲೆಕನೆ ದೇವಿ ಸಾನ್ನಿಧ್ಯ ಜಾಸ್ತಿ ಒಂಜ ಮಲ್ಲ ಗಿರಿದಿ ಮ ವನತ್ತ ನಡುಟು ಇಜಿಂದಂಡ ಸುದೆತ್ತ ಬರಿಟೆ ಇಂಚಿನ ಸಾನ್ನಿಧ್ಯ ಕ್ಷೇತ್ರ ಬರ್ಪುಣ್ಣೆ ಅಂಚ್ ದೇವಿ ಸಾನ್ನಿಧ್ಯ ಉಪ್ಪುನನೇ ಹೆಚ್ಚಿನ ಜಾಗ ಅಂಚಿನನೇ ಈ ನಮ್ಮ ಪೆದಮಲೆ ಪನ್ಪುನಂಚಿನ ಈ ಜಾಗಡೆ ನಿಕಲು ಸಂಖ್ಯೆಡೆ ಸಮುದಾಯಡು ಒಂಚೂರು ಜನಸಂಖ್ಯೆ ಕಮ್ಮಿ ಇತ್ತನಲ್ಲ ಬಾಕಿದಕ್ಲೇನು ಒಟ್ಟುದು ತಂದು ಬಾರಿ ಪೊರ್ಲುದ ಕೆಲಸನು ಈ ಜಾಗಡು ಮಲ್ತೊಂದುಲ್ಲರೆ ಐಕಲ ಮುಖ್ಯ ಕಾರಣ ನಿಕಲ್ನ ಪ್ರಯತ್ನ ಐತೆ. ಜಗದೀಶ್ ಆಳ್ವೇರ್ ಬಂಡೇರು ದಾನಿಲು ಅಕ್ಲ ಆತ್ ಕೊರಿಯರು ಮೆಕ್ಲಿ ಇತ್ ಕೊರಿಯರು ಅವು ವಿಷಯ ಮೂಲು ಸೇರ್ನಂಚಿನ ಈ ಸಮುದಾಯ ಮುಕುಲ್ನಂಚಿನ ಪ್ರಯತ್ನ ಅವು ಆ ಪ್ರಯತ್ನ ಅವು ಒರಿಯರನ್ನಲ್ಲ ಬೆಗರ್ಲ ಮುಲ್ಪ ನಿಜವಾದ ಆ ಬೆಗರ್ಗ ಅಪ್ಪೆ ನಿಜವಾದ ನಿಕ್ಲನ ಆ ಮನಸ್ಸಿನ ತೃಪ್ತಿ ಮಲ್ಪುವೇರು ಅವು ಮಾತೇನಲ್ಲ ಪ್ರಯತ್ನದ ಫಲವಾದ ಇನಿ ಈ ಜಾಗಡು ಇಂಚಿನ ಈತ ಪೊರ್ಲುದಂಚಿನ ಒಂಜಿ ಕ್ಷೇತ್ರ ಆಯರೆ ಸಾಧ್ಯ ಆಂಡ್. ಅವೇ ರೀತಿ ನಿಕ್ಲ ಈ ಪ್ರಯತ್ನಗೂ ಆ ದೇವೇರು ಸಹಕಾರ ಕೊರಡು. ದೇವಸ್ಥಾನ ಕಟ್ಟುಣ ಭಾರಿ ಸುಲಭ. ದೇವಸ್ಥಾನದ ನಡಾವಲಿನ ನಡಪುಡ್ನನ್ನು ಎಂಕೆ ತಂತಿರ್ದಾರೆ ಬಂತೀರಿ ತ್ಯಾಂಪಣ್ಣರೆಯೇ ದೇವಸ್ಥಾನ ಕಟ್ಟುಣ ಸುಲಭ, ಉಲೈಡು ಪೂಜೆ ಮಲ್ಪುಣ ಭಾರಿ ಬಂಗ ಅಂದು ದಯಪಂಡ ಎಂಕ್ಲೆಗಿತ್ತ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನನು ತುಲೆ ಏತು ಬಂಗುಡ ದೇವಸ್ಥಾನ ನಡತೊಂದುಂಡು. ಇನಿ ಆ ಅವಳು ನಿತ್ಯ ಪೂಜೆ ಮಲ್ಪುಣ ಭಟ್ರು ಊರಿಗೆ ಹೋಗ್ತೀರಿ. ಆರು ಊರಿಗೆ ಪೋಣಗ ಬೊಕ್ಕೊಂಜಿ ಭಟ್ರೆ ಅವಡತ್ತಂದೆ ಎಂಕ್ಲೆಡ್ದವಲ್ದಾಲ ಕಾರ್ಯಕ್ರಮ ಮಲ್ಪರ ಆ ಪೂಜೆ. ಅವೇ ರೀತಿ ಬೇತೆ ಭಟ್ರೆ ನಾಡದು ವ್ಯವಹಾರ ಮಲ್ತೊಂದು ಇತ್ತೆ ಎಂಕುಲು ದುಂಬು ಪೋವೊಂದುಲ್ಲ. ಇತ್ತೆ ಪ್ರತಿ ಒಂಜಿ ಊರುಡ್ಲ ಈ ಬ್ರಹ್ಮಕಲಶಾದಿಲು ನಡತೊಂದುಂಡು. ನೇಕ್ ನಮ್ಮ ಹಿರಿಯರು ನಮ್ಮದು ದುಂಬುದಕಲು ಒಂಜಿ ದೀಪ ಬತ್ತದ್ದು ದೀತನ ಪುಣ್ಯದ ಫಲ ಅಂದ್ಕೊಂಡದ್ದು ನಮ್ಮ ಮಾತ ಗ್ರಹಿಪೊಡು. ಅವಳ ಈ ಪರಶುರಾಮ ಸೃಷ್ಟಿ ಇಂಚಿ ಚಂದ್ರಗಿರಿ ಸುದಿಡ್ದು ಬಾರ್ಕೂರು ಮುಟ್ಟ ಕಶ್ಯಪರಿಗೆ ದಾನ ಕೊರ್ದು ಬೊಕ್ಕ ಉಂತೆರೆ ಬಡದು ಪರಶುರಾಮಿ ಗುಡರಿ ದಕ್ಕದು ಮಲ್ತೆ ಅಂದ್ಕೊಂಡಿದ್ದು ಇತಿಹಾಸವಲ್ಲ ಪುರಾಣವಲ್ಲ ತೇರಿಪವೊಂದು ಉಂಡು. ಅಂಚಿನ ನಮ್ಮ ಈ ಭಾರತ ಈ ದೇಶದ ಉಲೈಡಿತ್ತನ ಈ ತುಳುವ ನಾಡು ಅಂದ್ಕೊಂಡ ಭಾರಿ ಶ್ರೇಷ್ಠವಾಯಿನ ದೇಶ. ಈ ತುಳುವೆರು ನಮ್ಮ ಮಾತ ಹಿಂದುಳು ಒಂದು ಪಂಪ ನಮ ಹಿಂದುಲೊಂದು ಪಂಡೊಂದು ಪುಣ್ಯತ್ತಂದೆ ಹಿಂದುತ್ವ ಅಂದ್ಕೊಂಡ ದಾದ ಪನ್ಪುಣೆ ನಮ್ಮ ತೆರಿದಿನಿ ಭಾರಿ ಕಮ್ಮಿ. ಹಿಂದುಲು ಪ್ರತಿ ಒಂಜಿ ವಿಷಯಡ್ಲ ಪ್ರತಿ ವರಿಲ ಒಗ್ಗಟ್ಟಾದಿತ್ತನ್ನೇ ಹಿಂದೂ ನೇಟ್ ನಮನೇ ಕೆಲವು ವಿಷಯಗಳನ್ನು ಪನ್ಪ ವಾರು ಸೆಟ್ರಿ ಮೇರು ಬೊಕ್ಕೊರಿ ಮೇರಿ ಚಪ್ಟಿಗಾರ ಸಮುದಾಯ ಇಂದು ಮಾತಾತ್ತು ಹಿಂದೂ ಒಂದು ಪಂಡ ನಮ್ಮ ಮಾತೆರಲ ಒಂಜಿ ಹಿಂದುತ್ವ ಅಂದು ಪನ್ಪುಣೆ ಐಕ್ ಹಿಂದುಲೆಗೆ ಭಾರಿ ಮಲ್ಲ ಗೌರವ ಉಂಡು. ನಮ್ಮ ಈ ದೇಶಡು ಹಿಂದುಲು ಒಂದು ಪಂಡ ಗೌರವಾನ್ವಿತರು ಐಟ್ಲ ಭಾರಿ ಎಡ್ಡೆ ಮರ್ಯಾದೆ ಕೊರ್ಪುಣಿ ಪೊಂಜನಕಲೆ ಸ್ತ್ರೀ ಸಮುದಾಯಲೆಗೆ ನಮ್ಮ ಪೂರ ಹೆಚ್ಚಿನ ಅನುಭವಗಳನ್ನು ಕೊಡೊಂದುಲ್ಲ. ಯತ್ರ ನಾರ್ಯಂತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಃ ಒಲ್ಪಲ ಪೊಂಜನಕಲೆಯನ್ನು ಸುರುಟು ನಮ್ಮ ಆರಾಧನೆ ಮಲ್ಪ ದಾಯಪುಂಡ ಪೊಂಜನಕಲೆಗೆ ಭಾರಿ ಮಲ್ಲ ವಿಷಯలను ಬೊಕ್ಕ ಭಾರಿ ಮಲ್ಲ ನೇನು ಅಕ್ಲಿಗೆ ಗೌರವವನ್ನು ಕೊಡ್ತೀರಿ. ಅವೇ ರೀತಿ ನಮ್ಮ ಹಿಂದುಳು ಇತ್ತೆ ಎಂಚಿನ ಅಂದ ಓಲ್ಲ ಒಂಜಿ ಧಾರ್ಮಿಕ ಕಾರ್ಯಕ್ರಮ ನಡತುಂಡ ಅಡೆ ಪೋಪುನಿ ಭಾರಿ ಕಮ್ಮಿ. ದಯಪಂಡ ಕೆಲವು ವರ್ಷಕ್ಕೆ ದುಂಬು ನಂದಾವರ ದೇವಸ್ಥಾನಡು ಇಂಚೇನೆ ಭಾರಿ ಸಭೆ ಸೇರಿದು ಒಂಜಿ ಬ್ರಹ್ಮಕಲಸ ಒಂದಿತ್ತುಂಡು. ದಾದನಾಯನ್ನ ಸನಿಕಿಯಾನ ಆ ದೇವಸ್ಥಾನಕ್ಕೂ ಪೋಯೆ ದುಮ್ನಾನಿ ಕಾಪಿ ಕಾಡದಾರನ ನಾಟಕ ಆ ತರೆಡ್ದು ಈ ತರೆ ಮುಟ್ಟ ಜನ ಉಂತೆರೆ ಜಾಗಿಜ್ಜಿ ಆತು ಸಭೆ ಸೇರಿದಿತ್ತಾರೆ. ಅಂಚನೆ ಐತ ಮನದಾನಿ ಶ್ರೇಣಿನಗಳನ್ನ ಭಾಗವತಿಗೆ ಇತ್ತದು ಒಂಜಿ ತಾಲ ಮೊದಲೇ ಹೆಚ್ಚೈತಿನ 150 ಜನ. ಅಪ್ಪ ನಮ್ಮ ಸಂಸ್ಕೃತಿ ಓಡೆ ಮುಟ್ಟ ಬುಳೆಯಂಡು ತೂಲೆ ಈ ಒಂಜಿ ಅಷ್ಟಮಂಗಲ ಪ್ರಶ್ನೆಗೆ ಅನ್ನ ಬತ್ತಿದ್ದೆ. ಆ ಪ್ರಶ್ನೆದ ಪಗ ಕೆಲವು ರೀತಿಯ ಜಟಬಟ್ಟಿಲ ಆತಂಡು. ಅಂಚನೆ ಆ ದೇವಸ್ಥಾನವನ್ನು ಪಿರಕೊಂದತ್ತದ ಬೇತತ್ತಿಗಿಡ್ಡು ಪಾಡು ಎಂದು ಪನ್ಪುನ ಅಭಿಪ್ರಾಯನು ಊರ್ದಕುಳು ಮಾತ ತೆರಿದು ತಂತಿರ್ದಾರಲ ಬತ್ತದು ಈ ಪ್ರದೇಶವು ಕೊಂದತ್ತಿರು. ಈ ಪಿದಮಲೆ ಮಾಮ್ಮಾಯಿ ದೇವಸ್ಥಾನ ಖಾಲಿ ಚಬಟಿಯಾರ ನಕಲಿಗೆ ಮಾತ್ರ ಅತ್ತು ಮಾಗಣದ ಸಮಸ್ತ ಹಿಂದುಲೆಗಳ ಸೇರಿನ ದೇವಸ್ಥಾನ ಒಂದು. ತೂನಗನೆ ಎಡ್ಡೆ ಆತನ ಪನ್ಪಿನ ಹೊರ ಕಾನಿಗೆ ಬರ್ಪಿನ ಪುರ್ತುಡೆ ಜನಕುಲು ಸೇರೊಂದು ಭಕ್ತಿಪೂರ್ವಕವಾದ ಇತ್ತಿದ್ದು ಭಯಭಕ್ತಿದ ಇದು ಮಾತ ಭಜನೆಡು ಮಾತ ಪೊರ್ಲುಡು ಬರ್ತದೆ ಮನ್ಪುನಗನೆ ಈ ಕೆಲ ಸೇವೆ ಎಂಚಾಪುನ ಪನ್ಪಿನ ನಂಗೆ ಗೊತ್ತಾತನ. ಅಂಚಾದ ಪುನಗ ಊರ್ದ ಭಕ್ತಾದಿಲು ಮಾತ ಸೇರಿದೆ ಈ ಸಮುದಾಯಕ್ಕೂ ಮಾತ್ರ ಇತ್ತು ಅಪ್ಪನಕುಲು ಮಸ್ತ್ ಜನ ಸೇರಿದೇರು. ಅಂಜನೆ ಅಕ್ಕಲಿಗೆ ಇಂಚಿಂಚಿನೊಂಜಿ ಭಕ್ತಿಡು ಇಂಚಿಂಚಿನೊಂಜಿ ಸೀರೆ ತುತ್ತೋಡು ಎಂಕುಲು ಒಗ್ಗಟ್ಟಾವಡು ಅಕ್ಕಲಿ ನಾಯನ ಬೇನ ಬಣ್ಣದ ಒಗ್ಗಟ್ಟು ಮಂತು ಮತ್ತು ಒಟ್ಟಿಗೆ ಬರೋಡು ಪನ್ಪಿನ ಆ ಇಡೀ ಕಾರ್ಯಕ್ರಮ ಕೂಡ ಜಿಂಜ ಪೂರ್ತಿ ಮುಟ್ಟ ಇತ್ತುಂಡು ಅಂಡಲ ಒಂಜಿ ಜನಕುಲ್ಲ ಲಕ್ಕದ ಬೋತಿಜೇರು ಭಾಷಣಕ್ಕೆ ಮಾತ್ರ ಅಂತೆ ಮನ್ಪೇರು ಮೊಕ್ಕಲು ಇದಾಯಿ ಇಂಚ ಪೂರ್ತಿ ಮನ್ಪೇರು ಅಂಚ ಅಂಚೆನೆ ಅಧ್ಯಕ್ಷರನ್ನ ಆ ವಿಚಾರದ ಬಗ್ಗೆ ಯಾರು ಬಂಡೇರು ಎಂಕ ಆರೋಗ್ಯ ಸರಿ ಇಜ್ಜಿ ಬೇತಾಕ್ಲಿ ಮನ್ಪುಲೆ ಎಂದು ನಮ್ಮ ಮಾಮ ಈಗ ಆರೇ ಬೋರ್ಡ್ ಇತ್ತಂಡ ಬೇತೇರು ನಿಂಚ ಮನ್ಪುನು ಅಂಚಾದ ಪುನಗ ಆರೋಗ್ಯಲ ದಾದಂದಲ್ಲ ಆರ್ನ ಸಮಸ್ಯೆ ಆರ್ನ ಆರೋಗ್ಯ ಸರಿಯಾರ ಈ ಸೇವೆ ತಿಕ್ಕದನ್ನ ದಾನ ಅಂತ ಪನ್ಪಿನ ಇಚ್ಛೆ ಪಡಿಪೆ. ಅಂಚೆನೆ ಭಕ್ತಾದಿಲು ಮಾತ ಸೇರಿದು ಇನಿತ ಎಲ್ಲದ ಬ್ರಹ್ಮ ಕಲಶ ದೇವರು ಸಂತೋಷ ಇಲ್ಲಕನೆ ನಮಗೆಲ್ಲ ಆಯುರ ಆರೋಗ್ಯ ಕುರಿದು ದೇವರನ್ನ ಸೇವೆಯನ್ನು ಮಾತಾ ಕಟ್ಟಿಟ್ಲ ಒಂಜೆ ದೇವೇರು ನಮ್ಮ ಭಕ್ತಿಪೂರ್ವಕವಾದ ಕೆಲಸ ಮನ್ಪೋಡು. ಆ ಭಕ್ತಿದ ಫಲ ಎಂಕಲಿಗೆ ಮಾತಾ ವಿದ್ಯೆ ಬುದ್ಧಿ ಆರೋಗ್ಯ ಮಾತಾ ಎಂಕಲ ಎಡ್ಡೆ ರೀತ ಫಲ ತಿಕ್ಕೋಡು ಪನ್ಪನ ನಿರ್ಧಾರುಡು ನಮ್ಮ ಭಕ್ತಿರು ಮಾತಾ ಸೇವೆಯನ್ನು ಮನ್ಪುಗ ದಾಲ ತಪ್ಪು ಇತ್ತಂಡ ದೇವರು ಬುರ್ದು ಕೊರಡೆ ಇಂಚಿನ ಸೇವೆ ಈ ಜಾಗೇಡು ಮತ್ತತ್ತು ಮಾತ ಕ್ಷೇತ್ರಗಳು ಮನ್ಪುನ ಇಂಚಿನ ಭಾಗ್ಯ ತಿಕ್ಕಾಡು. ಮಾಗಾಣದಕ್ಕಳು ಮಲ್ಲ ಪುಣ್ಯಾತ್ಮೇರು ದಾಯಕಂಡ ವರ್ಷ ಒಂಜಿ ಬ್ರಹ್ಮಕಲಶ ಉಂಡು ಮುಲ್ಪ ಸೋಮನಾಥ ದೇವರನ್ನ ಬ್ರಹ್ಮಕಲಶ ಆಯ್ಬಕ್ಕ ಬೇತೆ ಬೇತೆ ಮುಲ್ಪ ದೇವಲನದಪ್ಪು ದೇವಸ್ಥಾನದಾದಪ್ಪು ಇನ್ನೇ ಪೂರ ದೇವರನ್ನ ಅಜೀರ್ಣ ಸ್ಥಿತಿ ಇರ್ತದೆ. ಇನ್ನು ಜೀರ್ಣೋದರ ಸ್ಥಿತಿಗೆ ಮಲ್ಪನಂಜನ ಯೋಗ ಭಾಗ ಈ ಮಾಗಣದ ಮಾ ಭಕ್ತ ಜನಗಳಿಗೆ ತಿಕ್ಕದಂಡು ಅಂಜಾದ ಪುನಗ ಒಂದೊಂಜಿ ನಮ್ಮ ಸೌಭಾಗ್ಯ. ಇನಿ ಈ ಪೆದಮಲೆ ಪನ್ಪುಣ ಈ ಜಾಗಡು ಎಲ್ಲ ಒಂಜಿ ದೇವಸ್ಥಾನ ಐತದೆ. ಇನ್ನೊಂಜಿ ಭವ್ಯವಾಯಿನಂಜಿನ ಈ ನಮ್ಮ ಸಮುದಾಯದ ಕುಲ್ಲ ಈ ಮಾಗಾಣದ ಸಂಸ್ಥಾ ಬಾಂಧವ್ಯರೆಲ್ಲ ಸೇರಿದು ಇನ್ನೇ ಒಂದು ಜಡ್ಡೆ ದೇವಸ್ಥಾನ ಕಟ್ಟಿದೇರು. ಇಂದಿನ ಸಭಾಧ್ಯಕ್ಷ ಸ್ಥಾನವನ್ನು ವಹಿಸಿರುವ ಚಂದ್ರಹಾಸ್ ಪೂಂಜಾ ಇವರು ಕಿಲ್ಲೂರು ಗೊತ್ತು, ಇವರಿಗೂ ತುಂಬ ಮನದ ಧನ್ಯವಾದಗಳು. ಅದೇ ರೀತಿ ಈ ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಆಸೀನರಾಗಿರುವ ಶ್ರೀಯುತ ರಮೇಶ್ ಕುಮಾರ್ 12 ಮುಡಿ ಇವರಿಗೂ ಕೂಡ ತುಂಬು ಮನದ ಧನ್ಯವಾದಗಳು. ಹಾಗೆಯೇ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಆಸೀನರಾಗಿರುವ ಶ್ರೀ ಶ್ರೀಕರ ಶೆಟ್ಟಿ ಮಾಗಂದಡಿ ಗುತ್ ಬೋಲಿಯಾರು ಇವರಿಗೂ ತುಂಬು ಹೃದಯದ ಧನ್ಯವಾದಗಳು. ಹಾಗೆಯೇ ಇದು ಈ ಕಾರ್ಯಕ್ರಮದಲ್ಲಿ ಇದ್ದಂತಹ ತ್ಯಾಂಪನ್ನ ರೈ ಪಾಲಿಮಾರ್ ಗೊತ್ತು ಇವರ ಆಡಳಿತ ಮುಕ್ತೇಶ್ವರರು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಕುಂಟಾಲಗೇರಿ ಇವರ ಅನುಪಸ್ಥಿತಿಯಲ್ಲಿ ಇವರಿಗೂ ಕೂಡ ಧನ್ಯವಾದಗಳನ್ನು ಅರ್ಪಿಸುತ್ತಿದ್ದೇನೆ. ಹಲೋ ಹಲೋ ಪಲ್ಲೆ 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 ಸರ್ ಕೆಂಡ ಎಂಕಿ ಓ ಸರ್ ಅಂದು ಎಂಕೇನಂದ್ರೆ ಹೆಂಗೊಂದು ಪಲ್ಲೆ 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 ಓ ಸರ್ ಅಂದ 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 ಅಂದು ಯಾನ್ ಚಾನಲ್ದ ಆಫೀಸ್ಗೆ ಬತ್ತು పోయిನಿ ಅಂದು ಯಾಲ ಕೆಮರಾಮನ್ ಶೇಖರ್ಲ ಅಂದ ಸರ್ ಓ ಸರ್ ಅಂದ ಅಡೆ ಜಾತ್ರೆ ಅಡೆ ಬರ್ಪೆ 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 ಅಂದು ಯಾಲ ಕೆಮರಾಮನ್ ಅಲ್ಲ ಒಂಜಿ ಬೈಕ್ ಡ್ರಪ್ಪ ಒಂಜಿ ಒಂಜಿ ಇಲ್ಲಡೆ ಬೈದ ಅಂದ ಸರ್ ನಮ್ಮ ಚಾನಲ್ ಬರ್ಪನ ಆದರ್ಶ ದಂಪತಿ ಕಾರ್ಯಕ್ರಮ ಉಂಡತೆ ಅಂದ ಅವು ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿಂದು ಅಂದ್ರೆ ಅಪ್ಪ ಒಂದು ಶೂಟಿಂಗ್ ಮನ್ಪರ ಬೈದ ಸರಿ ಇಜ್ಜಿ ಸರ್ ಒಂಜಿ 10-20 ನಿಮಿಷ ಆತೆ ಬರ್ಪ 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 ಆವ್ ಹಾವ್ ಸರ್ ಟೆನ್ಷನ್ ಅನ್ಪುಜಿ ಬರ್ಪ ಬರ್ಪ ಆವ್ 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 ಸರ್ ಆವ ಒಂದು ಮಕರ್ ಮಂತಿನತ್ ನಿಜ ಅವಂದೇ ಬನ್ನಿ ಸರಿ ಓಕೆ ಸರ್ ಸರಿ ಸರಿ ಈ ಜನಕ್ಕೆ ಒಂಜಿ ಚಾನಲ್ ಇತ್ತಿಲ್ಲ ಕಮನ್ ಬರೋ ವಾಕಿರಿಕಿ ಓಡೇತಾರ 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 ಆಯ್ ಶಬಾಸ್ ಎಂಕ ನೆರಡೆ ಬೂರ್ನಾಯ ಕೂಲಿ ಕಡ್ಡಿ ಬಾರ್ ತೆಲಿಪುಂದುಲಗೆ ಓಡೆ ಫಿರೋದು ನಿನ್ನೆ ಬನ್ನಿ ಅನ್ ಅಲ್ಲೇ ಕೊಡಲ್ಲ ಫಿರೋದಿರ್ಗುದು ಪುನ್ ಮಂಗಿ ನಿನ್ನೆ ಬಂದು ಮೂರು ಶೂಟಿಂಗ್ ಬಾಕಿ ನಿಂತಿರ ಸಾವು ಕೋಲ ಬಂದು ಪೂರ ಬಾಯರಂಡು ಮೂರು ಶೂಟಿಂಗ್ ಅನ್ಪೇರೆ ಕೆಮರಾಮನ್ ಇಜ್ಜೆ ఆయన ಅವಸ್ಥೆ ತುಲಗೆ ಬಂಜುಗ್ ನುಪ್ಪು ಕೊರ್ಪು ನಾ ಕೆಮರಾನ್ ತೀರ್ದಿದ್ದೆ ಮಧುದೀಪುನ್ ತುಲಗೆ ಬೇಗ ಸೆಟ್ ಬಂದು ಮಾರಿ ನಿನ್ನೆ ಒಂದು ಬಾಕಿ ಆಯ್ತು ಮುನು ಈಗ ನೋಡಿ ರಾಮಣ್ಣ ಓ ರಾಮಣ್ಣ ನಮಸ್ಕಾರ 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 ಹೆಚ್ಚಲ್ಲರು ಹಾಂ ತೊಂದರೆ ಕೋಡಂಚೂರು ಹುಷಾರಿಜ್ಜನ್ ಮರನಿ ಜ್ವರ ಬತ್ತಿತ್ತು ಡೆಂಗಿ ಡೊಂಗಿ ಅತ್ತು ಸತ್ಯ ಏಟ ಡೊಂಗಿ ಬಂದು ಯಾಂದ ಧರ್ಮ ಅಂಜತ್ತು ಜ್ವರಕ್ಕೆ ಕೆಲವು ಪುದರ್ ಡೆಂಗ್ಯೂ ಮಲೇರಿಯಾ ಅಂಚದ ಅದ ಗೊತ್ತು ಮನದನ ಹುಷಾರಾತೆ ಎಡ್ಡೆ ಜ್ವರ ಎಡ್ಡೆ ಜ್ವರ ಎಂಚೊಲ್ಲ ಅಂತ ಒಂದು ವೈರ್ ಬತ್ತಿನ ಅದೇ ಯಾನ್ ನಿನಗೆ ಕಾಲ್ ಮಾಡ್ತಾ ಇದ್ದೀನಿ ಅವು ಪೆಟ್ಟಿಗೆ ಹಿಡಿದಿತ್ತೆ ಓ ಮೊಬೈಲ್ ಅಂದು ಚಂಡಿ ಅನ್ಬೇಕು ಎಲ್ಲಕ್ಕೆ ಏನಂದ ಬಂದಾಗ ಒಂಚೂರು ಲೇಟ್ ಆಂಡಿ ಅನ್ನು ದಾನೆ ಕಡಿಸಿದ್ದಾನೆ ಬಂದಾಗ ಬೈಕ್ ಒಂಚೂರು ಆಕ್ಸಿಡೆಂಟ್ ಆಂಡ ಅಲ್ಲ ಭಾರಿ ಖುಷಿ ಅಂಡಪ್ಪ ಎಡ್ಡೆ ದಿನ ಒಂಜಿ ನೆನಪು ಕಾಣ್ ದಾದಿ ಬೈಕ್ಗೆ ತೊನ್ನಿ ಬೈಕ್ ದೆತ್ತೊಂಡತ್ತ ಬೈಕ್ ಬೂರ್ನಿ ದೆತ್ತೊಂದು ಬೂರ್ದಿಲ್ಲ ಅಂಡ ದಾಲ ಆತಿ ದಾಲ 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 ಅಂಚ ಬೊಕೆ ಲಾಸ್ಟ್ ವೀಕ್ ಬರ್ಪೆ ಬಂದಿತ್ತೆ ಲಾಸ್ಟ್ ವೀಕ್ ಬರ್ಪೆ ಬಂದಿತ್ತೆ ಅನು ಬರ್ರೆ ಚೆಕ್ ಅಂಚ ಉಂಡ ಲಾಸ್ಟ್ ವೀಕ್ ಪಂಡ ಕರಿವಾರ ಕರಿವಾರ ಬರ್ಪೆ ಬಂದಿತ್ತಲ್ಲ ಬರ್ರೆ ಐಜಿತ್ ಅಲ್ಪ ಅಲ್ಪ ಪ್ರೋಗ್ರಾಮ್ ಅತ್ತೆ ಫುಲ್ ಬಿಸಿ ಅಂಡ್ ಈ ವಾರ ಬರುಡೇನ್ ಹೌದಾನೆ ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿನ್ ಈ ವಾರ ಪಾಡ್ರೆ ಎಪಿಸೋಡ್ ಇಜ್ಜಿನ್ ಛೇ ನೀರವ ಬೇ ಚಪ್ಪೆ ಸೋಡ ಮುಲ್ಲೆ ಎಪಿಸೋಡ್ ಚಪ್ಪೆ ಸೋಡತ್ತು ಪಂಡ ವಾರ ವಾರ ಬರ್ಪಲೇಕ್ ಎಪಿಸೋಡ್ ಸಂಚಿಕೆ ಸಜ್ಜಿಗೆನಾ ಸಜ್ಜಿಗೆ ಸಜ್ಜಿಗೆ ಸಂಚಿಕೆ ತಿನ್ಪುನತ್ ತಿನ್ಪುನತ್ ಅಂಚ ಅಂಚ ಬೊಕ ಎಂಗಲ ಚಾನಲ್ ಬರ್ಪುನ ಕಾರ್ಯಕ್ರಮ ಪುದರ್ ಗೊತ್ತಿರ ತಿರುಗಿ ನಾನೇ ಗೊತ್ತಿದ್ದೆ ಒಂಜಿ ವಾರ ಏನಾಯ್ತು ಪಂಡದೆ ಹೌದಾದ ದರ್ಶನದ ಪಾತ್ರೆ ದರ್ಶನ ಅತ್ತ ದರ್ಶನದ ಪಾತ್ರೆ ಅತ್ತ ಆದರ್ಶ ದಂಪತಿ ಆದರ್ಶ ದಂಪತಿ ಪಂಡ ಪಂಡದ ಒಂಜಿ ವಾರ ರಮಣ ಎಂಗಲ ಚಾನಲ್ ಆದರ್ಶ ದಂಪತಿ ಬಂದ ಕಾರ್ಯಕ್ರಮ ದಾಯಕೋಸ್ಕರ ಎಂಗಲ್ ಬಲ್ತದಲ್ಲ ಅವು ಗಡಿ ಗಡಿ ಆ ಜಾಹೀರಾತು ಪಾಡ್ರೆ ಅತ್ತ ಓ ಆ್ಯಡ್ ಪಾಡ್ರೆ ಆ್ಯಡ್ ದಾಯ ಪಾಡ್ನು ಪಂಡ ಅಕ್ಲಿ ಇಂಕ್ಲಿಗೆ ಸಾತ್ ಕೊರೊಂದಿಲ್ಲ ಖಾಲಿ ಒಂಜಿ ಸಾಟು ಕೊರಪೇರು ಈತ ಬಂಗ ಬರ್ಪಿನ ಪಾಪ ತಿನ್ಪುನ ಸಾಟತ್ತು ಪಂಡ ಸಾಕಾರ ಬೆಂಬಲ ಅಂಚ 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 ಆಂಡಲ ಎಂಗ್ಲನಂಜ ಟಿವಿಡ್ ಅರ್ಧ ನಿಮಿಷ ತೋಜಾವ್ರ ಆ ಸೋಪು ವಾಡ್ದು ಮೀಪುನಾಲೇನು ಮೂಜಿ ನಿಮಿಷ ತೋಜಾವ್ ಎಂಗ್ಲ ಉಮ್ಮಿಲ್ ತಿಚ್ಚಿನಿಂದ ಬಗ್ಗೆ ಅಂದಾನ ನಮ್ಮ ಅಲ್ಪ ಓದಲ ಅಂಡ್ ಬಗ್ಗೆ ಯಾಪ ಬರ್ಪಾನ ಅವು ದಾಲ ಅನ್ಪೇರ ಜವಾಕಲ್ನತೆ ಆಂಡಲ ಆಲ್ಡೊಂಜಿ ಬೇಗ ಮೀಯರ ಪಲ್ಲೇವಿ ಅಲ್ಲಿ ಒರ್ತಿ ಮೀನಾಗ ಎಂಗ್ಲು ಕುಟುಂಬದಾಗಲು ಮೀದಾವು ಅಂಚ ಅಂಚ ರಮಣ ದಾಯಗೋಸ್ಕರ ಎಂಗ್ಲ ಆದರ್ಶ ದಂಪತಿ ಕಾರ್ಯಕ್ರಮ ದಾಯಗೋಸ್ಕರ ಎಂಗ್ಲ ಚಾನಲ್ ಮಂತದಲ್ಲ ಪಂಡ ಇದು ತುಲೆ ಮದ್ಮೆ ಅದು ತಿಂಗಳು ಕರಿನ ಡಿವೋರ್ಸ್ ಆದಾನ್ ಹೌದಾ ಆ ಬಕ ಛೇ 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 ಎಂಚಿನ ಕಾಲ ಕಲ್ಜಿಗತೆ ಎಂಚಿನ ಅಂಚ ಪಂಡ ಎಂಚಿನ ಅತ್ತ ಡಿವೋರ್ಸ್ ಪಂಡ ಕಣ್ಣನೆ ಬಿಡ್ದು ಬೇತೆ ಬೇತೆ ಆಪನ್ ಕೋರ್ಟ್ ಹೋಗ್ಬೋದು ಕಣ್ಣ ಬಿಡ್ದು ಬೇತೆ ಬೇತೆ ಆಪಿನಿ ಒಂಜಿ ತಿಂಗಳು ಆತ ದಾದೆ ಬಂದ್ ಬರಿ ಈ ರೀತಿ ಬನ್ನಗ ತುಯ್ಜಾರ ಅವಳು ತಿರುಗಿದ ಮಿತ್ತು ಬರ ಬರ್ತನ ಕೊಂಚ ಓಡದೆ ಇಲ್ಲ ತೆಗಿಜ ಓಲು ತಿರುಗಿದ ಮಿತ್ತು ಬರ್ತನ ಕೊಂಚ ಓಡದೆ ಇಲ್ಲ ಯಾನ್ ತುಯ್ಜಿ ಬೈಕ್ ಇಡು ಬೂರಿಯಾರ ಅಂದಾಜೆ ಆಯ್ತಾ ತಿರುಗಿದ ಮಿತ್ತು ಬರ್ತನಗ ಅವೇ ಇಲ್ಲ ತೋಜನ್ ಅಮಸರಡು ಬತ್ತ ಅಮಸರಡು ಬತ್ತಿದೆ ಆಯ್ತಾ ಬೂರ್ನು ದಾದೆಗೆ ಅಮಸರ ಮಲ್ಪರ್ ನಮಕ್ ತಿಕ್ಕುನ ಟೈಮ್ ಇಡೇ ತಿಕ್ಕುನ ಅಮಸರ ದಾದೆಗೆ ಮಲ್ಪರ್ ಅಂಚ ಅಂಚ ಅಮಸರ ಮಲ್ಪರ ಅವು ತಿರುಗಿ ಮಿದ್ದು ಆ ಜಾಲದ ಕೋಡಿಡು ಒಂಜಿ ನೀಲಿದ ಡ್ರಮ್ ದಿತ್ತಿರ ರಮಣ ನಾನು ಇಲ್ಲೇ ತೂತಿ ಡ್ರಮ್ ಓಡಿ ಹೌದಾ ನೀವು ಬೈಕ್ ಬೂರ್ನ ತಪ್ಪಾಣಿ ಜನ ತೋಜುದು ಮತ್ತೆ ಆ ಡ್ರಮ್ಮದ ಬರಿಡು ಒಂಜಿ ಕಪ್ಪುದ ಬೊಗ್ಗಿ ಅವು ಕೊರಿತಿಜ ರಮಣ ನಾನು ಇಲ್ಲೆಲ್ಲ ತೂತಿ ಡ್ರಮ್ ಎಲ್ಲ ತೂತಿ ಬೊಕ ಬೊಗ್ಗಿ ಅಂಚತ್ತೆ ಇಲ್ಲಗಳ ಡ್ರಮ್ಗಳ ಜೀವ ಬೊಗ್ಗಿಗೆ ಜೀವ ಉಂಡತ ಅವಲ ಚಲಿಕ್ ಮಂಡೆ ನಾಮೇ ಏತ ಪಾಡ್ದು ಜೈದಿತ್ತು ತಾನೆ ಏತ್ ಬಂಡಲ ಅಂದಾಜು ಒಂದು ಕೆಲಸ ಅಲ್ಪ ಗಾಡಿ ಪೋದು ವರ್ಕ they ಅಲ್ಪದ ವಿಷಯ ಬಂದ್ಬಿನಿ ನಾನು ದಾದ ಪಲ್ಲೆ ಮೂಳೆ ಎನ್ನ ದೋಸ್ತ ನನ್ನೇ ಇಲ್ಲವು ಮುರನ್ ಮುರನ್ ಮದಿಮೆ ಅಂಡ್ ಅಂಚ ಹಿಂಗೆ ಮದಿಮೆ ಪಾಯರಾತು ಅಂಚ ಕೋಡೆ ತಿಕ್ಕಿ ಕೋಡೆ ತಿಕ್ಕನಾಗ ಕೇಂಡೆ ಕಣ್ಣ ಬಿಡೋದು ಮತ್ತೆ ಇಂಚೊಲ್ಲರು ಓಡೆ ಮತ್ತೆ ತಿರ್ಗ್ಯಾರ ಪಾಯ ಅಪ್ಪ ನಾನು ಮದಿಮೆ ಪೋತಿ ಅಂಚ ಕೇಣಿನಿ ಜಿನಾನ ಎನ್ನ ಅಧಿಕ ಪ್ರಸಂಗ ಅಪ್ಪನ ಅಕ್ಲು ಓಡೆ ಪಾಯರ್ನ ಎಂಕದಾನೆ ಎನ್ನ ಖರ್ಚಿಡು ಗೋಪಿನ ಅಂಚ ಕೇನ್ನಾಗ ಆಯ್ ಬಂಡೆ ಅವಿತೆ ಕೋಟುಡುಂಡು ಅಕ್ಲೆ ಕಣ್ಣ ಅಲ್ಲೇ ಕಂಡನಿ ಪಡೆದಿಗಿತ ಬಾಳ್ವೆ ನೆಜ್ಜಿ ಕಣ್ಣ ಬಿಡದಿ ಬೇತೆ ಬೇತೆ ಅಂಡ ಬಾಳೆ ಅಲ್ಪಾಡು ಮುರಾನಿ ಮದಿಮೆ ಆತೀನಿ ಗೋಡೆ ಬೇತೆ ಬೇತೆ ಬಾಳ್ವೆ ವಾ ಅಡಿ ಒತ್ತು ವಾ ಐಗೋಸ್ಕರ ಎಂಕಲ್ ಆದರ್ಶವಾದ ಏರ್ ಮಾತ ಜೀವನ ಮಂತದಲ್ಲಿ ಕಣ್ಣಲ್ಲಿ ಬಿಡದಿ ಅಕ್ಲೇನ್ ಸಂದರ್ಶನ ಮನ್ಪುನು ಅಕಲ್ ಕೊರ್ಪು ನೆಡ್ಡೆ ಸಂದೇಶ ನಮ್ಮ ಸಮಾಜಕ್ಕೆ ಪಟ್ಟು ಎಡ್ಡೆ ವಿಷಯ ಅಂಚ ಬಗದಾದ ಬಣ್ಣ ಎಂಗ್ಲೆ ಕುಡೊಂಜಿ ಕಾರ್ಯಕ್ರಮ ಪೋಯರು ಒಂಚೂರು ರಮಾಸರಡುಲ್ಲ ನಿಕ್ಲು ಆಡೆ ಪೋದೆ ಬಲಿ ನಿಕ್ಲು ಆಡೆ ಪೋದು ಬಣ್ಣಾಗ ಅಂದಲ ಇಲ್ಲು ಮಾರುಜಿ ಅಂಜತ್ತೆ ಎಂಕ್ಲೆ ಒಂದು ಮುಗಿತದೆ ಪೋಡು ಅವಳ ಹಠಾನೆ ಅಂಚ ಅಂಚ ಒಂಚೂರು ಅಮಸರಡುಲ್ಲ ಅಮಸರ ಮಲ್ತು ಕೂಡ ಬೂರುವಾರ ಒಂದು ಇರ ಮಿಸಸ್ ಒಂಚೂರು ಲೆಪ್ಪೋರೆ ಮಿಕ್ಸರ್ ವಡ ಮಿಕ್ಸರ್ ಹತ್ತು ಬುಡೇದಿ ಬುಡೇದಿಯಾ ಅಲ್ಲಿ ಟಿವಿ ದಾಖಲು ಬೈದಿನ ತಂದು ಪುಲ್ಯಾಕ 9 ಗಂಟೆ ಲಗದ ಕನ್ನಡದ ಎದುರುಗೊಳ್ದಲ್ಲ ಇನ್ನೂರ ಫ್ಯಾನ್ಸಿ ತೋರ್ದು ಕಂದಿನೇನು ಮಾತ ಮೆತ್ತದ್ ಮುಗಿಪು ಅಲ್ಲ ಎಲ್ಲರದ್ದು ಒಕ್ಕ ಬಸದ್ದು ಬ್ರಹ್ಮಕಲಶದ ಖರ್ಚು ಆಪ್ ನನ್ನ ಪೌಡ್ರ್ ಸಮೇತ ಕನ ಕನತೆ ಅವಡಾತಿ ಪೂರ ಮೆತ್ತದ ಓಕೆ ಶಂಕರ್ ರೆಡಿ ರೆಡಿ ಒಂಜಿ ಲೈಟ್ ಮೂಲು ಪಡ್ ಕೊಡೊಂಜಿ ಲೈಟ್ ಮೂಲು ಪಡ್ ಕೊಡೊಂಜಿ ಬೋಡಿತನ ಆನ್ ಮನ್ಪು ಗೊತ್ತಾಗ್ತದ ಅಣ್ಣ ಇರ್ ಬೇಜಾರ್ ಮಲ್ಪ ಚಣ್ಣ ಇಂಚ ಪಂಡೆ ಇರ ಲೈಟ್ ನವಲೋ ಲವ್ ಲವ್ ಜೀವಚ್ಚಿ ಉಳ್ಳಾಯ್ದಿಲ್ಲ ಪೊಣ್ಣಾಗೋಣ they ಹತ್ತು ಚಂಡಿ ಅಣ್ಣದಲ್ಲ ಲೈಟ್ ನಮಕ್ ಲೈಟ್ ದಾಯ್ದೀಪುನು ಲೈಟ್ ನಮಕ್ ಬೂರಂಗ ನಮ್ಮ ಕ್ಯಾಮರಾಗ ಪೊರ್ಲು ತೋಜು ನಮ್ಮ ಪೊರ್ಲು ತೋಜಾರನ ಅಪ್ಪಗ ಇತ್ತಿನ ಕಂಗು ಪುರ ಕಟ್ಲಿ ಹೊರೋನಿಗಿರಿ ಪೊಲೆ ನೋ ಪದ್ಮಾವತಿ ಓ ಪದ್ದು ಬಂಗಾರ ಓ ಗುಂಡು ಪದ್ಮಾವತಿ. ಅರ್ನ ಪುದರಿಂಚ ನೀರು ಅಲ್ಲ ಪುದರ್ ಪದ್ಮಾವತಿ ಆತತ್ ಇಲ್ಲಡ್ ಲೆಪ್ಪುನು ಇಲ್ಲಡ್ ಓ ಪದ್ದು ಹೌದೇ ಅವಳು ತೋಟೋಡಿತ್ತು ನಕೇನು ಜೊತೆ ಇತ್ತ ಕೆಲವು ಪುದರ್ ಸಟಗ ಸೌಟು ಗುಂಡು ಹೌದಾದ ನಿಂಕಲ ಮೋಕೆಡ್ ಬರ್ಪಿನೊಟ್ಟಲ್ಲಿ ಎಪ್ಪಿನಿ ಪದದಕ್ಕೆ ಬಾರಿ ಪೊರ್ಲು ದೋಜೊಂದುಲ್ಲೇರು ಅಲ್ಲಿ ದುಂಬೆ ಪೊರ್ಲು ಅಲ್ಲಿ ಇನ್ನೊಂಚೂರು ಮೆತ್ತದು ಪೊರ್ಲು ಚಂಚ ಚಂಚ ಕುಲ್ಲೆ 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 ಎನ್ನೆಲ್ಲ ಬತ್ತಿ ಯಾನ್ ಬನೋ ಅವು ಬಚ್ಚನ್ ಇಂದು ಬಚ್ಚ ಅವು ಟೀ ಇಡ್ಬೇಕು ಅವೇ ಬರ್ರಿ ಎನ್ನ ಮುಸುಂಟು ದೋಜನ್ ನಾನು ಬೋಡು ಪಾತೆರ್ಗೆ ನೋಡತ್ತೆ ಜೈತೆ ಪಾತೆರ್ನ ಕೇನು ಜಾ ಎಂಕ ಕೇಂಡು ಕೆಮರ ಕೇನೋಡತ್ತೆ ಅರೆ ಕೇಂಡು ಅಮರ್ಗೆ ಕೇನು ಜಿಗೆ ಅಮರುಳ್ಳಿ ಅಮರತ್ತು ಕೆಮರ ಅವೈತೇನ ಅವಡವಡೆ ಪದ್ಮದಕ್ಕ ಮಾತ ಬಂಗಾರ ಪಾಡೋದು ಮತ್ತಿಲ್ಲ ಕೊಂಡು ನಾನು ಧ್ಯಾನಾಲೆ ಮಲ್ತು ಕೊಡ್ತಿಲ್ಲ ಪಾಡ್ರೇನೆ ಮುಖ ಇಲ್ಲಡ್ದು ಪರಂಗ ಒಂದು ಅದೇ ನಮ್ಮ ಸಾಲ ಮುಲ್ಲ ಮಲ್ತು ಬಂಗಾರ ಮಲ್ಪ ನಾವೇನಕ್ಲು ಪೆಟ್ಟಿಗೆ ಹಿಡ್ದಿಪ್ಪು ನೇರಿಗೆ ಎಲ್ಲಿ ಕುದಿಯರ್ ಅಜ್ಜತ್ತು ಕೈತ ಕಾಜಿ ಡಿಸೈನ್ ಬಾರಿ ಶೋಕುಂಡು ಕರಿ ವರ್ಷ ಬಜ್ಜೆ ಇದ್ದ ಬಜ್ಜೆ ಇಡು ಮಲ್ದಿನಿ ಹಾ ಬಜ್ಜೆ ಇಡು ಬಜ್ಜೆ ಇಡು ಓಟೆ ತೆಪ್ಪುಡು ಮಲ್ಪುನು ಬಜ್ಜೆ ಮಾರ್ದು ಮಲ್ಪಾದಿ ನಾನು ಬಜ್ಜೆ ಬಜ್ಜೆ ಮಾರ್ದಿನ ಕಾಸು ಒಣ್ಣು ಕಾಸು ಒಣ್ಣು ಗಡಿ ಗಡಿ ಇಂಚ ಕೈ ನೀರು ಅಲ್ಲಿ ಕೈ ನೀರಿನಾಗಪ್ಪ ಮೂಲೆ ಉಂಡತ್ತ ಅಂದ ಐಕೆ ಕೈಕೆ ಮಲ್ಪಾದಿ ಒಂದು ತಲ ಒಜ್ಜಿನಲತ್ತು ಒಂದು ಡಂಬಿಲಿಕೇಟ್ ಒಜ್ಜಿನಲ್ ಬರಲೇ ಪೆಟ್ಟಿಗೆ ಡಂಬ್ಲಿ ದಿಂಚಲಿಕ್ಕೆ ಅವು ಅಪರೂಪ ಗೊತ್ತ ಟಿ ವಿಡು ಬರಡೊಂದು ಇಂಗ್ಲೀಷ್ ಬಾತಿರ್ ಅವು ಡಂಬ್ಲಿಕೇಟ್ ಅತ್ತವು ಡೂಂಬ್ಲಿಕೇಟ್ ಬಾತಿರುತ್ತೆ ಇಂಗ್ಲೀಷ್ ಅವು ಡೂಂಬ್ಲಿಕೇಟ್ ಲತ್ತವು ಅವು ಡೂಪ್ಲಿಕೇಟ್ ನಾಲ್ನೊಟ್ಟಿಗೆ ಎನ್ನ ಮರ್ಯಾದಿಲ್ಲ ಫೋನ್ ಅವು ಕೈತ ಕಾಜಿ duplicate original life ಪೆಟ್ಟಿಗೆ ಅದೇ ಒಂದು ಕೆಕ್ಕಿಲ್ದಲ್ಲ ಬಾರ್ ಶೋಕುಂಡು ಕೆಕ್ಕಲ್ದ ಓ ಎಡ್ಡೆ ಮುಂಚಿದ ಎಡ್ಡೆ ಮುಂಚಿ ಎಡ್ಡೆ ಮುಂಚೆ ಕಲರ್ ಮಾಡ್ತೀನಿ ಓ ಎಡ್ಡೆ ಮುಂಚಿ ಇಂದು ಕರಿಮಣಿ ಅವು ಎಡ್ಡೆ ಮುಂಚಿ ಮಾರ್ದು ಮಲ್ಪಾದಿ ನಾನು ಓ ಮಾರ್ದು ಹಾಂ ಇಜ್ಜಿ ಅವಳ ಡಂಬಿಲಿಕೇಟ್ ಒರಿಜಿನಲ್ ಬರಲೇ ಪೆಟ್ಟಿಗೆ ಒಂದು ಕೆಬಿತ ಕೆಬಿತ ಬಾರದ ಇಲ್ದ ಅವಳು ಕೈಲಿ ನೇಲ್ಲೆ ಕಲಿ ಮುಳ್ಳ ನೇಲಾಡ ನಿಕ್ಕೆದಕ್ಕೆ ನೇಲಾಡಿ ಇಜ್ಜಿ ಮಾತೆಲ್ಲ ಡಂಬಿಲಿಕೇಟ್ ಒರಿಜಿನಲ್ ಬರಲೇ ಪೆಟ್ಟಿಗೆ ಅದೇ ಒಂದು ಬರೀತ ಒಂದು ಒರಿಜಿನಲ್ ಡೂಪ್ಲಿಕೇಟ್ నేను పెడిగేటి తిన ಟೊಮೆಟೊ ತಿಲ್ಲಕಾವು ಟೊಮೆಟೊ ಎಲ್ಲ ಬುರಿಂಚಿ ತಿಲ್ಲೇಕಾವು ಇಡಮುಟ ಇಲ್ಲ ಕಾಲ್ವೇರಿ ಪೊಗ್ಗದಿಜ್ಜ ನನ್ನ ಪೊಗ್ಗರು ಮಾತ ಪೆಟ್ಟಿಗೆ ಉಂಡು ಪೆಟ್ಟಿಗೆ ಉಂಡು ಪೆಟ್ಟಿಗೆ ತುಂಬೊಂದು ಪಂಡ ಮುಗಿನ ಕತೆ ಈ ಡಂಬಿಲಿಕೇಟ್ ಪೂರ ಪೆಟ್ಟಿಗೆ ಹಿಡ್ದಿಕ್ಕ ಪೆಟ್ಟಿಗೆ ಒರಿಜಿನಲ್ ಮೇಕ್ ಮಾಡಿ ಬಚ್ಚಿ ಬಚ್ಚಿ ಆ ಕಾಲುವೆ ಈ ಚಳಿക്ക് ಬತ್ತ ಆ ಪೆಟ್ಟಿಗೆ ತುಂಬ ಸೈ ಆಡ್ ನಾನು ಈ ಪೆಟ್ಟಿಗೆ ತುಂಬನ ಬಚ್ಚಿ ತುಂಬೆ ಚಳಿ ಕುಸಾಲ್ಗೆ ಕುಸಾಲ್ ಕಾಣಲ ತುಂಬಿಯಣ್ಣ ಪೋಯಿಜ ಆಯನ್ ಮನದಾನಿ ಕೊಂಡು ಬರ್ಪೇನೆ ನಾನು ಕೋಡೆ ಕುಸಾಲ್ ಕೊನೆ ನಿಂದಿ ನಾನು ಕೋಡೆ ದಾದ ನೇಮ ಅಚ್ಚ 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 ದಾದ ಗೊತ್ತೇ ರಾಮಣ್ಣ ಅಲ್ಲಿ ಅಲ್ಪ ಕ್ಯಾಮರಾ ಉಂಡು ಅಲ್ಪ ಕ್ಯಾಮರಾ ಉಂಡು ಅಡೆ ಬೋಡ ಪೋಯರಿಜ್ ಸುಮಾರು ದೂರ ಉಂಡು ಬಲ್ಲೇಜ್ ಬಲ್ಲೇಜ್ ದಾದ ಗೊತ್ತು ನಿಖಲ್ ಕ್ಯಾಮರಾದ ಅಂಚಿ ತೂದೇ ಪಾತಿರು ಕ್ಯಾಮರಾದ ಅಂಚಿ ತೂದೇ ಪಾತಿರು ಛೇ ಬಾರಿ ಬಂಗ ಬೇಲೆ ಬೇತೋಡನ್ನು ತೂನುಡನ್ನು ಇತ್ತೇನೆ ತೂನು ಪುಚ್ಚೆಗೆ ನುಪ್ಪು ತಾತ ಆ ಬೊಗ್ಗಿನ ಕಟ್ಟುವಾಡು ಹೊಡಿತು ನನ್ನ ಇಡೀ ಬತ್ತಲ್ಲ ತೂಯರು ಗೊತ್ತಿಚ್ಚು ಮಲ್ಲ ಸಂಗತಿ ಅಂಡೆ ಕೊರಿತನ್ಲ ತಿರುಗೊಚ್ಚಿ ಓಡೆ ಪೋಯ್ ಹೋಗಿಂದ್ರೆ ಅದತ್ತು ಕಾರ್ಯಕ್ರಮ ಅಂಚ ಫೋನ್ ಬಕ್ಕ ಅಂಚ ಹಂಗು ತೂದೆ ಬಾಕಿ ಅವು ನಾ ಇವ ಅಲ್ಲ ಇನ್ನೇ ತೂಪುನು ಇವ ಏನಂತುಲ್ಲ ಅಪರೂಪ ತುಂಡೆ ಅವು ಆತ ಅವು ಕೆಮರ ತೂಪುನು ಬೇರೆ ಗೊತ್ತಲ್ಲ ಒಂಜಿ ಕಣ್ಣು ಮುಚ್ಚಿತ್ತು ಕೆಮರ ಅಂಚನೆ ತೀಯರ ಹೆಂಚಿನೆ ಅಚ್ಚ ಅಚ್ಚ ಓಕೆ ದಾದ ಗೊತ್ತನೆ ರಮಣ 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 ದಾದ ಗೊತ್ತನೆ ಯಾನೊಂಜಿ ಸುರುಮನ್ ಪುನಗೊಂಜಿ ಸ್ವಾಗತ ಪಂಪ ಅಪ್ಪಗೆ ಇರೊಂಜಿ ಕೈ ಮುಗಿಯಾರ ಸ್ವಾಮಿ ಅಪ್ಪೆ ಮಾಮಾಯಿ ಸೋಮನ ಹತ್ತು ಬೊಕ್ಕ ಸುರನಗ ತೊಂದರೆ ದೈವ ದೇವರೇ ಹಿರಿಯಾಕ್ಲಿಗೆ ಏಪಲ ಕೈ ಮುಗಿ ಅತ್ತೆ ಅತ್ತೆ ಓಕೆ ಬೊಕ್ಕ ಯಾನು ಕೆಲವೊಂಜಿ ಪ್ರಶ್ನೆಗೆ ಉತ್ತರ ಗೊತ್ತಿತ್ತಿನ ಕೊರ್ನಾಡು ಗೊತ್ತಿಜ್ಜಿನ ಮಲ್ಲೇಜ್ ಹೌದು ತೊಂದರೆ ಅವು ಇತ್ತೇಂದತ್ತೆ ನಾನು ಶಾಲೆ ಪೊನ್ನಗಲ್ಲ ಅಂಚನೆ ಅವು ಟೀಚರ್ಗೆ ಇನ್ನ ಪ್ರಶ್ನೆಗೆ ಉತ್ತರ ಗೊತ್ತಿತ್ತು ಮಾತ್ರ ಆಣ್ ಮಗಳಿಗೆ ಹೋಗಲ್ಲ ಲಕ್ಕದಂತೂ ಉತ್ತರ ಕೊಡುವ ಉತ್ತರ ಗೊತ್ತಿಜ್ಜಿ ನಾನು ಬೆಂಚಿದಲ್ಲ 200 ನಾಯಿ ಗಂಟೆ ಹಾಕಿನಾಗ ನೀವು ದೈವರು ತುಂಬದ ಅಭ್ಯಾಸ ಹೌದು ಸುರನ್ ಪಕ್ಕ ಓಕೆ ಫಸ್ಟ್ ಹಿಂಗೊಂಜಿ ಜೂಮ್ ಕೊರು ಎಡ್ತ ಕಂಜಿ ಮೇರೆ ಗೊಂಜು ಎಡ್ತ ಕಂಜಿ ಅರೆ ಗೊಂಜು ಎಡ್ತ ಕಂಜಿ ವೈಡ್ ದಿಲ್ಲ ಗೊತ್ತಾಪಣ ತನಿಕ್ ಹಾಂ ಓಕೆ ಹಾಂ ಸುರನ್ ಪಕ್ಕರೆ ಸುರನ್ ಪಕ್ಕ ಕೈ ದೆಕ್ಕದವರ ಕಣ್ಣಂದು ಇರು ಬೈಕ್ ಇಡ್ಲ ಬುರಿ ಯಾರತ್ತ ದೆಕ್ಕದೆ ನೀರು ನೀರು ಬಾವಲ್ಲ ದೆಕ್ ಅಥವಾ ಹೊರಡು ಬಂಡರತ್ತ ಸುರ್ಗೆ ಇಂಕೊಂಜಿ ಜಾಮ್ ಕೊರ್ಬೇಕು ಹಾಕ್ಲಿ ಒಂದೊಂದು ಜಾಮ್ ಕೊರ್ಬೇಕು ಮಾತಿರ್ಗಲ ವಡೆ ಕೊರು ಅಲ್ಲ ತಿಂದಿದೆ ಶುರು ಮಾಡ್ತಾನಲ್ಲ ಕೊಡ್ತಿದ್ದ ರಮಣ ತಿನ್ಪುನ ಜಾಮ್ ಒಡೆತ್ತವು ಅವು ಕ್ಯಾಮರಾದ ಭಾಷೆ ಕೈತಾಲ್ ಬಂತವು ಜಾಯ್ನಕ್ಕೆ ಝೂಮ್ ಒಂದು ಬಂತು ವಡೆ ಮಲ್ಲೆದೋಜು ಅಂಚ ಅಂಚ ಓಕೆ ಸುರ ಪಕ್ಕತೆ ಅಂಚಿದು ಒಂದು ಪ್ಲೇ ಪೋಯಾ ತಡೆಗೆ ಪೋಯತಾ. ನಮಸ್ತೆ ವೀಕ್ಷಕರೇ, ವಾರಂ ಪ್ರತಿ ಬರ್ಪುನಂಚಿದ ಆದರ್ಶ ದಂಪತಿ ಕಾರ್ಯಕ್ರಮ ನೆಗ್ಲೇನಿ ಇವರಲ್ಲ ಸ್ವಾಗತ ಮತ್ತೊಂದುಲೆ ವಾರಂ ಪ್ರತಿ ನಮ್ಮೊಟ್ಟಿಗೆ ಆದರ್ಶವಾದ ಜೀವನ ಮಂತೊಂದು ಪುನಂಚಿದ ಆದರ್ಶ ದಂಪತಿಲು ಪಿರಂಚನೆ ಇವರೊಟ್ಟಿಗೆ ನಮ್ಮೊಟ್ಟಿಗೆ ಉಲ್ಲೇರು ಆದರ್ಶವಾದ ಜೀವನ ಮಂತೊಂದು ಪುನಂಚಿದ ರಾಮಣ್ಣ ಬೊಕ್ಕ ಪದ್ಮತಿ ದಂಪತಿಲು ಅಕ್ಲೆ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮತ್ತೊಂದು. ರಾವಣ ನಮಸ್ತೆ. ನಮಸ್ತೆ. ಬನ್ನ ಕೊರಿಯಾತ ಅತ್ತ ಇತ್ತೆ ಶೂಟಿಂಗ್ ಸ್ಟಾರ್ಟ್ ಅನ್ನೋದು ಬೋಡಿತ್ತು ಗಡಿ ಗಡಿ ಬೋಡ ಮಲ್ಲೆ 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 ನರೋ ಸರ್ ದಾಲಾಜಿ ಟೇಕ್ ಬೈ. ರಮಣ ಎರಡು ಸುರುತ ಪ್ರಶ್ನೆದಾದ ಬಂಡ. ನಮಸ್ತೆ. ಹಾ ಅದೇ ನಾಟೆ ಪಾಡ್ಗತ್ತ ಯಾಕರ್ದಿರಿ ಓಡಿಲ್ಲ ಪಾಡ್ರ ಗಡಿ ಗಡಿಗೆ ತೊಂದರೆ. ಓಕೆ ರಮಣ ಎರಡು ಸುರುತ ಪ್ರಶ್ನೆದಾದ ಬಂಡ ನಿಕಲ ಲವ್ ಮ್ಯಾರೇಜ್ ಅತ್ತ ಅರೇಂಜ್ಡ್ ಮ್ಯಾರೇಜ್? ಎಂಗ್ಲ ಅರೇಂಜ್ ಇದೆ ಅರೇಂಜ್ ಅರೇಂಜ್ ಇದೆ ತಿನಿ ಮೇರೊಂದು ಎಂಕಿ ಇಲ್ಲಡ್ ಬತ್ತದ ಎಂಕೋಸ್ಕರ ಅರೇಂಜ್ ದಿನ ಅರೇಂಜಟ ಉಂಡು ತಾರ ಮಾರ ಅರೇಂಜ್ ಇದೆ. ನನ್ನ ಮಾಮ ಬಜ್ಜಿ ಚೊರೆಪಾಟ್ ಸರಿಟಿಗೆ ಎಂಡ ಕೊರ್ಜೇರ್ ಬೊಕ ಅರೇಂಜ್ ಇದೆ. ಅಂಚತ್ತೆ ಅಂಕೇನಿ ದಾದ ಬಂಡ ನಿಕಲ ಅರ್ಜನ ಮೋಕೆ ಮಲ್ತ ಮದ್ಮೇನ ತಿಲ್ಲದಕ್ಲಿ ಪೊದುತೂದ ಅಂಚ ಮದ್ಮೇನೇನ್ ಅಂಚ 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 ಅವಿಲ್ಲದಕ್ಲೆ ತೂದೆ ಇಲ್ಲದಕ್ಲಿ ತೂದೆ ನಮಗೆ ಎಂಚ ಮೋಕೆ ಮಲ್ಪಡೋದು ಗೊತ್ತು ಜತ ನಮ್ಮ ಮೋಕೆ ಮಲ್ತದಲ್ಲ ತಟಪಟಾಪಿನ ಬಚ್ಚಿಂದ ಇಲ್ಲದಕ್ಲೆ ತೂಯಿನಿ ಯಾನ್ ತೂಯಿನಿ ಅಲ್ಲ ಅಪ್ಪೇನು ಅಣ್ಣ ಇಲ್ಲ ಪೋನ ಮೋಲಿಜ್ಜಂಡು ಒಡೆ ಪೋದಿತ್ತು ಅಲ್ಲಿಗೆ ಅಪ್ಪೆಡ ಪಾತೆರೊಂದು ಬತ್ತೀನಿ ನಿಂದು. ಓ ಅಂಚ ಅಂಚ ಹಾ ಬೊಕ್ಕ ಹಿರಿಯಕ್ಲು ಬಣ್ಣಿನ ಒಂಜಿ ಪಾತೆರ ನೆನಪಾದಿತ್ತಂದು ತಾಯಿಯಂತೆ ಮಗಳು ನೂಲಿನಂತೆ ಸೀರೆ ಅಂತ ಅಪ್ಪೆ ಪೊರ್ಲಿತ್ತಲ್ಲ ಅಂಚ ಮಗಳ ಪೊರ್ಲು ಪಲುಂದ ಅದನ್ನ ಅಂದಾಜು ಗೊತ್ತೊಂಬತ್ತೀನಿ ಮಂಟ ಪಡೆತೀನಿ ಅದನ್ನ ಪೊರ್ಲಿತ್ತಲ್ಲಪ್ಪ ಅಪ್ಪೆಲ್ಲ ಕಣ್ಣು ಉಳ್ಳಲು ಒಂದು ವೇಳೆ ಪೊಪ್ಪನ ಮುಸುಂಟು ಬರಪುಂಡು ಅರ್ಧ ರೇಟ್ಗೆ ಮಾರೋಡಿತ್ತು. ಅದೇ ಅದೇ ಅವರಿತ್ತೆ ಪೊಣ್ಣು ಒಂಜಿ ಪೊದು ತೂದು ಮದ್ಮೆ ಇಂದು ಬಂಡಾರ ಅಪ್ಪ ಇಟ್ಟು ಒಂಜಿ ಪೊಣ್ಣು ತೀರ ಪೊಪ್ಪುನ ಒಂಜಿ ಕ್ರಮ ಉಂಟು. ಈ ಪೊಣ್ಣು ತೀರ ಪೊನಗೆ ಇರು ದಾದ ತೂದು ಬೂರ್ನಿ ಅಂಚಿನ ಮಾತಾಗೆ ಅಂಚಿನ ಬೂಡು ಬೂಡು ಅವ್ರು ಬೂಡು ಬೂಡು ಬೇರೆ ಇಂಚಿನ ಬೇರೆ ಬೇರೆ ಎಲ್ಲೇ ಆಗ್ತದಲ್ಲ ದಾದ ತೂದು ಬೂರ್ಲಿ ಅವನ ಇಂಕ ಹೌದಾ ಹಾಗೆ ಬಂದ ಅವನ ಈರ್ನಲ್ಲ ಕಂಚಿನ ಮತ್ತೆ ಬಾರ್ದ ಅಭ್ಯಾಸ ಇಜ್ಜಿ ಒಂಚಿನ ಇಂಜಿ ಕಾರಿಗೆ ಶೂಸ್ ತೋಟೋಡು ಬೆನ್ಪಿನತ್ತ ಮತ್ತ ದೋಸಿನಾಗ್ಲು ಬಂಡೇರಿ ಪೊಣ್ಣು ತೀರ ಪೋಪಿನತ್ತ ನಿನ್ನ ಮುಸುಂಟು ಎಡ್ಡೆ ಜನ ತೀರ್ಥಾನ್ಲ ಎಡ್ಡೆ ಪಡ್ರ ಅಡ್ಡು ಪಾಡೊಂಡು ಅಂಚ ಪಾಡೊಂಡೆ ಬಾರಿ ಬಂಗೋಡು ಬಾ ಶೂ ಅದೇ ಅಂದ ನಡಪರ ಮತ್ತೆ ಬಾರಿ ಬಂಗಾಣ ಅಂದ್ ಬೇತಾಕಲ ಬಾಡ ಬಂಗ ಅಂದ್ ಬೇತಾಕಲ ಬೇತಾಕಲ ನಾಕಿ ಎನ್ನವೇ ಯಾನೆ ಪಾಡ್ನು ಸುರು ಒಂದು ಅಂಚ ಮುಕ್ಲ ಇಲ್ಲದ ಜಾಲದ ಕೊಟ್ಟಿಡು ಒಂಜಿ ತಾರೆ ತಗೊಂಡಿ ಐಕ್ಯ ಬುರ್ನಿ ನಾಚಿಕೆ ಅದು పోతుంದ ದಾದ ತೂದು ಬೂರ್ನಿ ಜಾನ್ ತೂದು ಎಂಡ ಬುರ್ದು ತೂವಂದೆ ಬುರ್ನಿ ಅಂಚತ್ರ ಹೆಂಗ್ ಗೊತ್ತು ಜಾವಳು ಗುಂಡಿ ಉಂಡು ಅಂಚತ್ರ ರಮಣೆ ಅಂಕೇನಿ ದಾದ ಪಂಡತೆ ಪೊಣ್ಣು ತೀರ ಪೋಯಾರು ಪೊಂಡನ ಗುಣ ಇಜನ ಪೊರ್ಲು ದಾದ ತೂದು ಇಷ್ಟ ಆಯಿ ನೀರೆಗ್ ಈರರಿಗೆ ಬೂರ್ನಿ ಅಂಚ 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 ಎನ್ನ ಮರಿ ಧ್ಯಾನಿಗೆ ತೊಂದರೆ ನಾನು ಹಾ ಒಣಸ್ ಒಣಸ್ಗೆ ಅಲ್ಲ ತಾರದ ಗುಂಡಿಡೇವಲ್ಲ ಒರಿ ಮಗ ಎನ್ನೊಟ್ಟಿಗೆ ಬತ್ತಿನ ಇಲ್ಲಕ್ಕಾರ ಬೈಜಿ ತಾರದೊಂದು ಬೇರೆ ದಿಕ್ಕಿನ ಮಿತ್ತು ಬೈದಿನಿ ಇಜಿ ನನ್ನ ಬೈಯ ಮುಟ್ಟ ಮದಿ ನಾಡೋಡಿತ್ತು ಸ್ವರ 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 ಪಂಡ ಪದವನ್ ಪಲ್ಲು ಹೇರ್ ಪದ್ಮತಕ್ಕ ಅವರ ಎಡ್ಡೆ ವಿಷಯ ಗೊತ್ತಾನೆ ಎಂಗೆಲ್ಲ ಕಾರ್ಯಕ್ರಮ ಮಾಡಿ ಒಂಜಿ ಏರ್ನ ಒಂಜಿ ಎಡ್ಡೆ ಪ್ರತಿಭೆ ಇತ್ತಲ್ಲ ಅವಿನ ಎಂಗ್ಲು ಪಿದಾಯದ ಜಗತ್ತಿಗೆ ತೋಚ್ಕೊಂಡು ಒಂಜಿ ಕೆಲಸ ಮನ್ಪ ಪದ್ಮತಕ್ಕ ಒಂಜಿ ರಡ್ಡು ಪದ ಸಾಲು ಅಯ್ಯೋ ಅಂಚದಲ್ಲ ಜೀವದ ಏನು ಪುರ ಪಂಡ್ರಿ ఏంటారు తంచ ಬಂದು ಪೋಂಡು ಪನಿ ಎಲ್ಲ ಟಿವಿ ಎದುರು ಮತ್ತೆ ನಿನ್ನ ಕುಟುಂಬದ ಮತ್ತೆ ಸ್ವರಕ್ಕೆ ಏನು ಬರಲ್ಲ ರಡ್ಡು ಸಾಲು ಅಂಚಲ ನಕ್ಲು ಪೋಡ್ ಬೊಕ್ಕನ್ ಅಕ್ಲು ಪೋಯ್ ಬೊಕ್ಕ ನಮ್ಮ ಬೊಗ್ಗಿಂಡು ಅವು ಚಲಿಕ್ ಜೋರು ಬದ ಅಣ್ಣ ಯಾನ್ ಎಡ್ಡೆ ಪನ್ಪೆನ್ನ ಒಂಜಿ ಕೇಳಿ ಯಾಪಲ ಯಾಪಲ ಬನ್ಪಿನ ಬನೊಚ್ಚಿ ಬೇತೆ ಬನ ಹೌದೇ ఏందుకు ఏంದು ಸಾಕಾತ ಮುರನಿನ್ನ ಕುಂಟಾರ್ದನ್ನಾಗ ಬಂಡತ್ತ ಅತ್ತು ಅವೇನು ಪನಿ వచ్చి ಇಂది ಹೌದೇ ಅವೇನು ಪನಿ వచ్చి ಎನ್ನಕ ಅಂಬಾಯಿ ಚಿಪ್ಪಡಿ ಚೀರಾತನು ಮತ್ತೆ ಪನ್ಪೆನ್ನ ಬೊಕ್ಕ ಬೋಂಡ ಬೊಕ್ಕೊಂಜಿ ಪನ್ ಸುಮಾರು ಉಂಡಲ್ಟ ಸುಮಾರು ಒಂಜಿ ಪಾಡದ ಚುಂ ಚುಂ ಕನ್ನಡ ಬೇತೆ ನಂದ ಯಾಪಲ ಕನ್ನಡ ಇನ್ನು ಹಿಂದಿ ನಂದು ಹಿಂದಿ ಯಾವದ ಏ ಯಾವ ಹೂವು ಅಂಡದ ನಮಕ್ ಅರ್ಥ ಅಂಡತ್ತ ಚುಂ ಚುಂ ಛೇ ಅಡ್ಡೆತ್ತ ನಾವು ಪಂಡ ಈರ್ ಬನ್ ಬರತ್ತ ಒತ್ತೆ ಅವನು ಬರತ್ತ ಒಂಜಿ ಪದ ಮಲ್ಲೆ ಎಂದೆ ಪದ ಬನ್ಪುನ ಅಕ್ಲಿ ಬಾರಿ ಬಂಗ ಉಂಡಿ ಅವು ಅಕ್ಲಿಗೆ ಸುರುಕುದಾದನ ತಿಕ್ಕುಜಿಗೆ ಸುರು ತಿಕ್ಕುಜಿ ಸುರು ತಿಕ್ಕುಜಿ ಅವೇ ಸುರು ತಿಕ್ಕುಜಿ ಬೊಕ್ಕ ತಿಕ್ಕೊಂಡು ಅವು ಶ್ರುತಿ ತಿಕ್ಕುಜಿ ಶ್ರುತಿ ಅಲ್ಲ ಅಪ್ಪೆ ಕಮಲಣ್ಣ ಹೊರ ಬರ್ಪಲ್ಲ ಚುಂ ಚುಂ ಅಷ್ಟೇ ತಾಳ ಅಷ್ಟೇ ಮೇತ್ ಮೂಲ ಬ್ರಹ್ಮಾಲ ಸಂಡ್ಲ ಮೂಲ ಸ್ವರ ಬೊಟ್ಟೋಡು ಅವು ಬೊಟ್ಟೋಡು ಬೊಟ್ಟಿನ ಬರ್ಪುಂಡು ಅವು ಇಂಚ ಲೆಪ್ಪುಂಡು ಐತಡೆ ವಲ್ಲ ಅಂದ್ ಲೆಪ್ಪುಂಡು ಹುಳ ಇಂಟುಂಡತ್ತ ಚುಂ ಚುಂ ಅಲಿಲೆ ಮರದಿಂದಿದೆ ಬಾಬಾ ನಲಿದೆ ಸಕ್ಕರೆ ಬೆಲ್ಲ ಚಕ್ಕುಲಿ ಎಲ್ಲ ಬಂದರೆ ಕೊಡುವೆ ಬರದಿರೆ ತಿನ್ನುವೆ ಬಾರೋ ಬೇಗ ಹಾಕೋಲ ಉಳ್ಳಾರತ್ತ ನಮ್ಮ ಪೋಯಾರ ನಿನ್ನೆ ಖುಷಿ ಆದ ಅವು ಬಂಡ ಒರೋನೆ ಅಲ್ಲಿ ಹಿಂದಿ ಬಂಡಲ್ಲ ಖಾಲಿ ಅಪಲ ಪನ್ಪಿನ ಒಂಜಿ ಪದ ಉಂಡು ಅಕ್ಕ ಬೊರ್ಚಿ ಎಡ್ಡೆ ಎಡ್ಡೆ ಒಂಜಿ ಎಡ್ಡೆ ಅಂತೀನಿ ಉಂಡು ಎಡ್ಡೆ ಅಂದ್ರೆ ಒಂಜಿ ಅವು ಕೊಡತ್ರಿ ನಾಲ್ ಪದಿಂಚ ಪದವನ್ ಪಲ್ಲಂದ ಆಡ ರಮೇಶ್ ಮೇಸ್ತ್ರಿ ಪನ್ನೊಚ್ಚ ಏರ್ಡ ರಮೇಶ್ ಮೇಸ್ತ್ರಿ ಏ ರಮೇಶ್ ಮೇಸ್ತ್ರಿ ಅವ ರೈಲ್ವೆ ಸ್ಟೇಷನ್ ಪದವನ್ ಪಿನ ಒಂಜಿ ಅಪ್ಪೆಲ್ನಿ ತೊಂಬೋದು ಬಾರಿ ಮಲ್ಲ ಪದವನ್ ಪಿಲ್ಲ ಕಂಬಂತಾರೆ ನಾನು ಅಲ್ಲಿಗೆ ಅಂಕರ ಬತ್ತಿಲ್ಲ ಕಂಬ ಅಲ್ಲಿಗೆಲ್ಲ ಬರ್ರವಲ್ಲಿ ಅವ್ರು ರಮೇಶ್ ಮೇಸ್ತ್ರಿ ಅತ್ತಿ ಹಿಮೇಶ್ ರೇಷ್ಮಿ ರಮೇಶ್ ಮೇಸ್ತ್ರಿ ಉಂಡಿ ಅಲ್ಲ ಒಂದೆಂಚನೆ ಹಾಯ್ ಉಮೇಶ್ ವನ್ಯ ರಮೇಶ್ ಮೇಸ್ತ್ರಿ ಓಕೆ ದುಮ್ಮದ ಪ್ರಶ್ನೆ ಹಚ್ಚಿ ಪೋಂದುಲೆ ಇದತ್ತುಲೆ ಮದಿಮೆ ಅದು ನಿಖಿಲ ಸುರುಕು ಹನಿಮೂನ್ಗೂ ದೂರ ಪೋಯಿನ್ ಹನಿಮೂನ್ಗೂ ದೂರ ಪೋಯಿನ್ ಆಡಬಹುದು ಜಂಗ್ಲ ಅಣ್ಣನ ನಡೆವತ್ತು ಅಣ್ಣನೇ ಒಣಸುಲೆತ್ತಿತ್ತೆ ಮದ್ಮೆ ಅದು ಸುರುಕು ನಿಖಿಲ್ ಕಣ್ಣನೆ ಬಡಿದಿ ಅವಂಗ್ಲ ಇಂಚ ದೇವಸ್ಥಾನ ದೇವಸ್ಥಾನ ಆ ರಾವಣ ದಾದ ಗೊತ್ತು ನಿಮ್ಮ ಮದ್ಮೆ ಅದು ಕಣ್ಣನೆ ಬಡಿದಿ ಸುರುಕು ಓಡೆ ಬೋಂಡಲ ಹನಿಮೂನೆ ಓಡೆ ಬೋಂಡಲ ಓಡೆ ಬೋಂಡಲ ಬರಿದೆ ಇಲ್ಲ ಬೋಂಡ ಅವು ಅಣ್ಣನ ಗೊತ್ತೀನಿ ಹಾ ಅವು ಇರ್ಕೆ ಎನ್ನ ಬದಲಾಯಕಂಡ ಅವು ಇಂಚ ಬಾರಿ ಬಲ್ಲ ಕತೆ ಅವು ಅಪ್ಪಗ ಎಂಕಿಂಚಿ ಕೊಲ್ಲೂರು ಬೋಡು ಮನಸ್ಸಿತ್ತು ದೇವಸ್ಥಾನ ದೇವಸ್ಥಾನ ಆಡೆ ಬರ್ರ ಮೂಲ ತಯಾರಿಜ್ಜಲ್ಲ ಅವು ಇಡೆ ಕಡಲ ಬರಿಡು ಮತ ಪೋಡು ಅತ್ತೆ ಅನ್ ಕಡಲ್ಡ ಮುರುಕು ಕಡಲ್ಡ ನೆಡ್ದು ಬಲ್ಲ ತರುವೆ ಉಂಡು ಕೇರೆ ಒಲ್ಲೆ ಕಪ್ಪೆ ಅಂದು ಕೇರೆ ಒಲ್ಲೆ ಕಪ್ಪೆ ಕೇರೆ ಒಲ್ಲೆ ಕಪ್ಪೆ ಮಾತ ಕಡಲ್ಡು ಬೇರೆಲ್ಲ ತೋಡುನು ಕಡಲ ಅಲ್ಲಿಗಿಂಜಿ ಮೈಸೂರು ಬೋಡು ಸಂತೆ ತಿರ್ಗ್ಯಾರೆ ಸಂತೆ ಸಂತೆ ತಿರ್ಗ್ಯಾರೆ ಸಂತೆ ಮುಡಿಪುಡಿಜ್ಜ ಅರಮನೆ ಅರಮನೆ ಆತನತೆ ಆತಿನತ್ತು ದುಂಬೆ ಉಂಡು ಮೇರೆ ಎಂಚಿನೆ ಮೇರೆ ಸರ್ಕಸ್ ಕಂಪೆಂದ ಡೇರೆ ದುಡ್ಡು ಅರಮನೆ ನಾನು ಅಡೆ ಬಾರಿ ಇಂಕು ಮನಸ್ಸು ನಾವು ಚಳಿತ ಬರ್ತದೆ ಮದುವೆ ಆತನ ಏನು ಚಳಿ ಮತ್ತ ತಡೆಯಾರ ಒಂದು ಉಬ್ಬೆ ಸೈತನ ಉಬ್ಬೆ ಸೈತನ ಹಿಡ್ದ ಉಬ್ಬೆ ಸೈತಿ ಚಳಿ ಮಾತ್ರ ತಡೆಯಾರ ಅಪ್ಪಾಜಿ ಅಂತ ಯಾನ್ ಬಣ್ಣ ಹಾಲ್ ತಯಾರಿಸಲು ಹಾಲ್ ಬಣ್ಣನೇ ಅಂತಾರೆ ಎಂಗ್ಲ ಸುರುಕಿ ಬಾರಿ ಎಂಗ್ಲ ಸುರುಕಿ ಭಿನ್ನಾಭಿಪ್ರಾಯ ಭಿನ್ನರು ಸುಮಾರು 4 ದಿನ ದುಂಬೆ ಬೈದೆ ಭಿನ್ನಾಭಿಪ್ರಾಯ ಬೈದ ಭಿನ್ನಾಭಿಪ್ರಾಯ ಅಂದ್ ಅಂಚೆ ಬರ್ಪಿ ನಡೀತ ಬಗದಾದ ಕಣ್ಣ ಬಿಡಿದ ಬಣ್ಣ ಒಂಜೆಗೆ ಬೆಚ್ಚಾಡ ಅನ್ಕೊಂಡು ಒಂದು ತವಳೆ ಅವಡು ಜನ ಮನದಿಂದ ದಿಕ್ಕೇಳಿ ತೂ ಬತ್ತೊಚ್ಚ ಅಂಚೊಂದು ಇತರದ ಬತ್ತ ಬಾರಿ ಬರ್ಲು ಅಣ್ಣನ ಅಣ್ಣನ ಹನಿಮೂನ್ ಅಡೆ ಬೋದು ಅತ್ತ ಅದೇ ಅದು ನಿಗಲ್ ಅರೆಗ್ ಮೈಸೂರು ಅರಮನೆ ತೋಡು ಇದಕ್ಕೆ ಕೊಲ್ಲೂರು ದೇವಸ್ಥಾನ ತೋಡು ನಿಗಲ್ ಕಡೆಗೆ ಪೋದು ಬತ್ತಿಂದೂರ ಹೋಯಿನ ಮನೆ ನಮ್ಮ ಜಾತಿಗೆ ನಮ್ಮ ಒಂಜೆ ಇಲ್ಲಡುಪ್ಪನಾಗ ನಮ್ಮ ಚೊರೆ ಕಣ್ಣ ಬಿಡಿದ ನೋಡಿದ ಬೊಕ್ಕ ಚೊರೆ ಮಲ್ಪನ ಬಚ್ಚಿ ಮನದನ್ನು ಮನ ಮೊನೆ ತೂ ನೋಡತ್ತ ಮನ ಒಂಜಿ ನಿರ್ಧಾರ ಬರ್ತದ್ದು ಯಾನ್ ಎನ್ನತೆಗೆ ಕೊಲ್ಲೂರು ಬಾಯ್ ಅಲ್ಲ ಅಲ್ಲತೆಗೆ ಮೈಸೂರು ಬಾಯ್ ಹಾಂ ಯಾನ್ಬೋದು ಮನದನ್ಯ ಬೇದೆ ಎನ್ನ ದರ್ಶನ ಬೇಗ ಆತನು ಮೊಲೆಗೆ ಬಣ್ಣ 4 ದಿನ ಆತನು ಅಲ್ಲೇ ಉಲಾಯಿ ಪೊಗ್ಗೆರೆ ಓಲು ದ್ವಾರ ಅಂದು ಗೊತ್ತಾದಿ ಮಾತ ಕಡೆ ಒಂಜೆಲೆ ಕೊಂಡು ಅಲ್ಲಿ ವಾಪಸ್ ಆಗ್ತೀನಿ ತಮ್ಮಲ್ಲಿ ರೋಹಿತನೊಟ್ಟಿಗೆ ಸಂತೋಷನೊಟ್ಟಿಗೆ ಬರೋ ಪಡಿತು ತಪ್ಪಕನೆ ಏನಾಡ್ತದೆ ಪೊದ್ದು ತತ್ತು ಬೇತೆ ಪೊದ್ದು ಬೈದು ಅಂತ ಐತೆ ಮದಿಮೆ ಅದು ಏತು ವರ್ಷ 12 ವರ್ಷ ಏನಾಡಿದ್ರೆ 2 ವರ್ಷ ತುಂಬೆ ಆತನ 12 ವರ್ಷ 10 ವರ್ಷ ಕರಿ ವರ್ಷ ನಾನು ಕುದ್ರೋಳಿಲ್ಲ ತೊಂಬತ್ತೀನಿ ಒರ್ಮನೆ ದಿನ ನವಮಿದಾನಿ ನವಮಿದಾನಿ ಅದೇ ಒರ್ಮನೆ ವರ್ಷ ನೆನಪು ಬಡದ್ಲೆ ತೊಂಬತ್ತೀನಿ ಎಂಡ ದುಡ್ಡು ಜಾಸ್ತಿ ಉಂಡು ಈ ಸರ್ತಿ ದಶಮಿಗೆ ಪೋಯಿ ಬಂದೆ 10 ವರ್ಷ ಕಂಗ್ರಾಚುಲೇಷನ್ ಹತ್ತು ವರ್ಷ ಐಕ್ ಶುಭಾಶಯ ಬಣ್ಣಿಯಾನು ಅಂಚ ವಿಶ್ವ ಬೇಜಾರು ಮಲ್ಪ ಮದಿಮೆದಾಗ ಕಾಗಜಿ ಕೊರ್ರ ಆಯ್ಜಿರೆ ಅದೇ ಒಂದು ಮದ್ಮೆ 10 ವರ್ಷ ಅನ್ಕೊಂಡರು ಸತ್ಯವಾದ್ಲಿ ಏರ ನಂಬುಜೇರು ನಂಬಲಿ ಸುಮಾರು ಖರ್ಚು ಮಲ್ತಿ ಅಂಚತ್ತು ಅಂಚತ್ ಅಂಚತ್ ಬನ್ನಿ ನಾನು ಮದ್ಮೆದ 10 ವರ್ಷ ಆದರೆ ಆಗ್ಲಿಕ್ಕೆ ಒಂಜಿ ಕೊಲ್ದಿನ ಪೊರ್ಲು ತುಲೇಂದು ಒಂತೆ ಕಲಿಕ್ಕಲ 10 ವರ್ಷ ಆದ್ಲೆ ಈ ಈ ಮೋಕೆಡು ಪಡೋದು ಮುಖ್ಯವಾದ ಬೋಡೈನಿ ಅನ್ಯೂನ್ಯತೆ ಇತ್ತ ಈ ನಮ್ಮ ಸಮಾಜದ ಕಮ್ಮಿ ಆತಿಲ್ಲ ಅವೇ ರಮಣ ಅನ್ಯೂನ್ಯತೆ ಪನ್ಪನ ನೇಜ್ ಈ ರೀತಿ ಸಮಾಜಕ್ಕೆ ಪನ್ನಡು ಅನ್ಯೂನ್ಯತೆ ಪಂಡ ದಾದ ಅನ್ಯೂನ್ಯತೆ ಪಂಡ ದಾದ ಧೈರ್ಯ ಇಡು ಬಲ್ಲೆ ಗಟ್ಟಿ ಬಲ್ಲೆ ಬಲ್ಲೆ ರಮಣ ಅವೋ ಅವ ಅನ್ಯ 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 ಪಲ್ಲೆ ರಮಣ ಅನ್ಯೂನ್ಯತೆ ಪಂಡ ದಾದ ಪಲ್ಲೆ ಸಮಾಜಕ್ಕೆ ಅವ ಅಂಚ ಅನ್ಯ ಅನ್ಯ ಅನ್ಯೋನ್ಯ ಅನ್ಯೋನ್ಯತೆ ಅನ್ಯೋನ್ಯತೆ ಅವತ್ತೆ ಅಂಚದಾಗಿ ಅಂಚದೆ ಅಂಚ ಅನ್ಯ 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 ಛೆ 500 ಅಂತಾರ ಓಯ್ನ್ ಕ್ಯಾಮರಾನೆ ಅಣ್ಣ ಆತ ಬಂಗದ ಪ್ರಶ್ನೆ ಮಾತಕ್ಕೆ ಏನು ಓ ಇತ್ತೆ ಅನ್ಯೋನ್ಯತೆ ಕಷ್ಟ ಅಂದಿದೆ ಜೋಕುಲು ಮಣ್ಣಿ ಆಗಿಲ್ಲ ಅವನು ಬರ್ಚಿ ಈ ಆದರ್ಶ ದಂಪತಿಲು ಬಂಡ ಎಂಚೊಪ್ಪೋಡು ಎಂಕ್ಲಲಿಕ್ಕೆ ಇತ್ತನ ಅರೆಗಲನ ಮರಿಯಲನ ಇಲ್ಲದ ದಿಕ್ಕೆಲ್ಟೆ ತೂಪೋತಂದು ಇತ್ತನ ಹೋಟೆಲ್ದ ಪಾರ್ಸಲ್ ಕನಪಿಲ್ಲ ಕಾಯ್ಜಿನ ಅಂಡಾತಿ ಅಂಚತಿ ಆದರ್ಶ ದಂಪತಿಲು ಬಂಡ ದಾದ ದಾದ ಮುಂಡ ಆರಕಿನ್ನು ಆದರ್ಶ ದಂಪತಿ ಬಂಡ ದಾದ ಅಂತ ಈ ಆದರ್ಶ ದಂಪತಿ ಬಂಡ ದಾದ ಗೊತ್ತುಂಡೆ ಈ ಆದರ್ಶ ದಂಪತಿ ಬಂಡ ಆದರ್ಶ ದಂಪತಿ ದಾದಿ ಒಂಚಂಡ ಹೌದಾ ಬೊಕ್ಕ ದಾದ ನೀಗ ಬರಕೆ ಬಾಕಿತ್ತು ನಾ ನೋಡೊಂದೆ ಅಣ್ಣ ಇದಕ್ಕೆ ಎಲ್ಲೇ ಫೋನ್ ಮಾಡ್ತು ಬಂಡ ಅತ್ತೆ ಬೇತೆ ಪ್ರಶ್ನೆ ಕೇಳು ಅದು ಒಂಜಿ ಇಂಚಾದ ಪದೆ ಬಚ್ಚು ಬಚ್ಚು ಟಿವಿ ಬರ್ಕೊಂಡು ಬಚ್ಚು ಪನ್ ಪನ್ ತತ್ತನ ಮರ್ಯಾದೆ ಹೋಗುದು ದಾದೆ ದಾದೆ ಗೊತ್ತುಂಡೆ ಈ ಆದರ್ಶ ದಂಪತಿ ಬಂಡ ದಂಪತಿಲಿಗೆ ಗಡಿ ಗಡಿ ದರ್ಶನ ಬರೆ ಬಲ್ಲಿ ಗಲಾಟೆ ಆರಬಲ್ಲಿ ಆ ಗಡಿ ಗಡಿ ಗಲಾಟೆ ಆವದಿನಕ ಆದರ್ಶ ದಂಪತಿಲು ಬಂದು ಕರೆಕ್ಟ್ ಆದ ವಿಷಯ. ಈ ಕಂಡನಿ ಬಡ್ದಿ ಬಂದನಕ ಸಮಾನತೆ ಬೋರ್ಡ್ಗೆ ಯಾನಿತ್ತ ಕೆಲವೊಂದು ಪ್ರಶ್ನೆ ಪದ್ಮದ ಕಡೆಗೆ ಏನಂದ್ರೆ ಪದ್ಮದ ಕೇಳಿ ಸುರುತ ಪ್ರಶ್ನೆ ಬಂದ ನೀರು ನೀರು ದಾದ ಇನ್ನಡೆ ಬೇಲೆ ಬಂಡಾರ ದಾದ ನಿತ್ಯ ಆನ್ ಪಂಡು ಜಂಚನೆ ಪಣ್ಣು ಈರ್ನತ್ತು ಧೈರ್ಯ ಜೌದಾದಿ ಅವು ಬೇಡಿ ಅವು ಬೇಡಿ ಪೋಯಣ್ಣ ಮೀಸರ್ತಿ ಪೋಯ ಕ್ಯಾಮರತ್ತೆ ಅವೇ ಐತೇದ್ರು ಪಾತ್ರ ನಂಗೆ ಪೋಡಿಗೆ ಯಾ ಪಾತಿರ್ಜಿಜ ಈರ್ನತ್ತು ಧೈರ್ಯ ಜ ಅಂದು ಎಂಕು ಕೊಡೆ ರಾತ್ರಿ ಕೊಂಡು ಕೊಡ್ತೀರಕ್ಲು ತೂ ಒಂದು ಕುಲ್ಲೆ ಕಾಣೆ ಮುಟ್ಟ ಅಂದು ಪಾತೆ ರಾತ್ ಪೋಡಿಗೆ ಅಪ್ಪನ ದಯ್ಯೋ ಗೊಂಜಿ ಪೂವೆನ್ನು ಪೋಡಿಗೆ ಅಪ್ಪನ ದಯ್ಯೋ ಗೊಂಜಿ ಪೂವೆ ನಡೆದು ಎಂಚಿನೆ ಅಂದ ಎನ್ನು ಎನ್ನು ಅತ್ತ 2 ವರ್ಷ ಅಂಡು ಬಾರಿ ಬಂಗೋಟುಲ್ಲೆ ಹಾಂ ಒಳ್ಳಿದೆ ಎನ್ನು ಯಾನ್ ಬಂಗಾರದ ಪೂ ಎಣ್ಣೆ ಖಾಲಿ ಪಾತ್ರ ಪೋಡಿಗೆ ದೈವಾಗ ಬಂಗಾರದ ಪೂ ಮಲ್ಲೆಜ್ಜಪ್ಪ ತೀರೆ ಮಲ್ಲೆಜ್ಜಿ ಅನ್ 2 ವರ್ಷ ಬೇನೋಡೆ ಎಂಚಿನೇ ಪೊಂಜನಕ್ಲ ಅವಸ್ಥೆ ಸಾದಿ ನಡಪನ ಕಲ್ಲು ದಂಟುಂಡ್ಲ ಫರಕೇನೆ ಅನಿಪಿನಿ ಅದು ಅದನ್ನು ದೋಷಡೇ ದಂಟಿ ನೀನು ಅವಳು ಕಲ್ಲಿತ್ತದೇ ದಂಟಿ ನಿಂದು ಕಲ್ಲನ್ನು ಬರಿಕ ದಕ್ಕುನಕ್ಲೆ ಎರ್ಲೆಜ್ಜಿ ಪದ್ಧತ ಕ್ಯಾಮರಾದ ಒಂದು ಪ್ಲೇ ಎರಡು ಸುರುತ ಪ್ರಶ್ನೆ ದಾದ ಪಂಡ ಕಂಡ ನೀನು ಬಡಿದಿ ಎಂಚತು ಕಂಡ ನೀನು ಬಡಿದಿ ಎಂಚತು ಎಂಚ ಬರ್ಪಣ ಅಂಚ ಉತ್ತರ ಕೊರ್ಲೆ ಹಾ ಇರಗೆ ಇಂಚನೆ ಅವಡ ಅಂಚನೆ ಅವಡದಾಲಜ್ಜಿ ಇರಗೆ ಎಂಚ ಬರ್ಪಣ ಅಂಚ ಉತ್ತರ ಕೊರ್ಲೆ ಕಂಡ ನೀನು ಬಡಿದಿ ಎಂಚತು ಅರೆ ಪ್ರಶ್ನೆ ಅರ್ಥ ಆಯ್ತು ಸಮ ಅರ್ಥ ಅಂಡ್ರೆ 2 ಸರ್ತಿದೀಯ ಇರದಿ ಜರ ವಾ ಭಾವನೆ ತೋಡು ಅಯ್ಯೋ ಭಾವನೆ ಅಂಚಗೆ ನೋಡತಿ ನಮ್ಮ ಈ ತುಳುನಾಡು ಮಾತಿರ್ಲ ಒಂಜಿ ಕೂಡು ಕುಟುಂಬ ಬದುಕುನು ಪಂಡ ಒಂಜಿ ಇಲ್ಲಡ ಅಪ್ಪೆ ಅಮ್ಮೆ ಮೆಗ್ಗಿ ಪಲ್ಲೆ ಮಾಮಿ ತಮ್ಮಲೆ ಕಂಡನಿ ಬಡಿದಿ ಪೂರ ಒಟ್ಟು ಕರಿನಾಗ ಪಾಪ ಒಂಜಿ ಕಂಡನೆ ಬೇತೇನೆ ತೀರಾಪುಂಡೆ ನಾಯಿನ ಗೂಡು ಬಾಡ್ದಿಲ್ಲೇಕ ತಂಚ ಆಪುನ ಜೊತೆ ಅವಕ್ಕೆ ನಮ್ಮ ಕಂಡನೆಲ್ಲ ಮೆಗ್ಗಿ ಪಲ್ಲೆನ ಭಾವನೆ ತೋಡಪ್ಪ ಅಂಚ ತೂದು ತೂದು ಇಂಕ ಒಂಜಿ ಬಾಲೆಲ್ಲ ಮಲ್ಲ ಭಾವನೆ ನೀಯಪ್ಪ ಬದಲ್ ಮಲ್ಪಲ್ಲಪ್ಪ ದೇವರು ಕೊರುವೆ ದುಂಬದ ಪ್ರಶ್ನೆ ಪೋಂದುಲೆ ಐತ ತುಲೆ ಜನರೇಷನ್ ಚೇಂಜ್ ಆತ್ನ ಇತ್ತೆ ಅಂದಪ್ಪ ಅಂಚಿನ ದುಂಬದೇ ಪೂರ ಏರಾಲ ದೂರದಾಕ್ಲು ಬಿನ್ನೇರು ಬರ್ಪೇರು ಹಾಕ್ಲು ಒಂಜಿ ಪಾತೆರಾಂಡ ಒಂಜಾಲ ಅರ್ಥ ಆಪುಂಡ ಈ ಶಬ್ದವಾಗಿ ಇತ್ತ ಓಲುಂಡು ನಮ್ಮ ನಾಡೋಡ ಆಪುಂಡು ಏನಿದೆ ಜನರೇಟರ್ ಜನರೇಷನ್ ಚೇಂಜ್ ಆತನ ಪಂಡ ತುಲೆ ನಮ್ಮ ದುಮ್ಮದ ಸಂಸ್ಕೃತಿ ಎಂಚೈತನ ಕಂಡನ ಪುದರ್ ಬೊಡಿದಿ ಲೆಪ್ಪರೆಜ್ ಹಣ ಇತ್ತದ ನಮ್ಮ ಫ್ಯಾಷನ್ ಓಡೆ ಮುಟ್ಟ ಇತ್ತದ್ರೆ ಬಡಿದಿ ಕಂಡನ ಪುದರ್ ಲೆತ್ತೊಂದುಲ್ಲ ಒಂದು ಸರಿಯ ತಪ್ಪ ತಪ್ಪು ಎಂಚ ಎಂಚಿನೇ ಬುಕ ಅದು ಕಂಡನಿ ಬಂಡ ಏರ್ ಏರ್ ಕಂಡನಿ ಬಂಡ ದೇವರಿಗೆ ಸಮಾನ ಗರ್ಭಗುಡಿ ಹಿಡಿದು ಬೊಕ್ಕ ನಮ್ಮನಿ ಕಾಯೊಂಜಿ ಹಾಕು ಜೇರಂದು ಬಚಾವಾತ ಜನ ಮಂಡೆ ಬಿಡೋದು ಏಪ ನೆಲ ಸಂತಾನ ಅಣ್ಣ ಇತ್ತ ದೇವರಿಗೆ ಸಮಾನ ಕಂಡನಿ ನಂಗೆ ಎದುರು ಎದುರು ಪುದರ್ ಬಂದು ಲೆಪ್ಪುನ ಬಂಡ ಪರಿಸ್ಥಿತಿ ಓಡೆತ್ತಂಗೆ ರೌಡಂಡ ಸರಿಯ ಇಲ್ಲೇ ಎಲ್ಪ ಇಲ್ಲಿ ಐಬೋತಿ ಅಂತತ್ತೆ ಕಂಡನ ಪುದರ್ ಬಂದು ಲೆಪ್ಪರ್ನೆ ಬಲ್ಲಿ ಜ್ಞಾನ ಬಂದ್ಬುಂಡು ಅತ್ತೆ ಹಾ ಇನಿ ಈತನೇಟ ಮೇರ್ನ ಹೊರ ಅಂಡಲ ಪುದರ್ ಬಂದಿಲ್ಲ ಇದನೆ ಕೇಳನೆಗಾರಡ 10 ವರ್ಷ ಹೊರಲ್ಲ ಇಜ್ಜಪ್ಪ ಈತನೇಟ ಬುಳ್ಕು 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 ಬಿಲ್ಕುಲ್ ಹೌದು ಈತನೇಟ ಹೊರಲ್ಲ ಲಕ್ಕಿ ನಮಗಿನ್ನ ಇರ್ ಲಕ್ಕಿ ವಂಡರ್ ಕುಲೆ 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 ಯಾಂಪಣ್ಣ ಪುದರ್ ಬಂದಿದ್ದೀರತ್ತ ಅಂಚ ಅದೃಷ್ಟವಂತೆ ಬಂದೆ ಇಂಗ್ಲಿಷ್ ಲಕ್ಕಿ ಬನ್ನಿ ಯಾನ್ ತುಳುಟು ಲಕ್ಕಿ ಅಂಚ ಅಂಚ ಒರಲ ಪುದರ್ ಬಂದಿಜಾರ ಬಂದರು ಹೆಂಗೊಂಡ ಇತ್ತೆ ಮೇರೆ ಇಲ್ಲ ಇಜ್ಜಾದಿನ ಪಗೆ ಎರಣ ಬದುಕೇಂಡಿ ಇರನ ಕಣ್ಣನ್ನ ಪುದರ್ದಾದ ಎಂಚ ಬನ್ಪರ್ ದೇವೇರ್ ಬಂಡೈತೆ ನಮಕ್ ಮಸ್ತ್ ದೇವಿರ್ಲಿ ಎಂಚ ಬನ್ಪರ್ ಐಕಿ ಅಯೋಧ್ಯದ ದೇವೇಂದ್ರ ಬಲ್ಲ ಏರೇ ಗೊತ್ತಾವ ನೀನು ಅಯೋಧ್ಯದ ದೇವೇರ್ ಕೃಷ್ಣೆ ಗಣಪತಿ ಇರು ವರ್ಷ ಕೊರಲ್ಲ ದೇವಸ್ಥಾನ ಕೂಡ ರಾಮೆ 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 ಬಚ್ಚಿ ಬಚ್ಚಿ ಇದಿನೊಟ್ಟು ನೂತೆನ್ಮ ಸರ್ತಿ ರಾಮ ರಾಮ ಬಣ್ಣ ನಿಕ್ಕು ಪುಣ್ಯ ದಿಕ್ಕು ಗಡಿ ಗಡಿ ದೈವ ನಿನ್ನ ಚೆನ್ನ ಜೀವಮಾನ ಇಡಿ ದೈವಗೆ ಬೇ ನೋಡವು ಜೌದಾದ ಮಲ್ ಪೆರ್ಲಾಪ್ ಇತ್ತದ ಕಾಲನೆ ಅಂಚಿನ ಪುಟ್ಟನ ಬಾಲೆಲ್ಲ ರಾಮ ರಾಮ ಅಂದೆ ನೋಡು ದಯ್ಯಾರ ಪೂರ್ಣ ಬರಬೆಲ್ಲ ಅಂಚನೆ ಬರ ಅಂಚ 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 ದುಮ್ಮದ ಪ್ರಶ್ನೆ ಪೋಂದ್ಲೆ ಇದು ಎಲ್ಲೆಲ್ಲಿ ವಿಷಯ ಬಡಿದಿ ಕೋಪ ಮಂತದ ಅಪ್ಪೆಲ್ಲ ಕೋಪ ಎಲ್ಲೆಲ್ಲಿ ವಿಷಯ ಅಪ್ಪೆಲ್ಲ ತಕ್ಕ ಕಾರಣ ಎಲ್ಲಿ ವಿಷಯ ಅದು ಜ್ಞಾನಕ್ಕೆ ಎಲ್ಲೆಲ್ಲಿ ವಿಷಯ ಕೋಪ ಮನ್ಪುಲ್ಯ ಕೇಳ ಮೇಡಮ್ ಈ ರೀತಿ ಬಂದಿರುತ್ತೆ ಈ ಕೋಪ ಈ ಕೋಪ ಬಂಡ ದಾದಿ ಕೋಪ ಬಂಡ ದಾದಿ ಗೊತ್ತಿಜ್ಜಿ ನನ್ನಂತೊಂದು ಕೋಪ ಬರುವ ಈ ತರ ಹೊರಲ ಕೋಪ ಅಂತ ಲಕ್ಕಿ ಜಲ್ಲ ಗೊತ್ತಾನ ಗೊತ್ತಾನೆ ಕಡಂದ ಕೋಪ ಬಂದಿಜಾರ ಬರ್ರಿ ಅನುಭವದ ಒಂದಿಟ್ಟು ಬಂದ್ಬಿಡಿ ನಾನು ಇತ್ತೆ ಎಂಕಲ ಬದಲಾಗ್ತೀನಿ ಈ ಬಡಿದಿಗೆ ಕೋಪ ಜಾಸ್ತಿ ಬರ್ಕೊಂಡು ಇಲ್ಲ ಲೇಟ್ ಅದು ಬೋನಾಗ ಇತ್ತ ಮೇರ್ ಹೊರಲ್ ಲೇಟ್ ಅದು ಪೋದು ಪೊಡಿರು ಕೋಪ ಬರೋಡೇತಾ ಮೇರ್ ಲೇಟ್ ಅದು ಆರು ಲೇಟ್ ಆದ್ರೆ ಕ್ರಮನೇ ಹೌದನ್ನೇ ಎಂಕ್ 7 ಗಂಟೆ ಹಿಡ್ದು ಪೊಡಿ ನಾನು ಸೂರ್ಯಾಸ್ತವರಲ್ಲ ತೋಚಿಜ್ಜಿ ಅವರ ಕಂಡಿಡಿ ಇನಕ್ಕೆ ತೂತಿನ ನೆನಪುಂಡು ಚೂರು ಇಂಚ ಬಾಕಿಲು ಓಪನ್ ಅವು ಸೂರ್ಯನೇ ಮುರುಕಿದಿನ್ನ ಯಾರೋ ಟಾರ್ಚ್ ಇಂಚ ಬಾಡ್ದಿನ್ನ ಗೊತ್ತಿಜ್ಜಿ ತೂತೆ ಐತೆ ಎಂಚನೆಪ್ಪುಲೆಪ್ಪ ಖುಷಿ ಟೇಪುಲೆ ಇಂಗ್ಲೆ ಭಾರಿ ಖುಷಿ. ಟಾರ್ಚ್ ಮಾಡೋದು ಟಾರ್ಚ್ ಮಾಡೋದತ್ತು ಅತ್ತ ಕೋಪ ಮನ್ಪಂದೆ ಎಲ್ಲ ನಿಕ್ಲೆ ಈ ಕಾರ್ಯಕ್ರಮ ತೂನಗ ಚಾನಲ್ ಖುಷಿಯಾರಗೋಸ್ಕರ ಒಂಜಿ ಎಲ್ಲಿ ಆಕ್ಟ್ ಮನ್ಪ ಒಂದುಲ್ಲ ಪಂಡ ಎಕ್ಕಡ ತೆಲಿಕೆದ ಮೋನೆಡೆಲ್ಲರು ಆಟತ್ತಿ ಆಕ್ಟ್ ಅಂಚ ಅಂಚ ಮೇರೆ ಕೋಪ ಅಡಿತನ ಎಂಚ ತೋಜುವರ ನೀರಿಗೆ ತೋಡತ ಐಕೋಸ್ಕರ ಅದು ಪೊಕ್ಕಡ ತುಲೆ ಇತ್ತ ಮೇರೆ ಇಲ್ಲ ಲೇಟ್ ಅದು ಬೈದೇರೆ ಇರ್ ಕೋಪ ಅಡಿಕೆ ದಾನೇ ಲೇಟ್ ಪೊಕ್ಕಡ ಆಕ್ಟಿಂಗ್ ಕುಸಲ್ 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 ಬಣ್ಣದ ಇರ್ಬೊಬ್ಬರು ಇಲ್ಲಡು ಪುಣ್ಯ ಅಂತ ಬಚ್ಚಿ ಆತ ಇರು ಉಂತಾರ ಒಂಜಿ ಮುಜಿ ಏನು ಉಂತಾರ ಎಲ್ಲ ಬಿಡುದಿಲ್ಲ ತವರೆ ಬಿಡುದಿಲ್ಲ ತವ ಬಂಜಿನಲ್ಲ ಅಂಚ ಅದು ಇಲ್ಲ ಗೊತ್ತಲ್ಲ ಕೋಪ ಅಂಚ ಅಂಚ ಕುಸಲ್ ದಾನೇ ಲೇಟ್ ದಾನೇ ಲೇಟ್ ಇಲ್ಲಡು ಸರಿ ಇಲ್ಲದ ಕೇಂದ್ರ ಇದ್ದೀನಿ ನಮ್ಮ ತಾನೇ ಪಾಡು ಇರುಂತ್ವಾರ ನಂಜಿ ಕಟ್ಟದ ಕೋರಿತ್ತು ನೈನ್ ಕೇಳುವಲ್ಲ ಓಯ್ ಇದ್ದಾನೆ ಇನಿದಾನೆ ಲೇಟ್ ಅವು ಎಂಚಿನ ಕೋಪ ಏಕ್ ಕೋಪ ಅಂದ್ ಬರ್ಪೇರ ಆಕ್ಟಿಂಗ್ ಗಂಧಗಾಳಿ ಜಾನ್ ಅದರ ಅಡ್ಡೇಕ್ಲ ಆಕ್ಟಿಂಗ್ ಗೊತ್ತಿಜಿ ಅದೇ they yeah ಭಯಂಕರ ಆಕ್ಟ್ ಯಾ ಭಯಂಕರ ಆಕ್ಟ್ ಭಯಂಕರ ಎಂಕ ಚೆಮ್ಮು ಲೋಟ ಅವರ ದಿಕ್ಕದನು ಅಂಗನವಾಡಿಡ ಅತ್ತೆ ಇಂಚ ಒರಿಯ ಮನ್ಪುದ ಒರಿಯೆ ಹೊಟ್ಟಿ ಎತ್ತು ಜನ ಯಾ ಒರಿಯೆ ಮುಖ ಕಾಣಂತಿನ ಚೆಂಬು ಲೋಟ ನೀರು ಕೊರ್ಪಿನಿ ಕೊರ್ಚಿನ ಅಂತಲ್ಲ ಬಂದು ಕೊರ್ಪ ಎಂಚ ಕೋಪ ಬರ್ಪನಿಂದ ಒಲ್ಲ ಪಜೆ ಪಾಡು ಪಲ್ಗೆ ಅವಳು ಜಪ್ಪಲಿ ಫೋನ್ ಮೇನ್ ಪಲ್ಲಿ ಜಪ್ಪುಲತ್ತಿ ಕೋಪ ಅಡಿಡ್ದು ಬರುಡು ಬಾ ಲೇಟ್ ಇದು ದೇಮಾತ್ಮೆಂಟ್ ಮಹಿಷಾಸುರೇನ ತಾಟಿ ಅನ್ನ ಬರು ಒಂಜನೆ ಕೋಪ ಅಂಚನೆ ತಾತಿಪ್ಪರಿನಡ ಕೊಂಬಿಜ್ಜತ ಬೀಡ ಕೊಡತ್ತೆ ತೂಲೆ ಎನ್ನ ತಾವಂದ ಮನ್ಪ್ಲೆ ಬೇಗ ನಾನು ನನ್ನ ಲೇಟ್ ಆದ ಬರ್ಪುಜಿ ಮನದನಿ ಕಾಂಡೇನೆ ವರ್ ನೀರು ಬರಬೇಡು ಚೌಲ್ ಪೌಡರ್ ಲಗಾಲಿ ಅದು ಓಕೆ ಕ್ಯಾಮರಾ ತೋಂದು ಯಾನ್ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶದ ಒಂಜಿ ಪ್ರಶ್ನೆ ಅಂಚಿ ಬರೋದಿಲ್ಲ ದಾದ ಪಂಡ ಇತ್ತದಲ್ಲ ಸಮಾಜ ತಿಗಳ ಮೇಲೆ ತಿಗಳ ಮೇಲೆ ಪಂಡೆ ಇಂಚನೆ ಸಂದರ್ಶನ ಕೊಂಚ ಆಟಾಡಕ ಸೈದು ಏ ಬಚ್ಚಿ ಬಚ್ಚಿ ಗುಜ್ಜನ ಪೋವೆ ದಾದಿ ನೀರು ಬೋಡ ನೀರು ಬೋಡ ನೀರು ಬಚ್ಚಿ ನೀರು ಬಚ್ಚಿ ಬೇದಲ್ಲ ಬೋಡೆ ಅವಿತ್ತ ಬಚ್ಚಿ ಎಂಚಿನ ಅಪ್ಪು ಎಂಡ ಬಲ್ಲೆ ದಾದ 500 ಅಂತವ್ರ ಓಯ್ನ ಕ್ಯಾಮರಾ ಓರ ಸ್ಟಾಪ್ ದಾದಿ ಪಿಜಿನ್ ಇದು ಪಿಜಿನ್ ದುಚ್ಚಿನ ಅತ್ತವು ಫರಂಕಿನ ಈ ತಿಲ್ಲ ಪಿಜಿನ ಗೀಜನ ಇಡೀ ಊರು ಎಲ್ಲಿಯ ಮಲ್ಲೆಂದಿಜ್ಜ ಒಂಜೇ ಲೆಕ್ಕ ಕಾಯ್ಪುನು ಊರು ಬಿಡ್ದು ಬಲಿಪುನು ನನ್ನ ಮರ್ಯಾದೆ ಪೆರ್ನವೇ ಇದು ನಾನು ನನ್ನ ಪಿಜಿನ್ ತುಚ್ಚಿನ ಒಟ್ಟಿಗೆ ಬರುವ ಇಜ್ಜ ಅವನ್ ಕೆರಿಯರ್ ಅತ್ತೆ ಅವೇನು ಕೆರಿಯೇ ತೋಜುವ ಅಂತ ಇಜ್ಜಿ ಇಜ್ಜಿ ಅವ ಎಂಕ್ಲೆ ಎಡಿಟಿಂಗ್ ಮನ್ಪ ಎಡಿಟಿಂಗ್ ಅವ ಎಡಿಟೇ ಬತ್ತ ತುಚ್ಚಿನಿ ಆಯ್ ನಂಜೆ ಎಡಿಟೇ ಮಾಡ್ಲೆನ್ನ ಸರಿ ಹೌದು ಕ್ಯಾಮರಾ ಒಂದು ಪ್ಲೇ ಅವಳತ್ತಿಯ ಮೂಲಿಯ ಮುಖ ಓಲೋಲು ಕಿರುಂಬಿ ಅಲ್ಲ ಎಂಕ್ ಸಮಾಧಾನ ಅವಡೆ ಅವಳು ಕ್ಯಾಮರಾ ಉಂಟು ಕ್ಯಾಮರಾ ಉಂಟು ಇಟ್ಟೆಲ್ಲ ಕಿರುಂಬುನ ಬರುವ ಇಜ್ಜಿ ಇಜ್ಜಿ ಬರ್ಪುಜಿ ಕಿರುಂಬನೆಲ್ಲ ಎಡಿಟ್ ಓಲು ಕಿರುಂಬುನಿ ಒಂಜಿ ಒಂಜಿ ಲಾಸ್ಟ್ ಕಡೆತ ಪ್ರಶ್ನೆ ಓಕೆ ದಾದ ಪಂಡ ಇತ್ತು ತುಲೆ ನಮ್ಮ ಸಮಾಜ ಒಂಜಿ ಕಣ್ಣನಿ ಬುಡಿದಿನ ಕೇಸ್ ಕೋರ್ಟ್ಗೂ ಪೋವಂದಿಲಕ ದಾದಾಣ ಉಪಾಯ ಉಂಡ ಕಣ್ಣನಿ ಬುಡಿದಿ ಬೇತೆ ಬೇತೆ ಕೇಸ್ ಕೋರ್ಟ್ಗೂ ಪೋವಂದಿಲಕ ದಾದಾಣ ಉಪಾಯ ಉಂಡ ಉಂಡಾ ಉಂಡಾ ಪಲ್ಲೆ ಪಿಜಿನತ್ತ ಅಂದ್ ಕುಂಪೆನ ಬಾ ಅಂಚಿನ ಉರಿಯುಂಡು ಆತ ಉಬ್ಬಿಡ್ಲಿ ಇತ್ತಂದು ಐನು ಬುಡಿಯರ ತುಚ್ಚಿನ ಎಂಕತ್ತ ಕಣ್ಣನಿ ಬುಡಿದಿನ ಕೇಸ್ ಕೋರ್ಟ್ಗೂ ಪೋವಂದಿಲಕ ದಾದಾಣ ಉಪಾಯ ಉಂಡ ಕೇಸು ಕೋರ್ಟ್ಗೂ ಪೋವಂದಿಲಕ ಉಪಾಯ ಉಂಡು ಇತ್ತೆ ಮದಿ ಮಾಯಿನಕ್ಲೆ ಪನೆ ನಾನು ಆಪಿನಕ್ಲೆ ಗಂಡ ಪನೋಲಿ ತಾಣ್ ಪೊಣ್ಣನ್ ತೋಡ ಪೊಣ್ಣು ಅಣ್ಣನ್ ತೋಡ ಮದ್ಮೆ ವಿಷಯ ಮಾತ ಬಾತಾಡು ಮದಿಮೆ ಒಟ್ಟು ಬತ್ತನಲ್ಲ ಮದಿಮೆ ಅರವಲ್ಲಿ ಮದಿಮೆ ಆಯ್ಜಿಲ್ಲ ತಿನ್ನ ಕಣ್ಣ ಬಿಡುದಿಲ್ಲಕ್ಕನ ಉಪ್ಪುಡು ಒಂದು ವೇಳೆ ವೈಮನಸ್ಸು ಭಿನ್ನಾಭಿಪ್ರಾಯ ಬತ್ತನ ನಾನೆಲ್ಲ ಕೇಸ್ ಕೋರ್ಟ್ ಬೋಡು ಪೊಣ್ಣನಿಲ್ಲ ಪೊಣ್ಣ ಬೋಲಿ ಅಣ್ಣನಿಲ್ಲ ಗಾಣ ಬೋಲಿ. ಆಬೋದಪ್ಪ ಮುಖಿ ಇಂಚಿನಕ್ಕೆ ನಮ್ಮ ಸಮಾಜದ ಬೋಡಾಯ್ನಾಥ ಕೇಸ್ ಆ ಕೋರ್ಟುಡು ಉಪ್ಪೋಡಾಂಡ ಒಂಜಿ 4 ಜನ ಹಿರಿಯರ ನಡುಟು ಒಂಜಿ ರೂಮ್ ದಲ್ಲಿ ಇತ್ತಿರ್ತಾವಡ ಏನ ಕಣ್ಣನೆ ಬಿಡ್ತಿರ ಕೇಸ್ ಇಡೀ ಊರ್ದ ಎದುರು ಪೋಡ ಅಂದ ಅದೇ ನಮ್ದು ಇತ್ತದ ವಕೀಲರಿಗೆ ಬರ್ಪಿನ ಕೇಸುಲ ಇಂಚಿನವೇ ಕಣ್ಣ ಬಿಡಿದು ಬೇತೆ ಬೇತೆ ಆತಿನವೇ ಅಕ್ಲ ಮಕ್ಕಳ ಬೈಲ್ ನಾಟ್ನಾಗನೇ ವರ್ಷ ಒಂಜಿ ಆಪನು ಆ ಒಂಜಿ ವರ್ಷ ಕಣ್ಣ ಬಿಡದೆ ಇಲ್ಲಡ ಮೋಕೆಡೆ ಇತ್ತರ್ನ ಒಂಜಿ ಬಾಲೆ ಆಪುಜ ಪಂದ್ರ ಅದೇ ಆಪುಜ ಬಂದ ಅಂಚ ಬಾರಿ ಖುಷಿ ಅಡಿಕ್ ಬಂಡ ಏನು ಈತು ಸಮಯ ಅಂಡ್ ಆದರ್ಶ ದಂಪತಿ ಕಾರ್ಯಕ್ರಮ ನಿರೂಪಣೆ ಮಂತೊಂದು ಫಸ್ಟ್ ಟೈಮ್ ಎಂಗಲ ಟೈಟಲ್ ದಲಕನೆ ಆದರ್ಶ ದಂಪತಿ ಪನ್ಪುನ ನಿಜವಾಯಿನ ದಂಪತಿ ಇನ್ನಿತ್ವೆ ಬಾರಿ ಖುಷಿ ಅಂಡ್ ನನಾತು ವರ್ಷ ನಿಕಲಿ ಇಂಚನೆ ಖುಷಿಡ್ ಬದುಕಲೆ ಬಂದು ಎಂಗಲ ಕಾರ್ಯಕ್ರಮದ ಪರವಾದ ಅರಸಂದುಲೆ ಬಂದುಲೆ ಬರ್ಪಿ ವಾರ ಕುಡೊಂಜಿ ಆದರ್ಶವಾದ ಜೀವನ ಮಂತ್ಪುನ ದಂಪತಿ ಒಟ್ಟಿಗೆ ನಿಕಲೆ ಬರಂದುಲೆ ಅಡೆಮುಟ್ಟ ಸೋಲ್ವೆಲ್ ಅತ್ತು ಅತ್ತದು ಮೊಬೈಲ್ ಮೊಬೈಲ್ ಮುಗಿಡು ಕರೆಗ ಮುಗಿಡು ಸೊಲ್ಮೇಲೆ ಬಂಡತ್ತೆ ಅಂಚ ರಾಮಣ್ಣ ಚಾನಲ್ ಏಪ ಬರ್ಪುಡು ಬಂದೆ ಅನಿದೆ ಕಾಲ್ ಮಂತ್ ಪನ್ಪೆ ಆನಿ ಟಿವಿ ದೆದುಡು ಕುಲ್ಯಾರ್ ನಾನ್ ಸ್ವಿಚ್ ಮಾಡೋಣ ಸ್ವಿಚ್ ಮಾಡು ಸ್ವಿಚ್ ಮಾಡು ಅಂಚ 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 ಮಗ ರಾಮಣ್ಣ ತಿದಡು ಏನ ಇಂಕ್ಲಂಚನ ನಿಕ್ಕಲೊಂಜಿಂದತೆ ಆ ಮೋಕೆ ತುದು ಸತ್ಯವಾನ್ ಪ್ಯಾನ ಏನಂಜಿ ಬಿರಿಯಾನಿ ತಿನ್ನದ ಖುಷಿ ಆಗೋದು ಆನಲ್ಲ ನಮ್ಮ ಮೂಲ ನೀರ್ಲ ಕೊಡ್ತು ಜಾತ ಬತ್ತಿನ ಕ್ಲಿಯರ್ಲ ವ್ಯವಸ್ಥೆ ಕಮ್ಮಿ ಆತ ನನ್ನ ದೂರ ಒಂದು ಬಾರ ಬಲ್ಲಿ ಪಾತ್ರೆ ಫೋನ್ ದನ್ನ ಫೋನ್ ಪಾತ್ರೆ ಇರ್ಲ ಪಾತ್ರೆ ಯಾನು ಅಂತ ಏನ್ ಪಾತ್ರೆ ನೋಡು ಹಲೋ ಅನ್ನದಾನಿ ಕಡಿಮೆ ಇದ್ದಾರೆ ಬೈಕ್ ಕೊಡಲ್ಲ ಬೈಕ್ ಕೊಡಲ್ಲ ಬೈಕ್ ಉಂಟು ಬೈಕ್ ಉಂಟು ಅಥವಾ ದನಿನ ಮಂಗೆ ಅಂತೀನಿ ದನಿನ ಮಂಗೆ ಅಂದ ಮುಖ ಇಲ್ಲಿ ಪುನಃ ಚೆಂಬು ಲೋಟದಿ ಕಂದೆ ಇತ್ತೆ ಚಾ ಮನ್ಪುನಿಂಚ ದನಿಂಜಿ ಗ್ಯಾಸ್ ಇಜ್ಜ ಗ್ಯಾಸ್ ಉಂಡು ಪೇರು ಇಜ್ಜದೆ ಪೇರು ಕಣ್ಣ ಜಾವ ಕಣ್ಣ ಕಣ್ಣ ಜಾವ ಚಾ ಶರ್ಬತ್ ಮಂದ ಕಣ ಶರ್ಬತ್ ಮುಚ್ಚು ಬನ್ನಿ ಚಾ ಬರು ಚಾ ಚಾ ಬರ್ಪೆ ಚಾ ಬರ್ಪೆಗೆ ಏನು ಚಾ ಕಣ್ಣ ಚೇಂಜ್ ತೊಂದರೆ ಜಪ್ಪ ಅವು ತೊಂದರೆ ಜ ನಮ್ಮ ನಮ್ಮ ಬಗ್ಗೆ ಗೊತ್ತುಂಡತ ನಮ್ಮ ಬಗ್ಗೆ ಗೊತ್ತು ಇದಾದ ಇದು ಆಟೋಲ್ ಮುಂದೆ ಅದೇ ತೊಂದರೆ ಜೌದಂತ ತೊಂದರೆ ಜಿ ಶರ್ಬತ್ ಬರ್ಪುಚೊಂಡೆ ಇದು ಚಾ ಬರ್ಪುಚೊಂಡೆನಾ ಅದು ಬೇರೆ ಬೇರೆ ಊರು ಪೋಪಿನಾಗ್ಲ ಕಣ್ಣ ಚಾ ಇಡ್ಡೆ ಅప్పుడు ನಿದ್ರೆ ಆಟೋಲ್ ಮುಂದೆ ಅತ್ರ ಚಾ ಬರ್ಲಿ ನೀನು పేరు ಬರೆದುಕಲ್ಲ ಮಂಡೇನಾ ಅದು ಬಿರಿಯಾನಿ ಮಂಡ್ಕನೆ ಮಂಡೇನಾ ಇದು ಚಾ ಅದು ಕಣ್ಣ ಚಾಡಿ ಶರ್ಬತ್ ನಿನ್ನ ಅಮ್ಮ ಎತ್ತು ಏನ ಕನ್ನಡ ಕನ್ನಡಕ್ಕೆ ಒಂದು ಪೆಜ್ಜಿ ಹೋಗ್ಲಿ ಎಂಜಲ ಎತ್ತೀನಿ ಓ ದೇವರೇ ಎನ್ನ ಬರಿತಿಲ್ಲ ಧನ್ಯ ಮಾರೆ ಕೇರಳಕ್ಕೆ ಮೇಸ್ರಿ ಬೇಲೆ ಪೋದು ಬೇಲೆ ಮುಗಿತು ಬಂದಾಗ ಚಟ್ಟಿಲ್ಲ ಟಾಪಿಲ್ಲ ಮತವತ್ತಿನ ಅದು ಬರಿತಿಲ್ಲದ ಪೊಂಜೋಲಲ್ಲೇ ತವತ್ತೀನಿ ಏತ ಸೋಕದ ಪುದರ್ ಎನ್ನ ಕೃಷ್ಣವೇನು ಕೃಷ್ಣ ಇದ್ದಿ ಲೆತ್ತಿನ ದಾದ ದಬ್ಬು ಲೆತ್ತಿನ ತಪ್ಪು ಯಾಕೆ ಏನು ಏಸಲ ಬಂದೆ ಪುದರ್ಲೆ ಪರಾಜಿಲ್ಲ ಖಾಲಿ ಕೂಚು ಲೆತ್ತನ ಉಂಟು ಅನ್ನೋದು ಆವಿಯ ಉಸ್ನ they ಲೆತ್ತಿಂದೆ ಏನಿದ್ದಂಗೆ ಮಲ್ಲೆ ಸಮಸ್ಯೆ ಇಡು ಪೂರ್ದು ದಾದೇಕ ಎಲ್ಲೆ ಕಾಂಡೆಗೆ ದಾದ ಮಲ್ಬುನಿ ಪೊಂಜು ವಾರ್ ಮಾರ ಎಂಡಕ್ಕೆ ಕಾಂಡೆ ದಾದ ಅನ್ಕೊಂಡು ಅಕ್ಕ ನೀರು ದೋಸೆ ಜನ ಇಡ್ಲಿ ಮನ್ಪ್ಲೆ ತಿನ್ರಿ ಒಂದು ಕಾಂಡೆ ತಿಂದಿದ ವಿಷಯ ಅದ್ದು ಮುಖ ಹೋಯ್ತಾ ಇಲ್ಲಿ ಇಂಕ್ಲಿನ ಮಹಿಳಾ ಮಂಡಳಿ ಹೋಯ್ತಾ ಎಂಕ್ಲಿನ ಮಹಿಳಾ ಮಂಡಳಿ ಮಂಡಳಿ ಈ ಸರಿ ಇನ್ವಿಟೇಷನ್ ಓದಿದ್ದಾರ ನೈಟ್ ಒಲ್ಲ ಪೆರ್ಗುಡ್ ಅನ್ನೋದು ಇಜ್ಜಿ ಎಂಕ್ಲಿನ ಮಂಡಳಿ ಮಂಡಳಿ ಅತ್ತವು ಅಲ್ಪ ಒಂಜಾಕ್ ಸರ್ ಅಕ್ಕೆ ಆತಂದು ಮಂಡಳಿ ಅವೇ ಮಂಡಳಿ ಮಂಡಳಿ ಹಾ ಮಂಡಳಿ ಅಣ್ಣ ಮಂಡಳಿ ಆಯ್ತಾ ಅವಿದ ಗಡ್ಡದ ಉದ್ಘಾಟನೆದ ಗಡ್ಡದ ಉದ್ಘಾಟನೆದ ಗದ್ದದ ಉದ್ಘಾಟನೆ ಬಕ್ಕ ಮೇಷದ ಬಕ್ಕನ ಗಡ್ಡದ ಆಯ್ದಕ್ಕನ ಗಡ್ಡಡ ಗಡ್ಡಡತ್ತಿ ಅಲ್ಪಲ ಒಂಜಕ್ಷರ ಹೋತನು ಮಾತಾ ಬಂದ್ಬಿರು ಒಂಜಕ್ಷರ ಯಾಕೆ ಅನ್ಪಿರು ಕಟ್ಟಡದ ಉದ್ಘಾಟನೆ ಅವಿದ ಉದ್ಘಾಟನೆದ ಉದ್ಘಾಟನೆ ಖುಷಿ ಬೋಡು ಐಕ್ ಬೇಜಾರ್ದ ಈಗ ಎಂಕು ಖುಷಿ ಇಜ್ಜಿ ಏನು ಖಾಲಿ ಬೋದು ಬರದದ್ದು ಬಕ ಏನೇನೆಲ್ಲ ಅಲ್ಪ ಅಧ್ಯಕ್ಷೆ ಮಲ್ದಿರ್ ಓಲ್ತ ಸಭಾ ಕಾರ್ಯಕ್ರಮ ಅಧ್ಯಕ್ಷರು ಈರ ರೈಸಿಯರ್ ಕೊರ್ಲೆ ಕೈ ಒರಿಕ ಬೋಡ ಅಧ್ಯಕ್ಷರು ಬಂಡ ಸೀದಾ ಹೋಗುನು ಕುಲ್ಲುನು ಕುಕ್ಕಲಾಕೊಂದು ಬರ್ಬುನ ಏನು ಬಾಜನ ಮಲ್ಬೊಡಿಗೆದ ರಾಮ ಈ ಪೊಂಜೋನು ಬಾಜನ ಅನ್ಪಡೋನು ಸುತ್ತೇತು ಮಲ್ಲ ಬೋಡವು ದಾದಾ ತೋಪೋ ಕೋಪ ಅಯ್ಯೇ ಅವದ್ದು ಬಕ ಏನು ಮಿದ್ದುಂದುನು ಎನ್ನ ಗೈದು ಮೈಗ ಏನು ಬಾಜನ ಅಲ್ಬ ಬಾಜನ ಬಾಜನ ಅಲ್ಲ ಬಾಜನ ಪಾಯಸದ ಕಟ್ಟಾರ ಅಕ್ಕ ಬಾಜನ ತಲ್ಪಲ ಒಂಜಕ್ಷರ ಪೋತನು ಭಾಷಣ ಅವೇ ಬಾಜನ ಸೈತೆ ಬಾಜನ ಅಂದ ಬಾಜನ ದೈಗ್ ಟೆನ್ಷನ್ ದೈಗ್ ಹೆಂಗ್ ಬಾಜನ ಅಲ್ಲಿ ಬರೆ ಗೊತ್ತಿಜದ ಬಾಜನ ದೇಕೇರೆ ಗೊತ್ತುಂದ ತಾ ಅಕ್ಕ ದಾದ ಗೊತ್ತುಂದ ಅಕ್ಕ ಭಾಷಣ ಟೆನ್ಷನ್ ಪಡೋದು ಇಜ್ಜಿ ಇತ ಮಾತೆಲ್ಲ ಗೊತ್ತಿತ್ತಿನ ವೇದಿಕೆ ಪೋದು ಇಂಚ ಭಾಷಣ ಮನ್ಪು ಕೆಲವರು ಎಡ್ಡೆ ಗೊತ್ತಿತ್ತಿನಕಲ್ ತೇರಿದಿನಕಲ್ ಅನುಭವ ಇತ್ತಿನಕಲ್ ಪೂರ ಎಡ್ಡೆಡ್ಡೆ ವಿಷಯ ಜನಕ್ಲೆ ಪಟನ್ ವೇರು ಗೊತ್ತಿ ಜನಕಲ್ ದಾದ ಅನ್ಪೇರು ಏರೇರು ಬರೆದು ಊರಿನ ಹೋದ್ರತ ವಾಕ್ಯಂಚಿನ ನಮ್ಮ ಬುಡ್ಲೆ ಅಮೇರಿಕದ ಅಧ್ಯಕ್ಷ ದುಂಬುದ ಅಧ್ಯಕ್ಷ ಇರ್ತಾ ಆ ಟ್ರಂಪ್ ಆರ್ ಲಂಚನಿಗೆ ಏರೇರು ಬರೆದು ಊರಿನ ಓದುನಿಗೆ ಏರ್ನ ಪಂಪು ಅವ್ರು ತಿರ್ತಿಲ್ಲದ ಶೇಖರನ್ನ ಪಂಪು ಅರ್ನ ಪುದರೆ ಅಂಚನೆ ಟ್ರಂಪ್ ಒಂದು ಅಕ್ಕ ದಾದ ಗೊತ್ತುನೇಕ ಈ ಕೆಲವೊಂದು ಸಂಘ ಸಂಸ್ಥೆ ಪೂರ ಕೆಲವೊಂದು ಹಿಂದೆ ಬೆಂದು ಪೂರ ಇಂಕೊಂಚೂರು ಅನುಭವ ಉಂಟು ಯಾನ್ ಇದಕ್ಕೆ ಎಂಚ ಅಲ್ಪ ಭಾಷಣ ಅನ್ಪುಣ ಯಾನ್ ಪಂದು ಬರ್ಪೇನೆ ಒಂದ್ ಸಾರಿ ಕಲ್ಪಲೆ ಮಾರೆ ಎಲ್ಲ ಒಂಜಿ ದಿನ ನಾನು ಬದುಗಾಲ ಮನದನಿ ಸೈಪಾರ ಬೊಗ್ಗ ಏನೇ ನದಿಗೆ ಬದುಕುನುವೆದ ಅಕ್ಕ ದಾದ ಗೊತ್ತುನೇಕ ನಮ್ಮ ದಾದ ಮನ್ಪುಣ ಅಲ್ಲ ಸರಿಯಾದ ಪ್ರಾಕ್ಟೀಸ್ ಮಲ್ಪೋಡು ಆಪಗ ವೇದಿಕೆ ಉಂಟು ಇದಕ್ಕೆ ದಾಲ ಒಂಜಿ ನರ್ವಸ್ ದಾಲ ಉಪ್ಪುಜಿ ಆ ಗಲ್ಬವೆ ಬಾವಲ ಗಲ್ಬವೆ ಅಕ್ಕ ದಾದ ಗೊತ್ತುನೇಕ ಒಂದಿತ್ತೆ ವೇದಿಕೆ ನೆನ್ನಲೆ ಒಂದು ವೇದಿಕೆ ಒಂದಿತ್ತೆ ವೇದಿಕೆ ಇಂಚು ಬಲೆ ಅಕ್ಕ ಇತ್ತೆ ಯಾನ್ ಒಂಜಿ ಚಾರ್ದ ಇದ್ದೀನಿ ಅಕ್ಕ ದಾದ ಗೊತ್ತುಂಡೆ ಅಲ್ಪ ವೇದಿಕೆ ಇಡಿ ಏತ್ ಅತಿಥಿ ನಕಲು ಆತ ಚಾರ್ ದೀಪೇರ್ ಈ ಟೈಮ್ ಮೂಲ ಓಡ್ತೇತ ಪ್ರಾಕ್ಟೀಸ್ಗೋಸ್ಕರ ಕುಲ್ಲಚ್ಚಿ ಕುಲ್ಲಚ್ಚಿ ಅಬ್ಬ ಅಂಚಗುಳ್ರಲ್ಲಿ ಅಪ್ಪ ಅಕ್ಕ ದಾದ ಗೊತ್ತುಂಡೆ ಇತ್ತೆ ಸುರುಕಾದ ಅತಿಥಿ ನಕಲೇನ್ ಪೂರ ಓಲ್ ಕುಲ್ಲ ಪಂಡ ಸಭಾ ಕಾರ್ಯಕ್ರಮ ಸುರಾಪ್ ನೀಡು ಎದುರ್ದ ಚಾರ್ಡ್ ಕುಲ್ಲ ಅದು ಉಪ್ಪುವೇರು ಎದುರ್ದ ಚಾರ್ಡ್ ಓಯ್ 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 ದಾದ ಅಲ್ಪ ತೀರ್ಥಲಾಗಿದೆ ಅಲ್ಪ ಕುಲ್ವರ ಎದುರು ಕುಲ್ಲ ಅಲ್ಲ ಅಲ್ಪ ಇಲ್ಲೇ ಎಲ್ಲೆ ಇತ್ತೆ ಮೂಲ ಪ್ರಾಕ್ಟೀಸ್ಗೋಸ್ಕರ ಇದು ಓ ಅಲ್ತ ಬರ್ತನೆ ಅಲ್ಪ ಏನ್ ಲೆಪ್ಪ ಬಂದ್ಬೆ ಈ ಲೆಪ್ಪುನ ಏನು ಬರೋಡು ಯಾನ್ ಮೂಲು ಅಲ್ಪ ಎಂಚ ಲೆಪ್ಪೇರು ಅಂಚ ಲೆಪ್ಪ ಅಪ್ಪಗೀರ್ ಬತ್ತ ವೇದಿಕೆ ಕುಲ್ಲ ನಾನು ಬಂದುಲೆ ಮಹಿಳಾ ಮಂಡಳಿ ಉದ್ಘಾಟನೆ ಸೇರ್ತಿನ ಮಾತೆರೆಗಳ ಸ್ವಾಗತ ಮಲ್ತಂದು ಸುರುಕಾದ ಸಭಾ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ವೇದಿಕೆಗೆ ಅತಿಥಿನಕ್ಲೆ ಲೆತ್ ಮಂಚಿದ ಪುತ್ತುಡು ನಮ್ಮ ದಾನೆ ಸೇರೆ ಒಡ್ಡುನು ರೆಡ್ ಕಾರ್ಡ್ ಒಂತೋಡು ಹಾ ಇತ್ತೆ ಸುರುಕಾದ ಅತಿಥಿನಕ್ಲೆ ವೇದಿಕೆ ಲೆಪ್ಪು ನಂಚಿದ ಪುರ್ತುಡು ನಮ್ಮ ಮೋಖ್ಯದ ಅಧ್ಯಕ್ಷರ ಅಂಚಿನ ಲಲಿತ ಕಬತೆ ಈರ್ದಾದ ವೇದಿಕೆ ಬತ್ತ ಕುಲ್ನೆ ಅತ್ತು ಬೆಂದೂರು ದಿಕ್ಕೆಲ್ ತೂಮನ್ ಪೆರೆ ಬತ್ತ ಕುಲ್ನೆ ಲೆಬ್ಬುನಗ ಆತ ಬಲ್ತೋ ಮರ್ರೆ ಇಜ್ಜಕ ಅಕ್ಕ ಈರ್ ಖಾಲಿ ಒಂದು ಅಧ್ಯಕ್ಷರು ಮಾತ್ರ ಎತ್ತು ಈರೊಂಜಿ ಪೊರ್ಲುದ ಪುಂಜವು ಈರೆಂಚ ಬರಡು ಕ್ಯಾಟ್ ವಾಕಡ್ ಬರಡು ಇಂಚ ಪಂಡ ನಾಗಿ ಓ ಅಕ್ಕ ದಾದ ಗೊತ್ತುಂಡೆ ಅಕ್ಕ ಕ್ಯಾಟ್ ವಾಕ್ ಪಂಡ ಎಂಚ ಪನ್ಪುನಪ್ಪ ಮೇರೆಗ್ ಇರ್ನನೆ ಭಾಷೆ ಪನ್ಪೆ ಪೂಚಾ ವಾಕ್ ನಮ್ಮ ಅಧ್ಯಕ್ಷರ ಇಂಚಿನ ಲಲಿತ ಬತ್ತು ವೇದಿಕೆಯನ್ನು ಅಲಂಕರಿಸಿ ಸಂಜಾನೆ ತೋಣೆ ತಾನೇ ನೇರಾನೋ ಅವತುಂಬಕ ತಾನೇ ಅಂಬಿ ಲಂಬಾನೋ ಅಗ ಸತ್ಯವನ್ ಪ್ರಭಗ ಈ ರಾನಮ್ನೆ ಪಿಂಟೊಂದು ಬತ್ತರ ನಲ್ಪ ಎದುರುಡಿತಿನ ಮಾತಾಚಾರ್ಲ ಪಿಂಟೊಂದು ತೋಣೆ ತಾನೇ ನೇರಾ ಇಂಚ ಬರ್ರ ನಾಗನ್ತೇನೆ ಅಕ್ಕ ದಾದೆ ಗೊತ್ತುಂಡೆ ಅಕ್ಕ ಅಂದ್ರೆ ವೇದಿಕೆ ಅತಿಥಿ ನಕಲು ಬರ್ಪುನ ಬೇತೆ ಬಾಕಿದ ವೇಷಲ್ ಬರ್ಪುನ ಬೇತೆ ಅವೇ ಇಂಜ ಇಂಚ ಮಾರೆ ಆ ಮೂರ ನಮ್ಮ ಯಕ್ಷಗಾನ ತುಯ ಐಟ್ ಗೊಂಬುದದ ಗೊಂಬತ್ತ ಕೊಂಬು ಅವೇ ಅಕ್ಕ ದಾದ ಗೊತ್ತುಂಡೆ ಐಟ್ ಗುಲೆ ಮಹಿಷಾಸುರೆ ಬರ್ಪುನ ಬೇತೆ ಬಾಕಿದ ವೇಷಲ್ ಬರ್ಪುನ ಬೇತೆ ಅಂಚ ಒಂದು ಕುರುಡು ಬಾರೆ ಒಂಜೋಗು ಅಂಜಾಂಡೆತ್ತೆ ಯಕ್ಷಗಾನೋಡು ಮಹಿಷಾಸುರೆ ಅಧ್ಯಕ್ಷೆ ಅದ ಅಂದ್ ಶುಂಭಾನಿ ಶುಂಭೆಪುರ ಕಾರ್ಯದರ್ಶಿ ಖಜಾಂಜಿ ಅಂದ ಯಾಂದಾಯಿ ವಯಸ್ಸೇ ಮಾರೆ ಇತ್ತೆ ಅಧ್ಯಕ್ಷರಂಚಿ ಲಲಿತಕ ಬತ್ತು ವೇದಿಕೆಯನ್ನು ಅಲಂಕರಿಸೋಡು life first time ತುಯ್ನಿ first time ತುಯ್ನಿ ರಡ್ಡರ ಫೀಟದ ಮೈಸಾಸುರ ಒಂಜು ಉಪ್ಪು ನೀತು ಗುದ್ದೆ ಪಿರ ಪಿಚ್ಚ ಪುಣಿಚ ಯಾನ ಬತ್ತು ತೋಜ ವೀರ್ ಲೆಪ್ಪಲೆಗೆ ಅವು ಇದ್ದೆ ಇನಿತ ನಮ್ಮ ಮುಲ್ದ ಅಧ್ಯಕ್ಷ ಶಿಸ್ತ ವಯಸ್ಸಿನ ಮೇರು ಬದ್ದದ ವೇದಿಕೆ ಅಲಂಕರಿಸು ಸರಳ ಈ ಬಾದ ಮುಲ್ತು ತಾಲ್ ನೀನ್ ಓ ರಾಮ ದೇವರೇ ಅಕ್ಕ ಡ್ರೆಸ್ ಲೆಕ್ಕ death day sorry birthday yeah per ಪೂಜೆ ನಾಯಿ ಪರ್ ವಂಡೇರ್ ಬಕ ಈರ್ ದಯೆ ಪರ್ನಿ ಅವ್ ನಾಯಿ ಬರ್ಜನ್ ಜಯಾನೆ ಬರ್ నేను ಮೂಲಿಂದ ಗುಲ್ಲವನತ್ತು ಆಮೆಗೂ ಕೊನದು ದಮೆ ಬದು ಹಟ್ ಹಟ್ ಉಸ್ಕು ದಮ್ಮು ದಬ್ಬೆರಲ್ಲಿ ಉಸ್ಕು ದಮ್ಮು ದೇತಿ ನನ್ನ ಸಾವಧಾನ ಸೋಣ್ಬಿಟ್ಟು ನಾಯಿದೆಲಗ ಉಳ್ಳೋಡುವನ್ನಿ ಅದಾ ಯಾಮುಲ್ ನಾಯಿದೆಲಗ ಗುಲ್ಲೋಡು ಇಮ್ಮುಲೊಂದನ್ ಬಗ್ಗಿದೆಲಗ ಕೊರಪಡ ನಿನ್ನ ಕಂಡನಿಯ ಸತ್ಯ ಬಗ್ಲೋಡು ನಿನ್ನ ಕಂಡನಿಯರು ಬಾ ಇಂದಾದ ಬಿಡಿ ಗಡ್ಡ ಮೀಸೆ ನಿನ್ನ ಕಂಡನಿಯರಿಯ ಅವು ಈರೇ ಪುಣ್ಯಾತ್ಮ ಈರು ಮೂಂಕು ಮುಟ್ಟ ಬರಿಬಿ ನೀನು ಬುಡ್ದು ಇಲ್ಲಗ ಬೋಡಪಿನ ಅರಿಸಾಮನ ಬರ ಏಬ ಗಣದ ಬೇಡವರು ಆ ನೀರೆನ್ನ ಗಂಡನಿ ಆ ದಿನಡ ಬಜಿ ಕಂದೊಡಿ ಕಂದಡಿಲ್ಲ ಒಳ್ಳೆ ಇಲ್ಲ ಜಿಡದಿರ್ತಿದ್ದೀನಿ ಅಣ್ಣ ಗುಲ್ಲೆಯವಳು ನಂಗೊಂತ ರೆಡ್ಡಿ ಗ್ರಿಪ್ ಉಂಟು ಗುಲ್ಲೆಯವಳು ಉಂಟದಾ ಯಾ ಅರ್ನ ಅರ್ನ ಸುಚ್ಚುಲು ಕರೆಕ್ಟ್ ಮೇರೆಗೆ ಮಾತ್ರ ಗೊತ್ತು ಈ ಗಲ್ಬಲದ ಅಕ್ಕ ದಾದ ಗೊತ್ತನೆ ನಮ್ಮ ಪ್ರಾಕ್ಟೀಸ್ ಕಂಟಿನ್ಯೂ ಅನ್ಪುಗ ಅಕ್ಕ ದಾದ ಗೊತ್ತನೆ ಇತ್ತೆ ಏ ಅಣ್ಣ ಅಣ್ಣ ಆ ಬುಡ್ಲೆ ಓಯ್ ಅಣ್ಣ ಆ ಬುಡ್ಲೆ ಬುಡ್ಲೆ ಕಿಲೊಂಡೊಂದು they ಒಂದು ಕ್ವಾರ್ಟರ್ ದಿಕ್ಕು ನಿಲ್ಕೊಂದುಲ್ಲೇರು ನಿಲ್ಕೊಂದುಲ್ಲೇರು ಬಿಡ್ಲೆ ಬಿಡ್ಲೆ ಅಕ್ಕ ದಾದ ಗೊತ್ತನೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಹಾ ಐತೆ ವೇದಿಕೆಗೆ ಅತಿಥಿ ರಕ್ಲು ಬರೋ ಬತ್ತದಾನ್ ಅಲ್ಲ ಒಂಜಿ ಬತ್ತೀನಿ ಹಾ ಬಿಡ್ಲೆ ನಮ್ಮ ಹಿಡಿದು ಹಾ ಅಕ್ಕ ವೇದಿಕೆಗೆ ಅತಿಥಿ ರಕ್ಲು ಬರೋ ಬತ್ತದಾಂಡ್ ಇತ್ತೆ ದಾದ ಗೊತ್ತನೆ ಪ್ರಾರ್ಥನೆ ಅವು ಹಿರಿಯಕ್ಲು ಮಲ್ಪೋಡು ಬಳಸದ ಅದನ್ನ ಅರಿಗೋರು ಎಂಚಿನ ಅರಿಗೋರು ಕುಲೇಕ ಬಲಸುನಿ ಕುಲೇಕಂಡು ಒಂಜಿ ಕ್ವಾರ್ಟರ್ ಇಲ್ಲ ಪ್ರಾರ್ಥನೆ ಇದೇ ಬಂದ್ಲೆ ಮಾತ ಗೊತ್ತು ಮಾಡಿರಿ ಹಾ ಬಂದ್ಲೆ ದೇವೇರ್ನ ಕೃಷ್ಣ ಜಯ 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 ಅಪ್ಪ ಆದಿಮಾಯೆ ದಾದ ಇನ್ನು ಪ್ರಾರ್ಥನೆನ ದೇವ ಮಾಟಣ್ಣ ಯಾನ್ ಮುಳ್ಳೂರಿ ಗಂಡನಿ ಪುನಃ ಕುಡ ಕೃಷ್ಣೆ ಮುಕುಂದ ಮುರಾರಿ ಮುಚ್ಚುಜೇಣ ಏನು ದೇವರಲ್ಲಿದ್ದೀನಿ ಪುಣ್ಯಾತ್ಮ ಅದು ದೇವರೆಲ್ಲ ಬಿಡ ಅಲ್ಲ ಅಕ್ಕ ಸುರುಕು ಗಣಪತಿ ಅತ್ತೆ ಎಂಗ್ಲಿನ ಉರುಡಿ ಸುರುಕು ಗುರು ಐರಪ್ಪ ಪುನದ ಪ್ರಾರ್ಥನೆ ಬೊರ್ಚಿ ಅವ್ವೆ ಪ್ರಾರ್ಥನೆ ಬೊರ್ಜಿ ಬಾ ಅವಲ ಬಾಟ್ ಸುರಾತನ್ ಅಕ್ಕ ಇತ್ತೆ ಸ್ವಾಗತ ಭಾಷಣ ಅವನಿನ್ನ ನಿನ್ನ ಅಪ್ಪೆ ಪೋ ತೀರ್ನಾಲೆಲ್ಲ ತವಲ್ಲ ಅಕ್ಕ ಮಾತೇರೆ ಗೊತ್ತು ಬಾಡು ಹಾ ವೇದಿಕೆ ದುಡ್ಡು ಸೇರ್ ದಿನಕ್ಲೆಗ್ಲ ವೇದಿಕೆ ಕುಲ್ ದಿನಕ್ಲೆಗ್ಲ ಸ್ವಾಗತ ಕೋರ್ ನಾನು ಮೂಲು ಸೇರ್ದಿನ ಮಾದ ಜನಗುಲೇ ಮುಗುಳಿನ ಅರ್ಜುನನ ಮಲ್ತು ಗಿಡಪ್ಪಳಿ ಅಗ್ಗನ ಕುಲೆ ಅಗ್ಗದ ಕುಲೆ ಬಾರಿ ಕಮ್ಮಿ ಗಿಡಿಗಂಡೆ ಕುಲ ಜಾನ್ ಬಲ್ದಿಂಡ ರಪ್ಪರ್ ಅಗ್ಗದ ಅಗ್ಗನ ಕುಲೆ ಅಣ್ಣನ ಕುಲೆ ಅಜ್ಜಿನ ಕುಲೆ ಅಜ್ಜೇರ್ನ ಕುಲೆ ಎಲ್ಲ ಕಾರ್ಯಕ್ರಮ ಮುಗಿದು ಇಲ್ಲಾಗೈತೆ ಪುಳ್ಳಿ ಅವ ಅಲ್ಲ ಕುಟುಂಬದ ಪೂರ ಕುಲೆಕ್ಕಲ್ಲ ಮುಗಿಲ್ಲ ಮಾತ ಬಳಸದನ್ನ ಪುಳ್ಳಿ ಅವ ಅಕ್ಕ ಬೊಕ ದಾದ ಇಟ್ಟು ಖಾಲಿ ಕುಲ್ಲೆ ಕುಲ್ಲೆ ಎಂದೆಗೆ ಉಂಡು ಅಕ್ಕ ಈ ಒಂಚೂರು ಕಲ್ತಿನಾರತ ಒಂತ ಇಂಗ್ಲಿಷ್ ಪೂರ ಒಪ್ಪಾಡು ಎಸ್ ಅಲ್ಲತ್ತ ಬಾಕಿದಲ್ಲ ಬರೋಡು ಇರಲ್ಲ S ladies and ಪೊಂಜನ ಕುಲೆ gents and ಅಂಜನ ಕುಲೆ ಮಾದ ಜನಕುಲೆ and all people ಮುಗುಳೆ ಮುಸುಂಡು ಬತ್ತು ಕಲ್ದಕ್ಲಿ ಬೋರ್ಡ್ ಮಾರಿಲ್ಲ ಸ್ವಾಗತ ನೀಗುಲೆಗೆ ಮಾದರಿಗಿಲ್ಲ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಗೋರಂದುಲ್ಲಿ ಗೋರನು ನಿನ್ನ ಅಮ್ಮನ ಬುಲ್ಡೋಸರ್ ಗೋರುನತ್ತು ಸ್ವಾಗತ ಕೋರು ಕೋರ್ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸ್ವಾಗತ ಕೋ ಕೋರಂದುಲ್ಲೆ ಅನಂತ ಕೋರಿಯತ್ತ ಮಾತಾಡಿಲ್ಲ ಕೋರಿಯತ್ತ ನಿನ್ನ ಗಂಡ ನಿಮ್ಮಳು 90 ಬಾರ್ದು ಕೂರೊಂದುಲ್ಲೆ ಹೆಂಗೇರಿ ನಿನ್ನ ಅಮ್ಮೆ ಕೋರುನ ಇದಕ್ಕೆ ನನ್ನ ಸ್ವಾಗತ ಅತ್ತು ಮುಂದಿನಡೆಗೆ ಶ್ರದ್ಧಾಂಜಲಿ ಓಲಾವು ಕೋರ್ನ ಒಟ್ಟಿಗೆ ಪೇಪರ್ ಆಡುವರು ಅಕ್ಕ ಅಣ್ಣತ್ತ ಸ್ವಾಗತ ಭಾಷಣ ಅಂದ್ರ ನನ್ನ ಕುಲ್ಲೆ ಅದೇನಾ ಆತತ್ತ ನನ್ನ ನೀರೇಗ ಅಕ್ಕ ದಾದ ಗೊತ್ತನಕ್ಕ ವೇದಿಕೆ ಹಿಡಿತಿನ ಮಾತಾ ಅತಿಥಿನ ಕ್ಲ ಸುರುಕು ಭಾಷಣ ಆಪುನ್ ನಮ್ಮ ಏರಿಗೆ ಕಡೆತ ಭಾಷಣ ಕೊರ್ಪುನ್ ಬಂಡ ನಮ್ಮ ಅಲ್ತ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಿಗೆ ಅಲ್ತ ಅಧ್ಯಕ್ಷರು ಇರತ್ತಾ ಅಂಚ ಅಕ್ಕ ದಾದ ಗೊತ್ತಂಡೆ ಬತ್ತಿನ ಅತಿಥಿ ಕ್ಲ ಪಾತ್ರದ ಪುಣಿತಲ್ಲೇ ಪುನಕ ಬತ್ತು ಬಂದು ಬಂದುಲೆ ಎಕ್ಕಡ ದಿಂಚಿ ನಮ್ಮ ಮಾತಾ ಅತಿಥಿ ಕ್ಲ ಒಂಜಿ ಪೊರ್ಲು ದರಡ ಪಾತ್ರ ಕೇಂದ್ರ ನಮ್ಮ ಏರ್ನ ಪಾತ್ರಗೋಸ್ಕರ ಕಾತರಡು ಕಾತೊಂದುಲ್ಲ ಬಂಡ ನಮ್ಮ ಅಧ್ಯಕ್ಷರ ಅಂಚಿನ ಲಲಿತಕ ಬರ್ತದೆ. ಬೈತಲ್ ಬೈತಲ್ ನಲ್ಲಿದಾಡಿನ ಕೊಡಪನ ಬಲ್ತಲ್ಲ ಬೈತಲ್. ಇತ್ತ ಬಾಜನೆ ಇನ್ನ ಬಾಜನ ಹೊಟ್ಟೆ ಅದು ಬಾರಿ. ಅಂಚೋಲೆ ವೇದಿಕೆ ಇಡ್ತಾನೆ ಯಾವ್ಜಿ ಅಲ್ಪ ಕೆಲವೊಂದು ರೂಲ್ಸ್ ನಾವೇನು ಫಾಲೋ ಅನ್ಬೋದು ನಮ್ಮ ಫುಲ್ ಅಲ್ಪ ಬಣ್ಣ ಕೇಳೋಡಿ ಅಕ್ಕ ಲೆಪ್ಪುನಾಗ ಖಾಲಿ ಬರ್ಪುನ ತಂಚ ಕೆಲವೊಂದು ರೂಲ್ಸ್ ಉಂಡು ಅಲ್ಪ ವೇದಿಕೆ ಡಿಂಚ ಟೀಪೈ ದಿದುಪೇರು. ಟೀಪೈ ದಿದಿಪೇರು ಟೀಪೈದ ಸುತ್ತಲ 4 ಚೇರ್ ದಿದಿಪೇರು ಟೀಪೈದ ಮಿತ್ತೊಂದು ಫುಲ್ ಬಾಟ್ಲಿ ಒಟ್ಟು ಸುಖ ಕಚಂಬರ್ ಮಾತ ದಿದಿಪೇರು ಬೊಕ್ಕ ನಮ್ಮ ತುರು ಓಲು ವೈನ್ಸ್ ಬಾರ್ದ ಮುಡಿಪುಡ್ಲ ಓಲು ಒಲ್ಲ ಟೇಬಲ್ ದೀನ ಕುಡ್ಲಿ ಬಾಟ್ಲಿ ಜೀವಡ ಐತ ಕಳ್ಳಿ ಅಣ್ಣ ಒಂದು ವೇದಿಕೆ ವೇದಿಕೆ ಅಪ್ಪ ಮುಜ್ಜನ ಲೆಪ್ಪಚ್ಚಿ ಆ ಮುಜು ಸೈಡ್ದ ಚೇರ್ನ 4 ಸೈಡ್ ಒಂದೇ ಸೈಡ್ದಿಲ್ಲ ಮುಗಿನ ಹಿಡ್ದು ಬೊಕ್ಕ ಬಿಡಪ್ಪ ನಾನು. ಟೀಪೈಡ್ ನೀರ್ ದಿದುಪ್ಪೇರು ನೀರು ದಿನಗಳು ಒಂದು ಕ್ವಾರ್ಟರ್ ಚೇರ್ ಆಂಡೆ ಬೇಡ எனக்கு வேண்டாம் நான் எடுத்துಕೊಂಡು வர எனக்கு வேண்டாம் ಬರಂದ ಬಾಕಿ ಎದುರುಡುಗುಳ್ವ ನಿನ್ನ ಪಾತ್ರದ ನಿನ್ನ ವಾಟರ್ ಬಾಟ್ಲಿ ನಿನ್ನ ಮುಂಡೊಡುಪು ಅಕ್ಕ ಅಲ್ಪ ನೀರು ಪುಂಡು ಇರೆಗ್ ಬಾಜಲಾ ಪುಜಿ ಕಿರಿ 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 ಅಲ್ಲಿನ ಕಿರಿ ಎಂಕ ಏಪನೆ ಬಿಡಿದ್ದೀನಿ ಕಿರಿ ಅಲ್ಪ ವೇದಿಕೆ ಬಾಜಲಾ ಪುಜಿ ಆಂಡಲ್ ಅಲ್ಪ ನೀರ್ ದಿತ್ತಿರತ್ತ ಐಕ್ ಸ್ಟೈಲ್ಗೋಸ್ಕರ ಒಂತೆ ನೀರ್ ದಿತ್ತು ಪರಡು ಒಂತೆ ಬರಡು ಬೊಕ್ಕ ನಿಂಗೆ ಮಿಕ್ಸ್ ಆನ್ ಬರಬೇಡ ఒకవేళ ಆತ ಜನತೆ ನೀರು ನಾಡು ಅಕ್ಕ ಅಬುಡ್ಲೆ ಅಂಚ ನೀರ್ ಪರ್ದಿಂಚ ದೀನಗ ಅಲ್ಪ ಇರುಡೇಶನ್ ತೋಜುಂಡು ಆ ರಡ್ಡ ತಿಂಗಳು ದುಂಬೇರೆ ಕೊರ್ದುಪ್ಪೇರು ಕೆರಿ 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 ಒಂದು ಕಲ್ಲಿಗೆ ಪಾటు ಮುಂಡೋಬಾಡು ಉಪ್ಪಾಡು ಅಲ್ಪ ವೇದಿಕೆ ದೀತೆರ ತೀಪೈತ ಮಿತ್ತು ಅವೇರಂಚ ಸ್ಟೈಲ್ ಕೊರ್ ದೆತ್ತಿಂಚ ತೂರು ದೆತ್ತೋದು ಮಾಡು ಓ ಫಂಕ್ಷನ್ ಎಡ್ ಗ್ರ್ಯಾಂಡ್ ಮಂದೆ ರಥ ಅವಳೆಲ್ಲ ತತ್ತ ನಿನ್ನ ಅಜ್ಜನ ಬೊಜ್ಜದ ಕಾಕೋಜಿಯಿಂದಲೂ ಫಂಕ್ಷನ್ ಗ್ರ್ಯಾಂಡ್ ಉಳ್ಳೆ ಪ್ರಿಪ್ಪದ ವೇದಿಕೆ ಸಾವಿರದ ಕಾಕಾಜಿ ದೀಪಿರಿ ಅದು ತತ್ತದಿ ವೈಕಲ್ನ ಗ್ಲಾಸಿಗೆ ಮುಚ್ಚಾರಲ್ಲ ಕಾಕಾಜಿ ದೀದಿತ್ತೇರ್ನ ಅಲ್ಲಿ ಭಾಷೆ ಅರ್ಪಿಯತೆ ಅಕ್ಕ ಅವೇ ನಿಂಚ ಓದುದು ಇಂಚ ತಿರ್ದಿಯಾರು ಇಂಚ ಲಕದುಂತುವಾರು ಲಕದುಂತು ಇಂಚ ಕುಜಲ್ ಇಂಚ ಪಿರಮತ್ತುಪಾರು ಅಲ್ಪ ವೇದಿಕೆ ಫ್ಲೆಕ್ಸ್ ಬಾರ್ದು ಪುಯಿರು ಆ ಫ್ಲೆಕ್ಸ್ ಬಾರ್ದು ಅವೇಂತ ಪಂಡ ದಿನೋಲ ಬೇತೆ ಬೇತೆ ಕಾರ್ಯಕ್ರಮ ಪೋಪ್ಲಕೇರು ಸ್ಟೈಲ್ ಮಾಡ್ಬಿಡು ಇಂಚ ಓ ಫಂಕ್ಷನ್ ಇನಿ ಮೋಕಲ್ ನಾಥ ಫಂಕ್ಷನ್ ಮುಗಿಬೋಕ ಫ್ಲೆಕ್ಸ್ ಕೊಂಡಣ್ಣ ತೋರ್ನಾಡಿ ಮುಚ್ಚೊಲಿಯದ ಅಂಜಿನ ಯೋಚನೆ ಇಲ್ಬೋಡ ಅಲ್ತರದ ಸೀದ ಇಂಚ ಮೈಕ್ ಎದುರು ಬರ್ತದೆ ಮೈಕ್ ರಡ್ಡು ಬೊಟ್ಟು ಒಂದು ರಡ್ಡು ಬೊಟ್ಟು ರಡ್ಡು ಜಾಸ್ತಿ ಬೊಟ್ಟು ನಮ್ಮ ಮೈಕ್ ಅದರ ಬತ್ತು 4 ಬೊಟ್ಟು ಸೌಂಡ್ ಸಮ ಅಂಚ ಮೈಕ್ ಬೊಟ್ಟದ ಬೊಕ್ಕ ಇರ್ನ ಭಾಷಣ ಸುರು ಆತ ಮಾತಾನಗ ಅರ್ಧ ಗಂಟೆ ಅಪ್ಪ ಎದುರು ಕುಲ್ದಿನಕ ಇಲ್ಲ ಬೊಜ್ಜೆತ್ತದ ನೀರು ಮಾತ್ರ ನಡು ಹುಡುಗುಲೋನು ಕುರು ಯಾನ್ ಕುರೊಂದು ಗುಲಿಜಿಂದ ಅಂದ್ರೆ ಏರೇರ್ನ ಇಲ್ಲಾಗ ನಮ್ಮ ಇಲ್ಲದ ಸೊತ್ತ ನಮ್ಮ ಇಲ್ಲಗೆ ಸೇರಡು ಗುಜ್ರಿ ಅಂಡ್ಲವು ಒಟ್ಟು ಮಾರ್ರ ಆತೆ ಅಲ್ಲಿಗೊಂದು ಇಡೀ ಗೊರು ನಿಂಗಾಡ ಅಲ್ಲಿ ಯಾಪಲ ಅರ್ಧ ಆಪುಜಿ ಅರ್ಧ ದಾದೆ ಅರ್ಧ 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 ಅರ್ಥ ದಾದರ್ಥ ಅಲ್ಲಿಗೆ ಅರ್ಥ ಅನ್ನಗೆ ಇನ್ನ ಅರ್ಧ ಖಾಲಿ ದಾದೆಕ ಈ ಪಾತೆರ್ನಗ ನಿನ್ನ ಬಿಮ್ಮವು ರಾಮೇಗಿ ಮೇಗ ಬೋನಿದ್ದ ಹೌದಾ ಓ ಒಂದು ಫಂಕ್ಷನ್ ಮಸ್ತ್ ಗ್ರ್ಯಾಂಡ್ ಮಂದೆ ಅವ್ವ ಅಕ್ಕ ಅವು ಗೊತ್ತಿಜೇರೆಗೆ ಅವು ಸುರು ಕಲ್ಪೋಡು ಅಕ್ಕ ದಾದ ಗೊತ್ತುಂಡ ಇತ್ತೆ ಕೆಲವು ಪುಂಜೋಕುಲು ಇಲ್ಲಡಿ ತಿಲಕ ಪಿದೆ ಕೆಲವು ಮಾತ್ರ ಇಲ್ಲಡಿ ತಿಲಕ ಪಿದೆ ಪೂಜೆ ಇಲ್ಲಡಿ ನೈಟ್ ಇಟ್ಟು ಪಿದೆ ಜೀನ್ಸ್ ಪ್ಯಾಂಟ್ ಅಂಚತ್ತಿ ಪಂಡ ಉಪ್ಪುನ ರೀತಿ ಪಾತ್ರ ರೀತಿ ಪೂರ ಚೇಂಜ್ ಪುಂಡು ಮಾತ ಪುಂಜೋಕುಲು ಅತ್ತ ಕೆಲವು ಪುಂಜೋಕುಲು ಮಾತ್ರ ಆಯ್ತು ತುಲೆಕ ಇತ್ತ ಕೆಲವು ಪುಂಜೋಕುಲು ಈ ಮದ್ಮೆದಲ್ಪ ಪೂರ ಒಣಸ್ ಪನ್ಪುಣ ಇಂಚ ಇಂಚ ಪ್ಲೇಟ್ ಪತ್ತೀರು ರಡೇ ಬಿರಿಯಲ್ ನುಪ್ಪುಡ ನುಪ್ಪುಡ ಪಾತ್ರೆ ಒಂದು ಬೊಕ ಏಪ ಬತ್ತ ಏಪ ಮಿಲ್ಲು ಬೋತ ದಾನಿ ಇಂಚ ಅವೇ ಪುಂಜೋಕುಲು ಇಲ್ಲಡೆಂಚ ಒಣಸೋನ್ಪುನು ಇಂಚ ಪ್ಲೇಟ್ ಪತೀರು ಇಲ್ಲಡಂಚ ಉನ್ನಂದೆ ಕಣ್ಣನಿ ಕೊನದು ಬಾಡ್ನ ರೀತಿ ಬೈಪಾದ ಬಾಡ್ದಿ ನಾವು ಪೋಯಿನವಳು ಪೂರ ಏರೇರ್ದ ಪಾಪ ದಾನಿಗ್ಲನ ಸಹಾಯಡು ಬ್ರಹ್ಮವಲು ಸದ ನುಪ್ಪತ್ತವು ಅವಳು ಗಮ್ಮತ್ತು ಪಾಡೋಣ ಎತ್ತು ಪೋಡು ಆತೆ ಪಾಡೋಣ್ರೆ ಸಣ್ಣಿ ಮುಗ್ಲಿ ಒಡೆನಾತು ಪಾಡೋಣ ಎಂಕ ಎಡ್ಡಿನೇ ಆತಿಜ ಎಂಕ ಇಡ್ಡಿನೇ ಆತಿಜ ಮಾತ ದಕ್ಕಿನಿ ದಾನೆ ದಕ್ಕಂದು ಏರೇರ್ ನಾನು ಉಪ್ಪನಗ ಇಲ್ಲಡು ಕಣ್ಣನಿಗೆ ಒಂದು ಬಾಡ್ದಿನ ಬಿರ್ಕಿದೇನೆಲ್ಲ ಪೂಜಿದುಂಡ್ರೆ ಅಪ್ಪಂಡು ಎಡ್ಡುಂಡವೇ ಹರಿ ತಾನೇ ಹರಿ ಎಡ್ಡೆ ಜನ್ನೆ ಅಕ್ಕ ಅವೇ ಪುಂಜೋಕ್ಲಿತೆ ಪಾತಿರ್ನೆ ಪಾತಿರ್ನು ತುಲೈತೆ ಅವೇ ಪುಂಜೋಕ್ಲಿತೆ ಫಂಕ್ಷನ್ ದಲ್ಪ ಪೂರ ಈ ಅಮ್ಮಡ ಪಾತಿರ್ನೆಂಚ ಅಮ್ಮಡ ಪಾತಿರ್ನು ಮಮ್ಮಿ ಪೋಯತೆ ಲೇಟ್ ಆಂಡ ತೆ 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 ಅವೇ ಅಪ್ಪೇಡ ಇಲ್ಲಡ ಪಾತಿರ್ನೆಂಚ ಅಪ್ಪೇಡೆ ಅವಾಲೇ ಬಂದು ಜಾಲ ಅಂಚನ್ ಐಕೆ ಇಂಕು ಮದುವೆ ಅಲ್ಲಿ ತೋರ್ತೀನಿ ಹೊರಮಲ್ತು ಪಾಡದು ಅಕ್ಕ ಇತ್ತ ಗೊತ್ತಾನತೆ ಪಾತೇರ ಪುರ ಅಂಚಪುರ ಬಂದ್ಕೊಡು ಇತ್ತ ನಮ್ಮ ಮೋಕೆದ ಅಧ್ಯಕ್ಷರ ಲಲಿತ ರಡ್ಡು ಪಾತೇರ. ನನ್ನಂತ ಬರ್ರಿ ಹೆಂಗೆ ಜಾಸ್ತಿ ಅವು. ಸರಿ ತೂಡ ಕೈರ ಭಾಷೆ ಬರ್ಪುಜಿ ಒಲ್ಲ ಆಯ್ತಾ ಬಿಲ್ಡಿಂಗ್ the ಚಿತ್ರ ಉಲ್ಟಾದಿತ್ತಲ್ಲ ಅಕ್ಷರ ಉಲ್ಟಾ ಒಂದೊಂದು ಅರ್ಥ. ಅಲ್ಲ ಉಲ್ಟ ಇತ್ತಲ್ಲ ಅಲ್ಲಿ ಬಂದ್ಬಲ್ಲ ಅಲ್ಲಿ ಓ ಜೀರ್ಣೋದ್ಧಾರ ಆತು ಜಾನ್ ಉಲ್ಟಾ ಆಯ್ತು ನೋಡಿ. ಲಾಡು ಹೋಳಿಗೆ ಮತ್ತೆ ಉಪ್ಪದ ಕುಟುಂಬ ಮಲ್ಯಾಂಡ. ನೆನ್ಕೊಂಡ ಈ ತೋಟ ನಾನೇ ಕಂಪೇರ್ ದಾದಾ ಬಾತ್ರೂಮ್ ನೀರು ಬಿಡ್ನ್ಯಾ? ಮೈಕ ಕೊಂಚ ಅಗ್ಗಿಲ್ ಕೂರು ಮೈಕ ಮೈಕ ಗಂಚ ಮುಂತನ ಮೈಕ್ ಕೈಟ್ ಬರ್ ಒಟ್ಟಾರೆ ಬಂದಿನತಿ. ಅವ ಅವ ಓ ಭಾಷೆಗೆ ಎಡ್ನಾಲೆ ಪೊಂಜನಗಳು ಭಾಷೆ ನೋಡ್ಬಿನ ಮೈಕಾಗೆ ಪಲ ಇಂಚ ಬಿಟ್ಟಾరు ಮಸೆಯೋಡು ಬೆಚ್ಚೋಡು ಬೆಜ್ಜೋಡು ಬೆಜ್ಜೋಡತ್ತು ಮಿಯಪದೋಡು ಕೋಪಾಡೆ ಕೋಪ ಅಂಚ ಬೊಟ್ಟು ನನ್ನ ಬತ್ತನ ತಿನ್ಲೇ ಬೋಬಿ ನಿನ್ ಲೆಕ್ಕ. ಮೂಲ ಸೇರ್ದಿನ ಮಾದಾ ಜನಗುಲೇ ಏನಿದ್ದೆ ಪನ್ನೀರ್ ವಿಷಯ ದಾನಾನ ಬಂಡ ಹೆಂಗ್ ಗೊತ್ತು ಗೊತ್ತು ಬಣ್ಣ ಏನಿದ್ದೆ ಮೂಲ ಪನ್ನೀರ್ ವಿಷಯ ಮೂಲ ಸೇರ್ದಿನ ಆಂಜನಗ್ಲಿಗದ್ದು ಮೂಲ ಸೇರ್ದಿನ ಪೊಂಜನಗ್ಲಿ ತುರುಕು ಅಕ್ಲಿಗೆ ನೋಡು ಅಕ್ಲು ಉದ್ಧಾರ ಅಂಡ ದೇಶ ಉದ್ಧಾರ ಇಲ್ಲ. ಪೊಂಜನಗ್ಲಿ ಸುರುಗು ನಮ ಲಗ್ಗುದೊಂದಡು ಪೊಂಜನಗ್ಲ ಲಗ್ಗುದೊಂದಡು ನಂದು ಬಚ್ಚಿನ ಮಾತ್ರ ಗುಳ್ಳೋಡು ಕುಡಲ ಬಚ್ಚಿನ ಇಲ್ಲ ಜೆಪ್ಪೋಡು ಸುರುಗು ಈರ್ಬೋದು ಜೆಪ್ಪಲಿ ಮರಳು ಜೆಪ್ಪ ನೀನು ಕಾಸ್ಟ್ಲಿ ತಬಾಡ್ತೀನಿ ನೀರು ಅಡ್ಡು ಗಂಟೆ ಅಲ್ಲ ಬಿರಿಯಾನಿ. ಪೊಂಜನಗ್ಲಿ ಈ ದಾಯಗೋಸ್ಕರ ಒಂದೇನು ಬನಂದುಲ್ಲೇಂದು ಬಂಡ ಇದ್ದೆ ಓಲೆ ಬೋಂಡಲ ಪೊಂಜನಗ್ಲ ಮಿತ್ ಗರ್ಜನೆ ಒಂದುಂಡು ಆದ ಪೊಂಜನಗ್ಲೆ ಮಾತ ಗುಡುಡು ಬಾಡ್ದಿತ್ತ ಪೊಂಜನ ದಾದೆ ಪಿಲಿಸಿಮ್ಮನ ಗರ್ಜನೆ ಅದು ಪೊಂಜನಗ್ಲ ಮಿದ್ದ ಉಲವಲ ಆಪುಣದ ದೌರ್ಜನ್ಯ. ಓಲು ಬೋಂಡಲ ಪೊಂಜನಗ್ಲ ಮಿದ್ದ ಅರ್ಜುನ್ ಜನ್ಯ ಒಂದುಂಡು ಅಂಜಾದ ಪೊಂಜನಗ್ಲೆ ನಮ್ಮ ಮನಿ ಬಂದೆ ಗುಲ್ಲು ನದ್ದು ಏತ್ತು ಬಂಗಾಂಡಲ ಮಲ್ಲೆಜಿ ಇದೆ ಕೊಂಚ ಕುರ್ನಾಟು ಕೊಂಚ ಅರ್ಜುನ್ ಜನ್ಯ ಲೆತ್ತೊಂಬತ್ತು ಒಂಜಿ ಪದ ಪನ್ಪಾವಡಿ ತುಕ ಬರ್ಬರ್ಸ ತುಕ ಬಕ ಈರೆಗ್ ದಾಯಗಾಕ ಮ್ಯೂಸಿಕ್ ಡೈರೆಕ್ಟರ್ ದಾಯಗ್ ಅರ್ಜುನ್ ಜನ್ಯ ಬಕ ಈದಾದ ಬನ್ನಿ ಯಾನ್ ಅರ್ಜುನ್ ಜನ್ಯ ಪಣ್ಣತ್ತು ದೌರ್ಜನ್ಯ ಅವಿಂಚ ದಾ ಇಂಚ ಬತ್ತದ ಐತ ಮಿತಿ ಇಂಚ ಅದು ಅಡಿಟನ್ಯ ಜಾದೊಟ್ಟಿಗೆ ಇಂದುರ್ಜ ಓಲು ಬೋಂಡಲ ಪೊಂಜನಕಲ್ನ ಮಿದ್ದ ದೌರ್ಜನ್ಯ ದೌರ್ಜನ್ಯ ಒಂದು ಅಂಜಾದ ಪೊಂಜನಕ್ಲಿ ನಮ್ಮ ಮನಿ ಬಂದೆ ಗುಲ್ಲು ನದ್ದು ನಮ್ಮ ಅವೆತ ವಿರುದ್ಧ ಪೊರೋಟ ಮಲ್ಬಡು ಐಗ ಗಸಿಯೊಂದು ಇಡ್ಡೆ ಪಡ ಜನ ಪರೋಟ ದೊಂಡಿಡ್ದಿಕ್ಕು ಎಲ್ಲ ದಿನ ನಮ್ಮ ಪರೋಟ ಮಲ್ಬಡು ಅವೇ ಒಂದು ಓಲು ವೇದಿಕಡ ತೀರ್ಥ ಇಬಿ ಒಂದು ಬುರ ವೇದಿಕಡ ವೇಲೆನ ಮಾತಾ ಪೊಂಜನಕ್ಲು ಒಟ್ಟಾದ ತೀರ್ಥ ಡೆಂಕಲ್ನ ಪರೋಟ. ಪರೋಟ ಸಮ್ಮೇಳನ ಚಿನಕ ಹೋರಾಟ ಹೋರಾಟ ನಮ್ಮರೆ ಇಂಚ ಮಂಡ ಹೋರಾಟ ಪರೋಟ ಉಂಡ ಇಂಚ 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 ಇದ್ದೆ ನಮಗ ಹೂ ಒಡೆ ನಿನ್ನ ಪರೋಟ ಕಲ್ಯಾಣ ಹೆಂಗ ಪುಂಡಿಲ್ಲ ನೀರು ದೋಸೆ ಎಲ್ಲ ಹೋರಾಟ ನಮ್ಮ ಹೋರಾಟ ಮಲ್ಬಡು ದಾಯೆಂದು ಬಂಡ ಸುರುಕು ಪೊಂಜನಕ್ಲು ಬದನೆ ಒಡು ಪೊಂಜನಕ್ಲು ಬದನೆ ಒಡು ಅಂದು ಪೊಂಜನಕ್ಲು ಬದನೆ ಒಡು ಆಂಜನಕ್ಲು ನುರ್ಗೆ ಅವಡು ಸಮ ಕೆಟ್ಟ ಸವತ್ತನ ದಾದೇಕ ತರಕಾರಿ ದಂಗಡಿ ಪಾಡುವರ ಅರೆಗೆ ಮಾನಸಿಕ ಪೊಂಜನಕ್ಲು ಬದನೆ ಒಡು ಅಲ್ಲ ಬದನೆ ಉರುಳೊಂದು ಅಕ್ಕ ಬೇತ ಉರುಳಾಡು ಉರುಳಾಡು ಬೇತ ಭಾಷೆದಲ್ಲ ಪಂಡ್ರೆ ಪುಂಡ ಪೊಂಜನಕ್ಲು ಚೇಂಜ್ ಚೇಂಜ್ ಬದನೆ ತಿ ಬದಲಾವಡು ಪನು ಬದಲನ ಬದನೆ ಕುರಿಯು ಪೊಂಜನಕ್ಲು ಬದು ಬದಲಾವಡು ಬದಲಾವಡು ದಾಯಿಂದ ಬಂಡ ಪೊಂಜನಕ್ಲು ಇತ್ತ ಒಟ್ಲ ಕಮ್ಮಿ ಇಜ್ಜೆ ಒಂದು ಬುಕ ಒಯ್ಟು ಒಯ್ಟು ಕಮ್ಮಿ ಹಾಂ ಮಾತ್ರ ಸತ್ಯ ಬಗಲಿ ನಾನು ಮದ್ವೆ ಬಿದ್ದಾಡ್ದಿತ್ತೆ ಅವ್ನು ನಾನ್ ವೆಜ್ ಒನಸನ್ ಗೊತ್ತಾ ನಾನು ಹಾಲ್ಗೆ ಬೋದುದದು ಈಗ ಒನ್ ಶಾಪ್ ಒಪ್ಪಿನಿ ಒಂದು ವೈನ್ ಶಾಪ್ ಒಪ್ಪಿ ಎನ್ನಡ್ದು ರಡ್ಡು ಪಂಜನಾಗಲಿ ಕ್ವಾರ್ಟರ್ ಹೋಯ್ತದೆ ಅಬ್ಬದಲ್ಲ ಪಂಜನಾಗ್ಲು ವೈಟು ಕಮ್ಮಿ ಇಲ್ಲ ರಕ್ಲೆ ಪಡೋದು 100 ಮೀಟ್ರ್ ಉಲಾಯಿ ಪಾಡ್ಬಾದೀನಿ ಆನ್ಲ ರಿಕ್ಷಾ ಮಲ್ತಂದಲ್ಲ ಪೋದು ಬಾಡ್ದು ಬರ್ಪಿನ ಬರ್ಪನಿ ಆಳಪ್ಪಿನ ಎಂಚಾಲ ನಾಳಪ್ಪಂದು ಕೂಡ ಮೈನ್ ರೋಡ್ ಕಂದು ಇತ್ತೆ ಕೆಲವು ಪುಣ್ಣುಲು ಕೆಲವು ಪುಣ್ಣುಲು ಮತ್ತು ಕಮ್ಮಿ ವೈಟ್ ಬಂಡ ಡ್ರೆಸ್ ಮಾತ್ರ ಅವು ಕಮ್ಮಿ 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 ಒಂದೇ ಉಂಟು ನನ್ನ ಮಾಜರ ಮಾತ್ರ ಬಾಕಿ ನಾನೊಂದು 500 ಸುಡನ್ ಸೈತನ್ ಎಡ್ಡೆ ಪುಣ್ಯ ನಾನು 500 ಸುಡ್ ಬೊಕ್ಕದ ಡ್ರೆಸ್ ಇಲ್ಲ ಈ ಕಣ್ಣುಡ್ತು ಓಡೆ ನಾನೊಂದು 5-10 ವರ್ಷ ಕರೆಂಡ ಕೆಲವು ಪುಣ್ಣುಲನ್ನ ಡ್ರೆಸ್ చెప్పండి ನಮ್ಮ ಮಾಜರ್ನಾಗ್ಲು ಬಜೆಟ್ చేస్తూ మన దాన్ని కాండే తోట తిరిగారు పిరత పుగెలు కొంచెం బాబులు ఓ ಒಂಜಿ ತುಂಡು ಕುಂಟುಂಡು ನಾನು ಓಳುಂಡು ಪ್ರಶ್ನೆ ಜಾಸ್ತಿ ಜಾಸ್ತಿ ಅಂಚಿನ ಪಾಡ್ನಕ್ಲೆ ಮಾತ್ರ ನಾಟನ ಯಾವು ಈ ಈರಡುಲ್ಲ ಅಂದು ಬದುಕದ ಇದು ನನ್ನ ಮದುವೆ ಮನದ ನೀ ಕೆಕ್ಕಲು ಬಜಂಗ್ ತೆಗೆರ್ತವೆ ಇನ್ನ ಗೆಲವಿದ್ದ ಬ್ರಹ್ಮ ಸ್ವಲ್ಪ ದೇವಸ್ಥಾನ ಪೂರ ಕಲಶ ಬತ್ತಂದಿಪ್ಪೇರು ಅವು ಅವು ಕಲಶ ಪ್ರಾಯ ಉಂಟು. ಅವು ತುಯರ್ ಆತು ಪೊರ್ಲು ಅವು ನಮ್ಮ ಸಂಸ್ಕೃತಿ. ನಮ್ಮ ಭಾಷೆ ನೋಡಿ ಮಾತ್ರ ನಮ್ಮ ಭಾರತದ ಸಂಸ್ಕೃತಿ ಒರಿಪೋಡು ಒರಿಪೋಡು ಒಂದು ಭಾಷಣ ಮಲ್ಪುನತ್ತು. ನಮ್ಮ ಇಲ್ಲದ ಜೋಕ್ಲೆ ನಮ್ಮ ಹೆಂಚಿನ ಡ್ರೆಸ್ ಪಡಪೋಡು ನಾವು ನಮ್ಮದು ಗೊತ್ತು ಮಲ್ಪೋಡು. ತುಂಬದ ಏರಿಯಾಕ್ಲು ಎಂಚಿನ ಬನ ನಮ್ಮ ಕುಂಟು ಒಂಚುಂಡು ಬರಿದಿತ್ತನ ಅಲ್ಲಿ ಜಾಲ್ ಜತ್ತು ಬೋಪಿನ ತುಂಬ ಅವೇನು ಪೊಲ್ಲುದು ಪಾಡು ಮಗ ನಮ್ಮ ಮಾನದ ಪ್ರಶ್ನೆ ಅಂದೆ. ಇತ್ತದ ಕೆಲವು ಅಮ್ಮಡಿಗುಲ್ಲ ಸರಿ ಸರಿಯಾಯಿನ ಜೋಕುಲ್ಲ ಮೂಲು ಬರಿದಿನ ಮೂಲು ಬರಿದಿನ ಮೂಲು ಬರಿದಿನ ವಾ ಕರ್ಮೋಗಿಯ ಇಂಚಿನಾಗ್ಲಿ ಇಕ್ಕಟ್ಟದ ಜಾಕೆಟ್ ಬತ್ತು ಬರೆದಾಗದು ಬರಿದಿನ ಅವು ಒಂಜಿ ಮಾತ್ರ ಯಾವ ತುಲಗೆ ಆಗ್ಲಿಗೆ ಯೋಚನೆ ಅಂಚಿನ ಮಲ್ಚಿನಾಗ್ಲಿಗೆ ಯೋಚನೆ ತುಲಗೆ. ಅಮೀರ್ ಖಾನ್ ಬರ್ಪಿನ್ ಅಮೀರ್ ಖಾನ್ ಅಮೀರ್ ಖಾನ್ ಕೊನೋ ಕೊನೋರ ಕೊನೋ ಕೊನೋರ ಕೊನೋ ರತ್ತಿ ಕೊರೋನಾ ಕೊರೋನಾ ಬತ್ತನ ಕೊನೋರ ಬೋಪನ್ ಅವತ್ತಿನ ಅವು ಡಾಕ್ಟರ್ನಾಗಲಿ ಸುಲಭ ಆಪುಂಡು. ವಿಸ್ಕಿನ್ ಪಾಡ್ರೆ ವಿಸ್ಕಿನ್ ವಿಸ್ ವ್ಯಾಕ್ಸಿನ್ ವ್ಯಾಕ್ಸಿನ್ ಅವು ನಿಕ್ಕಾತ ನಂಗೆ ವಿಸ್ಕಿನ್ ರಡ್ಡು ಮಾಡಿದೆ ರಡ್ಡು ನಾಲ್ ಇನ್ನು ರಡ್ಡು ಮಾಡಿದೆ ವಿಸ್ಕಿ ರಡ್ಡು ಕ್ವಾರ್ಟರ್ ಮಾಡಿದೆ. ಅಗಲೇ ಗಂಡ ಸುಲಭ ಆಪುಂಡು. ಇಂಚ ಮಡಿಪುಂದು ಬಂದ್ರೆ ಹೆಜ್ಜೆ ಗೆಪ್ಪುಂದ್ಲ ಬಂದ್ರೆ ಹೆಜ್ಜೆ ಅವಲ್ಲಿ ಜಾಗೆ ಕಡಪುಡು ನೀನು ಫುಲ್ಲು ಕ್ಯೂ ಅಂಚಿನ ಮುಲ್ಲು ಹೊಟ್ಟೆದ ಎಂಚಿನ ಬೊಕ ಬಿರಿ ತೋಜಾಡು ಮಗ ಅವು ಪ್ಯಾಷನ್ ಮಕ್ಕಳು ಸಾವ್ದ ಪ್ಯಾಷನ್ ಅಂಚಿನ ಪ್ಯಾಷನ್ ಅಂದ್ರೆ ಎನ್ನ ಕೈಗೆ ಕೊಡು ಬಿಯರ್ದ ಬಾಟ್ಲಿ ಪೊಡಿ ಅಪ್ಪನೊಟ್ಟ ಬಾಟ್ರೆ ಆರಿ ಬತ್ತನಾಗ್ಲಿ ಓಳು ಹೊಟ್ಟೆ ಜಪ್ಪುಡು ನೀವು ಗೊತ್ತು ಅಕ್ಕದ ಅದಕ್ಕ ಅವು ಏನು ದಾದ ಬನೊಂದಿದೆ ಪೊಂಜೋಕ್ಲು ಆ ಪೊಂಜನಗ್ಲು ಇಡ್ಲ ಕಮ್ಮಿಜ್ಜಿರಂದು ಏನು ದಾದೆಗೆ ಬನ್ನಿ ಪೊಂಜನಗ್ಲು ಇಡ್ಲ ಮಲ್ಲ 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 ಸಾರಣೆ ಮಲ್ದಿನ ಪೊಂಜನಗ್ಲು ಉಳ್ಳೇರು. ಹಾ ಇತ್ತೆ ಪೊಂಜನಗ್ಲು ಸಾರಣೆ ಬಿದಾಡಿಯರ ಪೊಂಜನಗ್ಲು ಸಾರಣೆ ಬಿದಾಂಡ ಹೆಲ್ಪರ್ನಗ್ಲು ಇದೆಲ್ಲ ತೊಂದರೆ ಅವನು ಆ ಒಂಜಿ 2000 ಪಿನ್ಪಿನ ಮೇತಿಲ್ಲ ಮನೆ ನಡೆದಕ್ಕೆ ಹೆಲ್ಪರ್ ಅದು ಬರು. ಹೆಂಗೆ ಕಲ್ಲು ಕಟ್ಟಿರೋ ಗೊತ್ತಿದ್ದಾನೆ ಹೆಂಗೆ ಕಲಪೆರೆ ಮಾತ್ರ ಗೊತ್ತುಂದು ಮನದಲ್ಲಿ ಸಾರ್ವಜನಿಕ ಅನ್ನ ಸಂತರ್ಪಣೆ ಕ್ಯೂಂತಲೇಕ ಹೆಲ್ಪರ್ನಾಗ್ಲೇಕ ಯೂಪಿ ಅನ್ ಕಲಪೆ ಅನ್ ಕಲಪೆ ಒರಿಯನ್ನ ಪುಗೇಲ್ಡು ಕೊಟ್ಟು ಒರಿಯನ್ನ ಪುಗೇಲ್ಡು ಪಿಕ್ಕಾಸು ಬಟ್ಟಿ ಪುರೇಪು ಆಯ್ ಕೊಟ್ಟು ಬತ್ತೊನ್ನಾಯನು ಒಲ ಪಿರೋಡು ಬಟ್ಟಿ ಬತ್ತೊನ್ನಾಯಿ ಲೆತ್ತೇಂದಂಡ ದಾದಾ ಅಂದು ಲೆತ್ತೇಂದು ಇಂಚ ತಿರ್ಗಿಂದಂಡ I ಪಿಕ್ಕಾಸು ಬತ್ತನಾಯನ ಮುಂಕ್ಬೋದು ಬಟ್ಟಿ ಡಿಪ್ಪು ಆಮೇಲೆ ಕ್ಯೂ ತಪ್ಪವ ಓಲು ಮಿಕ್ಸ್ ಮಾಡ್ಬಿಡ ತಪ್ಪುಂಡ ಅಂದು ಅನ್ನ ರಾತ್ರಿ ಕೂಡ ದನಿಗೆ ಫೋನ್ ಮಾಡ್ತಿಕೇನ್ವಿ ಅಣ್ಣ ಎಲ್ಲಿ ಅವನು ಮೂಂಕಿದ್ದ ಎಲ್ಲಿ ಅವನು ಮೇಲೆ ಅವನು ಮೂಂಕು ಮನು ಮೋನ್ ಮನೆ ಕೈಗನ್ನ ಮೊನ್ನ ನಾನು നിങ്ങൾ ಜಮೀನ್ ಕಣ ನಾನು ಮುಂಗುನ ಮುಂಗುನ ಹೆಂಗ ಹೆಂಗನ ಅಲ್ಲ ಟೊನೆ ಮಲ್ತಿ ಅಲ್ಲ ಬಂದಾನಿ ಬರುವೆ ಬರುವೆ ಅಣ್ಣ ಒಂದು ಬಿಲ್ಡಿಂಗ್ ವಯಸ್ಸನ್ನ ಮಾತ್ರ 15 ವರ್ಷ ಕಾಪಾಡು 5 ವರ್ಷ ಉಂಟ ಫೌಂಡೇಶನ್ ಎಲ್ಲ ಕಾಣ ಹೌದಾನೆ ಒಂಜಿನಾಗ್ಲು ಸಾರನೆ ಅಲ್ಪಿನತ್ತೆ ಯಾಕಲೆ ಒಂಜಿ ಚಟ್ಟಿ ಸಿಮೆಂಟ್ ಕಲರ್ ತಿನ್ನು ಬಯ್ಯ ಮುಟ್ಟಲೇ ಯಾವ ಆ ಸಿಮೆಂಟ್ದಲ್ಲ ಟಾಪಿ ಫೋನ್ನಾಗನೆ ಒಂಜಿ ಓ ರೇಟ್ ಪೋವು ಸೇಲ್ ರೇಟ್ ಒಂಜಿ ಟಾಪಿಡಿಗೆ ಎತ್ತೊಂದು ಮುಖ ದಾನಿದೆ ಜಲಜ ಈ ದಾನಿದೆ ಲೇಟ್ ಕಾಂಡೆ ಮುಕ್ಲೆ ವೈಪರ್ ಇಂಚಿಡ್ದು ಇಂಚಿ ಪಾಸನ್ನ ಮಧ್ಯಾಹ್ನ ವನಸ್ಸು ಕಾವು ಕೂಡ ಒಂಜಿ ಇಲ್ಲದ ಪುರ ವಿಷಯನು ಮಧ್ಯಾಹ್ನ 1 ಗಂಟೆ ಇಲ್ಲ ವನಸ್ಸು ಮಲ್ತೊಂಬ ಆತರ ಉಂಡು 3 ಗಂಟೆಯನ್ನು ಬೇಲೆ ಬಂದು 3 ಗಂಟೆಗೆ ಹತ್ತು 5 ಗಂಟೆ ಬೇಲೆ 5 ಗಂಟೆಗೆ ಅಂಜನಾಗ್ಲಿ ಪೊಂಜನಾಗ್ಲಿ 3 ಗಂಟೆ ಬಂದು ಹೌದೇ ಅವು 3 ಗಂಟೆ ಹಿಡಿದು 5 ಗಂಟೆ ಮಟ್ಟ ಸೀರೆದ ಕೊಡಿ ಗಂಟಿನ ಸಿಮೆಂಟ್ ರಟ್ಟೆ ಅಲ್ಲಿ ಅಲ್ಲಿ ಗೊತ್ತು ಜಾಲಿ ಏನು ದಾದ ಬನ್ನಿ ಅರೆಗೆ ಅರ್ಧ ದಿಜಿ ಇಂಗ್ಲ ಅರ್ಧ ದಿಜಿ ಇದು ಸರಿ ಏನು ಬನ್ನಿ ಪೊಂಜನಗ್ಲ ಸಾರಣದ ಬಗ್ಗೆ ಸಾರಣತ್ತೆ ಸಾಧನೆ ಕರ್ಮ ಮಲ್ಲ ಒಂಜಾಕ್ ಸೊರಗಿ ತಾನೇ ಈತ ಬಾಗಲ್ನ ಈತ ಬರ್ತದೆ ಇನ್ನ ಒಂಜಿ ಗೋಡೆ ಫಿನಿಶ್ ಆದ ಇತ್ತ ಪೇಂಟ್ ಆವೊಂದಿತ್ತು ಸಾಧನೆ ಪೊಂಜನಗ್ಲ ಇಟ್ಲ ಮಲ್ಲ ಮಲ್ಲ ಸಾಧನೆ ಮಲ್ದಿನಗ್ಲು ಉಳ್ಳೇರು ಓಡಿ ಮುಟ್ಟ ಮಲ್ದಿರಂದು ಬಂಡ ನಮ್ಮ ಅವು ಸ್ಲಾಬ್ದ ಲೆವೆಲ್ ಮುಟ್ಟ ಬೊಕ್ಕ ಸೆಂಟ್ರಿಂಗ್ ಡ್ರೈವರ್ ಪೇ ಅಡೆಲ್ಲ ನಿಗ್ಲೇ ಮುಂಡ 5 ವರ್ಷ ಕಾಪಡವು ಆಯ್ಕಂದು ಬಿಲ್ಡಿಂಗ್ ಅಟ್ಟ ನಾಯನ ಪುಲ್ಲಿಗೆ ದಿಕ್ಕು ಹತ್ತಿ ಮುಗ್ಲು ಒಂಜಿ ಕರ್ಬ ಬೆಂಡು ಅಲ್ಪರು ಒಂಜಿ ವಾರ ಬಡವಿಯ ಆ ಸೈಡ್ ಇಂಚಿಡ್ ಜಗ್ಗನಂಗ ಅಲ್ಲದೆ ಜಲ ಜೌಲ್ ಬೊಕ್ಕನ ದ್ಯಾಡೆ ವಲ್ಲದೆ ಅಂಚ ಅಂಚ ಆ ಪಲ್ಲೆಕ ಪೊಂಜನಗ್ಲು ಓಡೆ ಮುಟ್ಟ ಸಾಧನೆ ಮಲ್ದಿರಂದು ಬಂಡ ನಮ್ಮ ಮಂಜುಳಾ ಜಾವ್ಲಾ ಮಂಜುಳಾ ಮಂಜುಳಾ ಜಾವ್ಲಾ ಚಂದ್ರಲೋಕಕ್ಕೆ ಹೋದಿಜಲ ಏರಿ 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 ಚಂದ್ರ ಚಂದ್ರನ್ ಸೂರ್ಯಲೋಕಕ್ಕೆ ಹೋದಿಜಲ ಸೂರ್ಯಲೋಕ ನಿನನ್ಗಾರ ಬರೋಡು ಈ ಕರೆಂಚಿ ಸೈಯೋಡಿ ದೇವಲೋಕಕ್ಕೆ ಹೋದಿಜಲ ದೇವಲೋಕ ಕರಿನ ಆಟಿಡಿ ನಾ ಅಪ್ಪೆ ಬೋತಿ ಬ್ರಣ್ಯತ ಕೂಡ ಬಲಸಿನಿ ಆಲ್ ವಾಲೋಕಕ್ಕೆ ಹೋದಿನಿ ಏರಿ ಮಂಜುಳಾ ಜಾವ್ಲಾ ಮಂಜುಳಾ ಬೇತೆ ಕಲ್ಪನಾ ಚಾವ್ಲಾ ಬೇತೆ ಮಂಜುಳಾ ಗ್ಯಾಸ್ ಬಿಡೋದು ಸ್ವರ್ಗಲೋಕ ಬೋತಿ ಚಂದ್ರಲೋಕ ಬತ್ತೀನಿ ಕಲ್ಪನಾ ಚಾವ್ಲಾ ಆಮೇಲೆ ಗಾಲಿ ಕೇರಳದ ಮಲಬಾರ್ ಬಸ್ పోయిన ಅಲ್ಲಡೆ పోయిన ಮೊಲಗಿಂಚು ಏ ಲಾವಡ ಅವರು ಅಡ್ಡದ ಮೊಣ್ಣುಲ ದಾದ ಅಂಜಮರನ್ ಮಾರ್ಕೆಟ್ ಬೋದು ಈ ಕಾಲಿಗಿಲ್ಲ ಟೊಮೆಟೊ ಕಂದು ಕಾಲ್ಗಿಲ್ಲ ಟೊಮೆಟೊ ಕಂದು ಮಲ್ಲ ಸಾಧನೆ ಆ ನಮ್ಮನೆ ರಶ್ ಇಡ್ಲ ಕಾಲಿಗಿಲ್ಲ ಟೊಮೆಟೊ ಫ್ರೆಶ್ ಇತ್ತು ನಮ್ಮ ಮೊಲಿನ ಮಾತ್ರ ತಿಯರ ಒಂದು ಜಂಡು ಕುರಿನ ಟೊಮೆಟೊ ಕಡೆ ಆದಿತ್ತ ಅವ ಬಾಹುಬಲಿ ಪಿಕ್ಚರ್ ನಮ್ಮನೆ ದಾನಿ ಅಲ್ಲಿ ಮಾರ್ಕೆಟ್ పోತೀನಿ ಅಲ್ಲ ಅಲ್ಲ ಸೇಫ್ಟಿ ತೋತು ಅಲ್ಲಿ ಟೊಮೆಟೊ ಇಂಚವ ಇದ್ದೀನಿ ಅಂಜಾದ ಪೊಂಜನಗ್ಲೆ ಪೊಂಜನಗ್ಲೆ ಏನು ಇದ್ದೇ ಒಂಜಿ ವಿಷಯ ಬಂದ್ಬೆ ನೇನು ಮಾತ್ರ ಸರಿ ನೆನೆಬುದಿಲ್ಲ ಇಡಿ ಮುಟ್ಟ ಪಣ್ಣಿ ನೇನು ಮರಬ್ಲೆ ಪಾಡು ದಾದ ವಿಷಯ ಅಂದ್ ಪಂಡ ನಮ್ಮ ದಿನಾಲ ಟಿವಿಡು ತೂಪ ಪೇಪರ್ಡು ಓದುವ ಅವಳೊಂಜಿ ಪೊಣ್ಣು ಗ್ಯಾಸ್ ಬುಡ ಸೈದಲ್ ಮೂಲೊಂಜಿ ಪೊಣ್ಣು ಗ್ಯಾಸ್ ಬುಡ ಸೈದಲ್ ಎಂದು ಓ ಲಾಂಡಲ ಆಂಜನಗ್ಲು ಗ್ಯಾಸ್ ಬುಡ ಸೈದಲ್ ನಿಗಳು ತೂತರ ಟಿಯರ್ ಬಣ್ಣ ಆಂಜನಗ್ಲ ಸೈಪು ಜನ ನಮ್ಮ ಪಿದಾಯ್ದ ಹಾಲ್ ಹಿಡಿದು ಉಲ ನಿಲ್ಕುದು ನಾ ಮಲ್ಪಾಯಲ್ಲಿ ಓ ಲಾಂಡಲ ಆಂಜನಗ್ಲು ಗ್ಯಾಸ್ ಬುಡ ಸೈದಲ್ ನಿಗಳು ಕೇಂದರ ಏನಂದದೆ ನಾವು ಸೈಲೆಂಟ್ ಮೋಡ್ ಉಡ್ಬಿಡಪ್ಪಣ್ಣ ಸೌಂಡ್ ಬರ್ಬ ಡಿಬ್ಬ ಅಂದು ಮಾತ ಪೊಯ್ಬೇಕು ಲೈಫ್ ನಾನು ಮಾತಾ ಕೋಡಿಡ್ಲ ಗ್ಯಾಸ್ ಬುಡ ಸೈದಿನಿ ಒಣ್ಣುಲದ್ದ ಆಣು ಒಳ್ಳೆ ಸೈಜರ ಹೌದಾ ಆಂಜನಗ್ಲ ಅಟಿಲ್ ಮಲ್ಪುಣ ನಾನು ನಿಗ್ಲು ಗ್ಯಾಸ್ ಕೊರ್ನತ್ತ ನಮ್ಮಲ್ಲ ಕಾಡಿಡ್ದು ಕನಕನ ತಾಟಿಲ್ ಮಲ್ಪಡಿತ್ತು ನಿಗ್ಲು ಸೊಂಟ ಬಗ್ಗೆ ಸಣ್ಣಿ ಉಂತು ನಾಲ್ಕು ಪುಟಕ್ಕ ಬಂಡ ಪೊತ್ತೋಡು ದುಂಬಿದ ಅಪ್ಪೆ ದುಂಬಿದ ಅಪ್ಪೆ ದಾಕಲು ನನ್ನಲ್ಲ ನೆಲಟು ಕುಲ್ಲದು ಮಣ್ಣದ ಕರೆಕ್ಟ್ ಅಟಿಲ್ ಮಲ್ಪೇರ ಆ ಅಟಿಲ್ ಮಲ್ತಿನ ಮೂಜಿ ದಿನಲ್ಲ ಪರಂಗುಜಿಲ್ಲ ನಮ್ಮನೆ ಒನಸು ಮಲ್ಪೊಲಿ ನಿಗ್ಲು ನಾವು ಕಾಂಡೆ ಮಲ್ತಿನ ಮಧ್ಯಾಹ್ನ ಅನಗನೆ ಮುರಿ ಬತ್ತದ ಅಂಡಲ ಸೊಂಟ ಬಗ್ಗೆ ಕಂಡನ ಎಣ್ಣೆ ಪೂಜಿದ ಅವಡು ನಿಗ್ಲು ಸರ್ತ ಅವಡಣ್ಣ ಬೆನ್ನಂಡೆ ಮುಜಿ ದಿನ ಮಲ್ಪಡೆ ದಾನ ಸಣ್ಣಿ ಮೀರ್ದಿ ಜಯಗಿ ನಾನು ಬೇಲೆ ಬಿಡ್ದು ರಜೆ ಬಡ್ದು ಮುಲಾಟಿನ ಮಲ್ಪಡೆ ಅಂಜಣ್ಣ ಬಿಲ್ಡಿಂಗ್ ಸಾರನೆ ಮಲ್ಪನ ತಿರ್ತು ಬುದ್ದು ಸಾಯಿಪನ ಇತ್ತೆ ಆಂಜನಗ್ಲೆ ಸಪೋಟು ಆಂಜನಗ್ಲು ಪೇಂಟ್ ಹಾಕ್ನ ತಿರ್ತು ಬುದ್ದು ಸಾಯಿಪನ ಕ್ಲಿಯರ್ ಆಂಜನ ಬಿಲ್ಡಿಂಗ್ ಮಲ್ಪನ ತಿರ್ತು ಬುದ್ದು ಸಾಯಿಪನ ಕ್ಲಿಯರ್ ಆಂಜನಗ್ಲು ಪರ್ದ ಸಾಯಿಪನ ಕ್ಲಿಯರ್ ಇಂಥ ಕಜವಲ್ಲ ಗುಡಿಸ್ಲಿಲ್ಲ ಅವಳು ಏನು ಮೂಲದಾದನ ಬಂಡೆ ಅವುಗೆ ಜಿಡು ಅದಲ್ದಲ್ ಬಂಡ ಇಜ್ಜನ್ ಡಿಜೆದ ಗಾಡಿ ವಾಸ ಹೋಯ್ತೀನಿ ತುಯಿನ್ ಕಾಚಾ ಬಾ ಅಲ್ಲ ಭಾಷೆ ಅರ್ಥ ಬುಜ್ಜೆ ಅರ್ಥ ಪೊಂಜನಗ್ಲಿ ಅವೇ ರೀತಿ ಕುಡಂಜಿ ವಿಷಯ ಬಂದ್ಬೆ ಏನು ದಾದ ವಿಷಯ ಏನು ಬಂಡ ನಮ್ಮ ದಿನಾಲ ಟಿವಿಡು ತೂಪ ಪೇಪರ್ಡು ಓದುವ ಹೊರ ಪಂಡರು ಅವಮಾನದನಿದ ಪೇಪರ್ ದುಮನಂದ ದಕ್ಕದಾತನು ದಾದ ವಿಷಯ ಏನು ಬಂಡ ಅವಳೊಂಜಿ ಪೊಣ್ಣನ್ ರೇಪ್ ಮಲ್ದಿ ಕೆರಿಯರ್ ಮೂಲೊಂಜಿ ಪೊಣ್ಣನ್ ರೇಪ್ ಮಲ್ದಿ ಕೆರಿಯರ್ ಗಂಭೀರ ವಿಷಯ ಆಂಡ ಓಲಾಂಡಲ ಒಂಜಿ ದಿಕ್ಕಡಾಂಡಲ ಆಂಜನಗ್ಲನ ರೇಪ್ ಮಲ್ದಿ ನಿಗಳು ತೂತರ ದಮ್ಮ ತಿನ್ನ ದಮ್ಮೆಲ್ಲ ಉಂಟವೆ ಇಂತಾನೆ ಈ ಸರಿಟಿಲ್ಲ ಗೆತ್ತು ಜೈ ಒಂಜಿ ವಿಷಯ ಮ್ಯಾಚ್ ಆಪುಡು ಪೂರೆಲ್ಲ ಮ್ಯಾಚ್ ಮಲ್ಪೆರೋ ಪಿನ್ನೆ ನೀ ಟೈ ಕಟ್ಟು ನೋಡೆ ಕೋಮನಾಟ ನೆಂಚ ಇಂಚ ಬಗ್ಲಿ ಅನ್ನೆಲ್ಲ ಬೇತೆ ಪುಣ್ಣು ತೋಡಾಟ ಏನು ಓಲು ದದ್ದಿನಿ ಅಕ್ಕ ಮೈಕ ಕೊಡ್ತೇರು ಪಾತೆರೆ ಬಿಡ್ತೇರೆ ಒಂದು ಒಟಾಸಿ ಬಗ್ಲೊಂದು ಹೋಗುನ ಅತ್ತಕ್ಕ ಜನಕಲ ಕಾರ್ದಲ್ಪ ಕಲ್ಲಿತ್ತನ ಬತ್ತ ಮಂಡೆಡುಪ್ಪು ಒಟಾಸಿ ಪಾತೆರ ಅತ್ತಿ ಅಧಿಕ ಬಸ್ ಕಬ್ರ ಉಡ್ಚಿ ಅಂಜಾದ ಪೊಂಜನಗ್ಲಿ ನಮ್ಮ ಪೊಂಜನಗ್ಲ ಸಾಧನದ ಬಗ್ಗೆ ಪನೇರೆ ಪೋನಗ ನಮ್ಮ ಒಂಜಿ ಪೊಣ್ಣನ ಮಾತ್ರ ನೆನಪು ಮಲ್ಪಡೆ ಆರ್ನ ಬಗ್ಗೆ ನಮ್ಮ ಬಾದೆರಡು ಏರು ಅವು ಅಲ್ಲ ತಿದ್ದಪ್ಪೆ ತಿದ್ದಪ್ಪೆ ಒಂಜಿ ರೊಟ್ಟಿ ರೊಟ್ಟಿ ಮಲ್ಪೇರು ರೊಟ್ಟಿ ಮಲ್ಪೇರು ಅಂಗಡಿಲ್ಲ ತಿಳ್ಪುದ ರೊಟ್ಟಿಗ ಅಂಚ ಅಂಚ ನೆನಪಾಯಿನಲ್ಲಿ ಬಾರಿಲ್ಲ ಒಂಜಿ ಕೋರಿದ ಸಾರು ಬಾಂಡ ರೊಟ್ಟಿ ನಾಡೋಡು ನಮ್ಮ ಉಂಟು ಅಂದೆ ತಿದ್ದಿಯಪ್ಪೇನಾ ಪೊಂಜನಕ್ಲ ಸಾಧನದ ಬಗ್ಗೆ ನಮ್ಮ ಮನೆಯ ಪೋಣಗ ನಮಕ್ ನೆನಪಾಡೈನಿ ಬಿಡಿ ಉಷಾ ಬಿಡಿ ಉಷಾನ ಬದು ಏತು ಕಟ್ಟುವಲ್ ಬಯ್ಯಣ್ಣ ಬಿಡಿ ಏತು ಕಟ್ಟುವಲ್ ಏತು ಕಟ್ಟುವಲ್ ಬಿಡಿ ಏತಿ ಬಲಿಪುನ ಬಿಡಿ ಉಷಾ ಬೀಡಿ ಕಟ್ಟನೆ ಹಿಡ್ದು ಬ್ರೆಂಚಿಗೆ ಬಲಿಪಂದ ಇಲ್ಲಾಡ್ದ ಸುಟಾನ್ ಮಾಡ್ರೆ ಅರೆ ಒಂಜಿ ಬಲಿಪುನ ಬೀಡಿ ಉಷಾ ಗೊತ್ತಿಜಿ ಈ ಅಂಡಲ ಬನದ ಎಂಕಲ ಬೀಡಿ ಉಷಾ ಗೊತ್ತಿಜಿ ಸಿಗರೇಟ್ ಆಶಾ ಗೊತ್ತು ಬೀಡಿ ಉಷಾ ಏರಿ ಬಕ ಬಲಿಪುನ ಬೀಡಿ ಉಷಾ ಪೀಟಿ ಉಷಾ ಕವು ಏನ್ ಅವಿನೇ ಬನ್ಪುನು ಬೀಡಿ ಉಷಾ ಬೀಡಿ ಉಷಾನ ಬದೊಲ್ಲಿ ನೀನಾನು ಬತ್ತೊಂದೇ ಯಾರ್ದು ನನ್ನ ಅಲ್ಲೇನು ಬತ್ತೊಂದು ಬೀಡಿ ಉಷಾನ ಬುಡ್ಲೆ ಬಿಡ್ಲೆ ಏನು ಬತ್ತೊಂದೇನೋ ಅತ್ತೇನು ಈ ಅವಸ್ಥೆಡ ಅಲ್ಲೊಟ್ಟಿ ಬಲಿಪೋಯಾರಾವ ನಾನಲ್ಲ ಮನದ ಎರಡಲ್ಲ ಫೋನ್ ಮಾಡ್ತಿದ್ದೇನೆ ಅತ್ತಿ ಪಾಯಲ್ಲ ಈತನ ಎಲ್ಲೆಲ್ಲ ಬುಡುಪೂಜೆ ಅಂತ ಬಾಜನಲ್ಲಿ ಬರೋದು ಅಂಜಾದ ಪೊಂಜನಗ್ಲೆ ಈ ಪೊಂಜನಗ್ಲ ಸಾಧನದ ಬಗ್ಗೆ ನಮ್ಮ ಇರ್ಲ ಬಗೆಲಿ ಬಾಧೆ ಮುಗಿಯ ಅಂಜಾದ ಏನು ಬೊಕ್ಕದ ಬ್ರಹ್ಮಲ ಸೋಂಡ್ಲ ಮುಗಿಯ ನೀವು ಮೇರಿತ ಈ ಸರ್ತಿ ಚೀಟಿಡೆ ಮುರ್ಕುವೆರ ಅಂದು ಚೀಟ್ ಕಡಪುರ್ನ ಉಂತ ಹೆರ ಕಡಪುರ್ದ ಪುನ್ ಚೀಟ್ ಬಾಸೆ ಬರಂದೆ ಬೇರು ಎಡ್ಡೆ ಆತನ ಎಡ್ಡೆ ಆತನ ಎಡ್ಡೆ ಆತನ ಕೂಡ ಫಾತರ್ ಒಂದೇ ಇಪ್ಪಲ್ಲ ಎನ್ನ ಬರ್ಲಾಕ ಆತನ ಒಳ್ಳೆ I love you ಎಂದು ಬರೆದು ಕೊರ್ನೆ ನಾನು ಏನಿಲ್ಲ ಅಧ್ಯಕ್ಷ ಹಿಂಗ್ ಫಾದರ್ ಉಂಡು. ಚೀಟಿ ಕೊರಪುನೆ ಉಂತ ಉಂದು ಜಾಸ್ತಿ ಅಣ್ಣ ಮಾತ್ರ ಚೀಟಿ ಬರ್ಪುನೆ ಜನ ಬರ್ಪಿಜಿ. ಅವಳು ಉಲಾಯ್ಡ್ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಪೂರ ಫಿಕ್ಸ್ ಆದುಪುಂಡು. ಅವಳು ಜೋಕುಳು ಮಾತ್ರ ಪಾಪ ಬಣ್ಣ ಬಾಡ್ದು ಅವಳು ಡ್ರೆಸ್ ಬಾಡ್ದು ಆ ಡ್ರೆಸ್ ಅವಳು ಕಟ್ಟಿದಿನ ಪೂರ ನಾಲಿಗೆ ಸೊಂಟು ಪೂರ ಕಾಯ್ದ ಉರಿ ಒಂದಿಪ್ಪುಂಡು. ಆಂಡಲ ಪಾಪ ಎನ್ನೊಂಜಿ ಡ್ಯಾನ್ಸ್ ಆವಡ್ ಬಂದು ಅವು ಕಾತೊಂದು ಉಪ್ಪ ಬೇನಂಡ ತಡೆ ಒಂದು ಅಪ್ಪೆ ಬಂದು ಉಪ್ಪು ಅಲ್ಲ ಒರಕ್ಕು ತಡೆ ಉಂಡು ಡ್ಯಾನ್ಸ್ ಮುಗಿಯಾಡು ಬೊಕ್ಕ ದೆಪ್ಪು ಗವೆ ಬೊಕ್ಕ ಐಸ್ ಕ್ರೀಮ್ ಕೊರಪೆ ದಾಲ ಹಾಪುಜಿಂದು ಆ ಐಸ್ ಕ್ರೀಮ್ ದಾಸೆಡ್ ಅವು ಕಾತೊಂದು ಉಪ್ಪ ಮುಲ್ಪದ ಭಾಷೆನ ಮುಗಿಪುಜಿ. ಅವು ಸಂಘಟನೆಗೆ ಅನಿವಾರ್ಯ ಆಪುಂಡು ತಾತಿ ಬಂಡು ಅಕ್ಲೆ ನಂದಿಟ್ಟೆ ಕಾರ್ಯಕ್ರಮ ನಡಪುಂಡು ಕಾಸು ಕೊರ್ದು ಇಪ್ಪೇರು ಪಂಡ್ರೆಲ್ಲ ಮನಸ್ಸು ಆಪುಜಿ ದಾದ ಅಲ್ಲ ಪಾತೆರ್ನಾಗ್ಲಿ ಒಂಚೂರು ನನಗೆ ಗೊತ್ತುಪಡು ಇತ್ತು ಪೂರ ಕಾರ್ಯಕ್ರಮ ಉಂಡು ಇನ್ನು ಪೂರ ತೂಂದು ಪಾತ್ರೆಡು ಅಂಚೆ ನನ್ನ ಅಪ್ಪೆ ಮತ್ತು ಬಂದ್ಬಿನಿ ಇನ್ನೊ ಬಾಲ್ಯದ ಡ್ಯಾನ್ಸ್ ಉಂಡು ಬರೋಡವೇನು ಸುತ್ತಲ್ದ ಪತ್ತಿಲ್ಲದಕ್ಕುಲ್ಲ ಬಾಲ್ಯದ ಡ್ಯಾನ್ಸ್ ಉಂಡು ಬತ್ತು ಬೇರೆ ಇಂದು ಎದುರುಕುಲ್ಲ ಒಂದು ಕಾಪುನು ಬಾಲ್ಯ ಮಾತ್ರ ಉಲಾಯಿಡಿ ಎದುರು ಇನ್ನು ಬಾಲ್ಯ ಬರ್ಪುನದು ಅಲ್ಲಿಗೆ ಡ್ಯಾನ್ಸ್ ಇತ್ತು ಅಲ್ಲಿಗೆ ಮೇಕಪ್ ಮಾಡ್ದೆ ಹಣ್ಣು ಬರ್ತೀನಿ ಮೊಳ ಒಳ್ಳಲ್ಲಿ ಅಲ್ಲಿ ಒಳ್ಳಲ್ಲಿ ಉಲಾಯಿ ಪೋತುನ ಅಲ್ಲಿ ಚೋಚ ಉಲಾಯಿ ಬತ್ತುನಾಗ ಮೊಳ್ದೆತ್ತಲ್ಲ ಹಾಂ ಬಲೆ ಮಗೆ ನಮ್ಮ ಪೋಯಿ ನನ್ನ ಬರ್ಪಿ ವರ್ಷ ಮಲ್ಪುಗವೇ ಅಕ್ಲು ಜಾಸ್ತಿ ಬಾತೇರಿ ಅಕ್ಕ ಐನ್ ಪೂರ ತೂವೊಂದು ಐಕ್ ಬನ್ನಿ ಒಂತೆ ಪಾತಿರ್ಂದೆ ಅವು ಅಧ್ಯಕ್ಷರಿಗೆ ಉನ್ನತ ಪಾತಿರ ಅಧ್ಯಕ್ಷ ನೀ ಅಧ್ಯಕ್ಷ ಆತ ನಿಕ್ ಪಾತಿರ ಚಿಕನ್ ಅಧ್ಯಕ್ಷ ತೋರ್ತಗು ಮಹಿಳೆ ಮಹಿಳೆಯರು ಪೂರ ಇಲ್ಲಾಗ ಬೋಜೆತ್ತಿದ್ದ ಹಾಂ ಈ ಪಾತಿರ ನೀನು ಪೂರ ಅತಿಥಿಗಳು ಪಾತಿರ ದಿಪ್ಪೇರು ಈ ಗೆಬ್ಬಟ್ಟ ಹೊಡತಿ ಬೊಕ ಇಲ್ಲ ಧನ್ಯವಾದ ಕರ್ಸಿ ಕರ್ಸಿದ್ದಕ್ಕೆ ಧನ್ಯವಾದ ಅಂಚ ಯಾವಾಗ ಅಂಜಾದು ಈ ವೇದಿಕೆ ಇಂಗ್ ನಾಲೇ ನಾಲ್ಕು ನಲ್ಪ ಬಾತಿರ್ನಲ್ಲ ನಾಲೇ ನಾಲ್ಕು ಪಾದರ ಬಾದರೆ ಅವಕಾಶ ಮಲ್ದಿ ಕೊಡ್ತೀನಾ ಕೊಡ್ತೀನಾಗಲೇ ಮುಸುಂಟು ಬಾಡು ಸೇರ್ದಿ ಜನಕ್ಲಿಗ್ಲ ಸಂಘದ ಸದಸ್ಯರಿಗ್ಲ ಎನ್ನ ಬರವಾದು ಎನ್ನ ಸಂಘದ ಬರವಾದು ಸೊಲ್ಮೆಲು ಸೊಲ್ಮೆಲು ಬರ್ಲೆಕ್ಕ ಕೈ ಈತ ಭಾಷಣ ಮಂತಾರ ರೈಸಿ ಅರ್ಧ ಲೆಕ್ಕ ಸತ್ಯ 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 ಸೂಪರ್ ಅಲೆ ಯಾರೇ ಪೋಯಿರಲೆ ರೈಸ್ ಉಂಡು ಅವ ಕೇಂದ್ರ ಬಲ್ತಿವತಾರ ಅಲ್ಲೇ ಬರ್ತೀರ ಬರ್ತೀರ ಎನ್ನ ಬಾಜನ ಎಂಜಾದನ ನಿನ್ನ ಬಾಜನ ಎಲ್ಲ ನಕ್ಕೆ ಇನ್ನ ಇನ್ನೇ ಎಂಜಾದನ ಅವೇನು ಅಲ್ಲಿ ಇಲ್ಲ ಇರ್ನ ತಲ್ಪ ಒಂಜು ಎಂಚಿನ వండಲ ಅರ್ಣನೆ ಕಿರಿ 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 ಎಲ್ಲ ಏರಿನ ಬರ್ರ ಬಂತಲ್ಲ ಎನ್ನ ಬಾಜನ ಲಾಗಾದನದ ಎನ್ನ ಬಾಜನ ಲಾಗೈನ ಲೆಕ್ಕುಡು ಏನೆಲ್ಲ ಅಲ್ಪ ಮಾದರಿಗ್ಲೆ ಚೀಪೆ ಗುರುಡು ಈ ರೀತಿನೇ ಬೆಂಗರೆಗೆ ಹೋದು ಮೈಸೂರು ಬಾಗ ಬೆಂಗರೆ ಬೊಂಡ ಓಡಿ ಬೆಂಗರೆ ಬೊಂಡ ಬಂಗುಡೆ ಕಣ್ಣ ಬೆಂಗರೆ ಅದು ಚೀಪೆದ ಮಾತ ತಿಗುಣದ ಬೇಕರಿ ಅಡಿಬಹುದು ಮೈಸೂರು ಬಾಗ ಕನಲೆ ಏರಿ ನಮ್ಮಣ್ಣ ಮೈಸೂರು ಬಾಗು ಮೈಸೂರು ಪಾಕ್ ಪಾಕ ಬರ್ಚಿ ಒಂದೇ ಪಾಕ್ ಅತ್ತೆ ನಿನ್ನ ಗೆಬ್ಬು ಗುಂಜಿನ ಮೈಸೂರು ಪಾಕ್ ಮೈಸೂರು ಪಾಕ್ ಈ ಒಳ್ಳತ ಅಯ್ಯಂಗಾರ್ ಬೇಕರಿ ಬೇಕರಿ ಹಾ ನಿನ್ನ ಮುಂಡ ಉಂಡತೆ ಅರ್ಧ ಹೋಳಿ ನಿನ್ನ ಕಣ್ಣು ಉಂಡತ ಅವು ಸುಕ್ರು ಮಗ ನಿನ್ನೊಂದು ಅವು ಅವುಂದು ಒಂದುಂಡದ ಅಲ್ಲೇ ಎಂಕೆ ಎನ್ನೋಡಿ ಅವುಂದು ಈ ಎಣ್ಣೆ ಬಿಡದೆ ಈ ಸಾವನ ಎಣ್ಣುಂಡ ಒಂದುಂಡದ ಒಂದುಂಡದ ಚಿಕ್ಕಿ ಚಿಕ್ಕಿ ಅತ್ತ ದೊಡ್ಡ ಒಂದು ಗುಲಾಬ್ ಜಾಮ್ ಅವೇ ಮಗ ನಿನ್ನ ಕೊಲಿಂಡದ ಅವು ದಾಳಿಂಬೆ ಬೀಜ ಬತ್ತಿರೆಯಿಂದ ದಾಳಿಂಬೆ ಬೀಜ ಮಗ ನಿನ್ನ ಬಿಮ್ಮಂಡದ ಅವೇ ಎನ್ನ ಪಾಲದ ಮೈಸೂರು ಬಾಗ್ ಇದ್ದೆ ಎನ್ನ ಬಿಮ್ಮ ಮೈಸೂರು ಬಾಗದ ಅಂಚನೆ ಎಲ್ಲ ಸೇರ್ದಿನಾಗ್ಲೇ ಈ ಮಾತ ಒಂದೇ ಮೈಸೂರು ಬಾಗ ಕೊಣದು ಕೊರಡ ಕೊರು ಕೊರು ಒಲಿತು ಮಾಡು ಮನಸ ನೀ ಇರೋದು 100 ದಿವಸ ಒಲಿತು ಮಾಡು ಮನಸ ನೀ ಇರೋದು 100 ದಿವಸ ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ ಎದ ಬನ್ನುತ್ತಾರ ಮಣ್ಣಾಗ ಹೂಳುತ್ತಾರ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ದಿನದ ಸಂತೆ ನಗು ನಗುತ್ತ ಮಾಡಬೇಕು, ದ್ವೇಷವೆಂಬ ಕಂತೆ ನೀನು ಸುತ್ತು ಹಾಕಬೇಕು. 3 ದಿನದ ಸಂತೆ ನಗು ನಗುತ್ತ ಮಾಡಬೇಕು, ದ್ವೇಷವೆಂಬ ಕಂತೆ ನೀನು ಸುತ್ತು ಹಾಕಬೇಕು. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ, ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಪ್ರೀತಿ ಪ್ರೇಮ ಹಂಚಿ ನೀ ಹೋಗಬೇಕು ಅಲ್ಲಿ, ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರುವುದು ಬಾಡಿಗೆ ಮನೆಯಾಗೆ, ಮ್ಯಾಲೆ ಹೋಗಬೇಕು ನಮ್ಮ ಸ್ವಂತ ಮನೆಗೆ. ಬರಲು ಏನು ತಂದೆ, ಬರದು ಏನು ಹಿಂದೆ. ಏ ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ನರಕ ಎಲ್ಲ ಮೇಲಿನ ಕೇಳು ಜುನುಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ಸ್ವರ್ಗ ನರಕ ಎಲ್ಲ ಮೇಲಿನ ಕೇಳು ಜುನುಕ, ಇಲ್ಲೇ ಕಾಣಬೇಕು ಉಸಿರಿರೋ ಕೊನೆ ತನಕ. ನಾನು ನಾನು ಎಂದು ಮೆರೆಯ ಬ್ಯಾಡ ಮೂಡ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬ್ಯಾಡ. ನಾನು ನಾನು ಎಂದು ಮೆರೆಯ ಬ್ಯಾಡ ಮೂಡ, ನಾನು ಎಂಬುದು ಮಣ್ಣು ಮರೆತು ಹೋಗಬ್ಯಾಡ. ದೇಶವೆಂಬ ವಿಷವ ಬ್ಯಾಡ ಮೂಡ, ಪ್ರೀತಿ ಅಮೃತವ ಒಮ್ಮೆ ಸವಿದು ನೋಡ. ಅದೇ ಸ್ವರ್ಗ ಕೇಳ ಮನುಜನಾಗಿ ಬಾಳ. ಏ ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ, ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ. ಏಣ ಮನ್ನುತ್ತಾರ, ಮಣ್ಣಾಗ ಹೂಡುತ್ತಾರ, ಚಟ್ಟ ಕಟ್ಟುತ್ತಾರ, ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಒಳಿತು ಮಾಡು ಮನಸ, ನೀ ಇರೋದು 3 ದಿವಸ. ಏ ತುಳುನಾಡ ಕಲಾವೇದಿಕೆ ತಂಡದ ಗುರಿಕಾಕ್ಬೇರೆ ದಿನೇಶ್ ಸಾಲ್ಯಾನೆ ಪೊಯ್ಯಲ ವೇದಿಕೆದ ಮಿಕ್ಕದರಡು. ದಿನೇಶ್ ಸಾಲ್ಯಾನೆ ಪೊಯ್ಯೆ ತುಳುನಾಡ ಕಲಾ ವೇದಿಕೆ ನೆತ್ತ ಗುರಿಕಾರ್ ಮೇರೆ ಒಂಜಿ ಹಾಸ್ಯ ಚಟಕಿ ಬರಿದನೆ ನೇನು ತೂತು ನೆತ್ತ ಬಿರಿಕ್ ತುಳುನಾಡ ಕಲಾವೇದಿಕೆ ಘನ ಸುದೆ ನಡಪೆರುಂಡು. ಅಂದ್ ಸರ್ ಇಂಕ ಕೇಂದ್ರ ಬಾರಿ ಬೇಜಾರ ಅಂದ್ ಒಂಜಿ ಮರಣ ಪಟ್ಬಿಟ್ಟು ತೆವು ಅಂದ್ ಏ ದಾದಾಗೆ ಸರ್ ದಾದಾಗೆ ಅತ್ತಾರ್ಕೇನು ತೀರ್ನೇರು ಇರ್ನ ಮೇರ ನಾನು ಆ ಕಡೆಗೆ ನೋಡೊಂದಿತ್ತೆ they ಬೊಕ್ಕ ಅಲ್ತೆ ಬುಲ್ತೊಂಬರೊಂದುಲ್ಲಾರ ಯಾಂದಾಯ ಬುಲ್ತೀನಿ ಯಾನ್ ಏರ್ ಗೊತ್ತು ಅವರ ಆಧಾರ್ ಕಾರ್ಡುದಲ್ಲಿ ಅಂಚತ್ತೆ ಯಾನೊಂಜಿ ರಾಜಕೀಯ ವ್ಯಕ್ತಿ ವಾರ್ಡ್ ಮೆಂಬರ್ ಏರ್ ಸೈತಲ್ ಅಲ್ಪ ಬೋದು ಬುಲಿ ಪೋಡು ಇರ್ ನಮ್ಮ ಮೇರೆ ತೀರಿ ಏರಂದು ಅತ್ತ ಅಂಚಿನ ಭಾವನೆ ಎಡು ಬುಲಿ ಪೋಡು ಅಂಚ ಅಂಚ ಒಂದು ಇತ್ತೆ ಸೆಗಣ ಇಲ್ಲೊಂದು ಆಯ್ತಾ ಏರೇ ಗೊತ್ತುಜ ಎಂಕೆಂಚ ಗೊತ್ತು ಪುನು ಆನೇರ ಓಟುಗೆ ಏರ್ನ ಬೈದ್ರೆ ಎದಕ್ಕೆ ಬೈದೆ ನಾನು ಅವು ಇರಂದತ್ತಿ ಕೆಲವು ರಾಜಕೀಯ ವ್ಯಕ್ತಿಗಳು ಉಳ್ಳೇರು ಓಟುಗೆ ಮಾತ್ರ ಗೊತ್ತಾಪುನು ಈ ಏರಿಯಾಡ ಈತಿ ಇಲ್ಲುಂಡು ಬೊಕ್ಕ ಗೊತ್ತಾಪಿನ ಬೊಕ್ಕದ ಓಟು ಬನ್ನಾಗ ಅಂಚತ್ಯ ಅವು ಬಲ್ಲೆ ಎಂದು ಪುರ ಅದು ರೋಡ್ ಬಲ್ಲೇನು ಮಾತ್ರ ಕಡಪಾಡು ಬೊಕ್ಕ ವಿನ್ನ ತಿಂದ ಅದಕ್ಕೆ ಇಂದದು ಇಲ್ಲಿ ಇರ್ಬೇಕಾ ಅತಿ ಶೇಖರಣ್ಣ ದಾದಾ ಓ ರಾಮ ದಾದ ಪನ್ಪ ಮಾರೆ ಶೇಖರನ್ ಲಾರ್ದಡಿಗೆ ಬೂರ್ನಿಗೆತ್ತ ಲಾರ್ದಡಿಗೆ ಶೇಖರನ್ ಲಾರ್ದಡಿಗೆ ಬೂರ್ನಿ ಮಂಡ್ಯದ ಮಿತ್ರ ಟೈರ್ ಪಾಸ್ ಆತನಿಗೆ ಮಂಡ್ಯದ ಮಿತ್ತೋರ ಟೈರ್ ಪೋನಾಗ ಎಂಚಾದು ಬೋ ಮಂಡ್ಯದ ಮಿತ್ತೋರ ಟೈರ್ ಪೋನಾಗ ಶೇಖರಣ್ಣಗ ಎಂಚಾದು ಪೋನ್ ಬೂರ್ ತೂಪಾನ ಬಾ ಎಂಕೆಲ್ಲ ಬೇಲುಂಡು ಬೇಲೆ ಜನ ಬೂರ್ವನ ಪುರ್ಸೋದಿಜ್ಜಿ ಅಲ್ಲ ಏರಿಯಮ್ಮೆ ಯಾನ್ ಗೋಪಾಲತಿ ಅಂಚ ಅಂಚ ಅತ್ತಿ ಇರು ಇರು ಬನ್ನಿ ನೀರು ಇರು ಲಾರಿ ಇಡ್ತಾರ ಹೆಚ್ಚೆ ಯಾನ್ ಲಾರಿ ಬೇರೆ ಯಾನ ಬುಟ್ಟಿನ ಅಡಿಕೆ ಬನ್ನಿ ಬಂದ್ರ ಅಪ್ಪಾಜಿ ದೂರ ಬಾಡ್ನ ಪಾಪದಾಗ್ಲೇ ಆತ ಅಂಚತ್ತು ಯಾನು ಏನನ್ ಕಾಂಡ ಎಸ್ I ಲಕ್ಕ ಇನ್ ಹಾ ಇರು ಜೈಲ್ ಇಡ್ತಾರ ಅದನ್ನ ಯಾನ್ ಎಣ್ಣೆ ಇಲ್ಲಿ ನಡೀತೆ ಓ ಎಸ್ I ಇರು ನಡಿ ಬಿನ್ನರ್ ಇಟ್ಟದ ಎಕ್ಕ ಆರ್ ಆರ್ನ ಇಲ್ಲ ನಡಿ ಯಾನ್ ಎಣ್ಣೆ ನಡೀತೆ ನಿಗ್ಲ ಕೈತಲ್ ಕೈತಲ್ ಇಲ್ಲ ಏರಿ ಬೇ ಗೋಪಾಲತಿ ಮೊಬೈಲ್ ದಿಯಾ ಕಾಲ್ ಬಂತು ಲಕ್ಕ ಇನಿ ಬಲ್ಲೆ ಕಾಣ್ ಎಂಬೆ ಗೋಪಾಲ ಮೊಬೈಲ್ ಕಾಣೇರಿ ಕಾಲ್ ಬತ್ತು ನೆಂಕ್ ಮೆಂಬರೇ ಮೆಂಬರೇ ರಡ್ನೆ ವಾರ್ದ ಶೇಖರಣ್ಣೆ ಲಾರ್ದಡಿಗೆ ಬೂರ್ ತೀರಿ ಕೇಂದು ಆಣು ಮಾರಂಜಿ ಮರಣದ ವಿಷಯ ಅತ್ತ ಇಲ್ಲದಕ್ಲೆ ತೆರಿಪ ಹೊಡತ್ತಪ್ಪ ನಿಂಚ ಜಾಲ್ಡ್ ಬತ್ತಿಂಚ ಜಗಳ ತೂಪೆ ಈ ಕುತ್ತುಗಳು ಒಂದು ಕೂಲ್ದೆ ಕೊಂದುಲ್ಲ ಯಾನ್ ಕೊಡೆ ದಾಯಿ ಬಿಯರ್ ಬರಿಯನ ಬೇಗ ಎಚ್ಚರ ಎಂತ ಬೆಲೆ ಕೊಡು ಬೇಲೆ ಪೂಪ್ ನಾನು ಚತ್ತ ಒಂಜಿ ಮರಣದ ವಿಷಯ ನನಗೆ ಒಂಜಿ ಪೂರ ಎಲ್ಲ ಒಂಜಿ ಕುಟ್ಟು ಒಂದು ಊರ್ ದಾಖಲ ನನಗೆ ಸೇರೋಡಪ್ಪ ಸೇರೋಡೊಂದು ನಮಕ್ ನಮ್ಮ ಯಾನು ಬೆಂದಿದೆ ಅವಡ ತಾರಿಗೊಣ್ಣ ಅತ್ತಪ್ಪ ಮರಣ ಮಾತಿಲ್ಲ ಡಾಪುಡು ಐಕ ಮಾತಿಲ್ಲ ಸೇರೋಡು ಬಂದ್ಬಿಡು ಐಕೆ ಅವ ಒಂದಿತ್ತೆ ಇಲ್ಲೊಂದು ಆತ ಇಲ್ಲೊಂದು ಎಂಗಿತ್ತೆ ಎಂಚ ಪನ್ಪುನು ಬಾನ್ ದಾದ ಪನ್ಪುನು ಶೇಖರನ್ನೆಲ್ಲ ಆಡ್ದಡಿಕೆ ಬರ್ತು ಸೈತೆ ದಾದೆ ಈ ತಮ್ಮನ ಲೆಪ್ಪೆರ ನೈತರ ತಮ್ಮನ ಇಲ್ಲದೆ ಇಲ್ಲ ಎಂದು ಇರಪ್ಪ ಲಾರಿ ಆಜಿಂದ ಹಿಟಾಚಿ ಅಡಿಕೆ ಬರಿಯರವಲ್ಲ ಒಂಚೂರು ಗಟ್ಟಿದ ಅಂಚತ್ತೆ ಒಂಜಿ ಮರಣದ ವಿಷಯ ಪನ್ನಗ ನಮ್ಮ ಏಪಲ ಜಾಗ್ರತೆ ಅನ್ಕೊಡು ಬೊಕ ಎದುರು ಒಂಚೂರು ಹಾರ್ಟ್ ವೀಕ್ ತಗ್ಲಿತ್ತೆ ರಕ್ಲ ಪೋಯರ್ನ ಗಟ್ಟೆನ ಒಂಜಡಿ ಸುಧಾರ ಪುಲಿಯೇ ಜನ ಕೂಡ ಬರೋಚ್ಚ ಗೋಪಾಲತಿ ಅಂಚತ್ಯ ಒಂಜಿ ಮರಣದ ವಿಷಯ ಪನ್ನಗ ಒಂಜಿ ನ್ಯಾಕುಂಡು ಐಕೆ ನ್ಯಾಕು ಬೊಕ ಒಂಜಿ ಮರಣದ ವಿಷಯ ಒಟ್ರಾಸಿ ಪನ್ಪುಣಂತ ಬೋದು ಒಂಜಿ ನ್ಯಾಕುಂಡು ಎಂಚ ಗೊತ್ತನ ಸೈತಿ ಜೇರ ಸೈತಿ ಜೇರ ಸೈತಿ ಜೇರ ಸೈತಿ ಜೇರ ಸೈತಿ ಜೇರ ಸೈತಿ ಸೈತಿ ಬಂತ ಬೊಕ್ಕ ಸೈತಿ ನೋಡ್ರಪ್ಪ ಓ ಅಂಚ ಅಗೇಲ್ದ ಕೋರ್ದಲೇಕ ಸೈತಿರ ಬಂದು ನೀರು ತಲುಪಿರಬನ ಕೂಡಲ ಆಗಿಂಡು ಗೋಪಾಲತಿ ಅಪ್ಪ ಮುಲ್ ಮೊಬೈಲ್ ದಿಲೆ ಇಜಿ ತಯ್ಯಾರಾತ ಜಿ ತೆಗೆದೋಡು ಚಿ ತುಲೆ ರಿಕ್ಷಾ ಬರೋ ಬಲ್ಲೆ ಬಾಡಿಗೆ ಬರೋ ಚೊರೆ ಮಲ್ಪಲೆ ಒಂಚೂರು ಸೈರಾತ ಜಿ ಸೈತಿರ್ಲೆಪ್ಪೆ ಅಲ್ಲ ತಯ್ಯಾರಾಂಡ್ ಸೈತೀರಿ ಇಂಚಿನ ಮ್ಯಾಚ್ ಆಪುನೆ ಎಂಜಿನ ಈರ್ ಬಲ್ಲೆ ಅಂಚನೆ ಎಂಚತ್ತು ಇತನಿಗೆ ಗೊತ್ತಿರ್ತ ಮರಣದ ವಿಷಯ ಇಂಚ ಪನ್ಪುಣೊಂದು ಏನಿಂತ ಪನ್ ತೋಚಪವೆ ಎಲ್ಲೆಡ್ದು ಕಂಚನೆ ಪಣದು ಬೋಣ ಅಪ್ಪ ಎಲ್ಲೆಡ್ದು ಬೊಕ್ಕಲ್ಲ ಲಾರ್ದಡಿಗೆ ಬುರುಂದೆ ಇಪ್ಪೆ ಪಂಡ್ರಾಪುಜಿ ಪಂಡ್ರಾಪುಜಿ ಇರ್ನ ಇಲ್ಲಗ್ಲ ಬಾರೆಪ್ಪು ಪಂಡ್ರಾಪುಜಿ ಕಾಲಾಯ ತಸ್ಮೈ ನಮಃ ಅಂಚತ್ತು ತುಲ ಮರಣದ ವಿಷಯ ಇಂಚ ಪನ್ಪುಣ ತುಲ ಅಂದ ಶೇಖರಣ ಓ ಶೇಖರಣ ಶೇಖರಣ ಮುಲ್ ಮೆಂಬರ್ ತೀರಿಯರು ಅದೇ ಬೊಕ ಶೇಖರಣೆ ತೇ ತೀರ್ನಿ ಅರೇನ್ ಲೆಪ್ಪರ್ ಅಂದತ ಇತ್ತೆ ಎಂಕ ತತ್ತದ ಏನು ಪಂಡೆ ಲೆಕ್ಕ ಆರು ಒಂಜಿ ಓಕರು ಲೆತ್ತ ಆರು ಓಕೊಂದಿಪ್ಪೇರು ನಮಕ್ ಏನು ಪನ್ ಹೌದು ಆ ಪುನಃ ಕೊಡಿಜ ಅಕ್ಕ ಓ ಅಕ್ಕ ಏರ್ಲ ಮನಿ ಪೂಜೆ ಇರ್ಬೆ ಆಕಲ್ಲ ಪೋಯರ ಅತ್ತೆ ಪುನಃ ತುಯಾರ ಅಡೆ ಪೋಯರ ಏನಾಗ್ಲ ಗೊತ್ತಿಜ್ಜಿ ಫಸ್ಟ್ ಎಂಕ ಸೆಕೆಂಡ್ ನಿಕ್ ಏ ಚಿನ್ನೆ ರನ್ನಿಂಗ್ ವಿನ್ನಾತಿನೆ ಅಂಚ ಅಂಚ ಎಂತ ಅವೀರಿ ಪುಂಜು ಹೌದಾ ರಿಕ್ಷಾ ಬಲಿ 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 ಪುಂದೆ ನಾನು ಶಿವರಾತ್ರಿ ನಿನ್ನೆ ಅಲ್ಲ ಮೆಂಬರ್ ಒಟ್ಟಿಗೆ ಬತ್ತು ಬೊಂಡಲ ಕೋನೆ ಶೇಖರಣ್ಣನ ಮಗಲಿಯೇ ಓಯ್ತ ಮೊಲ್ಲಮ್ಮೇರ್ ತೀರ್ನ ಮೊಲ್ಲ ಗುರ್ತಾಂಡು ಅಮ್ಮೇರ್ನ ಮಾತ್ರ ಗುರ್ತಾಯ್ತು ಮದುವೆ ಆತನು ಕಣ್ಣನ್ ದುಬೈ ಡೊಪ್ಪನು ಅವು ಎಂಕದಿ ಪಂಡಿನಿ ರಾಜಕಾರಣಿ ವ್ಯಕ್ತಿಗಳ ಹೊರ ನೆನಪು ಪುಜಿಗ್ಲಿ ಅಂಚತ್ತು ಹೊರಣ ಮೇಲ್ಗಳಾಗಿಚ್ಚಿ ಕೊರೋನ ಮೇಲ್ಗಳಾಗಿ ಕೆಪ್ತಂಡಿದ್ದೆ ಪುಜಿ ದಾದೆ ಮಗ ಅಂಚತ್ತು ಹೊರಣ ಮೇಲ್ಗಳಾಗಿದ್ದ ಪನೋಡ್ಚು ವಿಷಯ ನಾನು ಪನ್ಪಿನಿ ಬಲ್ಲೆ ಮಣಿ ಪೂಜೆ ಮಣಿ ಪೂಜೆ ನಮಸ್ಕಾರ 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 ಅಮ್ಮೇರ ಅಡ್ಕೂರಿ ಆತ ಜಾಲ್ಗದ ಅಂಬೇರ್ತೀನಿ ನಿಂದು ಅಂದೇ ಗೊತ್ತಿಜ್ ಬಂತಿಜ ಕೋಡೆ ತುಮನೆ ಭಜನೆ ಎತ್ತಿನಿ. ಆ ಭಜನೆ ಎತ್ತನಿಗೆ ಭಜನೆ ನಾನು ರಾವಡ ಭಜನೆ ಅಂಡೆ ಡ್ಯಾಂದು. ಅಜ್ಜ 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 ಕಾಣೆ ಕಾಣೆ ಹೊರಡೋಣ ದಾದಾ ಒಂದು ಕಾರಣ ಒಪ್ಪಡು ಅಜ್ಜಿ ದಾದಿ ಓಟು ವಿನಿ ಕೂಡ ಬರ್ತಲ್ಲ. ಒಂಜಿ ಓಟು ಲಾರಿ ತಡ್ಕ ಪೂರ ñಕ್ಕೆ ಅದನ್ನ ಲಾರಿ ಈ ಕಡೆ ಓಟು ಕೇಂದ್ರ ಲಾರಿ ಇಡುವಾರ ಪೂಜಾ ನಾನು ಕರೆಸಲು ಲಾರಿ ಇಡುವತ್ತೀನಿ ಪೋನ ನಡ್ತಾ ಹೋಗ್ತೀನಿ ಸೋತು ಸುಣ್ಣ ಅದು. ಅದು ದಾದ ವಿಷಯ ದಾಲ ಕಾರೇಜ ನೀರು ಹೊರಜ್ಜಿ ದಾಲ ದಾಲಜ್ಜಿ ಇಲ್ಲ ಡೇರ್ಲ ಇಜ್ಜರಮ್ಮ ಹೋಲ್ಪಡ್ದಾರ ಲಾರ್ದ ಎಟ್ಟತ ಇಲ್ಲ ಇಲ್ಲ ಡೇರ್ಲ ಇಜ್ಜರತಿ ಪಣ್ಣ ದಾದ ಗೊತ್ತ ಎಂಗಳ ಕುಟುಂಬ ಒಂಜಿ ಮದ್ಮೆ ಕೋಡೆ ಕೋಡೆ ಮದ್ಮೆ ನೀ ಯಾನ್ ಕೋಡೆನೆ ಬೋತೆ ಪೋಯರ ಪೋತೆ ಮೆಂಬರ್ ದಾಯ ಪೋತೆ ಅಂದಾತೀನಿ. ಮದ್ಮೆ ಕ್ಯಾನ್ಸಲ್ ಮದ್ಮೆ ಕ್ಯಾನ್ಸಲ್ ಅತ್ತು ಕ್ಯಾನ್ಸಲ್ ಮದ್ಮೆ ನೀ ಉಂಡು ಯಾನ್ ಪೋತಾಡೆ ಎತ್ತದೆ ಮೆಂಬರ್ ಒಂಜಿ ತಿಗಲೆ ಬೇನೆ ಶುರು ಆತನಿಗೆ ಲಂಬೆ ತಿಗಲೆ ಬೇನೆಗೆ ಪಂಟು ನಂದುಲ ಪೋತು ಪೋಡ್ಯಾರ ಆಯೊಂತೆ ಯಾನು ಬೊಕ್ಕ ಅವು ಗ್ಯಾಸ್ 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 ಇಡ್ಲ ಫ್ಯೂಸ್ ವೈರ್ ಏತು ಅಂಚ ಅಂಚ ದಾಲಜ್ಜಿ ಒಂದು ಅಮ್ಮೇರ ಒಲ್ಪುನು ಲಾರ್ದ ಎಟ್ಟತ ವಿಷಯ ಬರೋಡು ಅಂಚ ದಾಲಜ್ಜಮ್ಮ ಅಮ್ಮೇರು ಒಲ್ಪುನು ಮೇರಿ ಅಂಚಿನ ಈ ತೋರ್ಸಡ ಉಲಗತ್ತಿಜ ಮುಡಿ ಪುಡ ರಿಕ್ಷಾ ಹೊಡ್ಪುನತಿ ರಿಕ್ಷಾ ಲಾರಿ ರಿಕ್ಷಾ ಈ ರಿಕ್ಷಾ ಲಾರಿನತ ಬನ್ನಿ ರಿಕ್ಷಾ ಲಾರಿ ಮಂಟದ ಇರು ಇನ್ನ ಇವಾಗ ಇರು ಪೂರ ಮಾಡತ್ತಿದ್ದಾರೆ 10 ವರ್ಷ ಆಂಡ್ ರಿಕ್ಷಾ ಹೊಡ್ಪುನು ಏ ಚತ್ತು ವರ್ಷ 10 ವರ್ಷ ರಿಕ್ಷಾ ಹೊಡ್ಪುನು ದಶಮನೋತ್ಸವ ಮುಗಿತೀರ ಅಂಚ ಅಂಚ ದಾದಲ್ ದಾಲಜ್ಜಮ್ಮ ಏನ್ ಪನ್ಪುನ ವಿಷಯ ನೀ ಒಂಚೂರು ಮನಸ್ಸು ಗಟ್ಟಿ ಮಲ್ತಕೆ ನೋಡು ಓಡಿ ಮದುವೆ ಕ್ಯಾನ್ಸಲ್ ಗತಾ ಡೇ ಮದುವೆ ಪೋತು ಜರತಾ ಅಂದೇ ಮನಸ್ಸು ಗಟ್ಟಿ ಮಲ್ಪರೆ ಮನಸ್ ಮನಸ್ಸು ಮನಸ್ಸು ಗಟ್ಟಿ ಮಲ್ತಕೆ ನೋಡಮ್ಮ ದಾಲಜ್ಜಿ ಇನಿ ಕಾಂಡೆ ಆತ ಬೊಲ್ಪುಲ ಅದು ಜನಗೆ ಕತ್ತಲ ಕತ್ತಲ ಎತ್ತನಿಗೆ ಪಿರೋಡ್ ಒಂಚೂರು ಜನ ಎತ್ತಿರ ಎದುರು ಒಂಜಿ ಲಾರಿ ಬರೋ ಅಮ್ಮೇರ್ಗೆ ದಾದ ಗೊತ್ತಿ ರೋಡ್ ಕಾಡಪ್ಪನಕ ಇನಿ ಕಾಂಡೆ ದೇವಿ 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 ಶಕ್ತಿ ಕುರ್ಪಿರ ನಟ್ಟು ಗುಂಜುಕ್ಲಿತ್ತು ನಮ್ಮ ಸೈಯರಜ್ಜಿ ಓಡೆ ಆಯ್ತು ಮುಸುಂಟೆ ಇಜ್ಜಿಗೆ ಓಡೆ ಕಿಸ್ಕೋರು ದಾದಮ್ಮ ಕಾಂಡೆ ಆತ ಬೊಲ್ಪುಲಾದ ಜನ ಪಿರೋಡೊಂಜಿ ಲಾರಿ ಇತ್ತು ಒಂತ ಜನ ತಿರುಗಾಟಿಗೆ ಓಡೆ ವಿಸಿಲ್ ವಾಡ್ನಾರ ಉಸುಲೇ ಪೋತು ನಿಗೆ ಓಡೆ ಓಡಿ ವಿಸಿಲ್ ವಾಡ್ನೆ ಟೈರ್ ಪೋನಂಗನೆ ಓಡೆಯಲ್ಲಿ ವಿಸಿಲ್ ಪೋದು ಅವು ಇಂಜಿನ ಗೊತ್ತುಲ್ಲ ಈಗ ನಮ್ಮ ಪಕ್ಕ ಏಪೆ ಪುನಃ ಕುರುಗಡಿ ಎಂಕುಮ್ಮಲು ಕೆಲಸ ಬಾರ್ಲಜ್ಜಾನ್ ಡೈರೆಕ್ಟ್ ವಿಷಯಕ್ಕೆ ಬರ್ಪೆ ನಿನ್ನ ಅಮ್ಮೇರಿ ನೀ ಕಾಂಡೆ ಕ್ಲೋಸ್ ಕೂಡ ಬ್ಲೌಸ್ ಬ್ಲೌಸ್ ಆತಿ ಲಂಗ ಈ ನಮ್ಮೇರಿ ನೀ ಲಾದರಿಗೆ ಬಿಡು ಸಾಯ್ತೇರಿ ಪಕ್ಕ ಏಪ ಬಂದ್ಬೇಡಿ ಎಮ್ಮಲು ಒಂದು ಮದುವೆ ಆತನಿ ಒಂಜಿ ಪುಂಜೋ ತರೆದಿರ್ಕು ಪೂರ್ವ ಮದ್ವೆ ಆತನ ಮದ್ವೆ ಆತನ ತೀರಪ್ಪ ಬತ್ತುತ್ತಿ ಮಾರೆ ಹೆಚ್ಚಿನ ಮಾರೆ ತರೆದಿರ್ಕು ಪೂರ್ತಿನಿ ಓಡೆ ತರೆದಿರ್ಕು ತರೆದಿರ್ಕು ಮತಿ ಇಜ್ಜಿ ಮತಿ ಇಜ್ಜಿ ನಮಕು ಮುಳು ಗತಿ ಇಜ್ಜಿ ಬತ್ತುತ್ತಿ ಮಾರೆ ಎಂಕ್ ಬತ್ತೋಲಿ ಅವೆಂಜಿ ನೀರೇ ಬತ್ತೋಲಿ ಯಾವ ವಾರ್ಡ್ ಮೆಂಬರ್ ಆತ ವಾರ್ಡ್ ಮೆಂಬರ್ ಅನ್ನ ಬತ್ತೋಲಿ ಬರ್ಬರ್ ಸಂಕಲ ಓಟು ಗುಂತು ನೀರು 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 ಲಕ್ಲೆ ನೀರು ಬರ್ದ್ವಲ್ಲಿ ಬಲೆ ಏರಿಯಮ್ಮೆ ಗೋಪಾಲತಿ ಓಡೆ ಮತಿ ಇಜ್ಜಿ ಮಾರೆ ನೀರು ಓಡೆ ಮತಿ ನೀರು ಡ್ರಮ್ಮು ಏರಿಯಮ್ಮೆ ಗೋಪಾಲತಿ ಕತ್ತೆದಲ್ಲಿ ಬರ್ತೀರಿ ಹೋಯ್ತು ಮತ್ತೆ ಓಡೆ ಬಾಬುನಿ ಡ್ರಮ್ಮು ಡ್ರಮ್ಮು ಆಯ್ಜಪ್ಪ ನಾಲಾತಿಜಿ ಟೈರ್ಡ್ ಒಂದೇ ನೆತ್ತಿರಾತನ ದೆಕ್ಕಡು ಒಪ್ಪಡು ಬಿರಿಂಡ ಬಿರಿಂಡ ಗಣಪತಿ ಬಿರಿಂಡ ಬಿರಿಂಡ ಗಣಪತಿ ಮುಲ್ಲಿ ಏರಿ ಮತ್ತಿ ಜಾತಿ ನೀರಿ ಅವು ಏರ್ಲ ತರೆದಿರೋದು ಬೂರ ತುಳಂಗೆ ರಪ್ಪ ನೀರು ನೋಡಿ ಜನ ಓಡೆ ಬಿರಿಂಡ ನೀರಿತ್ತಿನ ಓ ಖಾಲಿ ಅಂడి ಯಬ್ಬ ಮಡೇರಿ ನೀರಿಲ್ಲ ಆಗ್ತದೆ ಬೊಕ್ಕ ಲಾರ್ಜೆಡ್ಕ್ ಬುರ್ನಿಯರು ಅಲ್ಲ ನಮ್ಮೇರು ಬೊಕ್ಕ ಮೆಂಬರ್ ಏನ್ ನಮ್ಮೇರು ನಾನು ಅಲ್ಲ ಒಂಜಿ ಪೊಣ್ಣ ಕುಟೊಂಜಿ ನಮ್ಮ ಎಂದಿನಿ ಅಮ್ಮೇರು ಬೇಜಾರ್ ಲೆಪ್ಪುನು ಆ ನಾನು ಬುರಚು ಬುರಚು ನವೆ ಚಾರ್ಕಣ ಚಾರ್ಕಣ ಬುಲಿಪ್ಪು ಚಮ್ಮ ದಾಯ್ ಬುಲಿಪ್ಪುನು ದಾಲಾಪುಜಿ ದಾಲಾಪುಜಿ ದೇವರತಮ್ಮ ನಮ್ಮ ತತ್ತ ಕೈಟು ಪುರ ಇದು ಭಯಂಕರ ಸಮಾಧಾನ ಪುರ ಸಮಾಧಾನ ಭಯಂಕರ ಮನ್ಪೊಡತ್ತ ಮನ್ಪೊಡತ್ತ ಮೆಂಬರ್ ಅದ ದಾದ ದಾಲ ಬೇಜಾರ್ ಮನ್ಪೊಡ್ಚಮ್ಮ ಇನಿತ್ತ ನಿನ್ನಮ್ಮೇರು ಎಲ್ಲ ಆಯನಮ್ಮೇರು ಎಲ್ಲ ಜಾಯನಮ್ಮೇರು ಈರ್ ನಮ್ಮೇರು ಬರ್ಪೇರು ಸನ ಪುರ್ತೋದಿಜ್ಜಿ ಸಮಾಧಾನ ಮೆಂಬರೇ ಎಂಕ್ ಒಂಜಿ ಒಂಜಿ ಬೇಜಾರ್ ದಾದ ಗೊತ್ತನೆ ದಾದಮ್ಮ ಎಂಕಿತ್ತಿನ ಒಂಜಿ ಅಮ್ಮೇರ್ಲ ಪೋರತೆ ಮಂಡೆ ಚಾನ್ ಬಚೆ ಅರೆಗ್ ರಡ್ಡು ಒಂಜಿ ಅಲ್ಲಿ ವರ್ಷದ ಕೇರಿಗೆ ಬಾಡಿಗೆ ಅವ್ರ ನಾನು ಬಗ್ಗೆ ಹೆಂಗೆ ಮಾತಾ ರಡ್ ರಡ್ ಮೂಜಿ ಮೂಜಿ ಅಮ್ಮೆ ಇತ್ತಲೆ ಕಾಣ್ಬಿಡು ಬೇಜಾರ್ ಮನ್ಪೊಡತ್ತ ಇಂದು ಬೇಜಾರ್ ರಡ್ಡು ಅಮ್ಮೆ ಆಗ್ಬಿಡ ಆಂಡಮ್ಮ ಬುಲಿಪ್ಪು ಬುಲಿಪ್ಪು ಓ ಮಾತಾ ಮರಣದಿಲ್ಲ ನೊಂಜುಂಡಪ್ಪ ಕೋಡೆ ದಾದ ಪಂಡೇರ್ ಗೊತ್ತು ನೀ ಕಾಣೆ ದಾದ ಪಂಡೇರ್ ಗೊತ್ತು ಅದೇ ಬಯ್ಯಗಾಯಿ ಸೈತೆ ನನ್ನ ಪನ್ಪಿನಿಯೇ ನೀ ಕಾಂಡ ತಿಕ್ಕದು ಎಂದು ಕಾಂಡ ತಿಕ್ಕದು ಆತು ಪೊರ್ಲು ತಿಳಿತದ ಬಾತಿರ್ದೆ ಬಯ್ಯ ಸೈತನ ಕಾಂಡದಾನೆ ತಿಳಿತದ ಬಾತಿರ ಹಾಗೆ ಗೊತ್ತಿಪ್ಪ ಈ ಬಯ್ಯ ಪೋತ ಬಾಬಾ ಬಯ್ಯ ಬಾಬಾ ದಾದ ಪಂಡೇರಮ್ಮ ತೆಲ್ತಾರ ಜಾಗ್ರತೆ ಅಂದೆ ಅವಳ ಸಾಲ ಮಲ್ತಿನಾಗ ಕರುಣೆ ಜಾಸ್ತಿ ಆಡ ಹಾಸಿಗೆ ತೊನ್ನೆ ಆಡ ಛೇ ಇವರು ಡಾಯವರು ಎಡ್ಡನ್ನರ ಮನಿತ್ತೆ ಆ ಜವನಲ್ಲ ಕೊಂಡತ್ತೆ ఆయన ಕೊಣಪಿನಡ್ದು ಎನ್ನಲ್ಲ ಕೊಂಡೊತ್ತುಂಡ ತಾಯಿಂಚ ಮಲ್ಪುರ ದೇವರು ಉಲಾಯ್ದ ಮನಸ್ಸು ಟಿಪ್ಪುನು ಸೈತೇ ಪೋಯಿ 50,000 ಹೊಡಿತಾನೆ ದಾದ ಬಂದಿರಮ್ಮ ಮದಿಮೆ ಅಕ್ಕನ ಮದ್ವೆ ಅಕ್ಲ 500 ರೂಪಾಯಿ ಕವರ್ಡ್ ದೀತೇರ್ ಐನಿ ಎತ್ತು ಬಂಗಾಂಡಲ ಮಲ್ಲೆಜಿ ಒಂದು 500 ರೂಪಾಯಿ ಸೇರದೆ ಕೊರಡುದು ಬಂದಿತ್ತೇರ್ ಓ ಋಣಾಣು ಬಂದರು ಬೇಡ ಕಾಮ ಸರ್ದ ಇಂಚಿನ ಮಾರೆ ಬೊಕ್ಕದ ಬನುಚ್ಚಿ ಅಂಚ ಎಂಚಿನ ಅವಸ್ಥೆ ಮಾರೆ ಐಕ್ ಆಂಡಿತ್ತ ದಾದ ಬಂದರೆ ಅಪ್ಪುಂಡು ಅವೇ ನನ್ನ ದಾದ ಅಲ್ಪುಂಡು ಅರೆ ಕೊಂಚ ಆಸೆ ಇತ್ತು ನಾತೆ ಕವರ್ ನನ್ನ ಎದ್ದಲ ಕೊಡ್ತೆ ಕಡಪುಡು ದಾದ ಹಿಂಚಿನೆ ಅಮ್ಮೇರ ಪುನೋನಿ ಕವರ್ಡ್ ಬರ್ಪುಂಡು ಈಜನ ಕವರ್ ದಿವಂದನ ಮಂಡೆ ಕವರ್ ಎಂಚಿನ ಮದುವೆನ ಉಂಟು ಸಂಬಂಧ ತನಿಕಲ್ಲ ಬುಲಿಪಚ್ಚಿ ಬುಲಿಪಚ್ಚಿ ಆಂಡ್ ದಾದ ಗೊತ್ತನಾ ಮತ್ತೆ ಎಂಚಿನ ಗೊತ್ತನಾ ಅಮ್ಮೇರ್ನ ಮೋನೆದ ಗುರ್ತ ದಿಕ್ಕುಜಿಗೆ ಅಂಚತಿ ಏರಗ್ಲ ದಿಕ್ಕುಜಿ ಟೈರ್ಡ್ ಹೋತನಿಗೆ ಅಚ್ಚಿ ಮೋನೆದ ದಾದ ಗೊತ್ತು ನಮ್ಮ ಟೈರ್ದ ಸೈಡ್ಗೆ ಇಪ್ಪುಡತ್ತ ಪೂರ ಪ್ಲಾಸ್ಟಿಕ್ ಮಿತ್ತಿಡೆ ಲಜ್ಜಿ ಮಂಡದಡಿಟು ಟೈರ್ ಪಾಸ್ ಆತನಿಗೆ ಆದ ಮಂಡ್ಯದಟ್ಟಿ ಟೈರ್ ಎಂಚಿನ ಸಂತೆದವ ಅಷ್ಟೇ ಲಾರಿದ ಮಿತ್ರ ಮಂಡೆ ಪಾಸ್ ಆತನಿಗೆ ನಾನು ವಾಲಿಬಾಲ್ ಹೋಯ್ತೇನೆ ಬೇರೆ ಅಮ್ಮೆ ಎತ್ತು ಹೋಗ್ತೀನಿ ಎಂಚಿನ ಮೇರ್ ಮಾರೆ ಅರಿಗೆ ಗೊತ್ತಾಗ್ತಿದ್ದ ಆದ ಮಂಡ್ಯದ ಮಿತ್ತ ಟೈರ್ ಪಾಸ್ ಆತೀನಿ ಗುರ್ತ ದಿಕ್ಕುಜಿಗೆ ಇತ್ತೆ ಊರ್ದಾಗಲು ಬಂದಾಗ ಕೊಂಚ ಮೋನೆಜ್ಜತ ಐತೆ ಒಂಜಿ ಫೋಟೋ ಮೀ ಉಂಡಾ ಅಮ್ಮೇರಿ ಮೋನಿಜ್ಜತ ಓ ಅಮ್ಮೇರಿ ಮೋನಿಜ್ಜಿ ಅಂದು ದಾದ ಗೊತ್ತದ ಇತ್ತೆ ಇದು ಈ ನಿಕಲ ಫ್ಯಾಮಿಲಿ ಕಮಿಟಿ ದಾದ ಕಮಿಟಿ ಅಂದ್ ಕಬಡ್ಡಿ ಅವನುಂಡ ಅತ್ತ ನಿಕಲ ಮುಖಲ ಒಟ್ಟು ಕುಟುಂಬ ಕುಟುಂಬೋಡು ಏರನ್ ಉಲ್ಲೇರ ಬೇತೆ ತೆರಿಪೇರೆ ಅಕ್ಕ ಎನ್ನ ಅಕ್ಕ ಕೊಂಚ ಪಲ್ಲೆ ನಿಕ್ಕ ಓ ರಾಮ ಎಚ್ಚ ಮುದರ್ರಿ ಭಾರತಿ ಫ್ಯಾನ್ಸಿದ ಫ್ಯಾನ್ಸಿದ ಭಾರತಿ ನಕ್ಕದ ಫ್ಯಾನ್ಸಿದ ಭಾರತಿನ ವ್ಯಕ್ತಿ ಅಕ್ಕ ಭಾರತಿ ಮಾಲತಿ ಮಾತ ಗೊತ್ತು ಏಪಲ ಕ್ಯಾಂಡಿಡೇಟ್ ತಿಕ್ಕುನ ಶೇಖರೇ ಗೊತ್ತು ನಮ್ಮ ಅಲ್ಲ ಪಾಪ ಅಲ್ಲ ಮಗಲತ ಇಶ ಅಲ್ಲ ಅಲ್ಲ ನಂಬರ್ ಉಂಡಾ ನಂಬರ್ ಕೊರಮ್ಮ ದುಂಬದ ತಿಕ್ಕುಜಿ 9495 18 ಒಂದು ನಿಮಿಷ ನಾನೊಂಜಾವಡು ನಾನೊಂಜಾವಡು ನಿಕ್ಕುದಿ ನಿಕ್ಕುದಿ ಭಾರತಿನ ಇಜ್ಜಂಡು ಇಪ್ಪಡ ತಾನೆ ಒಂದು ಲಾಸ್ಟ್ ಒಂದು ನಂಬರ್ 1 2 3 4 5 6 7 ಒಂಜಿಜ್ಜಿ ಒಂಜಿ ಒಂಜಿ ಲಾಸ್ಟ್ ಒಂಜಿಜ್ಜಿ ತಗೋ ಮನ್ವು ಒಂಜಿಜ್ಜಿ ಮನ್ವು ಲಾಸ್ಟ್ the ಒಂಜಿಜ್ಜಿ ಮನ್ವು ತೊಂದರೆ ಇಜ್ಜಿ 10 ಸರ್ತಿ ಮನ್ಪುನ ತಿಕ್ಕೊರತ ಒರ್ಂಬ ಜನ ತನ್ನೆರಡು ತಿಂದನಿಲ್ಲ ಒಂಜಿ ಐನು ಐನು ಬಂದರೆ ಈತು ಬರ್ತು ಫಸ್ಟ್ ಭಾರತಿಗೆ ಮಲ್ ಎಂಕೆ ತಿಕ್ಕೊಡಿ ದೆಪ್ಪು ಭಾರತಿ ಇತ್ತೆ ಸೂಪು ಡಿಪ್ಪು ಅಣ್ಣ ದೆಪ್ಪು ಜಲ ದೆಪ್ಪು ದೆಪ್ಪು ಭಾರತಿ ಬಿಜಿ ಸುರುಂಟೊಂದು ನಾನು busy busy Bharat ring Bharat ring ಭಯ Hello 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 ಇರು ದುಂಡಿಗೀರು ಕೈ ಬಡೀರಾ ಗೊತ್ತಾಂಡೆ ಇருந்து ಒಡಿ ಗೊತ್ತಾಪುಂಡು ಗೊತ್ತಾಯ್ಜಿ ಮದ್ನದ ಮಾತು ಮರೆತ ನಾನು ಮದ್ನ ನಡ್ಬೇಕ ಮರೆತಿಜಿ ನನ್ನ ಕಂಡನಿ ಕಿರ್ತ್ವಿ ಅಚ್ಚ ಗೊತ್ತಾಯ್ಜಿ ನೀ ಕೊಂಚ ಕ್ಲೂ ಕೊರ್ಪೆ ಇಂಚಿನೆ ಕ್ಲೂ ವಿರೋಧ ಬಾಗಿಲು ಬಿಟ್ಟಿದೆ ಗೊತ್ತಾಯ್ಜಿ ಯಾ ಮೆಂಬರ್ ಅತ್ತೆ ಓಟೋಟ್ರಾ ನೀ ಜೀಪ್ ಲೆತ್ತೋ ಬರ್ತೀನಿ ಬರಿದಲ್ಲದ ಬರಬನು ನಡಪೊಂದ್ಕೊತೀನಿ ಆ ವರ್ಷ ಸೋತು ಸುಣ್ಣ ಹಾತೀನಿ ಅಂಚ ಹೋಯ್ತೆ ಪೋಲ್ಪುನಿ ಓ ಅಂದ ಓಹೋ ಹೋ ಹೋ ತಕ್ಕೊಡ್ದು ಅಂಚವು ಕಾಫಿ ಗಾಡು ಆಹಾ ಇತ್ತ ಅಲ್ಪ ಜಾಗೆ ಪೂರ ಆಯ್ತು ಓ ರೇಟ್ ಪೂರ ಆತ ಆತ ಓ ಜಾಗೆ ಓ ಅಂದ ರೋಡ್ಗೂ ಬೋದಾತ ಅಲ್ಲ ಬೂರಿ ಅಲ್ಲ ಅಲ್ಪ ತೊಂದರೆ ಮೂಲ್ದಿಗೆ ಎತ್ತದ ಆಡೆ ಪೋಯ್ ಇಂಕೆಂತು ರಜೆ ಅಂಡಿನಿ ಪುಲಿ ಪೂಜೆ ನಿನ್ನ ಅಕ್ಕ ಏಸೋಗ್ ತೆಲ್ ತೆಲ್ದ ಬಾತೇರಿ ಅಲ್ಲ ಇರ್ನ ಬಾತೇರಿ ಲಂಚನ ಇತ್ತನು ಅತ್ತ ಬೊಕ್ಕ ಬೀಳ್ತಾಳು ಬೊಕ್ಕನೆ ವಿಷಯ ಇತ್ತನಿ ಆನ್ ಗುಲಿ ಪೂಜೆ ಗುಲಿ ಪೂಜೆಮ್ಮ ಇತ್ತೆ ದಾದ ಗೊತ್ತುನಾ ಇತ್ತೆ ನಿನ್ನ ಅಮ್ಮೇರ ಪಂಡ್ಯದ ಫೋಟೋ ಫೋಟೋ ಇಜ್ಜಿತ್ತೆ ಒಂದು ಪುನಃ ಬಣ್ಣ ಕಲ್ಪಂಜಿ ಫೋಟೋ ಬಿ ಓಡಿಂಚ ಫೋಟೋ ಉಂಡಾ ನಿನ್ನೆ ಇಂಚಿಲೆಗ್ ಸಿಮ್ಮು ದೆಪ್ಪೆರ್ನೆ ಇಂಚು ಪಪ್ಪನ ನಾవుಡು ಮಲ್ಲ ಫ್ಲೆಕ್ಸ್ ಆಡಲ್ಲ ಮಲ್ಲ ಕಣ ಪೋ ಆಧಾರ್ ಕಾರ್ಡ್ the ಬಚ್ಚ ಹೌದೇ ಅಂಚಿನ ಅಮ್ಮೇರು ಸುಮಾರು ದಿಕ್ಕು ದಾದ ಗೊತ್ತುಂಡ ಬೇತೆ ಫೋಟೋ ಪಾಟ್ರ ಅಪ್ಪನಿತ್ತೆ ಆಧಾರ್ ರಪ್ಪ ರಪ್ಪ ಎಂದು ಪೋ ಹೊಡಿ ರಪ್ಪ ಮೇಗ್ ನಾಯಿ ಬತ್ತನ ಫೋನ್ ಅನ್ಪು ನಾಯಿ ಬತ್ತನ ನಾಯಿ ಅಂದೆ ಕಡಪನಾಗಿ ಬಲ್ಲೆ ಕಡಪನಾಗಿ ಊಲ್ ಕಾರ್ಪೊರೇಷನ್ ಇಲ್ಲ ರೀ ಏ ಪುನಃ ಬತ್ತ ಮಾರೆ ಪುನಃ ಬತ್ತ ಮರ ಮರ ಕಡಪನಾಗಿ ಮರ ಹಾ ಆಯ್ ಬಣ್ಣಗನೆ ಆಯ್ತು ತೋರ ತೋರದ ರಡ್ಡು ಬಪ್ಪಂಗ ಇದ್ದ ಮರ ಇತ್ರ ಬತ್ತನ್ರೆ ಬಪ್ಪಂಗ ಜೋಕ್ಲೆ ಕೃಷ್ಣನ ವೇಷ ಉಂಡ ಕೊಳಲ್ ಮಲ್ಪರ ಪುನಃ ಬತ್ತೋಚೆ ಪುನಃ ಬಪ್ಪಂಗ ಇಡ್ ಬತ್ತವನೆ ಕಮ್ಯುನಿಸ್ಟ್ ಬರ್ರಿಲ್ಲ ಪುನಃನೇ ಮುರ್ದಿ ಚಾನ್ಸ್ ಬೊಕ್ಕಂಬ್ಯಾಗಿ ಸಾಮ್ಯನದೇ ಫೋನ್ ಅನ್ಪು ಸಾಮ್ಯನದೇ ಬಯಕೇನಾ ಮೋನೆಗೆ ದೊಂಬೂರು ಜಾ ಮೋನೆನೆ ಇಜ್ಜಿಗೆ ಟೈರ್ ಪಾಸ್ ಆತನಿಗೆ ಬೊಕ್ಕ ದೊಂಬೋಡಿ ಇವ್ರು ಪುನಃ ಕಿಜ್ಜಿ ಬತ್ತಿನಾಕ್ಲೆ ಪೂಜಾ ಲೆಪ್ಪು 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 ರಪ್ಪ ಬರೋಡು ಹಾ ಮೊಲೋಡೆ ಎಲ್ಲ ಫೋನ್ ಫೋಟೋ ತಂದು ಬುಲಿ ಪಚ್ಚಿಯ ಬುಲಿ ಪಚ್ಚನ್ನತ ಮೆಲ್ಲ ಮೆಲ್ಲ ಪಾತಿರ್ಲಿ ಅದಮ್ಮ ಬುಲಿಪುನತ್ತೆ ಇಂದ ಊರ್ ದಾಖಲೆ ಬಂದಾಗ ಫೋಟೋ ನಿಂಚ ಬತ್ತ ನಿಕ್ಕ ಮಾತ್ರ ಗೊತ್ತಿತ್ತು ನಂಡ ಊರ್ ದಾಖಲೆ ತೋಚ್ ಪೋಚ ಇಂಚ ಎಂಚಿ ಮುಸುಟ್ಯ ಏನು ಫೋನ್ ಇತ್ತಿನಾಗ್ಲಿಗೆ ಉಜ್ವಲ ಇಚ್ಚಿ ಬಲ್ಲೆ ಅಮ್ಮೀರ್ ತೀರ್ದಿನ ಎಂಚಿನ ಏರು ಶಾಪದೀತೇರಿ ಸೈತನವಳು ಸೈತ ಬೋಲಾತ್ರ ಅಡ್ರಾಡ್ ಸೈತಲೇಗ ಆತನ ಲಾರಿ ಬರ್ಪಣ ಒಂಜಿ ಎರಡು ಸೆಕೆಂಡ್ ದುಂಬು ಗೆತ್ತಲೆಗೆ ಜಾವು ಎಂಚ ಅಲ್ಲೇ ಸಾಮ್ಯತೆ ಉಂಡು ಮೇ ಸಾಮ್ಯತೆ ದೊಡ್ಡಪ್ಪನ ಹೋಗಿರ ನುಚ್ಚಿನ ಮುಸುಡಿ ಸರಿ ತುಲಗೆ ತರತಮಿತ್ತದೆ ಪೋಯಿನೋ ಇಟ್ಟಾಂಡಿ ತಯಾರು ತರತಮಿತ್ತು ಪಾಸ್ అయినట్టే ತುಳಸಿ ನೀರು ಬಿಡ್ಪುನಕ್ಲೇನ ಅವಸ್ಥೆ ಕೇತದು ಆ ಓಟೆಯಿಂದ ಬುಡ್ಪಿನಿ ಓಡು ಬಂದು ಅಂತು ಇನ್ನೇನು ಸರಿ ತುಲಗೆ ಹೋಟೆಲ್ ಪೊರಟದ ಬಂದ್ ನಾನು ಗುದ್ದು ದೀಲಗಿಜ್ಜ ಇಂಚಿನ ಮಕ್ಕಳ ಬಂತಿರತ್ತೆ ಅಪ್ಪ ಓಡೆ ಬರ ಪೂಜೆ ನಮ್ಮ ನಾನು ಬುಲಿಪಚ್ಚಿ ಬುಲಿಪಚ್ಚಿ ಇತ್ತ ನಿಕಲ್ಲ ಅಂದ ಟೀಮ್ ಬೇತೆ ಇರಲಿ ಟೀಮ್ ರೈಡರ್ ಇರಲಿ ಅಂಚತ್ತೆ ನಿಕಲ್ಲ ಅಂದ ಕಮಿಟಿ ಶಾ ಕಮಿಟಿ ಏನಾರು ನಿಂಗೆ ನಿಕಲ ಪಾಟಿ ಬೇತೆ ಪಾಟಿಗೆ ಕೂಟಂ ಪಾಟಿ ಅಂದ ನಂಬರ್ ಉಂಡಾ ಅರಡ ಮೊಬೈಲ್ ಇಜ್ಜಿ ಮೊಬೈಲ್ ಇಜ್ಜಿ ಅರೆಗೆ ಇರು ಬಂದ್ಬಿಡುತ್ತೆ ಬದುಕುದಿಲ್ಲರಾ ಅವಳ ಗೊತ್ತಿದ್ದಿ ಅವಳ ಗೊತ್ತಿದ್ದಿ ನಾ ಬದುಕುದಿಲ್ಲ ಅರ್ಣ ಸಾವೇಪ ಆತನ ದೇವಿ ಫೋನಾಗ ಗಂಧದ ಮಾಲೆಲ್ಲ ಐತೆ ಕುರಿದಿಪ್ಪ ಈ ಅಡ್ರೆಸ್ ಬನ್ನಿಗೆ ಯಾ ನಾಯನ್ ಕಡಪುರ್ವೆ ಮರಳುಂಡ ಇಂಕೆ ಇಂಕ ಮಧ್ಯಾಹ್ನ ಬೊಕ್ಕಲ್ಲ ಬೆಲೆ ಬೋಡು ಬೋಲೆ ಇರು ಈರೇ ಓಟು ಮಾಡ್ತೀನಿ ನಕಲು ಹಾ ಯಾನ್ ಪೋಪೆ ಹಾ ಈ ಪಣ್ಣಿಗೆಮ್ಮ ಹೌದಾ ಗೊತ್ತನೆ ಮುಲ್ತು ಸೀದ ಪುತ್ತೂರು ಗೋಡು ಪುತ್ತೂರು ಗತ ಪುತ್ತೂರು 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 ಅತ ಪೂ ಬರಲಿ ಪೂ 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 ಪತ್ತುಜ ಪತ್ತುಜ ಪಾ ಪೆನ್ ಬತ್ತು ಪೆನ್ ಬತ್ತುಂಡು ಪುತ್ತೂರು ಅತ ಪುತ್ತೂರು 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 ಇಂಚತ ಪೂ ಅವು ಹಿರಿಯರ ಅಂಚ ಹೋಯ್ನಾರು ಇಂಚ ಇಂಚ ಪೂ ಹಿಂಗಿತ್ತೆ ಗೊತ್ತಾಯ್ತು ಹೆಂಗೆ ಓದ್ತಾರೆ ಮಾತ್ರ ಗೊತ್ತು ಬರೇ ಏ ಇಂಚಿನಾಗ್ಲೇ ಬರೋ ಓಟು ಪಾಡ್ದು ನಮ್ಮ ಗೆಂದವತ್ತ ಪುತ್ತೂರು ಕುಮಾರ್ಲು ಆ ಪುತ್ತೂರು ಬರೆಯವು ಪುತ್ತೂರು ಬರೆಯವು ಪುತ್ತೂರು ಪುತ್ತೂರು ಹುಡ್ದು ಪುತ್ತೂರು ಬರೆಯವು ಏರಿ ಈ ಎಂಕ್ ಬರೆಯರೆ ಹಿರೇ ಓಟು ಪಾಡುವೆ ಮಗದೇ ಪೆನ್ನೆ ತೊನ್ನಿ ಏರಿ ಬೋಪಿನಾಗ್ಲೇ ತಿಕ್ಕನಾಗ್ಲಲ್ಲ ಬರೆಯರೆ ಅದ ಈ ಈ ಈ ಪನ್ ಯಾನ್ ನೆನಪು ದೀಪೆ ಪುತ್ತೂರು ಬೋದು ಪುತ್ತೂರು ಬೋದು ಸೀದಾ ಉಬ್ಬಾರ್ಗೆ ಬೋಡು ಉಬ್ಬಾರ್ಗೆಲ್ಲ ನೆಂತು ಬೋಡೆ ಪಿಂಡ ಬಿಡೋಡ ಉಬ್ಬಾರ್ಗೆ ಬೋಡು ಉಬ್ಬಾರ್ಡೊಂಜಿ ಸಂಕ ದಿಕ್ಕುಂಡು ಐನು ಉರ್ಪೋಡಾ ಐನು ಉರಿಪುಲೆ ಉರ್ಪೋಡಾ ಚಿಡ್ದು ಬತ್ತು ಉರಿಪುಲೆ ಅಂಚು ಧೂಳಲ್ಲ ರಟ್ಟು ಓಟೆ ಸಂಕ ಉರಿಪುನ ಸಂಕಾತಿ ಸಂಕ ಸಂಕ ದಿಕ್ಕದ ಸಂಕ ಸಂಕದ ಈ ಮೇಟು ಜಪ್ಪುಡು ಈ ಮೇಟು ಜಪ್ಪುಡು ಈ ಮೇಟು ಜತ್ತು ಆಮೇಲೆ ಮೀನೊಂದು ಬೋಡು ನಮ್ಮ ಬಳ್ಳೋ ಫೋಂಡ ಪೋಪಾನೆ ಈ ಮೇಟು ಜತ್ತುದುಲ್ಲದೆ ಎಡತ ಮೇಕ ನಡತೊಂದು ಪೋನಗ ಒಂಜಿ ರಡ್ಡ ತೋಟ ದಿಕ್ಕುಂಡು ಅವು ಬುಡ್ಲೆ ಅವು ನಡತೊಂದು ಪೋಡು ರಡ್ಡ ತೋಟ ಬುಡ್ಲೆ ಅವೆಂತು ನಡತೊಂದೆ ಪೋಡು ಒಂದು ಐದು ಬೊಕ್ಕೊಂಜಿ ಒಂಜಿ ಮಲ್ಲ ಗುಡ್ಡೆ ದಿಕ್ಕುಂಡು ಮಲ್ಲ ಗುಡ್ಡೆ ಅವ್ವಾದ ಕೂಡ ಒಂಚೂರು ಒಂಜಿ ಮೈ ತಂದಿ ಯಾವ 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 ಹತ್ತು ಗುಡ್ಡೆ ಎತ್ಲ ತಿಕ್ಕಾದ ಆಡೆ ಪೋಪಿನಿ ಮೆಂಬರ್ ಹನುಮಂತನ ಕಾಡು ಪುಡ್ನೆ ಅತ್ತು ಆಡೆ ಪೋದ್ ಬಣ್ಣ ಉಲಾಯಿಗೆ ಪುಂಡಿ ಇದ್ದವು ಅದು ಗೊತ್ತುಂಡ ಬರ್ಚಿ ಬಲ್ಲೆ ಜಾಡೆ ಮುಟ್ಟೆ ಹೆಂಗಲೆ ಕಾರ್ಯ ಸುಧಾರ್ಪುವ ಇದು ಬಂದ ಒಂಜಿ ನಿಮಿಷ ಓ ರಾಮ ದೇವರೇ ಎಸ್ ಐನ ಫೋನ್ ಎಸ್ ಐನ ಫೋನ್ ಎಸ್ ಐನ ಫೋನ್ ಇರೊಂದೊಂದು ಬೇಲೆ ಮಲ್ಪರ್ ಮಾರೆ ಉಂತಿ ಏನ್ ರಿಕ್ಷಾದಾಗ ಗೆಪ್ಪೆ ರಿಕ್ಷಾದ ಮುಂದೆ ಕೊರ್ತು ಕಾಡು ಬಿಡುಕ ಎಸ್ I ಕೊರ್ಪೇರತ ಓ ನೆನ್ನ ಕಾಲರ್ನ ಕಾಲ ದೆಪ್ಪೆರ ಬುಜಿ ದೆಪ್ಪೆರ ಬುಜಿ ಗೊತ್ತುನಾ ಬ್ಯಾಟ್ರಿ ಗೊತ್ತುನಾ ಪತ್ತಿದೇನು ಒತ್ತಲೆ ಅಂಚತ್ತೆ ದೆತ್ತನಲ್ಪ ಪೊಂಜು ಬುಲ್ತೊಂದನ್ನ ಬರಿಟೆ ಅರೆ ಪೊನ್ನೂರು ಬುಲಿಪನ ಕೇಂದ್ರ ಬಲ್ಲಿ ಪೊನ್ನೂರು ಬುಲಿಪನ ಕೋಬಾರ್ ಪುನ ರೇಗಿ ಅರೆ ಇಂಚ ಎಸ್ I ಮಾರೆ ದೆಪ್ಪೊಂದು ಗುಲ್ರ ಬುಜಿ ಮಾರೆ ಹಲೋ ಸರ್ ಸರ್ ಪತ್ರೆ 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 ಸರ್ ಒಂದು ನಿಮಿಷ ಸರ್ ಒಂದು ನಿಮಿಷ ಎಸ್ I S ಐನ ಫೋನ್ಗೆ ಎಸ್ ಐನ ಫೋನ್ಗೆ ಕಣ್ಣನೆ ಬಡಿದಿನ ಗಲಾಟೆ ನಡುಕುವತೆ ಅಂದು ಕಣಕ್ಕು ಜಾಸ್ತಿ ಕಾಣತ್ರ ಪಾತಿರ್ಲಿ ಮಾರ್ಲೆಲ್ಲ ಮಧ್ಯಾಹ್ನ ಬೇಳೆ ಬೋಡು ಸರ್ ಸರ್ ಅವು ತಗೊಂಡು ತಿರ್ತು ಗುಂಡಿರು ಸರ್ ಇಲ್ಲ ಮಿತ್ತು ಬಲ್ತ ಮತ್ತಿನ ರೇಂಜ್ ದಿಕ್ಕುಜಿ ಹಾಂ ಸೇಂಗ್ ಅಂದೆ ಸೇಂಗ್ ಹಾಂ ಹಾಂ ಸರ್ ಓ ಸರ್ ಅನ್ನ ಮಾತ ವ್ಯವಸ್ಥೆ ಮಂದೇನೆ ಎದುರುಂತ ಯಾನೇ ವ್ಯವಸ್ಥೆ ಅಂತೀನಿ ಅಂದು ನಂದು ಪುನಃ ಬತ್ತನ ಕಾಟಾಗ ದಕ್ಕುನೆ ದೀಪುನೆ ಹಾಂ ಓ ಸರ್ ಏ ಅಂದ ಏ ಮೂಲ ಹಾಕದ ಕೇರ್ಪೀರ ಅಂಚೆ ಏ ಎಂಚಿನೆ ದಾದೆ ಅತ್ತೆ ದಾದ ಗೊತ್ತುಂಡ ಎಲ್ಲಿಯ ಟ್ವಿಸ್ಟ್ ಎಲ್ಲಿಯ ಟ್ವಿಸ್ಟ್ ನಾವು ಗಡಿ ಗಡಿ ಎಲ್ಲಿಯ ಮೊಬೈಲ್ ಬತ್ತಂದು ಇತ್ತ ಅಂಚನೆ ನೆತ್ತಿಯ ಕೈಯತ್ತು ದಾದ ಗೊತ್ತುಂಡ ಎಸ್ I ಪನ್ನಿ ತೀರ್ನಿ ರಡ್ನೆ ವಾರ್ದ ಸೇಕರನೆ ಅತ್ತಿಗೆ ಮೂಜಿನೇ ವಾರ್ದ ಎಂಕವ ತತ್ತಿನಿ ಕಾಂಡೆ ನಿದ್ರೆ ಲಕ್ಕಿನತ ಎಂಚಿನ ಬೊಗ್ಗಿ ಸೈತಲ್ಲ ಬೆತ್ತ ಸೈತನ ಗಲಾಟೆಲ್ಲ ಕಾಣು ಏನೇರು ಜವನೇರು ಅವಳು ಎದುರು ಬುರ್ನು ಬೋರ್ಡ್ ಆಸ್ಪತ್ರೆ ಅವಿತ ಮಧ್ಯಾಹ್ನ ಬರ್ಬೋದು ಅರ್ಲೇರು ಅರೆ ವಾರ್ಡ್ ಬದಲ್ನಿ ಇತ್ತ ಎನ್ನ ಪತ್ತ ನಿಗಳ ರಡ್ಡೆ ವಾರ್ಡತ ಅವ್ರು ರಡ್ಡೆ ವಾರ್ಡ್ ಅತ್ತಿಗೆ ಮೂಜಿನ ವಾರ್ಡ್ ಎಂಕಲ್ಲ ಮೂಜಿನ ವಾರ್ಡ್ ಮೂಜಿನ ವಾರ್ಡ್ ಮೂಜಿನ ವಾರ್ಡ್ ಅಂಚನವರ ಆಸ್ಪತ್ರೆ ಪೂಯಿ ಆಸ್ಪತ್ರೆ ಪೂಯಿ ಹೇಗೆ ಅವು ಏರಿ ಏರಿ ಅವು ಇನ್ನೊಮ್ಮೆ ಭಕ್ತಿ ಗೀತಾ ಕಾರ್ಯಕ್ರಮ ಕ್ರಮ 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 ಇತ್ತೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಸರ್ವದಾ. ಅಗಜಾನನ ಪದ್ಮಾರ್ಕಂ ಗಜಾನನಂ ಮಹರ್ನಿಶಂ ಅನೇಕದಂತಂ ಭಕ್ತಾ ಏಕದಂತಂ ಉಪಾಸ್ಮಹೇ ಏಕದಂತಂ ಉಪಾಸ್ಮಹೇ. ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ. ತಸ್ಮೈ ಶ್ರೀ ಗುರುವೇ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ, ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ. ನರಮಾನ್ಯತಾಯೋಗ ಆಮೆದ ಮೋನೆಗೆ ಗುರ್ಕೆದ ಬಂಜಿಗೆ ಮರಿತಾ ಕಟ್ಟುಗ, ನರಮಾನ್ಯಕಾಯೋಗ ಆನೆದ ಮೋನೆಗೆ ಗುರ್ಕೆದ ಬಂಜಿಗೆ ಮರಿತಾ ಕಟ್ಟುಗ, ಮೆನ್ಗುಣ ಕಿನ್ಯ ಪಿಳಿ ಪಿಳಿ ಕಣ್ಣಗ, ಮೆನ್ಗುಣ ಕಿನ್ಯ ಪಿಳಿ ಪಿಳಿ ಕಣ್ಣಗ, ತಡ್ಪದಲೆ ಕಲ್ತಿ ತಟಪಟ ಕೆವಿಗೆ ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ. ಏತೆಲ ತಿಂಪಿನ ಅಂಗಲ್ಪುದಾಗೆ ಅಗಿಯರೆ ಮಾತ್ರ ಒಂಜೇ ತಾಡೆಗೆ, ಏತೆಲ ತಿಂಪಿನ ಅಂಗಲ್ಪುದಾಗೆ ಅಗಿಯರೆ ಮಾತ್ರ ಒಂಜೇ ತಾಡೆಗೆ, ಪಯೋಣಗು ಪೋಯರೆ ಪೆರ್ಗುಡ ತೇರಿಗೆ, ಪಯೋಣಗು ಪೋಯರೆ ಪೆರ್ಗುಡ ತೇರಿಗೆ, ಮಲ್ಲ ಕಡಸು ಉಂಡು ಪತ್ತೊಂದಿ ಕೈಗೆ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ. ಬ್ರಹ್ಮಚಾರಿಗೆ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಳ್ಳೇರಿಗೆ. ಈ ಬ್ರಹ್ಮಚಾರಿಗೆ ಎಲ್ಲ ಮದಿಮೆಗೆ ಬುದ್ಧಿಲ ಸಿದ್ಧಿಲ ಕಾತೊಂದುಳ್ಳೇರಿಗೆ. ಗೆಜ್ಜೆಲಿ ಕಟ್ಟೋದು ನಲಿಪುನ ಮಾರ್ಗೆ, ಗೆಜ್ಜೆಲಿ ಕಟ್ಟೋದು ನಲಿಪುನ ಮಾರ್ಗೆ, ಸುತ್ತಲ ಭೂತ ಗಣಕುಲೆ ಗುಂಡುಗೆ. ಎಂಚಿತಿ ಮಗನ್ ಪಡೆಯಳು ಪಾರ್ವತಿ, ಅಂಚಿತಿ ಬಾಲೆಗೆ ತುಂಬುದ ಆರತಿ. ಎಂಚಿತಿ ಮಗನ್ ಪಡೆಯಳು ಪಾರ್ವತಿ. ಓಡಾಟ ಬಿಟ್ಟೂರ ಮಲ್ತು ಕೊಡು ಬೇಗೆ, ಸುಗೀತೆಯ ವಿಘ್ನೋನು ತಟ್ಟು ಪಾರಾವೆಗೆ. ಓಡಾಟ ಬಿಟ್ಟೂರ ಮಲ್ತು ಕೊಡು ಬೇಗೆ, ಸುಗೀತೆಯ ವಿಘ್ನೋನು ತಟ್ಟು ಪಾರಾವೆಗೆ. ಶಿವ ಪಾರ್ವತಿಯರೇ ಮೋಕದ ಮಗಗೆ, ಶಿವ ಪಾರ್ವತಿಯರೇ ಮೋಕದ ಮಗಗೆ, ಭಕ್ತರೆ ಒಲಿಬೂನ ಬಾಲ ಮನಸ್ಸಿಗೆ. ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ. ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ, ಅಂಚಿತಿ ಬಾಲೆಗೆ ದುಂಬುದ ಆರತಿ. ಎಂಚಿತಿ ಮಗನ ಪಡೆಯಳು ಪಾರ್ವತಿ, ಪಡೆಯಳು ಪಾರ್ವತಿ, ಪಡೆಯಳು ಪಾರ್ವತಿ. ನನೊಂಜಿ ಭಕ್ತಿ ಸುಗಿಪದೊಟ್ಟಿಗೆ ಬರೊಂದುಲ್ಲೆರ್ ಶ್ರೀಯುತ ದಿನೇಶ್ ಗಾಣಿಗ ಸಂಜೆ ಪೈಂಬೇರು ಬಂಗಾರ ಪಟ್ಲೇರು ಚಿತ್ರದ ಆಯ್ದ ಒಂಜಿ ಭಕ್ತಿ ಗೀತೆದೊಟ್ಟಿಗೆ ಬರೊಂದುಲ್ಲೆರ್ ದಿನೇಶ್ ಗಾಣಿಗ ಸಜಿಪ. ತಿರುಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆ ಹರಿಗೋವಿಂದ ತಿರುಪತಿದ, ತಿರುಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆ ಹರಿಗೋವಿಂದ ತಿರುಪತಿದ. ಭಕ್ತಿ ನಿನ್ನ ನಿತ್ಯದ ಶ್ರೀನಿವಾಸ ಸ್ವಾಮಿ, ಶಕ್ತಿಯೇ ವೆಂಕಟೇಶ ಸ್ವಾಮಿ. ಎನ್ನ ಭಾಗ್ಯ ಬಲ್ಪು ನಿನ್ನ ಮೈ ಮೆದ, ನಿನ್ನ ಪೆರ್ಮೆದ ಮೆಡಲು. ಎನ್ನ ಭಾಗ್ಯ ಬಲ್ಪು ನಿನ್ನ ಮೈ ಮೆದ, ನಿನ್ನ ಪೆರ್ಮೆದ ಮೆಡಲು. ಎನ್ನ ಭಾಗ್ಯ ಬಲ್ಪು ನಿನ್ನ ಮೈ ಮೆದ, ನಿನ್ನ ಪೆರ್ಮೆದ ಮೆಡಲ. ವೆಂಕಟೇಶ್ವರ ಸಪ್ತಗಿರಿ ಸ್ವಾಮಿ ಗೋವಿಂದ, ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆದ ಹರಿಗೋವಿಂದ ತಿರುಪತಿದ. ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಅಭಯದನಿ ಕೈ ಮುಗಿದು ನಟ್ಟನುವೆ. ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಅಭಯದನಿ ಕೈ ಮುಗಿದು ನಟ್ಟನುವೆ. ಸದ್ಬುದ್ಧಿ ಸಿದ್ಧಿ ನಿನ್ನ ಅಭಯದನಿ ಕೈ ಮುಗಿದು ನಟ್ಟನುವೆ. ವೆಂಕಟೇಶ್ವರ ಸಪ್ತಗಿರಿ ಸ್ವಾಮಿ ಗೋವಿಂದ. ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆದ ಹರಿ ಗೋವಿಂದ ತಿರುಪತಿದ. ಗಿರಿಕ್ಷೇತ್ರ ತಿಮ್ಮಪ್ಪ ತಿರುಮಲೆದ ಹರಿ ಗೋವಿಂದ ತಿರುಪತಿದ. ಭಕ್ತಿ ನಿನ್ನ ನಿತ್ಯದ ಶ್ರೀನಿವಾಸ ಸ್ವಾಮಿ ಶಕ್ತಿಯೇ ವೆಂಕಟೇಶ ಸ್ವಾಮಿ. ದಿನೇಶ್ ಗಾಣಿಗ ಸುಜಿಪ್ಪ ಎಂಬರಿಗೆ ಬರಿ ಪೊರ್ಲುಡು ಸುಗಿಪ್ಪನು ಪ್ರಸ್ತುತಪಡಿಸಾಯರು. ಅಂಚನೆ ಕಾರ್ಯಕ್ರಮ ಮುಂದುವರಿಸ ಒಂದು ದುಂಬುದ ಒಂಜಿ ಭಕ್ತಿ ಸುಗಿಪ್ಪು ದೊಡ್ಡ ಬರೊಂದುಲ್ಲೇರು ಹರಿ ದೀರಿ ರೈ ರಸೈ ಪಡುಮನೆ ಬೇರು. ಕಟ್ಟೊಂದು ನಲಿತಿಗಳಿಗೆ ಅರಳಿ ಕುರ್ಪನಿಕೆ ಪುಲ ಆಧರದಾಂತಿನಿ ತರುಣ ಬದುಕಿಗೆ ತಾಂಗಿನ ಕೊರುದು ಕಾಪುಲ ಪತ್ತೆರು ಕೈ ಕೂಡಾಯಿರು ಸತ್ಯುದ ಪಾದುನು ನಾಡಿರು ಅಪ್ಪೆ ಪಂಪಿನಲೆ ಪುಗು ಜಿಡಿಗೆ ಪಟ್ಟದು ಕಳಿಯೂರ ಮಣ್ಣಿಡು ಅರುಂದೂರಿಯನ ನಂಬಿ ಮಣ್ಣಿದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ ನಂಬಿ ಮಣ್ಣಿದ ಮಾಯಿಕ ಕಲ್ಲುಟ್ಟಿನ ಕಳೆ ಕಾಣಿಕ. ನಂದಾಲು ನೀಗೇನುದ ಉಡಲಾಪಡಿ ಪಣ್ಣಿನ ನುಡಿಯ ಸಲಿಡೆ ಸತ್ಯ ಕಮ್ಮೆನ ಕೊಡಿಯಡಿ ಕಣ್ಣ ಕರೆಟು ಏರ್ಕಿ ನೀರನು ಅಭಯದುರುಟು ಅಲಿತನ ರಂಗದಾಂತಿ ದಿಂಜಿ ಬದುಕಡ್ ಭಾಗ್ಯ ಸಿರಿನ ತಲಿತನ ಧರ್ಮದೊಸರು ತಮಿಳುನ ಮದಿಪುದುಲೈ ಮೆರೆಯನ ಮಟ್ಟಲಿಡು ಮಾನಾಯಿನ ಅಪ್ಪೆ ಮನಸುದ ಮಾಯಿನ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ. ದಿನ್ನನು ಕದಿರ ಮುಡಿಟು ಏರಾಯನ ಗಗ್ಗರುದ ಜನಿಡು ಬಡ್ಡ ಬುದ್ಧಿನ ಉರ್ದ್ಯನ ಕಾಸೆ ತಂಬೆರ ವಾದ್ಯ ಗಗ್ಗರ ನೇಮ ಸಿರಿತ ಪಾರ್ದನ ಒಂಜೀರೆ ಗಂಧೋದ ಸಿರಿಮುಡಿ ನೀಟಿ ಕೈಕ್ ಪಾಡ್ಯನ ಬದುಕದೆ ಸಲ ಹರಿವಣ ನಿನ್ನ ಪಾದೊಗು ಸಂದಿನ ತಕ್ಕಿತರೆನು ಬಾಮಿನ ತಗೆ ತಂಗಡಿನ ಆಯನ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ ಗಗ್ಗರ ಕಟ್ಟೊಂದು ನಲಿತಿಗಳಿಗೆಡು ಅರಲಿ ಪುರ್ಪನಿ ಕೇಪುಲ ಆಧಾರದಾಂತಿನಿ ತರುಣ ಬದುಕಿಗೆ ತಾಂಗನು ಕೊರುದು ಕಾಪುಲ ಪತ್ತಿರು ಕೈ ಕೂಡಾಯಿರು ಸತ್ಯುದ ಪಾದುನು ನಾಡಿರು ಅಪ್ಪೆ ಪಂಪಿನಲೆ ಪುಗು ಜಿಟಿಗೆ ಪತ್ತದು ಕಳಿಯೂರ ಮಣ್ಣು ಕರುನೂರಿಯನ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ ನಂಬಿ ಮಣ್ಣದ ಮಾಯಿಕ ಕಲ್ಲುಟ್ಟಿನ ಕಲೆ ಕಾಣಿಕ. ಸತ್ಯದ ತುಡರು ಅರ್ಲೆಂಡು ನಟ್ಟಿಲ್ದ ಮಣ್ಣಿಡುಯೇ ಸತ್ಯದ ತುಡರು ಅರ್ಲೆಂಡು ನಟ್ಟಿಲ್ದ ಮಣ್ಣಿಡುಯೇ ತಾರಿ ಪಾಡಿ ಕ್ಷೇತ್ರೋಡಿ ನಿಲಯಾಯಿ ಸತ್ಯೋ ಸ್ವಾಮಿ ಕೊರಗತಿ ಸತ್ಯದ ತುಡರು ಅರ್ಲೆಂಡು ನಟ್ಟಿಲ್ದ ಮಣ್ಣಿಡುಯೇ ತಾರಿ ಪಾಡಿ ಕ್ಷೇತ್ರೋಡಿ ನಿಲಯಾಯಿ ಸತ್ಯೋ ಸ್ವಾಮಿ ಕೊರಗತಿ ಸತ್ಯದ ತುಡರು ಅರ್ಲೆಂಡು. ಸೋಮಾರ ಸೋಮಾರ ಇರೆ ಸನ್ನಿಧಾನೋಡು ಪೇರುಪ್ಪುದಾಸೆ ಕುರ್ಪಿನ ಭಕ್ತೇರೆ ಮನಸ್ಸಿದ ಇಷ್ಟಾರ್ಥ ಒದಗಾಹುನ ಶಕ್ತಿಯೇ ಸೋಮಾರ ಸೋಮಾರ ಇರೆ ಸನ್ನಿಧಾನೋಡು ಪೇರನುಪ್ಪುದಾಸೆವೇ ಕುರ್ಪಿನ ಭಕ್ತೇರೆ ಮನಸ್ಸಿದ ಇಷ್ಟಾರ್ಥ ಒದಗಾಹುನ ಶಕ್ತಿಯೇ ಕಾರ್ಣಿಕೋದ ಬುಲ್ಪುಯೇ ಕೊರಗಜ್ಜನ ಮೈಮೇ ಕಾರ್ಣಿಕೋದ ಬುಲ್ಪುಯೇ ಕೊರಗಜ್ಜನ ಮಹಿಮೆ ಸತ್ಯದ ತುಡರೇ ಅರ್ಲೆಂಡೆಯೇ ನಟ್ಟಿಲ್ದ ಮಣ್ಣಿಡೆಯೇ ತಾಯಿ ಪಾಡಿ ಕ್ಷೇತ್ರೋಡಿ ನಿಲಯಾಯಿ ಸತ್ಯೋ ಸ್ವಾಮಿ ಕೊರಗತಿ ಸತ್ಯದ ತುಡರೇ ಅರ್ಲೆಂಡೆಯೇ. ಸಂಕ್ರಾಂತಿ ಸಂಕ್ರಾಂತಿ ಬಾರಿ ಪೊರ್ಲುಡು ನಡಪಿ ಅಗೇಲಿದಾಸೆ ಮುಟ್ಟಾಲಿನಿ ಏರಾದಿದಂತೇನೆ ಪತ್ತೊಂದು ಪ್ರಕಾರದ ದುನಿಪುಯೇ. ಸಂಕ್ರಾಂತಿ ಸಂಕ್ರಾಂತಿ ಬಾರಿ ಪೊರ್ಲುಡು ನಡಪಿ ಅಗೇಲಿದಾಸೆ ಮುಟ್ಟಾಲಿನಿ ಏರಾದಿದಂತೇನೆ ಪತ್ತೊಂದು ಪ್ರಕಾರದ ದುನಿಪುಯೇ. ರಾಜಗುಳಿಗಗು ಒಸೆಯೇ ಕೊರಗಜ್ಜನ ಬೊಯೇ ರಾಜಗುಳಿಗಗು ಒಸೆಯೇ ಕೊರಗಜ್ಜನ ಬೊಯೇ. ಸತ್ಯದ ತುಡರಿ ಅಲ್ಲೆಲ್ಲಿ ನಟ್ಟಿಲ್ದ ಮಣ್ಣಿಡುಗೆ ತಾರಿಪಾಡಿ ಕ್ಷೇತ್ರೋಡೆ ನಿಲೆಯಾಯಿ ಸತ್ತು ಸ್ವಾಮಿ ಕೊರಗಜ್ಜೆ. ಸತ್ಯದ ತುಡರಿ ಅಲ್ಲೆಲ್ಲಿ ನಟ್ಟಿಲ್ದ ಮಣ್ಣಿಡುಗೆ ತಾರಿಪಾಡಿ ಕ್ಷೇತ್ರೋಡೆ ನಿಲೆಯಾಯಿ ಸತ್ತು ಸ್ವಾಮಿ ಕೊರಗಜ್ಜೆ. ಸತ್ಯದ ತುಡರಿ ಅಲ್ಲೆಲ್ಲಿ. ತನ್ನ ಮಲ್ಲಿಗೆ ಅಲಂಕಾರುಡು ತಿಳಿತಿರು ಸಂತೋಷನು ಪಡೆದೆ ಸಂತೋಷನು ಪಡೆದೆ. ಕಟೀಲೇಶ್ವರಿ ಸಿಂಗಾರೋಡು ಮೆರೆದೆ ಸಿಂಗಾರೋಡು ಮೆರೆದೆ. ಮಲ್ಲಿಗೆ ಹೂವರಳಿನ ಐಸಿರ ದೇವಿನ ಸೊಸಲ ಮಲ್ಲಿಗೆ ಹೂವರಳಿನ ಕೊಲ್ಲುದ ಕಂಬೆನ ಒರ್ಮೆಲ ಮಲ್ಲಿಗೆ ಹೂವರಳಿನ ಐಸಿರ ದೇವಿನ ಬಂಗಾರದ ತೇರಿ ಏರ್ದು ಬಂಗಾರದ ಕಿರಣ ಬಿರ್ದು ಬಂಗಾರದ ಆರತಿ ಸೂರ್ಯ ದೇವನ ಬಂಗಾರದ ತೇರಿ ಏರ್ದು ಬಂಗಾರದ ಕಿರಣ ಬಿರ್ದು ಬಂಗಾರದ ಆರತಿ ಸೂರ್ಯ ದೇವನ ಮೂಕೋಟಿ ದೇವತೆನು ಅಕ್ಕ ಸೊಡು ಒಟ್ಟು ಸೇರುವುದು ಸುಖಿತ ರಕ್ತ ಸಾರ ತರುಟು ಮಹಿಮೆ ದುರ್ಗೇನಾ ಮಹಿಮೆ ದುರ್ಗೇನಾ ಮಹಿಮೆ ದುರ್ಗೇನಾ. ಪುಣ್ಣಮೆ ರಾತ್ರಿದ ಪುಣ್ಣಮೆ ಚಂದ್ರನ ಪುಣ್ಣಮೆ ಪೌಪುದ ಮೋನೆ ದೈಸಿರನ ಭಕುತೇರೆ ಪಾಡುದಿನ ಮಲ್ಲಿಗೆ ದೈರಾಶಿಡೆ ತೆಲಿತೆ ರಕ್ತ ಭ್ರಮರಾಂಬೆ ಮುಗುರು ತೆಲಿಕೇನೆ ಮುಗುರು ತೆಲಿಕೇನೆ ಮುಗುರು ತೆಲಿಕೇನೆ ಮಧುರೆ ಆರತಿ ಪರಮೇಶ್ವರಿಗೆ ಮಹಾದೇವಿ ಕಟೀಶ್ವರಿ ಸಿಂಗಾರುಡು ಮೆರೆದಿ ಮಹಾದೇವಿ ಕಟೀಶ್ವರಿ ಸಿಂಗಾರುಡು ಮೆರೆದಿ ತನ್ನ ಮಲ್ಲಿಗೆ ಅಲಂಕಾರುಡು ತೆಲಿತೆರೆ ಸಂತೋಷ ಪಡೆದಿ ತನ್ನ ಮಲ್ಲಿಗೆ ಅಲಂಕಾರುಡು ತೆಲಿತೆರೆ ಸಂತೋಷ ಪಡೆದಿ ಸಂತೋಷ ಪಡೆದೆ. ಅಭಯುದ ವರನಿಧಿಯೇ ಅಭಯುದ ವರನಿಧಿಯೇ ಅಭಯುದ ವರನಿಧಿಯೇ ಕೊರಗಜ್ಜ ಅಭಯುದ ವರನಿಧಿಯೇ ಅಭಯುದ ವರನಿಧಿಯೇ ವ್ಯಂಜನ ಪದವು ಕ್ಷೇತ್ರದ ಉಲ್ಲಾಯೇ ಬೆಣಿದ ಎಲ್ಲಗ ಬುಲ್ಕಿರಿಯೇ ವ್ಯಂಜನ ಪದವು ಕ್ಷೇತ್ರದ ಉಲ್ಲಾಯೇ ಬೆಣಿದ ಎಲ್ಲಗ ಬುಲ್ಕಿರಿಯೇ ಅಭಯುದ ವರಣಿದಿಯೇ ಕೊರಗಜ್ಜ ಅಭಯುದ ವರಣಿದಿಯೇ. ಸತ್ಯಗು ಸಿರಿಯಾದ ಕಪಟಗು ಉರಿದೀದು ಕರ್ಮದ ತಾದಿನ ಒರಿಪಾಯ ನ್ಯಾಯದ ಕಡಿದೀದು ತೆಲಿಕೆಡೆ ನುಡಿ ಕೊರ್ತು ಮೂರುಗೆ ಕಾರ್ಣಿಕ ತೆರಿಪಾಯ ಪದಿನಾಜಿ ಕಲದಿಂಜಿ ಯಮೋನೆ ದೈಸಿರ ಅಗೆಲು ಕೋಲದ ಗುರಿಕಾರ ಪದಿನಾಜಿ ಕಲದಿಂಜಿ ಯಮೋನೆ ದೈಸಿರ ಅಗೆಲು ಕೋಲದ ಗುರಿಕಾರ ಅಭಯದ ವರನಿಧಿಯೇ ಕೊರಗಜ್ಜ ಅಭಯದ ವರನಿಧಿಯೇ ಅಭಯದ ವರನಿಧಿಯೇ. ಕಷ್ಟದ ಕಣನೀರು ಹೊಸರುಣಗಳಿಗೆ ಭಕ್ತರೆ ಪಾಜ್ಜೆ ನಿನ್ನಡೆಗೆ ಅಜ್ಜ ಪಂಡದು ಸುಗಿತಿನ ಜಾಗೆ ಭಾಗ್ಯದ ಸಿರಿ ಮೂಡಿ ಕೊಪ್ಪರಿಗೆ ಬೆಣೆದ ಸೊರಗ ಬಾಳೆದ ಮನಸಾದ ಒಲಿದು ಹೋಗುನ್ನ ಮೂರುತಿಯೇ ಬೆಣೆದ ಸ್ವರಗ ಬಾಳೆದ ಮನಸಾದ ಒಲಿದು ಹೋಗುನ್ನ ಮೂರುತಿಯೇ ಅಭಯುದ ವರನಿಧಿಯೇ ವಿಂಜನ ಪದವುದ ಕ್ಷೇತ್ರದ ಉಲ್ಲಾಯೇ ಬೆಣಿದ ಎಲ್ಲಗ ಬುಲ್ಕಿರಿಯೇ ಅಭಯುದ ವರನಿಧಿಯೇ ಕೊರಗಾಜ್ಜ ಅಭಯುದ ವರನಿಧಿಯೇ ಅಭಯುದ ವರನಿಧಿಯೇ. Thank you. ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲ ನಮ ನಾಲು ದಿನ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲ ನಮ ನಾಲು ದಿನ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ. ಕಾಸು ಭೂಮಿಗೆ ಬಣ್ಣಗಾಲ ಕಣದಿ ನಿಂತಿ ಕೋಣಗಾಲ ಕೊನೆಯ ರೀತಿ ಆಂಡಲಾತ ದಿನಟು ಕೊನೆಪ ಕಾಸು ಭೂಮಿಗೆ ನಂಗಿ ನೆಲ ಶಾಶ್ವತತ್ತು ಧರ್ಮ ಕರ್ಮ ಬುಡುಪಿನತ್ತು ನಂಗಿ ನೆಲ ಶಾಶ್ವತತ್ತು ಧರ್ಮ ಕರ್ಮ ಬುಡುಪಿನತ್ತು ಮುಕ್ತಿಗಾದು ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ಜನ್ಮೋಗೆ ಭಕ್ತಿ ಬೊಕ್ಕ ಉಲ್ಲ ನಮ ನಾಲು ದಿನ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ. ಓಡು ಬಂದು ಮಾತ ಜೀವ ಉಡುಪೇರತ್ತ ಸ್ವಾರ್ಥ ದೀವಂದೇ ಒಳ್ಳಿ ಬಂಗಡ ಸೆದಿದು ಆಸ್ತಿ ಬದುಕು ಬೋಡು ಬಂದು ಮಾತ ಜೀವ ಉಡುಪೇರತ್ತ ಸ್ವಾರ್ಥ ದೀವಂದೇ ನೀತ ಮಿತ್ತಿಡಿತ್ತಿ ಗುಳ್ಳೆ ಏತು ಪೊರ್ತು ಉಂತು ಪಲ್ಲೆ ನೀತ ಮಿತ್ತಿಡಿತ್ತಿ ಗುಳ್ಳೆ ಏತು ಪೊರ್ತು ಉಂತು ಪಲ್ಲೆ ಈತಿನೆಟ್ಟ ಸುಗಿಪೋಡಪ್ಪ ಭ್ರಮರಾಂಬೆನೆ ದೇವಿ ಭ್ರಮರಾಂಬೆನೆ ನಾನು ಇಲ್ಲ ನಮ ನಾಲು ದಿನ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತ ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ. ಜೋಕುಲು ಸಂಸಾರಂದು ಇಲ್ಲು ಪನವು ಮಲ್ತು ಪಾಡುವ ಕಣ್ಣು ಮುಚ್ಚಿನಾಗ ಮುಕುಲು ಒಟ್ಟು ಬರುವಿರಾ ಬೊಡೆದಿ ಜೋಕುಲು ಸಂಸಾರಂದು ಇಲ್ಲು ಪಣವು ಮಲ್ತು ಪಾಡುವ ಕಣ್ಣು ಮುಚ್ಚಿನಾಗ ಮುಕುಲು ಒಟ್ಟು ಬರುವಿರಾ ನಮನ ಸೃಷ್ಟಿ ಮಲ್ದಿನ ಬ್ರಾಹ್ಮರಿನ ಕಟಿಲ ತಲಟು ನಮನ ಸೃಷ್ಟಿ ಮಲ್ದಿನ ಬ್ರಾಹ್ಮರಿನ ಕಟಿಲ ತಲಟು ನಿತ್ಯ ಸ್ವರ್ಗ ತಿಕ್ಕುಡಪ್ಪ ದೇವಿ ಸ್ಮರಣೆಡೆ ಶ್ರೀದೇವಿ ಸ್ಮರಣೆಡೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲಾನ ಮನಾಲು ದಿನ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಜನ್ಮೋಗೆ ಬತ್ತಿ ಬೊಕ್ಕ ಉಲ್ಲಾನ ಮನಾಲು ದಿನ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ ಆತು ದಿನ ನೆನೆಪೋಡಪ್ಪ ಭ್ರಮರಾಂಬೆನೆ. ಸತ್ಯಾತ್ಮ ಸತ್ಯಕಾಮ ಸತ್ಯರೂಪ ಸತ್ಯಸಂಕಲ್ಪ ಸತ್ಯದೇವ ಸತ್ಯಪೂರ್ಣ ಸತ್ಯಾನಂದ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ. ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಮನವೆಂಬ ಮಂಟಪ ಬೆಳಕಾಗಿದೆ ಹರಿನಾಮದ ಮಂತ್ರವೇ ತುಂಬಿದೆ ಎಂದೆಂದು ಸ್ಥಿರವಾಗಿ ನೀನಿರು ನನ್ನಲ್ಲಿ ಒಂದಾಗಿ ಉಸಿರಾಗಿರು ಕಾಪಾಡು ಶ್ರೀ ಸತ್ಯನಾರಾಯಣ ಪನ್ನಗ ಶಯನ ಪಾವನ ಚರಣ ಪನ್ನಗ ಶಯನ ಪಾವನ ಚರಣ ನಂಬಿದೆ ನಿನ್ನ ಕಾಪಾಡು ಶ್ರೀ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ. ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ ನಾರಾಯಣ ಸತ್ಯನಾರಾಯಣ ನಾರಾಯಣ ಲಕ್ಷ್ಮೀ ನಾರಾಯಣ.